ಮಾತೆರೆಲ್ಲ ಮೋಕೆರೆದುಕೊನ್ನ ಶ್ರೀ ಜಗದಾಂಬ ಮಂದಿರ ಯಕ್ಷಕಲಾ ಸಂಸ್ಥೆ ಗೌರವಾಧ್ಯಕ್ಷರು ಅಧ್ಯಕ್ಷರು ಬೊಕ್ಕ ಕಾರ್ಯಕಾರಿ ಸಮಿತಿ ಡೊಂಬೋಲಿ. ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೂರು. ಬದುಲೆ ಉದ್ವೆ ಬರ್ಪಿನ ಸೆಪ್ಟೆಂಬರ್ 3 ಶ್ರೀ ಜಗದಂಬ ಮಂದಿರ ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೂರು. ಬದುಲೆ ಉದ್ವೆ ಬರ್ಪಿನ ಸೆಪ್ಟೆಂಬರ್ 3ನೇ ತಾರೀಕು ಬಯ್ಯ 4 ಗಂಟೆಗೆ ಶ್ರೀ ಜಗದಂಬ ಮಂದಿರಡ್ ಸಸಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೊಕಲ್ನ ಕಂಚಿಲ್ದ ಪುರಕ್ಕೆ ಪನ್ಪುನ ಯಕ್ಷಗಾನ ನಡಪರಗುಂಟು. ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಉಡುಪಿ, ವಿಜಯ್ ಶೆಟ್ಟಿ ಸಜಿಪಗುತ್ತು, ದಿವಾಕರ್ ರೈ ಮೂಡುಶೆಡ್ಡೆ, ರವೀಂದ್ರ ವೈ ಶೆಟ್ಟಿ ಕಾಪು, ಹರೀಶ್ ಶೆಟ್ಟಿ ಸಿಮಂತೂರು, ರಾಜೇಶ್ ಕೋಟ್ಯನ್ ಪಲಿಮಾರ್, ಅಂಚನೆ ಸಚಿನ್ ಪೂಜಾರಿ ಪಲಿಮಾರ್. ಈ ಕಾರ್ಯಕ್ರಮದ ಸಂಯೋಜಕರು ನಿಖಿಲ್ ಕೋಟ್ಯನ್ ಬೊಕ್ಕ ಚಿನ್ಮಯ್ ಸಾಲ್ಯ. ಸಹಕಾರ ಸೀತಾರಾಮ್ ಶೆಟ್ಟಿ ಆರೂರು ಯಕ್ಷಾಭಿಮಾನಿ ಬಳಗ ಮುಂಬೈ, ಅಂಚನೆ ಯಕ್ಷಕಲಾಪ್ರಿಯ ಬಳಗ ಡೊಂಬೋಲಿ. ಮಾತೆರೆಲ್ಲ ಮೋಕೆರೆದುಕೊನ್ನ ಶ್ರೀ ಜಗದಂಬ ಮಂದಿರ ಯಕ್ಷಕಲಾ ಸಂಸ್ಥೆ ಗೌರವಾಧ್ಯಕ್ಷರು ಅಧ್ಯಕ್ಷರು ಬೊಕ್ಕ ಕಾರ್ಯಕಾರಿ ಸಮಿತಿ ಡೊಂಬೋಲಿ. ಶ್ರೀ ಜಗದಂಬ ಮಂದಿರ ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೋಲಿ. ಬಂದುಲೆ ಉದ್ವೆ ಬರ್ಪಿನ ಸೆಪ್ಟೆಂಬರ್ 3ನೇ ತಾರೀಕು ಬಯ್ಯ 4 ಗಂಟೆಗೆ ಶ್ರೀ ಜಗದಂಬ ಮಂದಿರಡ್ ಸಸಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೊಕಲ್ನ ಕಂಚಿಲ್ದ ಪುರಕ್ಕೆ ಪನ್ಪುನ ಯಕ್ಷಗಾನ ನಡಪರಗುಂಟು. ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಉಡುಪಿ, ವಿಜಯ್ ಶೆಟ್ಟಿ ಸಜಿಪಗುತ್ತು, ದಿವಾಕರ್ ರೈ ಮೂಡುಶೆಡ್ಡೆ, ರವೀಂದ್ರ ವೈ ಶೆಟ್ಟಿ ಕಾಪು, ಹರೀಶ್ ಶೆಟ್ಟಿ ಸಿಮಂತೂರು, ರಾಜೇಶ್ ಕೋಟ್ಯನ್ ಪಲಿಮಾರ್, ಅಂಚನೆ ಸಚಿನ್ ಪೂಜಾರಿ ಪಲಿಮಾರ್. ಈ ಕಾರ್ಯಕ್ರಮದ ಸಂಯೋಜಕರು ನಿಖಿಲ್ ಕೋಟ್ಯನ್ ಬೊಕ್ಕ ಚಿನ್ಮಯ್ ಸಾಲ್ಯ. ಸಹಕಾರ ಸೀತಾರಾಮ್ ಶೆಟ್ಟಿ ಆರೂರು ಯಕ್ಷಾಭಿಮಾನಿ ಬಳಗ ಮುಂಬೈ ಅಂಚನೆ ಯಕ್ಷಕಲಾಪ್ರಿಯ ಬಳಗ ಡೊಂಬೋಲಿ. ಮಾತಿರೆಲ್ಲ ಮೋಕೆರೆದುಕೊನ್ನ ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ಗೌರವಾಧ್ಯಕ್ಷರಿ ಅಧ್ಯಕ್ಷರಿ ಬೊಕ್ಕ ಕಾರ್ಯಕಾರಿ ಸಮಿತಿ ಡೊಂಬೋಲಿ. ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೋಲಿ. ಬಂದುಲೆ ಉದ್ವೆ ಬರ್ಪಿನ ಸೆಪ್ಟೆಂಬರ್ 3ನೇ ತಾರೀಕು ಬಯ್ಯ 4 ಗಂಟೆಗೆ ಶ್ರೀ ಜಗದಮ್ಮ ಮಂದಿರಡ್ ಸಸಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೊಕಲ್ನ ಕಂಚಿಲ್ದ ಪುರಕ್ಕೆ ಪನ್ಪುನ ಯಕ್ಷಗಾನ ನಡಪರಗುಂಟು. ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಉಡುಪಿ, ವಿಜಯ್ ಶೆಟ್ಟಿ ಸಜಿಪಗುತ್ತು, ದಿವಾಕರ್ ರೈ ಮೂಡುಶೆಡ್ಡೆ, ರವೀಂದ್ರ ವೈ ಶೆಟ್ಟಿ ಕಾಪು, ಹರೀಶ್ ಶೆಟ್ಟಿ ಸಿಮಂತೂರು, ರಾಜೇಶ್ ಕೋಟ್ಯನ್ ಪಲಿಮಾರ್, ಅಂಚನೆ ಸಚಿನ್ ಪೂಜಾರಿ ಪಲಿಮಾರ್. ಈ ಕಾರ್ಯಕ್ರಮದ ಸಂಯೋಜಕರು ನಿಖಿಲ್ ಕೋಟ್ಯನ್ ಬೊಕ್ಕ ಚಿನ್ಮಯ್ ಸಾಲ್ಯ. ಸಹಕಾರ ಸೀತಾರಾಮ್ ಶೆಟ್ಟಿ ಆರೂರು ಯಕ್ಷಾಭಿಮಾನಿ ಬಳಗ ಮುಂಬೈ ಅಂಚನೆ ಯಕ್ಷಕಲಾಪ್ರಿಯ ಬಳಗ ಡೊಂಬೋಲಿ. ಮಾತಿರೆಲ್ಲ ಮೋಕೆರೆದುಕೊನ್ನ ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ಗೌರವಾಧ್ಯಕ್ಷರಿ ಅಧ್ಯಕ್ಷರಿ ಬೊಕ್ಕ ಕಾರ್ಯಕಾರಿ ಸಮಿತಿ ಡೊಂಬೋಲಿ. ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೋಲಿ. ಬಂದುಲೆ ಉದ್ವೆ ಬರ್ಪಿನ ಸೆಪ್ಟೆಂಬರ್ 3ನೇ ತಾರೀಕು ಬಯ್ಯ 4 ಗಂಟೆಗೆ ಶ್ರೀ ಜಗದಮ್ಮ ಮಂದಿರಡ್ ಸಸಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೊಕಲ್ನ ಕಂಚಿಲ್ದ ಪುರಕ್ಕೆ ಪನ್ಪುನ ಯಕ್ಷಗಾನ ನಡಪರಗುಂಟು. ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಉಡುಪಿ, ವಿಜಯ್ ಶೆಟ್ಟಿ ಸಜಿಪಗುತ್ತು, ದಿವಾಕರ್ ರೈ ಮೂಡುಶೆಡ್ಡೆ, ರವೀಂದ್ರ ವೈ ಶೆಟ್ಟಿ ಕಾಪು, ಹರೀಶ್ ಶೆಟ್ಟಿ ಸಿಮಂತೂರು, ರಾಜೇಶ್ ಕೋಟ್ಯನ್ ಪಲಿಮಾರ್, ಅಂಚನೆ ಸಚಿನ್ ಪೂಜಾರಿ ಪಲಿಮಾರ್. ಈ ಕಾರ್ಯಕ್ರಮದ ಸಂಯೋಜಕರು ನಿಖಿಲ್ ಕೋಟ್ಯನ್ ಬೊಕ್ಕ ಚಿನ್ಮಯ್ ಸಾಲ್ಯ. ಸಹಕಾರ ಸೀತಾರಾಮ್ ಶೆಟ್ಟಿ ಆರೂರು ಯಕ್ಷಾಭಿಮಾನಿ ಬಳಗ ಮುಂಬೈ ಅಂಚನೆ ಯಕ್ಷಕಲಾಪ್ರಿಯ ಬಳಗ ಡೊಂಬೋಲಿ. ಮಾತಿರೆಲ್ಲ ಮೋಕೆರೆದುಕೊನ್ನ ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ಗೌರವಾಧ್ಯಕ್ಷರಿ ಅಧ್ಯಕ್ಷರಿ ಬೊಕ್ಕ ಕಾರ್ಯಕಾರಿ ಸಮಿತಿ ಡೊಂಬೋಲಿ. ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೋಲಿ. ಬಂದುಲೆ ಉದ್ವೆ ಬರ್ಪಿನ ಸೆಪ್ಟೆಂಬರ್ 3ನೇ ತಾರೀಕು ಬಯ್ಯ 4 ಗಂಟೆಗೆ ಶ್ರೀ ಜಗದಮ್ಮ ಮಂದಿರಡ್ ಸಸಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೊಕಲ್ನ ಕಂಚಿಲ್ದ ಪುರಕ್ಕೆ ಪನ್ಪುನ ಯಕ್ಷಗಾನ ನಡಪರಗುಂಟು. ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಉಡುಪಿ, ವಿಜಯ್ ಶೆಟ್ಟಿ ಸಜಿಪಗುತ್ತು, ದಿವಾಕರ್ ರೈ ಮೂಡುಶೆಡ್ಡೆ, ರವೀಂದ್ರ ವೈ ಶೆಟ್ಟಿ ಕಾಪು, ಹರೀಶ್ ಶೆಟ್ಟಿ ಸಿಮಂತೂರು, ರಾಜೇಶ್ ಕೋಟ್ಯನ್ ಪಲಿಮಾರ್, ಅಂಚನೆ ಸಚಿನ್ ಪೂಜಾರಿ ಪಲಿಮಾರ್. ಈ ಕಾರ್ಯಕ್ರಮದ ಸಂಯೋಜಕರು ನಿಖಿಲ್ ಕೋಟ್ಯನ್ ಬೊಕ್ಕ ಚಿನ್ಮಯ್ ಸಾಲ್ಯ. ಸಹಕಾರ ಸೀತಾರಾಮ್ ಶೆಟ್ಟಿ ಆರೂರು ಯಕ್ಷಾಭಿಮಾನಿ ಬಳಗ ಮುಂಬೈ ಅಂಚನೆ ಯಕ್ಷಕಲಾಪ್ರಿಯ ಬಳಗ ಡೊಂಬೋಲಿ. ಮಾತಿರೆಲ್ಲ ಮೋಕೆರೆದುಕೊನ್ನ ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ಗೌರವಾಧ್ಯಕ್ಷರಿ ಅಧ್ಯಕ್ಷರಿ ಬೊಕ್ಕ ಕಾರ್ಯಕಾರಿ ಸಮಿತಿ ಡೊಂಬೋಲಿ. ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೋಲಿ. ಬಂದುಲೆ ಉದ್ವೆ ಬರ್ಪಿನ ಸೆಪ್ಟೆಂಬರ್ 3ನೇ ತಾರೀಕು ಬಯ್ಯ 4 ಗಂಟೆಗೆ ಶ್ರೀ ಜಗದಮ್ಮ ಮಂದಿರಡ್ ಸಸಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೊಕಲ್ನ ಕಂಚಿಲ್ದ ಪುರಕ್ಕೆ ಪನ್ಪುನ ಯಕ್ಷಗಾನ ನಡಪರಗುಂಟು. ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಉಡುಪಿ, ವಿಜಯ್ ಶೆಟ್ಟಿ ಸಜಿಪಗುತ್ತು, ದಿವಾಕರ್ ರೈ ಮೂಡುಶೆಡ್ಡೆ, ರವೀಂದ್ರ ವೈ ಶೆಟ್ಟಿ ಕಾಪು, ಹರೀಶ್ ಶೆಟ್ಟಿ ಸಿಮಂತೂರು, ರಾಜೇಶ್ ಕೋಟ್ಯನ್ ಪಲಿಮಾರ್, ಅಂಚನೆ ಸಚಿನ್ ಪೂಜಾರಿ ಪಲಿಮಾರ್. ಈ ಕಾರ್ಯಕ್ರಮದ ಸಂಯೋಜಕರು ನಿಖಿಲ್ ಕೋಟ್ಯನ್ ಬೊಕ್ಕ ಚಿನ್ಮಯ್ ಸಾಲ್ಯ. ಸಹಕಾರ ಸೀತಾರಾಮ್ ಶೆಟ್ಟಿ ಆರೂರು ಯಕ್ಷಾಭಿಮಾನಿ ಬಳಗ ಮುಂಬೈ ಅಂಚನೆ ಯಕ್ಷಕಲಾಪ್ರಿಯ ಬಳಗ ಡೊಂಬೋಲಿ. ಮಾತಿರೆಲ್ಲ ಮೋಕೆರೆದುಕೊನ್ನ ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ಗೌರವಾಧ್ಯಕ್ಷರಿ ಅಧ್ಯಕ್ಷರಿ ಬೊಕ್ಕ ಕಾರ್ಯಕಾರಿ ಸಮಿತಿ ಡೊಂಬೋಲಿ. ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೋಲಿ. ಬಂದುಲೆ ಉದ್ವೆ ಬರ್ಪಿನ ಸೆಪ್ಟೆಂಬರ್ 3ನೇ ತಾರೀಕು ಬಯ್ಯ 4 ಗಂಟೆಗೆ ಶ್ರೀ ಜಗದಮ್ಮ ಮಂದಿರಡ್ ಸಸಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೊಕಲ್ನ ಕಂಚಿಲ್ದ ಪುರಕ್ಕೆ ಪನ್ಪುನ ಯಕ್ಷಗಾನ ನಡಪರಗುಂಟು. ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಉಡುಪಿ, ವಿಜಯ್ ಶೆಟ್ಟಿ ಸಜಿಪಗುತ್ತು, ದಿವಾಕರ್ ರೈ ಮೂಡುಶೆಡ್ಡೆ, ರವೀಂದ್ರ ವೈ ಶೆಟ್ಟಿ ಕಾಪು, ಹರೀಶ್ ಶೆಟ್ಟಿ ಸಿಮಂತೂರು, ರಾಜೇಶ್ ಕೋಟ್ಯನ್ ಪಲಿಮಾರ್, ಅಂಚನೆ ಸಚಿನ್ ಪೂಜಾರಿ ಪಲಿಮಾರ್. ಈ ಕಾರ್ಯಕ್ರಮದ ಸಂಯೋಜಕರು ನಿಖಿಲ್ ಕೋಟ್ಯನ್ ಬೊಕ್ಕ ಚಿನ್ಮಯ್ ಸಾಲ್ಯ. ಸಹಕಾರ ಸೀತಾರಾಮ್ ಶೆಟ್ಟಿ ಆರೂರು ಯಕ್ಷಾಭಿಮಾನಿ ಬಳಗ ಮುಂಬೈ, ಅಂಚನೆ ಯಕ್ಷಕಲಾಪ್ರಿಯ ಬಳಗ ಡುಂಬೋಲಿ. ಮಾತಿರೆಲ್ಲ ಮೋಕೆರೆದುಕೊನ್ನ ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ಗೌರವಾಧ್ಯಕ್ಷರು, ಅಧ್ಯಕ್ಷರು ಬೊಕ್ಕ ಕಾರ್ಯಕಾರಿ ಸಮಿತಿ ಡೊಂಬೋಲಿ. ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೋಲಿ. ಬಂದುಲೆ ಉದ್ವೆ ಬರ್ಪಿನ ಸೆಪ್ಟೆಂಬರ್ 3ನೇ ತಾರೀಕು ಬಯ್ಯ 4 ಗಂಟೆಗೆ ಶ್ರೀ ಜಗದಮ್ಮ ಮಂದಿರಡ್ ಸಸಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೊಕಲ್ನ ಕಂಚಿಲ್ದ ಪುರಕ್ಕೆ ಪನ್ಪುನ ಯಕ್ಷಗಾನ ನಡಪರಗುಂಟು. ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಉಡುಪಿ, ವಿಜಯ್ ಶೆಟ್ಟಿ ಸಜಿಪಗುತ್ತು, ದಿವಾಕರ್ ರೈ ಮೂಡುಶೆಡ್ಡೆ, ರವೀಂದ್ರ ವೈ ಶೆಟ್ಟಿ ಕಾಪು, ಹರೀಶ್ ಶೆಟ್ಟಿ ಸಿಮಂತೂರು, ರಾಜೇಶ್ ಕೋಟ್ಯನ್ ಪಲಿಮಾರ್, ಅಂಚನೆ ಸಚಿನ್ ಪೂಜಾರಿ ಪಲಿಮಾರ್. ಈ ಕಾರ್ಯಕ್ರಮದ ಸಂಯೋಜಕರು ನಿಖಿಲ್ ಕೋಟ್ಯನ್ ಬೊಕ್ಕ ಚಿನ್ಮಯ್ ಸಾಲ್ಯ. ಸಹಕಾರ ಸೀತಾರಾಮ್ ಶೆಟ್ಟಿ ಆರೂರು ಯಕ್ಷಾಭಿಮಾನಿ ಬಳಗ ಮುಂಬೈ, ಅಂಚನೆ ಯಕ್ಷಕಲಾಪ್ರಿಯ ಬಳಗ ಡುಂಬೋಲಿ. ಮಾತಿರೆಲ್ಲ ಮೋಕೆರೆದುಕೊನ್ನ ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ಗೌರವಾಧ್ಯಕ್ಷರು, ಅಧ್ಯಕ್ಷರು ಬೊಕ್ಕ ಕಾರ್ಯಕಾರಿ ಸಮಿತಿ ಡೊಂಬೋಲಿ. ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೋಲಿ. ಬಂದುಲೆ ಉದ್ವೆ ಬರ್ಪಿನ ಸೆಪ್ಟೆಂಬರ್ 3ನೇ ತಾರೀಕು ಬಯ್ಯ 4 ಗಂಟೆಗೆ ಶ್ರೀ ಜಗದಮ್ಮ ಮಂದಿರಡ್ ಸಸಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೊಕಲ್ನ ಕಂಚಿಲ್ದ ಪುರಕ್ಕೆ ಪನ್ಪುನ ಯಕ್ಷಗಾನ ನಡಪರಗುಂಟು. ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಉಡುಪಿ, ವಿಜಯ್ ಶೆಟ್ಟಿ ಸಜಿಪಗುತ್ತು, ದಿವಾಕರ್ ರೈ ಮೂಡುಶೆಡ್ಡೆ, ರವೀಂದ್ರ ವೈ ಶೆಟ್ಟಿ ಕಾಪು, ಹರೀಶ್ ಶೆಟ್ಟಿ ಸಿಮಂತೂರು, ರಾಜೇಶ್ ಕೋಟ್ಯನ್ ಪಲಿಮಾರ್, ಅಂಚನೆ ಸಚಿನ್ ಪೂಜಾರಿ ಪಲಿಮಾರ್. ಈ ಕಾರ್ಯಕ್ರಮದ ಸಂಯೋಜಕರು ನಿಖಿಲ್ ಕೋಟ್ಯನ್ ಬೊಕ್ಕ ಚಿನ್ಮಯ್ ಸಾಲ್ಯ. ಸಹಕಾರ ಸೀತಾರಾಮ್ ಶೆಟ್ಟಿ ಆರೂರು ಯಕ್ಷಾಭಿಮಾನಿ ಬಳಗ ಮುಂಬೈ, ಅಂಚನೆ ಯಕ್ಷಕಲಾಪ್ರಿಯ ಬಳಗ ಡುಂಬೋಲಿ. ಮಾತಿರೆಲ್ಲ ಮೋಕೆರೆದುಕೊನ್ನ ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ಗೌರವಾಧ್ಯಕ್ಷರು, ಅಧ್ಯಕ್ಷರು ಬೊಕ್ಕ ಕಾರ್ಯಕಾರಿ ಸಮಿತಿ ಡೊಂಬೋಲಿ. ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೋಲಿ. ಬಂದುಲೆ ಉದ್ವೆ ಬರ್ಪಿನ ಸೆಪ್ಟೆಂಬರ್ 3ನೇ ತಾರೀಕು ಬಯ್ಯ 4 ಗಂಟೆಗೆ ಶ್ರೀ ಜಗದಮ್ಮ ಮಂದಿರಡ್ ಸಸಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೊಕಲ್ನ ಕಂಚಿಲ್ದ ಪುರಕ್ಕೆ ಪನ್ಪುನ ಯಕ್ಷಗಾನ ನಡಪರಗುಂಟು. ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಉಡುಪಿ, ವಿಜಯ್ ಶೆಟ್ಟಿ ಸಜಿಪಗುತ್ತು, ದಿವಾಕರ್ ರೈ ಮೂಡುಶೆಡ್ಡೆ, ರವೀಂದ್ರ ವೈ ಶೆಟ್ಟಿ ಕಾಪು, ಹರೀಶ್ ಶೆಟ್ಟಿ ಸಿಮಂತೂರು, ರಾಜೇಶ್ ಕೋಟ್ಯನ್ ಪಲಿಮಾರ್, ಅಂಚನೆ ಸಚಿನ್ ಪೂಜಾರಿ ಪಲಿಮಾರ್. ಈ ಕಾರ್ಯಕ್ರಮದ ಸಂಯೋಜಕರು ನಿಖಿಲ್ ಕೋಟ್ಯನ್ ಬೊಕ್ಕ ಚಿನ್ಮಯ್ ಸಾಲ್ಯ. ಸಹಕಾರ ಸೀತಾರಾಮ್ ಶೆಟ್ಟಿ ಆರೂರು ಯಕ್ಷಾಭಿಮಾನಿ ಬಳಗ ಮುಂಬೈ, ಅಂಚನೆ ಯಕ್ಷಕಲಾಪ್ರಿಯ ಬಳಗ ಡುಂಬೋಲಿ. ಮಾತಿರೆಲ್ಲ ಮೋಕೆರೆದುಕೊನ್ನ ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ಗೌರವಾಧ್ಯಕ್ಷರು, ಅಧ್ಯಕ್ಷರು ಬೊಕ್ಕ ಕಾರ್ಯಕಾರಿ ಸಮಿತಿ ಡೊಂಬೋಲಿ. ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೋಲಿ. ಬಂದುಲೆ ಉದ್ವೆ ಬರ್ಪಿನ ಸೆಪ್ಟೆಂಬರ್ 3ನೇ ತಾರೀಕು ಬಯ್ಯ 4 ಗಂಟೆಗೆ ಶ್ರೀ ಜಗದಮ್ಮ ಮಂದಿರಡ್ ಸಸಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೊಕಲ್ನ ಕಂಚಿಲ್ದ ಪುರಕ್ಕೆ ಪನ್ಪುನ ಯಕ್ಷಗಾನ ನಡಪರಗುಂಟು. ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಉಡುಪಿ, ವಿಜಯ್ ಶೆಟ್ಟಿ ಸಜಿಪಗುತ್ತು, ದಿವಾಕರ್ ರೈ ಮೂಡುಶೆಡ್ಡೆ, ರವೀಂದ್ರ ವೈ ಶೆಟ್ಟಿ ಕಾಪು, ಹರೀಶ್ ಶೆಟ್ಟಿ ಸಿಮಂತೂರು, ರಾಜೇಶ್ ಕೋಟ್ಯನ್ ಪಲಿಮಾರ್, ಅಂಚನೆ ಸಚಿನ್ ಪೂಜಾರಿ ಪಲಿಮಾರ್. ಈ ಕಾರ್ಯಕ್ರಮದ ಸಂಯೋಜಕರು ನಿಖಿಲ್ ಕೋಟ್ಯನ್ ಬೊಕ್ಕ ಚಿನ್ಮಯ್ ಸಾಲ್ಯ. ಸಹಕಾರ ಸೀತಾರಾಮ್ ಶೆಟ್ಟಿ ಆರೂರು ಯಕ್ಷಾಭಿಮಾನಿ ಬಳಗ ಮುಂಬೈ ಅಂಚನೆ ಯಕ್ಷಕಲಾಪ್ರಿಯ ಬಳಗ ಡೊಂಬೋಲಿ. ಮಾತಿರೆಲ್ಲ ಮೋಕೆರೆದುಕೊನ್ನ ಶ್ರೀ ಜಗದಾಂಬ ಮಂದಿರ ಯಕ್ಷಕಲಾ ಸಂಸ್ಥೆ ಗೌರವಾಧ್ಯಕ್ಷರಿ ಅಧ್ಯಕ್ಷರಿ ಬೊಕ್ಕ ಕಾರ್ಯಕಾರಿ ಸಮಿತಿ ಡೊಂಬೋಲಿ. ಶ್ರೀ ಜಗದಾಂಬ ಮಂದಿರ ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೋಲಿ. ಬಂದುಲೆ ಉದ್ವೆ ಬರ್ಪಿನ ಸೆಪ್ಟೆಂಬರ್ 3ನೇ ತಾರೀಕು ಬಯ್ಯ 4 ಗಂಟೆಗೆ ಶ್ರೀ ಜಗದಾಂಬ ಮಂದಿರಡ್ ಸಸಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೊಕಲ್ನ ಕಂಚಿಲ್ದ ಪುರಕ್ಕೆ ಪನ್ಪುನ ಯಕ್ಷಗಾನ ನಡಪರಗುಂಟು. ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಉಡುಪಿ, ವಿಜಯ್ ಶೆಟ್ಟಿ ಸಜಿಪಗುತ್ತು, ದಿವಾಕರ್ ರೈ ಮೂಡುಶೆಡ್ಡೆ, ರವೀಂದ್ರ ವೈ ಶೆಟ್ಟಿ ಕಾಪು, ಹರೀಶ್ ಶೆಟ್ಟಿ ಸಿಮಂತೂರು, ರಾಜೇಶ್ ಕೋಟ್ಯನ್ ಪಲಿಮಾರ್, ಅಂಚನೆ ಸಚಿನ್ ಪೂಜಾರಿ ಪಲಿಮಾರ್. ಈ ಕಾರ್ಯಕ್ರಮದ ಸಂಯೋಜಕರು ನಿಖಿಲ್ ಕೋಟ್ಯನ್ ಬೊಕ್ಕ ಚಿನ್ಮಯ್ ಸಾಲ್ಯ. ಸಹಕಾರ ಸೀತಾರಾಮ್ ಶೆಟ್ಟಿ ಆರೂರು ಯಕ್ಷಾಭಿಮಾನಿ ಬಳಗ ಮುಂಬೈ ಅಂಚನೆ ಯಕ್ಷಕಲಾಪ್ರಿಯ ಬಳಗ ಡೊಂಬೋಲಿ. ಮಾತಿರೆಲ್ಲ ಮೋಕೆರೆದುಕೊನ್ನ ಶ್ರೀ ಜಗದಾಂಬ ಮಂದಿರ ಯಕ್ಷಕಲಾ ಸಂಸ್ಥೆ ಗೌರವಾಧ್ಯಕ್ಷರಿ ಅಧ್ಯಕ್ಷರಿ ಬೊಕ್ಕ ಕಾರ್ಯಕಾರಿ ಸಮಿತಿ ಡೊಂಬೋಲಿ. ಶ್ರೀ ಜಗದಾಂಬ ಮಂದಿರ ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೋಲಿ. ಬಂದುಲೆ ಉದ್ವೆ ಬರ್ಪಿನ ಸೆಪ್ಟೆಂಬರ್ 3ನೇ ತಾರೀಕು ಬಯ್ಯ 4 ಗಂಟೆಗೆ ಶ್ರೀ ಜಗದಾಂಬ ಮಂದಿರಡ್ ಸಸಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೊಕಲ್ನ ಕಂಚಿಲ್ದ ಪುರಕ್ಕೆ ಪನ್ಪುನ ಯಕ್ಷಗಾನ ನಡಪರಗುಂಟು. ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಉಡುಪಿ, ವಿಜಯ್ ಶೆಟ್ಟಿ ಸಜಿಪಗುತ್ತು, ದಿವಾಕರ್ ರೈ ಮೂಡುಶೆಡ್ಡೆ, ರವೀಂದ್ರ ವೈ ಶೆಟ್ಟಿ ಕಾಪು, ಹರೀಶ್ ಶೆಟ್ಟಿ ಸಿಮಂತೂರು, ರಾಜೇಶ್ ಕೋಟ್ಯನ್ ಪಲಿಮಾರ್, ಅಂಚನೆ ಸಚಿನ್ ಪೂಜಾರಿ ಪಲಿಮಾರ್. ಈ ಕಾರ್ಯಕ್ರಮದ ಸಂಯೋಜಕರು ನಿಖಿಲ್ ಕೋಟ್ಯನ್ ಬೊಕ್ಕ ಚಿನ್ಮಯ್ ಸಾಲ್ಯ. ಸಹಕಾರ ಸೀತಾರಾಮ್ ಶೆಟ್ಟಿ ಆರೂರು ಯಕ್ಷಾಭಿಮಾನಿ ಬಳಗ ಮುಂಬೈ ಅಂಚನೆ ಯಕ್ಷಕಲಾಪ್ರಿಯ ಬಳಗ ಡೊಂಬೋಲಿ. ಮಾತಿರೆಲ್ಲ ಮೋಕೆರೆದುಕೊನ್ನ ಶ್ರೀ ಜಗದಾಂಬ ಮಂದಿರ ಯಕ್ಷಕಲಾ ಸಂಸ್ಥೆ ಗೌರವಾಧ್ಯಕ್ಷರಿ ಅಧ್ಯಕ್ಷರಿ ಬೊಕ್ಕ ಕಾರ್ಯಕಾರಿ ಸಮಿತಿ ಡೊಂಬೋಲಿ. ಶ್ರೀ ಜಗದಾಂಬ ಮಂದಿರ ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೋಲಿ. ಬಂದುಲೆ ಉದ್ವೆ ಬರ್ಪಿನ ಸೆಪ್ಟೆಂಬರ್ 3ನೇ ತಾರೀಕು ಬಯ್ಯ 4 ಗಂಟೆಗೆ ಶ್ರೀ ಜಗದಾಂಬ ಮಂದಿರಡ್ ಸಸಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೊಕಲ್ನ ಕಂಚಿಲ್ದ ಪುರಕ್ಕೆ ಪನ್ಪುನ ಯಕ್ಷಗಾನ ನಡಪರಗುಂಟು. ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಉಡುಪಿ, ವಿಜಯ್ ಶೆಟ್ಟಿ ಸಜಿಪಗುತ್ತು, ದಿವಾಕರ್ ರೈ ಮೂಡುಶೆಡ್ಡೆ, ರವೀಂದ್ರ ವೈ ಶೆಟ್ಟಿ ಕಾಪು, ಹರೀಶ್ ಶೆಟ್ಟಿ ಸಿಮಂತೂರು, ರಾಜೇಶ್ ಕೋಟ್ಯನ್ ಪಲಿಮಾರ್, ಅಂಚನೆ ಸಚಿನ್ ಪೂಜಾರಿ ಪಲಿಮಾರ್. ಈ ಕಾರ್ಯಕ್ರಮದ ಸಂಯೋಜಕರು ನಿಖಿಲ್ ಕೋಟ್ಯನ್ ಬೊಕ್ಕ ಚಿನ್ಮಯ್ ಸಾಲ್ಯ. ಸಹಕಾರ ಸೀತಾರಾಮ್ ಶೆಟ್ಟಿ ಆರೂರು ಯಕ್ಷಾಭಿಮಾನಿ ಬಳಗ ಮುಂಬೈ ಅಂಚನೆ ಯಕ್ಷಕಲಾಪ್ರಿಯ ಬಳಗ ಡೊಂಬೋಲಿ. ಮಾತಿರೆಲ್ಲ ಮೋಕೆರೆದುಕೊನ್ನ ಶ್ರೀ ಜಗದಾಂಬ ಮಂದಿರ ಯಕ್ಷಕಲಾ ಸಂಸ್ಥೆ ಗೌರವಾಧ್ಯಕ್ಷರಿ ಅಧ್ಯಕ್ಷರಿ ಬೊಕ್ಕ ಕಾರ್ಯಕಾರಿ ಸಮಿತಿ ಡೊಂಬೋಲಿ. ಶ್ರೀ ಜಗದಾಂಬ ಮಂದಿರ ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೋಲಿ. ಬಂದುಲೆ ಉದ್ವೆ ಬರ್ಪಿನ ಸೆಪ್ಟೆಂಬರ್ 3ನೇ ತಾರೀಕು ಬಯ್ಯ 4 ಗಂಟೆಗೆ ಶ್ರೀ ಜಗದಾಂಬ ಮಂದಿರಡ್ ಸಸಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೊಕಲ್ನ ಕಂಚಿಲ್ದ ಪುರಕ್ಕೆ ಪನ್ಪುನ ಯಕ್ಷಗಾನ ನಡಪರಗುಂಟು. ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಉಡುಪಿ, ವಿಜಯ್ ಶೆಟ್ಟಿ ಸಜಿಪಗುತ್ತು, ದಿವಾಕರ್ ರೈ ಮೂಡುಶೆಡ್ಡೆ, ರವೀಂದ್ರ ವೈ ಶೆಟ್ಟಿ ಕಾಪು, ಹರೀಶ್ ಶೆಟ್ಟಿ ಸಿಮಂತೂರು, ರಾಜೇಶ್ ಕೋಟ್ಯನ್ ಪಲಿಮಾರ್, ಅಂಚನೆ ಸಚಿನ್ ಪೂಜಾರಿ ಪಲಿಮಾರ್. ಈ ಕಾರ್ಯಕ್ರಮದ ಸಂಯೋಜಕರು ನಿಖಿಲ್ ಕೋಟ್ಯನ್ ಬೊಕ್ಕ ಚಿನ್ಮಯ್ ಸಾಲ್ಯ. ಸಹಕಾರ ಸೀತಾರಾಮ್ ಶೆಟ್ಟಿ ಆರೂರು ಯಕ್ಷಾಭಿಮಾನಿ ಬಳಗ ಮುಂಬೈ ಅಂಚನೆ ಯಕ್ಷಕಲಾಪ್ರಿಯ ಬಳಗ ಡೊಂಬೋಲಿ. ಮಾತಿರೆಲ್ಲ ಮೋಕೆರೆದುಕೊನ್ನ ಶ್ರೀ ಜಗದಾಂಬ ಮಂದಿರ ಯಕ್ಷಕಲಾ ಸಂಸ್ಥೆ ಗೌರವಾಧ್ಯಕ್ಷರಿ ಅಧ್ಯಕ್ಷರಿ ಬೊಕ್ಕ ಕಾರ್ಯಕಾರಿ ಸಮಿತಿ ಡೊಂಬೋಲಿ. ಶ್ರೀ ಜಗದಾಂಬ ಮಂದಿರ ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೋಲಿ. ಬಂದುಲೆ ಉದ್ವೆ ಬರ್ಪಿನ ಸೆಪ್ಟೆಂಬರ್ 3ನೇ ತಾರೀಕು ಬಯ್ಯ 4 ಗಂಟೆಗೆ ಶ್ರೀ ಜಗದಾಂಬ ಮಂದಿರಡ್ ಸಸಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೊಕಲ್ನ ಕಂಚಿಲ್ದ ಪುರಕ್ಕೆ ಪನ್ಪುನ ಯಕ್ಷಗಾನ ನಡಪರಗುಂಟು. ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಉಡುಪಿ, ವಿಜಯ್ ಶೆಟ್ಟಿ ಸಜಿಪಗುತ್ತು, ದಿವಾಕರ್ ರೈ ಮೂಡುಶೆಡ್ಡೆ, ರವೀಂದ್ರ ವೈ ಶೆಟ್ಟಿ ಕಾಪು, ಹರೀಶ್ ಶೆಟ್ಟಿ ಸಿಮಂತೂರು, ರಾಜೇಶ್ ಕೋಟ್ಯನ್ ಪಲಿಮಾರ್, ಅಂಚನೆ ಸಚಿನ್ ಪೂಜಾರಿ ಪಲಿಮಾರ್. ಈ ಕಾರ್ಯಕ್ರಮದ ಸಂಯೋಜಕರು ನಿಖಿಲ್ ಕೋಟ್ಯನ್ ಬೊಕ್ಕ ಚಿನ್ಮಯ್ ಸಾಲ್ಯ. ಸಹಕಾರ ಸೀತಾರಾಮ್ ಶೆಟ್ಟಿ ಆರೂರು ಯಕ್ಷಾಭಿಮಾನಿ ಬಳಗ ಮುಂಬೈ, ಅಂಚನೆ ಯಕ್ಷಕಲಾಪ್ರಿಯ ಬಳಗ ಡುಂಬು. ಮಾತಿರೆಲ್ಲ ಮೋಕೆರೆದುಕೊನ್ನ ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ಗೌರವಾಧ್ಯಕ್ಷರು, ಅಧ್ಯಕ್ಷರು ಬೊಕ್ಕ ಕಾರ್ಯಕಾರಿ ಸಮಿತಿ ಡೊಂಬೋಲಿ. ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೋಲಿ. ಬಂದುಲೆ ಉದ್ಮೆ ಬರ್ಪಿನ ಸೆಪ್ಟೆಂಬರ್ 3ನೇ ತಾರೀಕು ಬಯ್ಯ 4 ಗಂಟೆಗೆ ಶ್ರೀ ಜಗದಮ್ಮ ಮಂದಿರಡ್ ಸಸಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೊಕಲ್ನ ಕಂಚಿಲ್ದ ಪುರಕ್ಕೆ ಪನ್ಪುನ ಯಕ್ಷಗಾನ ನಡಪರಗುಂಟು. ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಉಡುಪಿ, ವಿಜಯ್ ಶೆಟ್ಟಿ ಸಜಿಪಗುತ್ತು, ದಿವಾಕರ್ ರೈ ಮೂಡುಶೆಡ್ಡೆ, ರವೀಂದ್ರ ವೈ ಶೆಟ್ಟಿ ಕಾಪು, ಹರೀಶ್ ಶೆಟ್ಟಿ ಸಿಮಂತೂರು, ರಾಜೇಶ್ ಕೋಟ್ಯನ್ ಪಲಿಮಾರ್, ಅಂಚನೆ ಸಚಿನ್ ಪೂಜಾರಿ ಪಲಿಮಾರ್. ಈ ಕಾರ್ಯಕ್ರಮದ ಸಂಯೋಜಕರು ನಿಖಿಲ್ ಕೋಟ್ಯನ್ ಬೊಕ್ಕ ಚಿನ್ಮಯ್ ಸಾಲ್ಯ. ಸಹಕಾರ ಸೀತಾರಾಮ್ ಶೆಟ್ಟಿ ಆರೂರು ಯಕ್ಷಾಭಿಮಾನಿ ಬಳಗ ಮುಂಬೈ, ಅಂಚನೆ ಯಕ್ಷಕಲಾಪ್ರಿಯ ಬಳಗ ಡುಂಬು. ಮಾತಿರೆಲ್ಲ ಮೋಕೆರೆದುಕೊನ್ನ ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ಗೌರವಾಧ್ಯಕ್ಷರು, ಅಧ್ಯಕ್ಷರು ಬೊಕ್ಕ ಕಾರ್ಯಕಾರಿ ಸಮಿತಿ ಡೊಂಬೋಲಿ. ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೋಲಿ. ಬಂದುಲೆ ಉದ್ಮೆ ಬರ್ಪಿನ ಸೆಪ್ಟೆಂಬರ್ 3ನೇ ತಾರೀಕು ಬಯ್ಯ 4 ಗಂಟೆಗೆ ಶ್ರೀ ಜಗದಮ್ಮ ಮಂದಿರಡ್ ಸಸಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೊಕಲ್ನ ಕಂಚಿಲ್ದ ಪುರಕ್ಕೆ ಪನ್ಪುನ ಯಕ್ಷಗಾನ ನಡಪರಗುಂಟು. ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಉಡುಪಿ, ವಿಜಯ್ ಶೆಟ್ಟಿ ಸಜಿಪಗುತ್ತು, ದಿವಾಕರ್ ರೈ ಮೂಡುಶೆಡ್ಡೆ, ರವೀಂದ್ರ ವೈ ಶೆಟ್ಟಿ ಕಾಪು, ಹರೀಶ್ ಶೆಟ್ಟಿ ಸಿಮಂತೂರು, ರಾಜೇಶ್ ಕೋಟ್ಯನ್ ಪಲಿಮಾರ್, ಅಂಚನೆ ಸಚಿನ್ ಪೂಜಾರಿ ಪಲಿಮಾರ್. ಈ ಕಾರ್ಯಕ್ರಮದ ಸಂಯೋಜಕರು ನಿಖಿಲ್ ಕೋಟ್ಯನ್ ಬೊಕ್ಕ ಚಿನ್ಮಯ್ ಸಾಲ್ಯ. ಸಹಕಾರ ಸೀತಾರಾಮ್ ಶೆಟ್ಟಿ ಆರೂರು ಯಕ್ಷಾಭಿಮಾನಿ ಬಳಗ ಮುಂಬೈ, ಅಂಚನೆ ಯಕ್ಷಕಲಾಪ್ರಿಯ ಬಳಗ ಡುಂಬು. ಮಾತಿರೆಲ್ಲ ಮೋಕೆರೆದುಕೊನ್ನ ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ಗೌರವಾಧ್ಯಕ್ಷರು, ಅಧ್ಯಕ್ಷರು ಬೊಕ್ಕ ಕಾರ್ಯಕಾರಿ ಸಮಿತಿ ಡೊಂಬೋಲಿ. ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೋಲಿ. ಬಂದುಲೆ ಉದ್ಮೆ ಬರ್ಪಿನ ಸೆಪ್ಟೆಂಬರ್ 3ನೇ ತಾರೀಕು ಬಯ್ಯ 4 ಗಂಟೆಗೆ ಶ್ರೀ ಜಗದಮ್ಮ ಮಂದಿರಡ್ ಸಸಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೊಕಲ್ನ ಕಂಚಿಲ್ದ ಪುರಕ್ಕೆ ಪನ್ಪುನ ಯಕ್ಷಗಾನ ನಡಪರಗುಂಟು. ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಉಡುಪಿ, ವಿಜಯ್ ಶೆಟ್ಟಿ ಸಜಿಪಗುತ್ತು, ದಿವಾಕರ್ ರೈ ಮೂಡುಶೆಡ್ಡೆ, ರವೀಂದ್ರ ವೈ ಶೆಟ್ಟಿ ಕಾಪು, ಹರೀಶ್ ಶೆಟ್ಟಿ ಸಿಮಂತೂರು, ರಾಜೇಶ್ ಕೋಟ್ಯನ್ ಪಲಿಮಾರ್, ಅಂಚನೆ ಸಚಿನ್ ಪೂಜಾರಿ ಪಲಿಮಾರ್. ಈ ಕಾರ್ಯಕ್ರಮದ ಸಂಯೋಜಕರು ನಿಖಿಲ್ ಕೋಟ್ಯನ್ ಬೊಕ್ಕ ಚಿನ್ಮಯ್ ಸಾಲ್ಯ. ಸಹಕಾರ ಸೀತಾರಾಮ್ ಶೆಟ್ಟಿ ಆರೂರು ಯಕ್ಷಾಭಿಮಾನಿ ಬಳಗ ಮುಂಬೈ, ಅಂಚನೆ ಯಕ್ಷಕಲಾಪ್ರಿಯ ಬಳಗ ಡುಂಬು. ಮಾತಿರೆಲ್ಲ ಮೋಕೆರೆದುಕೊನ್ನ ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ಗೌರವಾಧ್ಯಕ್ಷರು, ಅಧ್ಯಕ್ಷರು ಬೊಕ್ಕ ಕಾರ್ಯಕಾರಿ ಸಮಿತಿ ಡೊಂಬೋಲಿ. ಶ್ರೀ ಜಗದಮ್ಮ ಮಂದಿರ ಯಕ್ಷಕಲಾ ಸಂಸ್ಥೆ ರಿಜಿಸ್ಟರ್ ಡೊಂಬೋಲಿ. ಸರಿಯಾದ ಅರಸಿ ಕೊಟ್ಟ ಒಂಜಿ ಊರ ಅರಸನ ಮಗಳನ್ನೇ ಎಂಕು ಮದುವೆ ಮತ್ತು ಕೊರಿಯೇರಿ ರಾಜಕಾರಣ ಜನಪುದಾರಿ ಬಾರಿ ಕೊಡಲಗಟ್ಟಿದ ಪ್ರಮುಖ ಎನ್ನ ಅರಮನೆಗೆ ಭಾಗ್ಯಲಕ್ಷ್ಮಿ ಲಕ್ಕ ಮುಖ್ಯಾಲಿ ಆತ ಮಾತ್ರ ಎತ್ತಿ ಊರ್ದ ಆವಡಿ ಇಂಗ್ಲ ಸಂಸಾರಿಕವಾದಿ ರಾಜಕೀಯವಾದಿ ಮನಸ್ಸಿಗೆ ಭಾರಿ ನೆಮ್ಮದಿ ಆಂಡ ಎನ್ನ ಉಲ್ಲ ಉಲ್ಲತಲಾಯಿಡು ಒಂಜಿ ಮನಸ್ಸಿಗೆ ಬೇಜಾರು ಬೇಕದ ಎನ್ನ ಅಪ್ಪೆಮ್ಮೆರಿಗೆ ತಟ್ಟಿ ಜನ ಜೋಕುಡು ಯಾನ ಮಲ್ಲಯೇ ಆನ ಎಂದಾಣಲ ಇಂಕೊಟ್ಟಿ ಸಂಗಡಿ ಇಲ್ಲಲೆ ಆ ಅಂಚಂದಿ ರೋಹಿಣಿಯನ್ನು ಪರ್ವತಿನ ಪದಲ್ಲ ನೀಕದೆ ನಾನೇ ಮಲ್ಪುಗ ಪ್ರಾಯವತ್ತಿನ ಹೊಣ್ಣು ಮಗಳಿಗೆ ಸರಿಯಾದ ಪುಟ್ಟುಡು ಮದುವೆ ಮಲ್ಪುನ ಕರ್ತವ್ಯ ಅಪ್ಪೆಮ್ಮೆ ಎಂದಾಣಲ ಫಲಯಾದ ಎನ್ನ ಹೊಣೆಗಾರಿಕೆ ಉಂಡು ಅವೇತೋ ಸಂಬಂಧ നടന്നു പോയ ಆನಲ ಸರಿಯಾದ ಅಲೆಗೆಜಿ ಮದಿಮೆದ ಯೋಗ ಬಾಕಿ ಕೂಟು ಬರ್ತೀನಿ ಅಂಚಾಲಿಸಾಗ ದಾದನಲ್ಲಿ ದೋಸ ತಿಪ್ಪು ಒಂದು ಮಲ್ಪ ವಿಚಾರ ಕೇಳಿದೆ ದೋಸೆಯಡ ಬನ್ನೆ ಕೇಂದ್ರ ಪೋಯ ಆರು ಬನ್ನಿನ ಪಾತಿರ ಒಂಜೆ ಅರಸುಲೆ ನೆಕ್ಕಿ ನಿಮೂರ್ತಿ ಎಂಚಾಂದು ಕೇಳಿದಾನ ಸುಬ್ರಹ್ಮಣ್ಯ ದೇವರಿಗೆ ಜಿಡಿಯನೆ ಬರಕೆ ಬಲ್ಲೆ ಆಯನಾತಿ ಬೇಗ ಸಂಬಂಧ ಕೂಟು ಬರ್ಕೊಂಡು ಅಂಚಾಡಿಪ್ಪಗ ಯೋಚನೆ ಮರ್ಪಿ ರಾಜಕೀಯದ ವಿಚಾರ ಮುಖದಾರ ದೂರಿಂಜಿ ಐಕ್ಯಪಡಾದಿ ಯೋಚನೆ ಪಂಡಿಲಕನೆ ನಾಗದೇವರಿಗೆ ಬರಕೆನೆ ಮತ್ತೆ ದಾನ ವಿಚಾರ ಪಕ್ಕದ ಓಡ್ಬೇಕಾಗಿ ಮೇಯ್ತಿ ಬೇಕಾದ್ರೆ ಮೇಯ್ತೆ ಆ ಬೇಕಾದ್ರೆ ದನ ಬರ್ತೇನೆ ಅದನ್ನ ಕಾಯ್ತೆ ಆ ಬೇಕಾದ್ರೆ ಎಪ್ಪುನಾಗ ಉಕ್ಕುಡ್ತಾಳೆ ಊರೇ ಭಸ್ಮ ಒಂಜಾಡಿಗೆ ಅವಳಿ ದಾನ ಮಾಡ್ತೇನೆ ಕುಡಿತಿನ ಕೂರಾಡಿ ದಾಗ್ತೇನೆ ಹುಳಿಗೆ ಮಾಡ್ತಾರೆ ಸಲ ಮಾಡ್ತೇನೆ ಹುಳಿಗೆ ಮಾಡ್ತಾರ ಅಂಚೆಲೆ ಸುಸ್ತೇನೆ ನೆಕ್ಕೆ ಜೀವಕಾಲ ಕೊಟ್ಟು ತಾನೆ ಒಂದು ತೀರ್ಮಾನ ಮಾತು ಮಾತಿನ ಗುಳಿಗೆ ಜೀವಕಾಲ ಕೊಟ್ಟು ಸಾಕ್ತೇನೆ. ಯಾರಂದು ಮಾತನಿಗೆ ಬೇಲೆ ನಿಂತಿರು ಎಂಕ ಬೇಲೆ ಕೆಂದೆ ಗುಳಿಗ ಈ ಮೂರು ಉಂತಾಡ ಮಗ ಉದೋಗಿದತ್ತೆ ಎಟ್ಟ ನಿಗ್ರಹ ಬತ್ತು ಅಪ್ಪೆ ಭಗವಂತ ಬರ್ತೇನೆ ಎಳೆನ ನೆತ್ತಿದು ದಾರಿಕ ಕೆರೆಯ ತುಂಬಬಹುದಿದ್ದೇನೆ ಆಟ ಸೇವಕ್ಕೆ ಅದು ಆಟ ಯಾರು ದಾರಿಕ ಕೆದ್ದು ಆನೆ ನೆತ್ತರಿ ನಿಂತು ಕೊರಿಯರು ಅಂಡಚ್ಚೆ ಸುಖದ ಬಂದಾಗ ಓಹೋ ಮೂಗಿದನ ದೈವರು ಅದರಲ್ಲಿ ಬಲ ತಂದುಳ್ಳೇರು ಪರಮಾತ್ಮನಿ ಅರೆ. Karna ಒಂಜಿ ಪಡ್ತೋಡು ಭೂಮಿನ ಧರ್ಮಣ ನಡ್ತೊಂದು ಇಪ್ನ ಪಡ್ತೋಡು ಧರ್ಮಣು ಒರಿಪೆರ ಪಡೋದು ದೇವರ ದೈವ ರೂಪಡು ಬಂದ ಸೃಷ್ಟಿ ಮಂತರಿಗೆ ನಿಜವಾಯಿನ ಒಡಾಯನ ಒಂಜೊಂಜಿ ರೀತಿದ ಕಜ್ಜನ್ನು ಕೊರ್ದು ಒಂಜೊಂಜಿ ರೀತಿದ ಉದಾಹರಣೆ ಇದು ಧರ್ಮ ರಕ್ಷಣೆ ಮಂತೊಂದು ಬಲ್ಲೆ ಪಣ್ಪುಣ ಇನಿ ಕನಕ ದೇವರ ಬಂಡೆ ನಂಚಿನ ಪಾತೆರ ಆ ಮೇರೆಗೆ ಅಪ್ಪೆ ಭಗವತಿನ ದಯಟ್ಟು ಸ್ಥಾನಮಾನದ ತಂದು ಬತ್ತನ ಕುಲ್ಲಮ್ಮ ಅವಳು ಅಲ್ಪ ದೈ ಬಿತ್ತಿಲ್ದ ಜಾಗೇಡು ನಂಗೆ ಸ್ಥಾನಮಾನ ಕೊರೊಂದು ಬತ್ತೇರು ಅಪ್ಪಿನ ಗರ್ಭಗುಡಿತ್ತಲು ಉಲೇಡು ನಮ್ಮಂದು ಬತ್ತೇರ್ನ ಐದಕ್ಕೆ ಎಲ್ಲರೂ ನಮ್ಮಂದು ಬತ್ತೇನ ಬಿದದ ಮರಗಲ್ಲಿ ನಿನ್ನಲ್ಲ ಬುಕ್ಕ ಜುಮಾದಿಲ್ಲ ನಮ್ಮಂದು ಬತ್ತೇರ್ನ ಧರ್ಮ ರಕ್ಷಣೆ ಓಲ ಕುಂದು ಕೊರತೆ ಬರಲ್ಲಕ್ಕ ಇನಿಕ ನಂಗೆ ನರ್ತಂದು ಬತ್ತಿನ ಕುಲ್ಲಮ್ಮ ಅಂಚಂದು ಅಪ್ಪೆನ ಆದಿಸ್ಥಳವಾಯಿನ ಸೇರೋಂಡ ಜಾಯ್ ಸೇರೋಂಡ ಎಂಚಿನಕ್ಕೆ ದಾದಕ್ಕೆ ಒಂದು ನಿಕಲ ತರ್ಕ ಪುಟ್ಟು ದಿಪ್ಪು ಬೇತದಲತ್ ಧರ್ಮದ ಕಾರ್ಯಡು ಅಪ್ಪೆ ಭಗವತಿ ಶ್ರೇಷ್ಠವಾಯನ ಬೇಲಮಂದೊಂದು ಒತ್ತೆರ್ನ ನಾಲ್ವೇರ ದೈವಲೆಡು ಏರೆಚ್ಚಿನ ಧರ್ಮದ ಬೇಲಮಂತೊಂದು ಕೇನನ್ ಮತ್ತನ್ನ ಅವು ಯಾನಂದು ಬಣಂದುಲ್ಲ ಕಾರಣ ಉಂಡು ಒಂಜಿ ಪುಡ್ತುಗ ಅಪ್ಪೆ ಮತ್ತೊಂಚಿನ ಕೊಟ್ಲೆ ರೋಗನು ನಿವಾರಣೆ ಮನ್ಪರಿ ಏರದಲ್ಲ ಸಾಧ್ಯ ಆಯ್ತು ಈಶ್ವರ ದೇವರೇನನ್ನು ಸೃಷ್ಟಿ ಮಂತೇರು ನಾಲ್ಕು ಮರ್ದದ ಗುಣ ಆ ಮರ್ದದ ಗುಣನು ಕೈಟ್ ಸ್ಪರ್ಶ ಮಂತ್ರ ಹಿಡ್ದ ಹತ್ರ ಅಪ್ಪೆ ಪತ್ರ ರೋಗನು ನಿವಾರಣೆ ಮಂತೆ ಐಕ್ ಮಾಡೋದು ಬಂದ್ಬಿಟ್ಟು ಧರ್ಮದ ಕಾರಣ ಈ ದೈಪಿತ್ತಲ ಕ್ಷೇತ್ರ ಗೋಯಿನ ಮಾಡುತ್ತಾರೆ ಒಟ್ಟಿಗೆ ದಾದಾ ವಿಚಾರ ಕೆಣ್ಣಗ ಈ ದಾದೆ ಹೊಂದಿಲ್ಲ ಧರ್ಮದ ಕಾರ್ಯಡು ಯಾನು ಮಂತ್ರನ ಬೇಲೆ ಮಲ್ಲೋ ಆ ಪಾತ್ರೆ ಕೆಣ್ಣಗಡೆ ಅಂತ ತಿಳಿಕೆ ಬರನುಂಡು ತಾನು ಮಲ್ಲ ತಾನು ಮಲ್ಲ ಅಂತ ಮಾಡೋಣ ಅಂಡ ಐಕ್ ಶ್ರೇಷ್ಠ ಕೇವಲ ತಾನೇ ತಾನೇನೆ ಸೊಗಲು ನತ್ತಿ ಇದು ಶ್ರೇಷ್ಠತೆ ಇಜ್ಜಿಂದ ಅಂದ ನಿಕ್ಕು ಮಾತ್ರ ಅತ್ತೆ ಬಾಕಿದಗಳಿಗೆ ಇಪ್ಪು ಅಂತ ಚೂರು ಈ ತೆರೆಯೋಡಪ್ಪ ಎಡ್ಡೆಪ್ಪದ ಬೇಲೆ ಮಂತು ನಾವು ಐಕ್ ಮಾಡೋದು ನಿನ್ನೆ ನೀ ಬಂದ ಬಾಕಿದಗಳ ನೀ ತೆರೆಯೋಣ ಬಾಕಿದಗಳ ಪನ್ಪುಣ ಉದ್ದೇಶ ಎನ್ನತ್ತೆ ಎನ್ನ ಬೇಲೆನೆ ಅನ್ನ ಹೇಳು ಒತ್ತಲ್ಲ ಆವಡಿ ಬಾಕಿದವಲೆಲ್ಲ ಈ ಚೂರು ತೆರೆಯೋಡಾಪುಂಡು ಎಂಚನ ಎಣ್ಣೆ ಎಂಚ ಹುಟ್ಟಾಂಡಿ ದಾರಿಕಾಸುರ ಅಂತ ರಕ್ಕಸೆ ರಡ್ಡಿ ಉದಾತ್ತ ಉದ್ಗಾತಿ ಭಗವತಿ ಅಪ್ಪನೆ ಯಾನಾದಿ ಆವಿರ್ಭಾವ ಆತ್ಮ ಮಾತ್ರ ಅಕ್ಕಳಿ ಕೆರಿಯ ಆತ್ಮ ಮಾತ್ರ ಈ ದೈಬಿತ್ತನ ಕ್ಷೇತ್ರಗಳು ಎಂಕಾದೆ ಒಂಜಿ ಉಜ್ಜಾಲ ಆವೇರ್ ದುಂಬು ನಿಕ್ಲಿ ಇರುವೇರು ವಾರ ದುಂಬು ಯಾನೆ ಈ ಮನ್ನರ ಜಿಲ್ಲೆ ತಿನಾಲೆ ಐಕಾದೆ ಯಾನೆ ಮೂಲ ಶ್ರೇಷ್ಠ ಯೋಚನೆ ಮಲ್ತೇರು ಸಮರ್ಥ ನಾಯಕ ಬೋಡು ಐಕಾದು ಕಾರಣ ಉಂಡು ಯಾನೋ ಬಗ್ಗೆ ಒಂಜಿ ಬಿಡ್ತಾರೆ ಅಪ್ಪೆ ಭಗವತಿಲ್ಲ ದೈವಲ್ಲ ಕನಕ ಭೂಮಿಗೆ ಜಪ್ಪನ ಬರ್ತುಡು ಈ ಕೇವಲ ಅಲ್ಪ ಕೈಲಾಸ ಸುತ್ತ ತಿರ್ಗೊಂದಿತ್ತ ಕೇವಲ ದಂಡಾದೀಪರ ಬಲ್ಲಿ ಬಂದ್ಬಿಡ ಉದ್ದೇಶ ದೇವರ ನಿನ್ನ ಎಂಕ್ಲೊಂಟಿಗೆ ಗಡಪು ದಾಯ ನಿಕ್ಕಲೊಂಜಿ ಬೇಲೆ ಬೋಡು ಬಂದ್ಬಿಡ ಉದ್ದೇಶ ದಾಯಗ್ಲ ಗಡಪು ಬರಂದಿಲ್ಲ ದಂಡದ ಸರಿಯಾದ ಒನ್ಪೆ ಇತ್ನೆಟ ಎನ್ನ ಬೇಲೆನ ಒಂಜೊಂಜಿ ಪಟ್ಟಿನ ಉಡ್ತೊಂದಿತ್ವೆ ಮೂಲ ಪೊರ್ತುಗ ಅವಕಾಶ ಅಜ್ಜಿ ಅಂಚಂದು ಅಪ್ಪೆ ಒಂಜಿ ಶ್ರೇಷ್ಠವಾಯನ ಬೇಲೆ ಮಂತಂದು ಒತ್ತಣ್ಣ ಗಂಟಕರ್ಣನ ದೈವಲೋಡು ಹೆಚ್ಚಿನ ಬೇಲೆ ಮಂತನ ಒಲ ತುಕ್ಕವಲ ಲೋಕ ಸಂಚಾರ ಮತ್ತು ನಿತ್ಯ ಲೋಕ ಸಂಚಾರ ಬಲ್ಪುಳಗ ಉತ್ತದನ್ನೇ ಸೊರಕೆಂಡು ಆದಿಸ್ಥಳಕ್ಕೆ ಪ್ರವೇಶ ಮತ್ತೆ ಅಂದಯ್ಯ ನಿಕುಲು ನಿಕುಲು ದಾದಾನಂಜಿ ವಾದ ಮಾತನ್ನ ತೆರೆಯೊಂದು ಮತ್ತೆ ದಾದ ವಾದ ಕಿಂಚಿನ ಮಾಡುವ ನಡುಕು ಬತ್ತ ಉಂತ್ಯ ವಾದದಾದನ್ನು ಕೇಳೋಣ ಧರ್ಮದ ಕಾರ್ಯಡು ಅಪ್ಪೆ ಭಗವತಿ ನೀ ಶ್ರೇಷ್ಠವಾದ ಬೇಲೆ ಬಂತಂದು ಒತ್ತೀರಿ ಅದಕ್ಕೆ ದೈವಲ್ಲ ಬೇಲೆ ಬಂತಂದು ಶುರುವಂತ ಅಂಚದ ಧರ್ಮದ ಕಾರ್ಯಡು ಅಪ್ಪೆ ಭಗವತಿ ಬುಡ್ದು ದೈವಲೊಡೆ ಏರೆಚ್ಚಿನ ಬೇಲೆ ಮಂತ್ರನ ಕೇಂಡ ಯಾನು ಬಂಡೆ ಯಾನು ಮಂತ್ರನ ಬೇಲೆ ಮಲ್ಲ ಈ ಬಂಡ ಅಪ್ಪಗ ಜುಮತಿ ಬುಡ್ಜಾಲ ಹಾಲು ಬಂಡಲ ಯಾನು ಮಲ್ತನ ಬೇಲೆನ ಶ್ರೇಷ್ಠವಾಯನ ಈ ಬಂಡೆ ಕಾಲ್ಪ ನೋಡಿ ದಂಡರಾಜಲ ಬುಡಿಜಿ ಯಾನು ಮಲ್ಲ ಮಂತ್ರನ ಬೇಲೆನೆ ಮಲ್ಲ ಅಂದು ಬಂಡಂದು ಒತ್ತಿ ಅಪ್ಪನ ಈಲ ಒಂಜಿ ಧರ್ಮದ ಕಾರ್ಯ ಈ ನಾಲ್ವೆರ ದೈವರು ಏರೆಚ್ಚಿನ ಧರ್ಮದ ಕಾರ್ಯ ವಾದಗನ್ನಾಗ ತೆಲಿಕೆ ಬರ್ಪುಂಡು ಇತ್ತೆ ಯಾನು ಮಲ್ಲ ಯಾನು ಮಲ್ಲ ಅಂದನಿಗೆಲ್ಲ ವಾದನ ಯಾನು ಬೇತದಾದ ವಾದ ಅಂತ ತೆರಿಯೆ ಅಂದಯ್ಯ ಅಂಚ ಬರೋಡಿತ್ತಿಂದ ಯಾನ್ಲ ಬರೋಡಿತ್ತಲು ಚುರುಕು ಅಪ್ಪೆಗೆ ದಿಕ್ಕಿನಿ ಯಾರ್ಯ ಯಾನು ರಕ್ತ ಸಣ್ಣ ದುಮ್ಮ ಬಂದಿತ್ತಾರು ಕರ್ನಾಟಕ ಪೋಯೆ ರಕ್ತ ಸಣ್ಣ ಕೆರೆದು ನೆತ್ತರಿಗೆ ಎತ್ತುಕೊಡ್ಲಿ ನೆತ್ತರು ಬರ್ತಾರೆ ನಾ ರಕ್ತ ಸಣ್ಣ ನೆತ್ತೇರು ಹೊಣ್ಣನಿ ಕೀತ ನೆತ್ತೇರು ಬರ್ತು ಒಂಜಿ ಮಲ್ಲ ಜನ ಅಂಚತ್ತು ಬರ್ಲಿ ನಮ್ಮ ಏತ್ ಮಲ್ಲ ಬೇಲೆ ಮಲ್ತು ನನ್ನ ನಮ್ಮ ಪುಕರ್ರೆ ಬಲ್ಲಿ ಕೋರಿ ಪುಕರೋಡ ಇಂಚಿನ ಬೇಲೆ ಮಲ್ತೆಂದು ನೀವು ನಮ್ಮ ನಮ್ಮನೆ ಪುಕರ್ನ ಅವು ಬೆಲೆಂದ ಅಪ್ಪುಜಿ ಗಂಟೆ ಮಲ್ಲ ಶಕ್ತಿ ಅಪ್ಪ ಒಳ್ಳೆರಿ ಅಪ್ಪ ನಮ್ಮ ಏತ್ ಬೇಲೆ ಮಲ್ತನಲ್ಲ ಪುದಾರ ಅರೆಗೆ ನಂಕ ಪುದಾರ ದಾಲಜ್ಜಿ ಅಪ್ಪ ನಡೆ ಯಾಣ ಯಾಣದ ಬಲ್ಲೆ. ಒಂದೇ ಶರಣ ಜನ ಪೋಷಿಣಿ ಒಂದೇ ದುರುಳ ಸಂಹಾರಿಣಿ ಒಂದೇ ಧರೆಯ ಪರಿಪಾಲಿನಿ ನಮಾಮಿ ಶ್ರೀ ಭಗವತಿ ನಮಾಮಿ ಶ್ರೀ ಭಗವತಿ ನಮಾಮಿ ಶ್ರೀ ಭಗವತಿ. ಜಯ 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 ಓ ಲೋಕನ ಕಾಪುಣಪ್ಪೆ ಈ ರೊಂಜಿ ಸಿಂಧು ಆದಲ್ಲರೆ ಐದು ದೂರ ರೊಟ್ಟದಿನ ಎಂಗ್ಲು ಬಿಂದುಲು ಓ ಜಗತ್ತಿನೇ ಉದ್ಧಾರ ಮನ್ಪುಣ ಅಪ್ಪೆ ಎಂಗ್ಲ ಕಷ್ಟನ ನಿವಾರಣೆ ಮನ್ಪುಣ ಈ ಸಮಸ್ಯೆಗೆ ಉತ್ತರ ಕೊರಡಪ್ಪೆ. ಮಕ್ಕಳೇ ಏತಗೆ ಪರಿಕಲಕ ಕೈದಿರಿ ಧೂರ್ತನವನು ಮೆರೆಯರಿ ಕ್ಷಣ ಖ್ಯಾತಿಯನ್ನು ಧರೆಯೊಳಗೆ ಮೆರೆಸುವ ದೂತರಾಗಿ ಖ್ಯಾತಿಯನ್ನು ಧರೆಯೊಳಗೆ ಮೆರೆಸುವ ದೂತರಾಗಿ ಮಗನೇ ಗುಳಿಗ ಧೂಮಾವತಿ ದಂಡರಾಜ ಕಂಠಕರ್ಣ ಮಕ್ಕಳೇ, ಹಿಂದಕ್ಕಾದ್ರೂ ಧರ್ಮವನ್ನು ಸ್ಥಾಪಿಸುವುದಕ್ಕೆ ಬೇಕಾಗಿ ಕೈಲಾಸದಿಂದ ಧರೆಗಿಳಿದು ಬಂದು ಸಸಿಹಿದ್ಲು ಎನ್ನುವಂತಹ ಕ್ಷೇತ್ರದಲ್ಲಿ ನಾವು ನೆಲೆಗೊಂಡವರಲ್ವೇ. ಈ ಕಾಲಕ್ಕಾಗುವಾಗ ನಿಮ್ಮ ನಿಮ್ಮ ಕರ್ತವ್ಯವನ್ನೇ ಮರೆತು ನೀವು ನೀವೇ ಕಲಹಗೈಯುವುದಕ್ಕೆ ಮುಂದಾದಿರಿ. ಯಾಕಾಗಿ ಇಂತಹ ಕೃತ್ಯವನ್ನೆಸಗುವುದಕ್ಕೆ ಮುಂದಾದಿರಿ ಹೇಳುತ್ತೀರಿ ಮಕ್ಕಳೇ? ಸತ್ಯ ಸಂಗತಿ ಗುಳಿಗನಂದನು ಮಾತಲಾಲಿಸು ಬಲದುಳು ಶ್ರೇಷ್ಠರ ಕುದಲಿ ಕಲಹ ಕೈವರು ಕಲಹ ತಾಯಿ ನೀನು ಎನ್ನುತ್ತ. ಏನು ಮಗನೇ, ಲೋಕ ಸಂಚಾರ ಮತ್ತೊಂದು ನಿಜ ನಿನ್ನ ಪಾತ್ರಗಳ ಕಥೆ ಯಾನು ಲೋಕ ಸಂಚಾರ ಮತ್ತೊಂದಿತ್ತೆ. ಲೋಕ ಸಂಚಾರ ಬಂದು ಪುನಃ ಬರ್ತು ಆದಿಸ್ಥಳದ ಗೋಣಿತ ಮಾಡ್ತಂದಿತ್ತು. ಮಕ್ಕಳು ಮೂಜಿ ದೈವಳು ಆತನ ಒಂದು ವಾದ ಮತ್ತೊಂದಿತ್ತೇನೆ. ಮಗನ ನಡುಕು ಬಂದ ಸೇರಿದ ವಿಚಾರನ ತೆರಿನಾಗ ಯಾನು ಮಲ್ಲ ಮೇಲೆ ಮತ್ತೆ ಬಂದು ಮಕ್ಕಳ ಪ್ರಶ್ನೆ ಒಂದಿತ್ತು. ಹೌದೇ ಅಪ್ಪೆ ಯಾನ್ ಅಪ್ಪೆರ್ದ ಮಲ್ಲ ನಮ್ಮ ಎಪ್ಪಲ ತಿಂದು ಬಂಡೆ ಯಾನು ಮಲ್ಲ ಅಂತಿಗೆ ಮಕ್ಕಳಿಗೆ ಜೋರು ಮಾಡ್ತಿದ್ದೆ. ಯಾನ ಮಲ್ಲ ನೆತ್ತಿರ ಬರೋಣ ಏನು ಈ ಅವನಿಗೆ ಬಂಡಿ ಕ್ಯಾಂಬರ್ ಪಂದ ಯಾನಿದ್ದೆ ತಪ್ಪು ಮೊದಲಿದ್ದ ಕ್ಷಮೆ ನನ್ನ ದುಮ್ಮಿಗೆ ದಾನ ಮಾಡ್ಕೊಡೆ ಅಂತ. ಮಕ್ಕಳೇ ದೈವಗಳೇ ಲಾಲಿಸಿರಿ ತುಳು ಭೂಮಿಯನ್ನು ಪಾಲಿಸಿರಿ ತುಳು ಭೂಮಿಯನ್ನು ಪಾಲಿಸಿರಿ ದೈವಗಳೇ. ಭುವಿಯಳು ಧರ್ಮವು ನೆಲೆಸುವ ತೆರದುಳು ಭುವಿಯಳು ಧರ್ಮವು ನೆಲೆಸುವ ತೆರೆದುಳು ಅವಿರತ ಶ್ರಮಿಪಲೋಕವನ್ನುಳಿಸಿರಿ ದೈವಗಳೇ ಲಾಲಿಸಿರಿ ತುಳು ಭೂಮಿಯನ್ನು ಪಾಲಿಸಿರಿ ಲಾಲಿಸಿರಿ ದೈವಗಳೇ. ಮಕ್ಕಳೇ, ಅಧರ್ಮವನ್ನು ನಾಶಗೊಳಿಸಿ ಧರ್ಮವನ್ನು ಸ್ಥಾಪಿಸುವುದೇ ನಮ್ಮೆಲ್ಲರ ಮೂಲ ಉದ್ದೇಶವಾಗಿದೆ. ಹೀಗಿರುವಾಗ ನೀವು ನಿಮ್ಮದಾಗಿರುವಂತಹ ಕರ್ತವ್ಯವನ್ನು ಮರೆತು ಯಾವ ಕಾಲಕ್ಕೂ ಕಲಹಗೈಯುವುದಕ್ಕೆ ಮುಂದಾಗಕೂಡದು ಮಕ್ಕಳೇ. ನಿಮ್ಮಲ್ಲಿ ಯಾರು ಗರಿಷ್ಠರು ಯಾರು ಕನಿಷ್ಠರು ಎನ್ನುವ ಹಾಗೆ ಯಾವ ಕಾಲಕ್ಕೂ ತೀರ್ಮಾನ ಮಾಡುವುದಕ್ಕಾಗುವುದಿಲ್ಲ. ಎಲ್ಲರೂ ಸಮಾನರೇ ಆಗಿದ್ದೀರಿ. ಹಾಗಿದ್ದರೂ ಕೂಡ ನಿಮ್ಮ ಶಕ್ತಿ ಸಾಮರ್ಥ್ಯವನ್ನು ತಿಳಿದುಕೊಳ್ಳಬೇಕು ಎನ್ನುವ ಹಾಗೆ ನಿಮಗೆ ಇನ್ನೂ ಮನಸ್ಸಿನಲ್ಲಿರುವಂತಹ ವಾಂಛೆ, ಅದಕ್ಕೊಂದು ಅವಕಾಶವನ್ನು ನಾನೇ ಕಲ್ಪಿಸುತ್ತೇನೆ. ಮಕ್ಕಳೇ, ಪರಶುರಾಮ ಸೃಷ್ಟಿಯ ತುಳುನಾಡಿನಲ್ಲಿ ಚಿತ್ತೂರು ಹಾಗೂ ಕರವೂರು ಎನ್ನುವಂತ ಎರಡು ಗ್ರಾಮಗಳು ಕಾಣುತ್ತಾ ಇವೆ. ಅಲ್ಲಿ ಅರಸ ನಿಷ್ಠಾವಂತನೇ ಹೌದು ಅಂತಾದ್ರು ಪ್ರಜಾವರ್ಗದವಳು ಅಧರ್ಮಿಗಳಾಗಿ ಮೆರೆಯುತ್ತಾ ಇದ್ದಾರೆ. ಹಾಗಾಗಿ ಅಲ್ಲಿಗೆ ನೀವು ತೆರಳಬೇಕು. ಅಲ್ಲಿ ನೆಲೆಯಾಗಿ ನಿಮ್ಮ ಶಕ್ತಿ ಸಾಮರ್ಥ್ಯವನ್ನು ಪ್ರದರ್ಶಿಸ್ತಾ ಬರಬೇಕು. ಮಕ್ಕಳೇ, ನಿಮಗೆ ಶುಭವಾಗಲಿ. ದಂಡರಾಜ ಜುಮಾದಿ ಯಾನು ಮಲ್ಲ ಯಾನು ಮಲ್ಲ ಬಂದ್ಬಿಡ ತೀರ್ಮಾನ ಅಪ್ಪೆ ಈ ಬರ್ತು ಗೊರಂದು ಬತ್ತೇರು ಅಂಚನ ದಾಯಿಗಿಂಚೆ ಮಾತಾಂಡು ಅಪ್ಪೆನ ಸಂಕಲ್ಪ ಅಂಚೆತ್ತನದ ಅಣ್ಣ ನಮ್ಮ ಏನ ಶಕ್ತಿ ಸಾಮರ್ಥ್ಯದಾದ ಕಲಕಾರ್ಣಿಕದಾದ ಅಂದ ತೆರೆಯರ್ಬಾಡದು ನಮ್ಮ ಈ ಊರುಡತ್ತು ಹೊರ ಊರುಳ್ಳ ತೆಜಿಪಾವಡು ಬಂದು ನಂಗೆ ಕೊಂಚ ರಡ್ಡು ಊರುನು ಕೊರಿಯೇರು ಹೊರ ಊರ್ಲ ಚಿತ್ತೂರ್ಲ ಅಲ್ಪ ಧರ್ಮನು ಒರಿಪಾವನಕ್ಲು ಇಜ್ಜೇರು ಅಧರ್ಮದ ಸಾಧನೆ ಮನಸ್ಸು ಅಂತಂದು ಅಧರ್ಮನ ಕರಿತದ ಧರ್ಮನು ಹೊರತಂದು ಬಲೆ ಜೋಕುಲೆ ಒಕ್ಕ ಯಥಾಸ್ಥಳಕ್ಕೆ ಈ ಜಾಗಿಡ ನೆಲೆ ಅಲ್ಲ ಒಂದೇರು ಅಂಚನ ಧರ್ಮ ರಕ್ಷಣೆ ನಮ್ಮ ಉದ್ದೇಶ ಆದಿಪೊಡಂಡ ನಮ್ಮ ಇಂಚೆನೆ ಪೋಪ ನಮನಿಗೆ ನಮ್ಮ ಧರ್ಮ ಪರೀಕ್ಷೆ ಒಡಂಡ ಈ ರೂಪೋಡತ್ತು ವೇಷ ಬದಲಾವಣೆ ಮಂತದ್ದು ಒಂಜೊಂಜಿ ಒಂಜೊಂಜಿ ರೂಪೋಡಬಹುದು ಧರ್ಮ ಪರೀಕ್ಷೆ ಮನ್ಪು ಧರ್ಮದ ಬಗ್ಗೆ ತೇರ್ಗಡೆ ಅರ್ನ ಎಡ್ಡ ರೀತಿಯ ಆಶೀರ್ವಾದನ ಕೊಡ್ದು ಯಥಾಸ್ಥಳಕ್ಕೆ ಸೇರಿಯ ಧರ್ಮವೇ ಮನಸ್ಸು ಬಂದಿರ್ನ ನಮ್ಮನ ಕಲಕಾರ್ನಿಕನದ ಆದಂತ ಸೇರ್ಪದು ಕೊರ್ಕ ಪೋಪನ ಕರ ಊರು ಗಂಡಲ ಅಂಚನೆ ಎಂಕುಲು ತುಂಬು ಓಪನ ಪೂರ ದೃಷ್ಟಿ ಇತ್ತಿನಾಯಿ ಈ ಒಂದು ಗಾಲಿದ ವೇಗಡಬಹುದು ಅವಳು ನೆಲೆ ಅಲ್ಲ ಧರ್ಮ ಪರೀಕ್ಷೆ ಮಂತೊಂದು ಎಂಕುಲು ಪಿರೋಡು ಬರ್ಪ ಅಂಚನ ತಡ ಮನ್ಪುಣ ದೇವರ ಪೂಜೆ ತೂವರ ಆನಿ ಬಿಗಡದೆ ಪುಣ್ಯವಾಯಿನಂಚಿತ್ತ ಪ್ರಪಂಚಡ್ ಅವೇತು ಜೀವರಾಶಿಲಿ ಉಂಡು ಮಲ್ಪೇರಿಗೆ ಬ್ರಹ್ಮದೇವಿರಿ ಐಟಲ ನರಮಾನಿ ಜನ್ಮನು ಪಡೆಯುವುದಾಡ ಪೂರ್ವ ಜನ್ಮದ ಪುಣ್ಯ ವಿಶೇಷತೆ ಪನ್ಪಿನವು ಮಲ್ತಿಪ್ಪುಡಿಗೆ ಆ ವಿಚಾರಡೆ ತೂಯಂದಾಂಡ ಯೋಗ್ಯವತ್ತಿದಿಲ್ಲ ಅಂದು ಭಾಗ್ಯವತ್ತಿದ ಅಂದು ಪಂಡ ತಪ್ಪವನ್ ದಾಯಿ ಪಾತೆರಿನ ಪಂಡೆ ಕಾರಣ ಉಂಡೆ ಮನುಷ್ಯ ಜೀವನಡೆ ಪೊಣ್ಣ ಜನ್ಮಲ ಒಂಜೆ ದಾಯಿ ಪೊಣ್ಣಗಿಪ್ಪನ ಚಿತ್ತ ಸ್ಥಾನಮಾನ ಅಂಚಿನವು ಸ್ವಾಮಿ ಎಲ್ಲೆ ಪ್ರಾಯದ ಬಾಲಿನೇ ಇಪ್ಪಡೆ ಅತ್ತಂದಾಂಡ ಪ್ರಾಯಕರಿ ನಂಚಿನ ಪರಪು ಇಪ್ಪಡೆ ಅಪ್ಪೆನ ಸಮಾನವಾದ ತೂಪಿನಕಲಿ ಈ ಲೋಕದ ಜನಕುಲು ಅಂಚಾದಿಪ್ಪನಗ ಪೊಣ್ಣ ಜನ್ಮನ ಪಡೆಯಡತ್ತಿ ಯಾನೇ ಯೋಗ್ಯವಂತಿದಿ ಅಂಚಾದಿಪ್ಪನಗ ಯಾನು ಪುಟ್ಟದ ಬಲತ್ತಿನಂಚಿನ ಊರು ಒಂದುವೇ ತುಳುವ ಸೀಮೆ ಮುಲ್ತ ಅರಸುವಾದ ಮೆರೆಯೊಂದಲ್ಲಿ ಎನ್ನಣ್ಣೆ ರತ್ನರಾಜೆ ಇಮೆ ನಮ್ಮ ಮೋಕ್ಯದ ತಂಗಡಿಯಾದ ಪುಟ್ಟದು ಈ ಲೋಕದ ಬಲ್ಪಿನ ಬಲ್ಪನು ತೂಯಿನಾಲಿ ಯಾನೆ ಅಂಚಾದಿಪ್ಪನಗ ತಿನ್ಪುನ ತಿನಸುಗಾವಡು ತುತ್ತನ ತುತ್ತೈತಗಾವಡು ಒವ್ವೇ ರೀತಿಯಾಯಿ ನಂಚಿನ ಕೊರತಿನ ಮಲ್ತನಾಯಿ ಎಣ್ಣೆತ್ತ ಅಂಚಾದಿಪ್ಪನಗ ಅರ್ತಿ ಪಿರ್ತಿಡಬೇರ್ಪು ಜಕ್ಕಿಳ್ಳ ಮಾನಾದ ಈತ ಎಲ್ಲಿ ಇತ್ತನಲ್ಲಿ ಈತ ಮಲ್ಲ ಮಲ್ತನಾಯಿ ಎನ್ನಣ್ಣೆ ಅಂಚಾದ ಎಡ್ಡೆ ವಿದ್ಯಾಭ್ಯಾಸ ಕಲ್ಪನೆಗೋಸ್ಕರವಾದ ಐಗುಳ ಮಟ್ಟಕ್ಕೆ ಕಡಪಾದ ಕುರಿ ಮಾತಾ ವಿದ್ಯೆಯನ್ನು ಪೂರ ಮುಗಿತದೆ ಈ ಪೊರ್ತುಗಾನಗ ಅರಮನೆಗೆ ಬತ್ತು ಸೇರುಂಡೆ ದಾದನ ದಾನ ಈ ಅರಮನೆಟ್ಟು ಕುಲ್ಲುದು ಮನಸ್ಸಿಗೆ ಬೇಜಾರು ಅಂಚಾದ ಅಣ್ಣಡ ಅನುವನು ಕೇಂಡೊಂಡೆ ಕದಿರದ ದೇವಸ್ಥಾನಕ್ಕೆ ಪೋದು ಬರ್ಪೆ ಪಂಡದು ಅಂಚಾದ ಸತ್ಮಲ್ ಪೊನ್ನಲು ಮಾತ ಬತ್ತು ಸೇರೊಂದೆ ತಡಮಲ್ಪನ ತಾಯಿ ಆಯ್ನಾತ ಬೇಗ ಕದಿರದ ದೇವಸ್ಥಾನ ಭಾಗ್ಯಹೀನನು ಪಂಡದು ದಾಯಿಗೆ ಬೇತಕ್ಲಿನ ಪನವನಾವಡು ಬೇತಕ್ಲಿನ ಪೊಣ್ಣನಾವಡು ಬೈಕಿನ ಏಪಗಲೇ ಎಡ್ಡಾತಜಿ ಅಂಚಾದಿಪ್ಪನಗ ಯಾನೆ ಇರ್ನ ಒಪ್ಪ ಪುಟ್ಟಿನ ತಂಗಡಿ ಪಂಡದು ಏನನು ಮುಲ್ತದು ಪೋವರೆ ಬುಡ್ಲಿ ದಮ್ಮೆ ಇರ್ನ ಕಾರಿಗೆ ಬೂರ್ವೆ ಜೋಕ್ಲ ಕೈ ಮಂತಿ ಸತ್ತಿಗೆ ಬಾರಿ ಮಲ್ಲ ಜನ ಅಂದೇನ್ಯಾರ ಕೈಕಾರು ಕಾರ್ತು ಪಾಡು ದಟ್ಟ ಲಕ್ಕೊಂಡೆ ಲಕ್ಕೋನು ಈ ಪೊರ್ತುಗೆ ಏನ ಪರಿಚಯ ಎಂಕಿಜ್ಜಿ ಎನ್ನ ಪರಿಚಯ ಇಜ್ಜಿ ಆಂಡ ದೇವೆರ್ಲೆಕ್ಕ ಬರ್ತದೆ ಎನ್ನ ಮಾನ ಪ್ರಾಣ ಒರಿತಾರೆ ಅಂಚಾದಿಪ್ಪನಗ ಎನ್ನ ಪರಿಚಯನಕ್ಕೆ ಏನೊಂದುಲ್ಲಾರೆ ಕರವೂರದ ಅರಸುವಾಯಿನಂಚಿನ ರತ್ನರಾಜನ ಮೋಕಿದ ತಂಗಡಿ ಅಂಗಡಿ ರೋಹಿಣಿ ಪಂಡದ ಪುದರ್ ರೋಹಿಣಿ ಶ್ರೀ ಕೃಷ್ಣ ದೇವರು ಪುಟ್ಟಿನಂಚಿನ ನಕ್ಷತ್ರದ ಪುದರ್ ಅಂದಿ ಎಡ್ಡೆ ಪುದರ್ ಅಂಚಾದಿಪ್ಪನಗ ಕದಿರದ ದೇವಸ್ಥಾನಕ್ಕೆ ಪೂಜೆಯನ್ನು ತೂಯರಿಗೆ ಬೋಡಾದೆ ಪೋದು ಬರ್ಪುನಂಚಿತ್ತ ಪೊರ್ತುಗು ಈ ಕಲ್ವೀರು ದುಂಬಾದ ತಿಕ್ಕೇರಿ ಅಂಚಾದೆ ಏನನ್ನ ಬಲತ್ಕಾರ ಮಲ್ಪರೆ ದುಂಬಾಯಿರಿ ಎನ್ನ ಪದ್ದಾಯಿ ಬಂಗಾರನ ಕಂಡರೆ ದುಂಬಾಯಿರಿ ಆ ಪೊರ್ತುಗು ಈರು ಬತ್ತಾನೆ ಅಂಡ ಈರ್ನ ಪರಿಚಯ ಎಂಗೂ ಗೊತ್ತಾಯ್ತು ನಿನ್ನೊಟ್ಟಿಗೆ ಕೆಲವು ಜನ ಇತ್ತೀರತ್ತ ದಯ ಬಲ್ತಿರ್ ನೀ ಅಕಲೆ ಅಕಲೇನ ತೂದು ಬಲ್ಶೆ ದಾಯ ತೂದು ಬಲಿಪೊಡಿಯ ಕೈತಲಿದಿನ ಬಡಿಗೇಡು ನಾಲ್ ಪಾಡಿಯೇಡು ನನ್ನ ಪೊಂಜೋಕನ ಪೆಟ್ಟಿನ ತಿಂದಾಕ ಬಲಿಪೇರಿ ಎದುರಿಗೆ ಏರ್ಲ ಬರೆ ಏತಣ್ಣಲ ಪುಣ್ಯಜೋಕಲತ್ತೆ ಪೋಡಿಗೆ ಬರ್ತಾರೆ ಮಲ್ಲತ್ತೆ ಎತ್ತೂರ್ದ ಅರಸುಯಾನ್ ವೀರಪ್ರಭೆ ಬಂದ್ಬಿಡಿ ನನ್ನ ಪುದ ಅಂಚದಿಂಚಿ ತಿನ್ನತಿ ಕಾಡು ತಿರ್ಗೊಂದು ಬತ್ತೀನಿ ತುನಿಚಿನ ಬೊಬ್ಬೆ ಕೇಂಡು ಪಾರೊಂದು ಬತ್ತೆ ನಿನ್ನ ಮಾನ ಪ್ರಾಣ ರಕ್ಷಣೆ ಅಂಡಿ ಅಂಚಾದೆ ನಿಕ್ಕೆ ಎಡ್ಡೆ ಪುದ ಜೀವನ ನಾ ಪಣ್ಣಲ ಹೆಚ್ಚಿಗೆ ಉಂಡು ಈರೇನು ತೂದಾನಗ ದಾದನ ಒಂಜಿ ವಿಚಾರ ಪನುಡು ಒಂದು ಮನಸ್ಸು ಮಲ್ತೊಂದುಲ್ಲ ಅಂದ್ಯ ದಾದಂದು ಇನ್ನನು ತೂನಗ ಎನ್ನ ಬಗ್ಗೆ ಯೋಚನೆ ಮಾಡ್ಪುನಗ ಈ ಸರ್ತಿ ಒಂಜಿ ಚಿತ್ತೂರುಗಳ ಕರವೂರುಗಳ ಒಂಜಿ ಪಾಂಪು ಬಣ್ಣದಾನೆ ಅಂದೆ ಅನ್ಕೇನೊಂದುಲ್ಲ ಪಾಂಪು ಅಂದು ಹತ್ತು ಪಾಡ್ದಿರತ್ತ ಪಾಂಪು ಉಂಟತ್ತ ಎಂಜಿನ ತೋಡುಗು ಅವು ಅತ್ತಿಯ ಈ ಸಂಬಂಧ ಒಂಜಿ ಊರ್ದ ಒಂಜಿ ಸಂಬಂಧ ಬೆಳೆಪುಂಡ ಪಾಂಪು ಒಂದು ಬನ್ಪೇರಿ ಪಂಡ ಎಂಕ ಅರ್ಥ ಆಯ್ತು ಎಂಕಲ ಊರುಗು ಒಂಜಿ ನಿಕ್ಲ ಊರುದ ಒಂಜಿ ಪನ್ನಡ್ಕಂತ್ರ ದಾನೆ ಅಂದೆ ನಾನು ಯೋಚನೆ ಓ ಇತ್ತೆ ಮೊಲ್ತ ಊರ್ದ ಪೊಂಡನ ತೂತಾರೆ ಇರಿ ಅದು ಎತ್ತು ಪಾತಿರೊಂದುಲ್ಲ ಎಟ್ಟೆ ವಿಚಾರ ಎಟ್ಟೆ ವಿಚಾರ ಅಂದೆ ಅವು ಏರೆಂದು ಗೊತ್ತಾಯ್ತು ಮತ್ತೆ ಏರಿ ಏರಿ ಏರಿಂದ ನಾನು ಸುತ್ತು ಬಳಸದು ಪಾತಿರ ಎನ್ನ ಜೀವನೋಡು ಯಾನು ಯೋಚನೆ ಮಾಡ್ಕೊಂಡು ಐತೆ ಇದ ಮುಟ್ಟ ನನ್ನ ಮದುವೆದ ಬಗ್ಗೆ ಯೋಚನೆ ಮಾಡ್ತೀನಿ ಯಾನತ್ತು ಇನಿ ದಯಗದಾನ ಈ ಕ್ಷಣಟು ಈ ಪೊರ್ತುಡು ಎನ್ನ ಮನಸ್ಸು ಯೋಚನೆ ಒಂದುಂಡು ಮದುವೆ ಅಂಡದ ನಾನು ದಾನೆ ಅಂದು ಅಂಚಿನ ಇಂಚಿನೇನೆ ಪೊಣ್ಣು ತಿಕ್ಕೊಡು ನಾನು ಯೋಚನೆ ಮಾಡ್ತೆ ನಿನ್ನ ಪಾತಿರ ನಿನ್ನ ಗುಣ ನಿನ್ನ ಮಾತ ತೂನಗ ಎನ್ನ ಜೀವನದ ಅರ್ಧ ಸಂಗಾತಿ ಅದು ಎನ್ನ ಬಾಳ ಸಂಗಾತಿ ಅದು ಎನ್ನ ಅರಮನೆತ ಬೊಳುಪಾದು ಬರ್ಪುಣಿಂದ ನಾಂಡ ಸ್ಥಾನಮಾನ ಇತ್ತಂದಾಂಡ ರೋಹಿಣಿಗೆ ತೀರ್ಮಾನ ಮಂತೆ ನಾನು ಮದುವೆ ಅಪ್ಪ ಅಂತ ಏನೊಂದಿಲ್ಲ ಅರಸುಲೆ ಈ ಪಾತಿರಿಗೆ ಮನಸ್ಸಿಗೆ ಬಾರಿ ಸಂತೋಷ ಆಂಡ ಒಂಜಿ ವಿಚಾರ ಇರೇನು ಮದಿಮೆ ಅವರ ಇಂಕ ಸಂಪೂರ್ಣವಾಗಿ ನೆಂಚಿನ ಒಪ್ಪಿಗೆ ಉಂಡು ಆಂಡ ಒಂಜಿ ವಿಚಾರ ಈತ ಎಲ್ಲಿ ಇತ್ತನಲ್ಲಿ ಈತ ಮಲ್ಲ ಮಲ್ತನ ಎನ್ನಣ್ಣೆ ರತ್ನರಾಜ್ ಅಂಚಾದಿಪ್ಪನಗ ಆಯಿ ಒತ್ತೊಂದೆಂದು ಅಂಡ ಯಾನ್ ಇರೇನು ಮದಿಮೆ ಅವರ ತಯಾರು ಖಂಡಿತ ಇಂಚಿನ ಪಾತಿರ ಪಾತಿರನುಲ್ಲ ಇತ್ತದ ಈ ಕಾಲಡು ಆನು ಪುಣ್ಣುಲಿನ ಪರಿಚಯ ಆಯಿ ಸಾತಿಗೆ ಸುರೂಪಕ್ಕೆ ಒಂಜೇ ಒಂಜಿ ಪಾತಿರ ನಮ್ಮ ರಡ್ಡಿ ಜನ ಬಲಿಪುಗ ನಂದಿಗೇನು ಅಂಚನ ಈ ಅಂಚತ್ತು ಹಿರಿಯಕ್ಲ ಪುದರ್ನ ಎದುರುದಿಯ ಹಿರಿಯಕ್ಲನೇ ಎದುರು ಪಾತ್ರನುಲ್ಲ ಅಂಚಾದ ಹಿರಿಯಕ್ಲ ಒಪ್ಪಿಗೆ ಸಮೇತ ಮದುವೆ ಆವಡು ಅನ್ಕೊಂಡು ಇನ್ನೊಂದು ಆಸೆ ಎನ್ನಲ್ಲ ಅಂಚೇನೆ ಗುರು ಹಿರಿಯರ ನಡುಟು ಆಯ್ನ ಅಂಚಿನ ಮದುವೆ ಅವು ದೇವೇರ್ನ ಆಶೀರ್ವಾದ ಅನುಗ್ರಹ ಆಯ್ನ ಅಂದೆ ನಾನು ಯೋಚನೆ ಮಾಡ್ತೇನೆ ಅಂಚಾಂದು ನನ್ನ ನಮ್ಮ ನಡಿ ಅಂತ ಭೇಟಿ ಹೋಲು ಈ ಅರಮನೆಗೆ ಎತ್ತಿ ಸಾತಿಗೆ ಎನ್ನ ಹಿರಿಯಕ್ಲು ಬರ್ಪೇರಿ ಖಂಡಿತ ನನ್ನ ನಮ್ಮ ಭೇಟಿ ಮದುವೆದ ಮಂಟಪ ಎಂಚವರಪ್ಪಯ್ಯ ದಾರಸೀರ ಕೈಗೆ ಮದುರೆಂಗಿ ಪಾಡೊಂದು ತರೆಗೆ ಮಲ್ಲಿಗೆ ಮುಡ್ತೊಂದು ಬರ್ಪುಣಂಚಿದ್ರ ಪೊರ್ಲುಡು ಯಾನಿಂಚಿನೇ ಬರ್ಪುಣತ್ತು ತರೆಗೆ ಮುಂಡಾಸು ಕಟ್ಟೊಂದು ಅಲ್ಲ ಪೊರ್ಲುದು ತುತ್ತಾಯ್ತ ಪಾಡೊಂದು ನಿನ್ನ ಎದ್ಕೊಂಡ್ರೆ ಬರ್ಪೆ ಆವಂದ ದೇವರನ ಪ್ರಸಾದ ಉಂಡು ಎತ್ತೊಡಲಿ ಎತ್ತೆ ಅಂದ ಪ್ರಸಾದನ ಅಂದಿ ಉಚ್ಚುವ ನೀರ ಬಲ್ಲಿಗೆ ತೆತ್ತೊಲ್ಲಿ ಅಣ್ಣ ಒಂಜಿ ಸಂಗತಿ ಮಾರಿದೆ ಹಿರಿಯಕ್ಲ ಪಾತ್ರ ಒಂಜಿ ನೆನಪಾವು ಮದುವೆ ಆದ ನಾನು ಮದುವೆ ಆದ ಪೊನ್ನಡ ಪ್ರಸಾದ ದತ್ತಂಡ್ರ ಬಲ್ಲಿಗೆ ಹೌದಾ ಈಗ ದಯನಂಡ ಇತ್ತೆ ಈ ಎದುರು ದಿಕ್ಕಿಯ ಎಲ್ಲೆಗಾನಾಗ ಎಲ್ಲೆಲ್ಲ ಇಂದುವೆ ಜಾಗಿಡ್ ಬತ್ತು ಕಾತುಗುಳ್ಳೆಗೆ ಇನ್ನಿಲ ಪ್ರಸಾದ ಬರ್ಪುಣ ಅಂದು ಐದು ಬೊಕ್ಕ ಆನಿಲ ಬರ್ಪಲ್ಲ ಅದು ಐದು ಬೊಕ್ಕೊಂಜಿ ದಿನ ಬನ್ನಾಗ ಆಲ್ ದಿಕ್ಕು ಜಾಗ ಬೊಕ್ಕಾತನಾಗ ಇಂಬೆ ತಿರುಗುವೆ ತಿರುಗುವೆ ತಿರುಗಿ ಕಡೆಕಾನಾಗ ಒಂಜಿ ಸುದ್ದಿ ಬರ್ಪುಂಡು ವ್ಯಾಪ್ತಿ ಪ್ರದೇಶದ ಹೊರಗೆ ಎಂದು ಅಪ್ಪಗಂಬ್ಯಾಗ ಮಾನಸಿಕ ರೋಗ ಅದು ದಾನಿಗೆ ದಾನೆ ಮತ್ತು ಸೈಪುನಂಚಿತನ ಕಾಲ ಬರ್ಪುಂಡು ಅಂಚಿನ ಜೀವನ ನಮ್ಮ ಅವರ ಬಲ್ಲಿ ಅಣ್ಣ ಬೊಕ್ಕೊಂಜಿ ಸಂಗತಿ ಎಕಡೆ ಬತ್ತಿನ ಕಲ್ವೇರ ಯಾಲ ಒಂಜಿ ರೀತಿಯ ಕಲ್ವೇನೆ ದಾದ ಬಲಿಗೆ ಅಕುಲ್ ಬತ್ತಿನಿ ಪದ್ದೇ ಬಂಗಾರ ಕಂಡೆ ಯಾನ್ ನಿನ್ನ ಮೋಕೆನೆ ಕಂಡೆ ಮನಸ್ಸಿನ ಮೋಕೆನೆ ಕಂಡಿನ ಕಲ್ವೆ ಅವಂದ ಆವ ಅರಮನೆಗೆ ಬಲೆ ಆವೊಂದು ಆವು ಏತು ಪೊರ್ಲದ ಪೊರ್ಲು ಪೊಣ್ಣು ರೋಹಿಣಿ ಅಂಚಂದಾಂಡ ಎನ್ನ ಜೀವನೋಡು ಮದುವೆ ಬಂದು ಇತ್ತಂದಾಂಡ ಆ ದೇವರು ಬರೆತೇರಿಂದಾಂಡ ದಾಯ ತಪ್ಪ ಅವನು ಆಯ್ನಾತು ಬೇಗ ಮಲ್ಲೆ ಮದುವೆ ಅವನು ಮನಸ್ಸು ಒಂಜಿ ಬಾರಿ ಸಮಾಧಾನ ದಾಯಗಿ ಎನ್ನ ತಂಗಡಿ ಒಂಜಿ ಮದುವೆ ಆತೀಜಿ ಎಂದು ಬಂದ್ಪತ್ತಿನ ಯೋಚನೆ ನಿತ್ಯಾನೆ ಜೋಯಿಸನಡಿಯಪ್ಪ ಪ್ರಶ್ನೆಗೆ ಏನ್ರ ಗೋಯನ ಸುಬ್ರಹ್ಮಣ್ಯ ದೇವರು ಒಂಜಿ ಪರಕೆ ಬಲ್ಲೆ ಎಂದು ಬಂದೇರಿ ಅಂಚೆನೆ ಕೆಲವು ಸಮಯ ಹಿಡಿದು ತುಂಬು ಎನ್ನ ತಂಗಡಿ ದೇವಸ್ಥಾನ ಬೋಪುರಂಚಿನ ಹೊರ್ತುಡು ಏರಾ ಸಾಧನೆ ಕಲ್ವೇರು ಉಂತೆಯರಿಗೆ ಮಾನಪ್ರಾಣ ರಕ್ಷಣೆ ಮಾಪರೆ ಬೋಡಾದೆ ಚಿತ್ತೂರು ಅರಸು ಬರ್ತದೆ ರಕ್ಷಣೆ ಮಲ್ತೆಗೆ ಅಲ್ಲ ಉರ್ಲು ಪೊರ್ಲುಗು ಮರಲಾದಿ ಮದಿಮೆ ಆವ ಅಂದು ಯೋಚನೆ ಮಾಡ್ತೀನಿ ಐಕ ಬೋಡಾದಿ ಐಕ್ಯ ಮನ್ಪುಣಿ ನರಮಾನೆ ಕೊಂಚ ಇಲ್ಲು ಕಟ್ಟೊಡುಂದಾಂಡ ಮದಿಮೆ ಆಡುಂದಾಂಡ ಯೋಗ್ಯ ಭಾಗ್ಯ ಕೂಡ್ದು ಬತ್ತಂದಾಂಡ ಅವನು ಏರೆಡ್ದ ತಪ್ಪ ಎರ ಸಾಧ್ಯ ಇದ್ದಿಗೆ ಅಂಚನೆ ಆಂಡಿ ಮದಿಮೇಲ ಆಂಡಿ ಬಂಜಿನಾಲ ಆಲಿ ಒಂಜಿ ಬಾಲೆಗೆ ಜನ್ಮನು ಕೊರಿಯಾಲಿ ಆನು ಬಾಲೆಗೆ ಜನ್ಮನು ಕೊರಿಯಾಲಿ ಅಂಚಂದು ಅಪ್ಪೆಮ್ಮನ ಸ್ಥಾನಡಿತ್ತಿರಂಚಿನ ಬಲಯೇ ಎಡ್ಡೊಂಜಿ ಬುಧರ ದೀಪನ ಕ್ರಮವನ್ನು ಪಡ್ಚ ಜೋಯಿಸೆರೆಡ ಕೇಂಡೆ ಸುಗುನೇ ಪನ್ಪಂಚಿನ ಬುಧರನಿಯ ನದಿಯೇ ಜಾತಕ ತೂದಾನಗ ಒಂಜಿ ದೋಸನು ಬಂಡೇರಿ ನೆಟ್ಟೊಂತೆ ಅಪ್ಪೆಮ್ಮ ಕೊಂಚೂರು ತೊಂದರೆ ಒಂದು ಐತ ಬಗ್ಗೆ ನಿಮೂರ್ತಿ ಮಲ್ಪೊಡ್ಚ ತೊಟಿಲು ಬಾಲೆನ ಅಪ್ಪೆಮ್ಮ ಇಲ್ಲ ಕಡಪೊಡ್ಚ ಐಕ ಕೊಡಾದಿ ಬಾವಾಗಿ ಓಲಿನ ಬರೆಯದು ಕಡಪೊಡ್ಡೆ ಏಪ ಬರ್ಪೆರಿಂದ ನಿರೀಕ್ಷೆ ವಿಷಗಂಟೆ ಅಂದ್ಯ ಒಂಜಿ ಪುನದೆ ಪುನಲ್ಪಲ ಇಸಗಂಟೆ ನೀನಮ್ಮೆ ಎಂದಿನ ಪುನದೆ ಪೆರಯಾನ ಅತ್ತ ಮಾತಾ ಕಡೆ ಟುಲ್ಲರ್ಗೆ ನಾನು ಅವಲೊಂದು ಇದೆ ಬಾಕಿ ಅಂದಪ್ಪ ಅಂದಪ್ಪ ವೈಕಲ ಬೋಡ ವಿಷಗಂಟೆ ವಿಷಗಂಟೆ ಕಂಬಳದಲ್ಪ ವಿಷಗಂಟೆ ವಿಷಗಂಟೆ ಕೋರ್ದ ಕಟ್ಟಾಡ ವಿಷಗಂಟೆ ವಿಷಗಂಟೆ ಓಲ ಬೋಂಡಲ ವಿಷಗಂಟೆ ಆಂಡ ನಮ್ಮ ಜೀವನೋಡು ನಮ್ಮ ದಾದ ಸಾಧನೆ ಮಲ್ತ ಈರ್ನ ಪುದರ್ ಅಲ್ಪ ಮಾತ್ರ ಮಿತ್ತು ಬೋತಿನ ಹಾತ್ರೆ ಅತ ಜೀವನೋಡು ಪೋತುಜಿ ಖಂಡಿತ ಆತಾತುಜಿ ಐಕೆ ಬಂದ್ರಿ ವರ್ಷ ಮರ ಊರ್ದ ಮಂತ್ರಿ ಆದಿಯಾನ ವಕ ಕಂಡ ಬಟ್ಟೆ ಅರಸುಲು ತಾನೆಲ್ಲ ಇಂಕ ಕೊರಿಯರ ಕೊರಿಯರ ಏತೋ ವರ್ಷ ಕರಿ ನಡೆದಕ್ಕ ಮಂತ್ರಿ ಪದ ಬದೆತ್ತದೆ ಅರಸು ಬಿಟ್ಟ ಕೊರ್ಪೇರಿಗೆ ಅನ್ನಪ್ಪ ಅಂಚಲಲ್ಪ ಎನ್ನ ಜೀವನ ಇಂಚನೇ ಅರೆತ್ತು ಅರೆತ್ತು ಗಂಧರೆತ್ತಿಲಕ್ಕ ಪೋಯ್ಜಯ ಪೋಯ್ಜ ಎನ್ನ ಒಂಜಿ ಆಸೆ ಇತ್ತಿಲ್ಲಪ್ಪ ಎಂಚಿನ ಎಂಕ ಮಿತ್ತ ಬೋಡು ಮಿತ್ತ ಬೋಡು ಪನ್ಪುನ ಆಸೆ ಇತ್ತಿಲ್ಲ ನೀನಡನೆ ಕೇಳುವೆ ಚಿಕ್ರ ಯಾನು ಏಪ ಮಿತ್ತು ಪೋಪೆಯ ಈರೊಂಜಿ ರಡ್ಡು ವರ್ಷ ದುಂಬೆ ಬೋಡು ಇತ್ತು ನೀವು ಇತ್ತು ತಿಂಡಿ ಅವಳು ಲೋಕಗೊಂಜಿ ಕೊರೋನಾ ಬತ್ತಿನತ ಅಪಗಣೆ ಪೋತು ಜ್ವರ ಈ IT ಅಪ ಒರಿದಾರ ನನ್ನ ಒರಿ ವರಂದೆ ಲೆಕ್ಕ ಅಂಚತ್ತು ಮರೆಯಾನೆ ಮರ್ತಿದ್ದೆ ಆಲೋಕೋಗ ಪೋತು ಎಂದ ಅತ್ತು ಬನ್ಯಾನ ಮಿತ ಬೋಡು ಮಾಡ ಅರಸ ಪಟ್ಟೋಗ ಬೋಡು ಆಸೆ ಪ್ರತಿವರ್ಯನ ಜೀವನೊಡ್ಲ ಬಂಜ ಆಸೆ ಪುಂಡು ಇಂಕ ಅಂಚಾವಡು ಇಂಚಾವಡು ಬಂದ ಆಸೆ ಪುಂಡು ಅವು ಏರೆಗ್ ಸಾಧ್ಯನೆ ಮಲ್ಪೆರ ಸಾಧ್ಯ ಐಜ ಆಯ್ ವಿಶ್ವ ಪರ್ಪುನೋಲ ಒಂಜೆ ಇಂಚ ಜೀವ ಬಿಡ್ಪನೋಲ ಒಂಜೆ ಐಕೆ ಬಂದಿರದೆ ತೆರಿದಿನ ಕುಲು ದಾನಂದ ಬಂಡೇರಿ ಹೊತ್ತುನ ತೂತ ಮೋನೆಲ ಮಿತ್ತಿಗೆ ಮಿತ್ತಿಗೆ ನರಮನೆನ ಆಸೆದ ಮೋನೆಲ ಮಿತ್ತಿಗೆ ಮಿತ್ತಿಗೆ ಆಸೆ ಬೋಡು ಬೋಡು ಅಣ್ಣ ಈ ನಮನೆ ಪರಲ್ಲಿ ಮಣಿಬಂದ ಉಳ್ಳ ಏನು ಬಾರಿ ಮಲ್ಲ ಆಸೆ ತಾಯನೆ ಅಂಚತ್ತು ನರಮನೆನ ಜೀವನಡು ಒಂಜಿ ಆಸೆ ಬೋಡು ಅತಯ ಈ ಆಸೆಯನ್ನು ಬಂದ್ಬಿಡವು ಏತ ಮಲ್ಲ ಎಂದ ನಿಕ್ಕ ತೆರಿಪಪೆ ತೋಜುನಂಚಿರ ಕಡಲ್ ಇರ್ತಲ್ಲ ಮಲ್ಲೆಗೆ ಆಸೆ ಬಂದ್ಬಿಡವು ತಿಕ್ಕನಂಚಿರ ಭೂಮಿ ಇರ್ತಲ್ಲ ಅಗೆಲಗೆ ಆಸೆ ಬಂದ್ಬಿಡವು ಪರ್ವತ ಇರ್ತಲ್ಲ ಎತ್ತರ ಅಂದ ತೆರಿನಗಲ್ ಪಂಡೇರಿ ಅಪ್ಪಂಡ ಈ ಪ್ರೀತಿಗೆ ಆಸೆಗೆ ಪೂರ ಅಂತ್ಯ ಇಚ್ಚಿ ಅವು ನಿಜವಾಯಿನ ಶಾಶ್ವತವಾಯಿನ ಅಂಚಿನ ಬದುಕವಳು ನಂಕ ಆಸೆತ್ತು ಅರಸು ಪೀಟೋಡು ಅರಸು ಆದ ಕುಳ್ಳೋಡು ಬಂದ್ಬಿಡ ಆಸೆ ಇಂಕ ಮುರಾಣಿ ಮುಟ್ಟಲ್ಲ ಇಜ್ಜಾಂಡು ಇತ್ತೆ ಆ ಒಂದುಂಡು ದಯ ಗೊತ್ತುಂಡ ನಮ್ಮಲ್ಪಣ ಇತ್ತನ ವರ್ತಿ ಒಣ್ಣು ಅರಸುಲ್ನ ತಂಗಡಿ ಅಲ್ಲಿಗೆ ಮದುವೆ ಆಯ್ತಾ ಮದುವೆ ಆಂಡಿ ಏತೋ ಸಮಯ ತಿಂಚಾನ ಪಣಂದಿತ್ತೆ ಆ ಪಣ್ಣಾಗ ಪೊದ್ದು ಬರೆಯರ ಬಲ್ಲಿಂದ ಮದುವೆ ಆಂಡ ಮದುವೆ ಆಯ್ನಲ್ಲ ಬಂಜಿನಾಲ ಆಯ್ಜಾಲಯ ಏನಕತ್ತೇನೆ ಮದುವೆ ಆಪುಣೆ ಬಂಜಿನಾರ ಬಂಜಿನಾಲ ಆಯಲ್ಲ ಅಲ್ಲಿ ಪೆದ್ಯಲತ್ತ ಮಾರಾಯ ಮೇರೆಗೆ ಸಮಾಜ್ಯ ಅತ್ರ ಬಕ ಪೆದ್ದಂದ ವರ್ಮ ತಿಂಗಳು ಬಂಜಿಡ ಸುಮ್ಮನೆ ಆಪುಂಡೆ ಆಪುಜಿಂದ ಎಂಕಲ ಗೊತ್ತುಂಡು ಪೆದ್ದನಂಚಿರ ಬಾಲೆ ಪೊನ್ನಾತು ಅಲ್ಲ ನಾಂಡ ನಮ್ಮ ದಾದಾನ್ಲ ಸಾಧನೆ ಮಲ್ತು ಅನ್ನೋ ಧನ್ನ ಇತ್ತ ಆನ ಏನಿರ್ತಾ ಇರೋ ದಾದ ಮಲ್ಪೆರ ಅಪ್ಪನ ಪನೆ ಪೊಣ್ಣನ ಪೆದ್ಯಲ್ನಾಂಡ ನಂಗೆ ದಾನೆಲ್ಲ ತೊಂದರೆ ಇಜ್ಜಂದಿಲಕ್ಕ ನಮ್ಮ ಅರಸು ಪೀಟೋಡು ಕುಳ್ಳು ತೋಲಿ ಅವು ಪಣೊಚ್ಚಿ ಇತ್ತೆ ಮಾತ ಪೊಣ್ಣುಲ್ಲೇ ನಡಪುನು ಆನ್ಲೈನ್ ಕಮ್ಮಿ ಆತೀನಿ ಅವೆಂಚೆ ಇತ್ತೆದ ಪೊಣ್ಣುಲ್ಲ ಕತೆ ಮಾತ ಕೇಂದ್ರ ಜರ ಒಣ್ಕೋಬ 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 ನಿನ್ನ ಮಾಮಿಯ ಮಾರೆ ಒಣ್ಕೋಬ ಒಣಕ್ಕೆ ಒಬ್ಬ ಒಣ್ಕೋ ಒಬ್ಬವತ್ತು ಎಂಚಿನ ಮಾರ್ಗದ ಬೆಲೆ ಬಂತು ಇಂತಲ್ಲ ಮಾರೆ ಬಿಜಾಪುರದಲ್ಲ ಅಲ್ಲಿ ಅತ್ತೆ ಅಪ್ಪಗ ಪೆಟ್ಟಿಗೆ ಬೋತಲ್ಲಿ ಅಲ್ಲಿ ಆ ಮಹಾರಾಣಿ ಲೆಕ್ಕ ತೋಜರ ಕುದುರೆದ ಮಿತ್ತು ಬೋತಲ್ಲ ಅಲ್ಲಿ ಕಚ್ಚಪ್ಪ ಕಟ್ಟುದೆ ಬಕ ಪುತ್ತೂರು ರಾಣಿ ಚಿನ್ನಮ್ಮ ಜಲ ಏರ್ನಿನ ಚಿಕ್ಕಮ್ಮ ಮಾರೆ ಪುತ್ತೂರದ ರಾಣಿ ಅಲ್ಲಿ ಕಿತ್ತೂರ ರಾಣಿ ಚೆನ್ನಮ್ಮ ಯಾಣಿಜ ಮಣ್ಣಿ ಬೆಲಬಡಿ ಮಲ್ಲಮ್ಮ ಯಾಣಿಜ ಮಣ್ಣಿ ಮುಕ್ಕಲಪುರ ಯಾಣಿಜ ಮಣ್ಣಿ ಎಂಜಿನ ಮಣ್ಣೈ ಅವೇ ಪುತ್ತೂರು ಪುತ್ತೂರತ್ಯ ಕಿತ್ತೂರು ಇರ ಅಂಜಗಂಡ ಅಂದೆ ಆಲಿಚಾಡ ಇಜ್ಜಾಂಡ ಐಕ್ ಆನುಲೆರ್ ದೆಚ್ಚಿತ್ತೆ ಪೊನ್ನುಲ್ಲ ಕಾರ್ಬಾರ್ ನಡಪುನು ಆನ್ಲಾಲ ಹೊರದಕ್ಕೆ ಮನ್ಪಂದ ಕುಳ್ವೇರು ಪೊನ್ನುಲ ಮೇಲೆ ದಂಗೆ ಲಕ್ಕೇರು ಅಂಡ ನಮ್ಮ ಪತ್ತೊಂಜಕ್ಕೆ ಪಿರಬೋಪಿನ ಅನುಮಾನ ಅಂದ ಹೌದಾಲತೆ ನಮ್ಮ ಬಂಡಿಲಕ್ಕೆ ಅಕಲಕ್ಕೆ ಏನಂದ್ರೆ ಅಕಲಕ್ಕೆ ಹತ್ರ ನಮ್ಮ ಉಳ್ಳ ಮುಲ್ಪ ಇತ್ತೆ ಮೂಲಾಯಿನ ವಿಷಯ ಎಂಚ ಅಕ್ಕಲಿ ಏರ್ಲೈತಿ ನನ್ನ ನಮದಾಯ ಬನ ಅಂಚಾದ ನಂಕ ಒಂಜಿ ವಿಶೇಷ ಎನ್ನ ಆಸೆ ಎನ್ನ ಆಸೆ ಇತ್ತೆ ಆನಾಯಿನ ಎಟ್ಟಿದಾನೆ ತೊಂದರೆ ದಾದ ಮರೆ ಎಲ್ಲ ಆನಾಯಿನ ದಾದಾನ್ಲ ಮಲ್ತದೆ ನಮ್ಮ ಪಟ್ಟದ ಅಧಿಕಾರಕ್ಕೆ ಬತ್ತೇನಾಂಡ ಎಂಕ ಕೊರ್ಪೆ ಅಂದ ಪಣ್ಣ ಓಳು ತಿಕ್ಕೆರ ಸಾಧ್ಯ ಉಂಟು ವಂಶ ಪರಂಪರೆ ಪೋಪುಂಡು ಪೋಪುಜ ಪಟ್ಟದ ಮನೆ ದೀರನ್ ಬಿದೆ ಬಾಡುವೆ ಅಪ್ಪಗ ನಂಕ ದಾದಾಪುಣ ಮುಲು ಈರು ಸೈನಟ್ಟಲ ಮಂತ್ರಿ ಅದೇ ಕುರಿಯೋಡು ಅತ್ತ ಇತ್ತೆ ಈರು ಅರಸೋ ಅರಸು ಅಣ್ಣ ದಾನೆ ಅರಸು ಆವಡ ಬಂದ್ಪುಣ ಆಸೆ ಗಿರೆಗುಂಡು ಆನೇರ್ದು ಇನೆ ಮುಟ್ಟ ಇರ್ನ ಬೆರಿಯ ಬರೋದುಲ್ಲೆ ಏತು ಚಪ್ಪಲು ತರೇನು ಗೊತ್ತು ನಂಗೆ ಏರ್ನ ಚಪ್ಪಾಳಿಯ ಯಾನೆ ಎನ್ನ ಕಾರ್ದ ಯಾನೆ ಇರ್ನೊಟ್ಟು ಬಣ್ಣ ಎಂಚ ಇತ್ತೆ ಈತು ತೋರಜ್ಜಾಣ ಅಂದಂದು ಇತ್ತ ಈರು ಮಂತ್ರಿ ಆಡಿದ ಬೊಕ್ಕತ್ತೇನು ಬಚ್ಚರ ಶುರು ಮಾಡಿ ಅಂತ ದಾದ ಅಪ್ಪನ ಮರೆ ನಮನ ಮಾತು ಕಡಪಡಿಯರಾಂಡು ನಮ್ಮ ಇಜ್ಜಾನ ಪೊರ್ತು ನಾಡ್ದೇ ಮದಿಮೆ ಮಲ್ಪೆರಾಂಡು ಒಂಜಿ ಮದಿಮೆದ ಕಾಕ ಜಾನ್ಲ ಕೊರಿಯರ ನಂಕ ಅಂಚಂದು ಈರೆಲ್ಲ ಮಂತ್ರಿ ಆಡಿದ ಬೊಕ್ಕ ಅರಸು ಆಡು ಬಂದ್ಪುಣ ಆಸೆ ಇರೆಗುಂಡು ಎಂಕ ಆಸೆ ಉಂಡು ಆಸೆ ಉಂಡು ಎನ್ನ ಆಸೆ ತ ಒಟ್ಟುಗು ಎನ್ನ ಆಸೆ ನೀ ಕೆಂಡರ ಇರು ನಿಕ್ಕ ದಾದ ಆಸೆ ಉಂಡು ಮಿತ್ರಯಾದ ಇರೆದು ಎನ್ನ ಬಾಳ ಬಾಳೆ ಮಂತ್ರಿ ಬತ್ತಿಯಾದು ಯಾನು ಬತ್ತಿಯಾದು ಪೊತ್ತುವೆ ಬತ್ತಿಯಾದು ಪೊತ್ತುವೆ ಆತು ದೂರ ಇಮ್ಮ ನೋಡ್ಕಣಪ್ಪ ಅಂದೆ ಅವಾರ ಯೋಗ ಅರ ಯೋಗ ಅಂಚಿನ ತೂಪನ ಭಾಗ್ಯ ಅವತ್ತೇ ಅಂಚಿನ ಯೋಗ ನಂಕ್ ದಾಯಕ ಇಜ್ಜಿಂದ ಇರು ಕೇಳು ನಂಕಲ ಯೋಗ ಉಂಡಿಯ ಏರು ಬಣ್ಣ ಇಜ್ಜಿಂದ ಇರೆಗುಂಡಣ್ಣ ಇರೆಗಾಣ್ಲಿತ್ತೀನಿ ಮಲ್ಪರೆ ಬೇಲೆಂದು ಎಂಚಿನ ಉಂಡು ಮರ ಎಂದೆಟೆ ಗುರಿಯೋರ್ಚಾಯನ ಈರು ಮಂತ್ರಿ ಆದುಲ್ಲ ಒಂದು ವೇಳೆ ಅರಸು ಆಂಡ ನಿಕ್ಕದಾದ ಆಸೆ ಯಾನು ಇನಿ ಮುಟ್ಟ ಇನ್ನ ಬೇರೆ ಬುಡು ಎಂಕ್ ಸೈಯೊರ್ದು ಒಂಜಿ ಚಾಕು ಬಕ್ಕ ವರ್ಕ ಸೈಯರ್ದುಂಬು ಒಂಜಿ ನಾಲ್ ದಿನದ ಮಟ್ಟಿಗೆ ಅಲ್ಲ ಈ ಊರ್ದ ಒಂಜಿ ಮುಖ್ಯಮಂತ್ರಿ ಅವ್ರೊಂದು ಆಸೆ ಈ ಊರ್ದ ಮುಖ್ಯಮಂತ್ರಿ ಮಾತಾ ಮಾತಾ ಖುಷಿ ಆಗ ತೆಲ್ತೊಂದುಲ್ಲ ಅಕ್ಕಲ ಮಂತ್ರಿలు ಎಡ್ಡೆಜ್ಜರು ತೋಜೋಡು ಬಹುಶಃ ಈ ಸರ್ತಿ ಏನೋ ಗೆಂದಾಳೆ ಯಾನ್ ಬರ್ಪೆ ತೂಲೆ ಬರ್ಪೆ ಒಂಜಿ ಕತೆ ಐತೆ ಸುರಾಪುಂಡ ಅಂದೆ ಮಂತ್ರಿಯತ ನಿಕ್ಕಲ ಮಂತ್ರಿಯತ ಯಾನ್ ಮಂತ್ರಿ ಈ ಮುಸುಂಡುಗಳ ಮಂತ್ರಿಯ ಮಗ್ಗ ಇಂಚನೆ ಮಂತ್ರಿ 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 ಆಯ್ನ ಎಂಚೆಪ್ಪಡು ಗೊತ್ತುಂಡ ಮಲ್ಲ ಬಂಜಿದೈ ಎಲ್ಲಿಯ ಮೋನೆದೈ ಏಮೆ ನಾವು ಅಂತ್ಯ ಮಲ್ಲ ಬಂಜಿ ಬೋಡು ಮಂತ್ರಿ ಅವಡ ನನ್ನ ತೋಜನಗಲಗಲ್ಲ ಅಂಕಲ ಮಂತ್ರಿಯಿಂದ ಪಣೋರ್ಚ ಅಣ್ಣ ಮಂತ್ರಿ ಲಾಕುಲು ಮಾತ್ರ ಮಂತ್ರಿದ ಪಟ್ಟ ಬರೋರ್ ದುಂಬು ಎಣ ಲೆಕ್ಕನೆ ಒಳ್ಳೆದ ಲೆಕ್ಕನೆ ಇತ್ತೀನಿ ಬೊಕ್ಕ ಚಿಕ್ಕಿನೇನು ಮಾತ್ರ ಮುಕ್ಕು ತಿಂದಿದ್ದು ಬಂಜಿ ಮಲ್ಲೆ ಹಾಕ್ತೀನಿ ಅವು ಎಂಚ ಬೊಕ್ಕ ಮಂಡೆಯಲ್ಲಿ ಹಾಕ್ತೀನಿ ಅವು ಎಂಚ ಬನ ಎಂಚ ಬನ ಇತ ಯಾಂದಾದ ಯೋಗ್ಯತೆ ಕಡಿಮೆ ಆತೆ ಬನ್ನಿ ಕಡಿಮೆನೆ ವೈಟ್ ಕಮ್ಮಿ ವೈಟ್ಲಾ ವೈಟ್ಲಾ ಬಂದ್ರೆ ಏನಾರ್ದು ಕಡೆ ತಕಲು ಮುಖ್ಯಮಂತ್ರಿ ಆದಿತ್ಯರ ಏರ್ ಒಯ್ಯನ ತೋಜಲ ನೇಣ್ಣ ಒಂಜಿ ಮಂತ್ರಿ ಅವರುಂದಾಂಡ ಐಕ ಐಕ್ ಸರಿಯಾದ ನಂಜಿ ಯೋಗ್ಯತೆ ಐತ ಗುಣ ಐತ ಬರವು ಐತ ಸ್ವಭಾವ ಗೊತ್ತುಬೋಡು ನಮ್ಮ ದೇಶದ ಕೆಲವು ಮಂತ್ರಿ ನಕಲಿನ ತೂಲೆ ಎಂಚ ನೇ ಕುರ್ಚಿನ ಬತ್ತದ ಕುಲಿಯನ್ನಾಂಡ ಲಕ್ಕ ಇರ ನಾಲ್ ಜನ ತೆಮ್ಮಲ ತೆಂದಲ್ಲ ಬರಿತೇ ಉಂಟೇ ಜತ್ತಿನಲ್ಪಡೆ ಗೊರಕೊಯ್ಪು ಗೋ ಗಾನ್ ಆಯ ಆರೋಗ್ಯ ಸರಿ ಆಯ ಆರೋಗ್ಯ ಮಂತ್ರಿ ನಮ್ಮ ದೇಶದ ಆರೋಗ್ಯ ಮಂತ್ರಿ ಪರಿಸ್ಥಿತಿ ಟಾಯ್ಲೆಟ್ ಇನಿಯೋ ಎಲ್ಲನ ಪೋಪುನಂಚಿನ ವ್ಯಕ್ತಿಗೆ ಆರೋಗ್ಯ ಮಂತ್ರಿ ಆತ ಬಿಡ್ಲೆ ಕಾಡಿನ ಗಂಧ ಗಂಧದ ಮರಣ ಮಾತ ಕರ್ತದ ರಥೋರಾತ್ರಿಗೆ ತುಂಬುದು ಮಾರುವೆತ ಆಯ ಅರಣ್ಯ ಮಂತ್ರಿ ನಮ್ಮ ದೇಶ ಆಯ ಅರಣ್ಯ ಮಂತ್ರಿ ಆಯ ಅರಣ್ಯ ಮಂತ್ರಿ ಮೀನ್ ತೂಂಡ ಗೊತ್ತುಜ್ಜಿ ಬಂಗಡೆವು ಭೂತೈವು ನಂಗು ಗೊತ್ತುಜ್ಜಿ ಗೊತ್ತಿಜ್ಜಿ ಆಯ್ತ ವಾಸನೆಲ್ಲ ಗೊತ್ತುಜ್ಜಿ ಅಂಚಿನ ಸುಬ್ರಾಯ ಭಟ್ರು ಮೀನುಗಾರಿಕಾ ಸಚಿವ ಓಡೆ ಮುಟ್ಟ ಕಾಲ ಅವಳ ಏರೆಗೆ ಏರೆಗೆ ಒವೆನ ಕೊರಡೊಂದು ಗೊತ್ತು ಜನ ಒಟ್ಟು ಕೊಡ್ತೀನಿ ಉಂಡಾತ ಜಾಗೆ ಉಂಡಾತ ಐಕ್ ಎನ್ನಂಚಿನ ಒಂಜಿ ನಾಲ್ ತೆರಿದಿನೇ ಕೊಡ್ತು ತೂಲೆ ಐಕೆ ತೊದರಿನಗಲ ಬಣ್ಣ ಅರಸ ಗೆತ್ತನ ನೆಂಟರೈ ಅತ್ತನ ರಮಣಂದ್ರೈ ರಮಣಂದ್ರೈ ಅರಸುಗೆ ಏರು ಬಿನ್ನೆ ಅಂತ ಐತ ಅರ್ಥ ಅಂಚನೆ ಹೆಂಗೋ ಆತ ನಡತನ ಸಾದಿ ಆತ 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 ಮಲ್ಲ ಗೊತ್ತುತ್ತಿನ ಮಂತ್ರಿ ಆಪು ಐಕೆ ತೊದರಿನೇ ಬಣ್ಣ ಆನೆ ನಡಪೆರೆ ಏಡು ತಾದಿ ಬಂಡದ ಕೊರಡೆ ತಾನೆ ಪರಪುನ ತುದಕ್ಕೆ ಮಾನ್ಯರ ಅಪ್ಪಣೆ ಬೋಡ ಪಾದೊತ್ತು ತರಕಾವ ಉದೇದ ಕಡ್ಪೊಳಿಯ ನಟ್ಟುನಾಯಗೆ ಎಂಚ ಅಶ್ವಮೇಧ ಐಕೆ ಬಂಪುನೆ ಅಶ್ವಮೇಧ ಮಾತ್ರ ದಾನಪುಡು ದಾನಪುಡು ಮಲ್ಪೆರ ಬಲ್ಲಿ ಆಡ್ತು ಬಲ್ಲಿಂದ ಆನೆ ಅಂಚು ಬೋಲ ಆನೆ ಅಂದು ಏಡುಗೆ ಬಣ್ಣಿರಾಪುಂಡ ಈರು ಉದಾಹರಣೆ ಗುರುಪಿನ ಎಂಕಂದು ಗೊತ್ತುಂಡು ತೇ ಮುಲ್ಪದ ಜನಕುಲು ಮಾತ ಎನ್ನಾಕುಲು ಅಂದಪ್ಪ ಯಾನು ಉಂತೋಡು ಬಣ್ಣದ ಮಂತ್ರಿ ಭಟ್ಟ ಉಂತೋಡ ವರ್ಷ ಬಲ್ಲೆ ಉಂತೋಡ ವರ್ಷ ಬಲ್ಲೆ ಅಲೆ ಉಂತೋಡು ಉಂತೋಡು ಬಕ ಯಾನ್ ಅಕ್ಲಿಗೆ ಆಶ್ವಾಸನೆ ಪಣಪವಳದ ಅಗ್ಲಿಗೆ ಗೊತ್ತಾ ಹೊಡಿತೆ ಐಕೊಂಜಿ ಯಾನು ಮಂತ್ರಿ ಯಾನ್ ಅಕ್ಲಿನ ಆಪ್ಸುಲ ಬಿಡು ಬುಡ್ಪುಜಣ್ಣ ಮಂತ್ರಿ ಆಗ್ಬೇಕು ಅಕ್ಲಿನ ಅಂಚೆನೆ ಬುಡ್ಪುಜಿ ಯಾನ್ ಖಾಲಿ ಬಾಯಿ ಬಾಥರತ್ತು ಈ ಮಂತ್ರಿ ಏನು ಹಿಡಿದು ದಾದ ವ್ಯವಸ್ಥೆ ಮಲ್ಪ ಅಂದ ಬೋಡೆ ಅವೇನಿಗೆ ಹೇಳಿ ಯಾನು ಮಂತ್ರಿ ಆಗಿ ಹಿಡಿದು ನೇ ಮುತ್ತೂರ್ದು ಆ ತರತ ಮಾತ ಮಾರ್ಗ ಉಂಡತ ಅಂದೆ ಐನು ಮಾತ ಗರ್ತವಾಡು ನಿಕ್ಲ ಇನ್ನ ಗೆಬ್ಬುಗು ದಿಡುವೆ ರಕ್ಲೆ ಇತ್ತೆಲ್ಲ ಪಣಿತ ಸರಿ ಉಂಡು ಐನು ಗರ್ತವಾಡ್ಯಾರ ಪತ್ತ ಮಂತ್ರಿ ಖಾಲಿ ಗರ್ತವಾಡ್ಲತ್ತಿಯೇ ಬಕ್ಕ ಐತೆ ಮೇಲ್ಗೆ ಜಲ್ಲಿ ಬಾಡು ಹಾ ಜಲ್ಲಿ ಬಾಡ್ತ ಕಪ್ಪು ತೇನ ಮೈತು ಬಿಡುಪುನ ಕಪ್ಪು ತೇನ ಮೈಪುನ ಮರಲು ಬತ್ತೋಡು ಹೌದೇ ಆಜಿ ತಿಂಗಳು ಕಪ್ಪುದ ಮೈ ಬರವಲ್ಲಿ ಓ ಮರೆ ಆ ಮೈತೆಲ್ಲ ಸರಾಸರಿ ಪೋಪೇರು ಹೌದೇ ಒಂದು ಜಲ್ಲಿಡು ಪೋಣಗ ಮಾರಿದಂಗಲ ಮಂತ್ರಿ ಸೈತೇ ಬೋತೆ ಓಡೆ ಬೋತೆ ಅಂದು ಗೊತ್ತುಜಿ ಮಾರೆ ಮುಳು ಬಿರಿಲ ಬೋಂಡು ಸೊಂಟಲ ಬೋಂಡು ಆಜಿ ತಿಂಗಳೆಲ್ಲ ನೆನೆ ಬುದಿ ಓಡಾಕುಲು ಸುಲಭ ಬಲ್ಲಿ ಆತ ಮಾತ್ರ ಅತ್ತು ಕೆಲವು ನೀರಿಗೆ ಬಾರಿ ತೊಂದರೆ ಕೆಲವು ಪೊಂಜೋಲು ಮತ್ತ ಬಂಡೇರು ಅನ್ನ ನೀರಿಗೆ ಮೂಲ ಬಾರಿ ತೊಂದರೆ ನಿಕುಲ್ ದಾಳ ಮಂಡೆ ಬೆಚ್ಚ ಮಲ್ಪೋಚಿ ಎನ್ನ ಇಲ್ಲ ವಾ ಗುವೆಲ್ದ ನೀರುಗಳ ನಿಕುಲ್ ಪೋಡ್ಚಿ ವಾ ಕೆರೆತ ನೀರುಗಳ ನಿಕುಲ್ ಪೋಡ್ಚಿ ಮಾತ ನಿಕಲ್ನ ಇಲ್ಲಗೆ ನಾನು ವಾಂಟೆ ಮಾಡುವೆ ವಾಂಟೆ ಅಂತ ಅಂತ ಇಲ್ಲಡೆಗೆ ಇಲ್ಲಡೆ ಮಾತಿರಲಿಲ್ಲಡೆ ವಾಂಟೆ ಮಾಡುವೆ ಬೊಲ್ಪು ತಿರ್ಕಾಯಿ ಬೆಟ್ಟಿಗೆ ಬರೋಡಪ್ಪಗಣ ನೀರು ಮರಳು ಬತ್ತೋಡು ಬೊಲ್ಪು ಒರ್ಮ ಒರ್ಮರಕ್ಕೆ ತಿರ್ಗಾಯಡ ಬೈಯಾಡ ಆಜೆ ಆಜರಕ್ಕೆ ನೀರು ಬರೋಡು ಅತನಟ ಖಾಲಿ ಗಾಲಿ ಮಾತ್ರ ನಿನ್ನಂಚಿನ ಮರಲಾಗಲ ಕೋರ್ಪೇರ ಹೆಚ್ಚಿದ ಅಂಚ ಹೌದಾ ಅವು ಪುಂಜೋಲ್ನ ಬಾಯಿಡಿ ಅನ್ನಪ್ಪ ನಲ್ತೊಂದು ಉಪ್ಪೆ ಅಕ್ಕ ಬಂದ್ಪೇರು ಮಾರಿದೆ ಇನ್ನೊಂಜಿ ಗಿರಿಜಕ್ಕನ ಬಾಕಿ ಬೋರೆತ್ತೀನಿ ಒಂದು ನೀರೇ ಬರ್ಪುಜಿ ಒಂದು ಗಾಳಿ ಬರ್ಪಿನಿ ಇನ್ನೇ ಒಣಜಕ್ಕನ ಒಂಜಿ ಮದ್ಮೆ ಬೋರೆತ್ತೀನಿ ಗಾಳಿಯೇ ಬರ್ಪಿನಿ ಮಾರಿದೆ ಮಂತ್ರಿ ಸೈತೇ ಬೋತಿ ಅಕ್ಕನ ಬಾಯಿಡಿ ಅನ್ನ ನಲ್ತೊಂದು ಉಪ್ಪು ಅಂಚ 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 ಈತ ಮತ ಮಲ್ಪ ಅಂಚಿನ ಮತ ಮಲ್ಪೇನೆ ಅಂಚ ಅದು ಎಂಕ್ ಮಂತ್ರಿ ಮಲ್ಪೊಡಿ ನಿಕ್ಕ ಖಂಡಿತ ಮಂತ್ರಿ ಪದವಿಯನ್ನು ಕೊರ್ಪೆ ಜನರು ಸಾಯಿ ನಡೆದು ಬುಕ್ಕತ್ತ ಆಂಡ ಒಂಜಿ ನಿಬಂಧನೆ ಉಂಟು ಒರಿ ಮಂತ್ರಿ ಅವಳು ನಂಡೆ ಆಗಿ ಯೋಗ್ಯತೆ ಬೋಡು ಆ ಯೋಗ್ಯತೆ ನಿನ್ನಡೆ ಜನ ಹತ್ರ ಇನ್ನು ಪೂರ ಯಾನೇ ವ್ಯವಸ್ಥೆ ಮಲ್ಪೇನಿಕ್ಕೆ ಒರಿ ಮಂತ್ರಿ ಅವಳು ನಂಡ ಏತುದ್ದಲ್ಲಮ್ಮ ಈ ಒಂಜಿ ಬೊಲ್ತು ಕುಂಟದ ವ್ಯವಸ್ಥೆ ಮಲ್ಪೊಡು ಹೌದೇ ನಿಕ್ಕ ಪುದೆಪ್ಪಾಯರೆ ಅವು ಐಕ್ ತುಂಬು ನಿನ್ನನ್ನು ಮೀಪಾಯರುಂಡು ಗಂಧ ಚಂದನ ಪೂಜೆರುಂಡು ಒಂಜಿ ಕುಕ್ಕದ ಬಲ ಇಡಿ ನಿನ್ನನ್ನು ಜಪ್ಪುಡಿಯರುಂಡು ಸರ್ತ ಅಬಿಡ್ತೊಕ್ಕ ಒಂಜಿ ಬೊಲ್ತು ಕುಂಟು ಒಂಜಿ ಒಂಜಿ ಪತ್ತೊಂಜಿ ಬೊಲ್ತು ಕುಂಟು ಬಡ್ಚ ಪತ್ತೊಂಜಿ ಪತ್ತೊಂಜಿ ಬೋಡು ಪತ್ರಾಡು ಪಡು ಒಂಜಿ ಕಮ್ಮಿ ಆಗಿ ಅವು ದಾಯಂದಕ್ಕೇನು ದಾಯಕಿಂದ ಕೇಳಿ ನಾನು ದಾಯಕ ಅವು ಅಲ್ಪ ಅಲ್ಪ ನಿನ್ನ ಪುದರ ಬರೆದು ಮಾಡ್ಯಾರ. ಇಂಥ ಸಮಯದಲ್ಲಿ ಇಷ್ಟೊತ್ತಿಗೆ ಬಾರದೇ ಇರುವ ಬರುವ ಬರುವ ಆ ಮಂತ್ರಿಗಳಿಗೆ ಶುಭ ಕೋರುವ ಸುಸ್ವಾಗತ ಬರೆದು ಮಾಡಿ ನಾನು ಹುಡುಗ ಹೋಗಿನಿ ಮಂಡೆ ಬೊಕ್ಕಂಜ ಮತ್ತೆ ಮದು ಬೊಕ್ಕ ಕುಕ್ಕದ ಒಂಜಿ ಫಲಯ ಬೋಡ ಹೌದೇ ಫಲ ಅವು ಮಂತ್ರಿನ ಪಲ್ಲೆಂಗೆ ಹಿಡ್ಕೊಂಡ್ಯಾರ ಅಂದೆ ಆ ಮೆರವಣಿಗೆ ಎದುರು ಅಡಿ ಜನ ಬಿರೌಡು ಅಡಿ ಜನ ಮೆರವಣಿಗೆ ಒಟ್ಟು ಒಂದು 10 ಜನ ಎದುರದ ಭಜನೆ ಆಗ್ತೊಂದು ಬೈರುಂಡು ಬಕ್ಕ ಊದುವತ್ತಿ ಮಂತ ಪೈರ ಪೊತ್ತಾಯರುಂಡು ಕರೆಕ್ಟ್ ಪತ್ತುಂಡು ಎಂಕ ಗೊತ್ತಿತ್ತು ಕರೆಕ್ಟ್ ಅರಿ ಗೊತ್ತುಂಡು ಬಕ್ಕ ಎಂಕ ಈತ ಬಂದ ಎಂಕ ಭಜನೆ ಹೂವುಂದಲ ಗೊತ್ತಾ ಗಿಳಿಯು ಪಂಜರ ದೋಳಿಲ್ಲ ಏ ರಾಮ ಗಿಳಿ ಜಜ ಪುಳಮಳವೆ ಪುಳಮಳಲ್ಲ ತಾನೆಂಕ ಮಂಡೆ ಗೊತ್ತು ಜಿಂದೆ ನಿನ ಬುಕ್ಕ ಪುಣತ್ತ ಕುಕ್ಕುದ ಫಲಯಿ ಪದ್ನಾಜಿ ಕುಂಟು ಬುಕ್ಕ ಪುಣತ್ತಲೆ ಕೊನೆವಲ್ಲ ಸತ್ಯ ಎಂಕೊಂಜ ಅನುಮಾನ ಯಾನು ನನ್ನ ಮಂತ್ರಿ ಯಾವಡು ಈರ್ ದುಂಬ ಆತಿನಾರು ಇರೆಣ್ಣ ಇಂಚೆನೆ ಮಲ್ದೇರ ಅಂಚನೆ ಎಂಕ ಮಾತ ಯಾನ ಮಂತ್ರಿ ಅಪ್ಪನ ಪುರ್ತುಡು ಆ ವ್ಯವಸ್ಥೆ ಇಜ್ಜಾಂಡ್ ಇಜ್ಜಿನ ನಾವು ಬೇತೇಡ್ ಮಾತ ಗಂಧ ಚಂದನ ಪುರ ಇತ್ತನೆ ಯಾನ ಯಾನ ಅರಸು ಆಯ ನಾಂಡ ನೀ ಕೇಣ್ಣನೆ ಪ್ರತಿಯೊಂಜಲ ನಿಕ್ಕ ಕೊರ್ಪೆ ಅಪಣತೆ ಏನಾದ್ರು ದಾದ ಬೇಲೆ ಅವಡು ಬಲ್ಲೆ ಒಂಜೇ ಒಂಜಿ ಬೇಲೆ ಅವಡು ಎಂಜನ ಮಲ್ಲೆ ನಮ್ಮ ಗುಟ್ಟದ ವಿಷಯ ಗುಟ್ಟು ಎಂಚಲ ಗುಟ್ಟುಡೆ ಬನ್ಪೇನ್ ಅವು ಮೂಲ ಏರೆಗಳ ಗೊತ್ತಾರ ಬಲ್ಲಿ ಅಲ್ಪ ಪೋತೇ ಗೊತ್ತಾವಡು ಇಂದ ಬನ್ ಎಂಚ ಎಟಾದ ಜ ಇಂದೆನ ಮಲ್ತನಾಡ ಮಗ್ಗ ಏಂಜ ಬನ್ನೆ ಕೂಡ ಬನ್ನೆ ಅವು ಫೋನ್ ನೆಟ್ ಬನ್ನೆ ಫೋನ್ ನೆಟ್ ಏತ್ ಸರ್ತಿ ಪಲ್ಲೆ ಮಾರಾರೆ ಈ ಜನಕ್ಕೆ ಒಂಜಿಲ ನೆನೆ ಪುದೇ ಪುಣೆ ಎಲ್ಲ ಇಪ್ಪದ ಕೆಬಿ ತೋರುನತಿ ಕೇರುಂಡ ಎಲ್ಲ ಇಪ್ಪದ ಕೇರು ಈರ ಮೂರು ಬಾತೆ ನಾಕುನು ಈ ವ್ಯವಸ್ಥೆ ನಿಗೆ ಮಲ್ತನಾಡ ಈತ ಮಲ್ತನ ಈತ ಮಲ್ತನ ಮಂತ್ರಿ ಪದವು ಯಾನಿತ್ತ ಆಯನ ಪುಲ್ಲಿಗೆ ಕೆತ್ತಲ್ ಪೋಪೆನ್ ಪುಲ್ಲಿಗೆ ದೇನ ಹೌದೇ ಒಂದು ಬೇಲೆ ಆನಂದ ಎಲ್ಲ ಬೊಲ್ಪುಗೆ ಮಂತ್ರಿ ಆಪಣತ ಮಂತ್ರಿ ಇಂಚನೆ ಬರ್ರ ಅಪಣ ಅವು ಅಪ್ಪಜಿ ಐಕಿ ಈತದ ಕೋಟ್ ಬರ್ಚ ಹಾ ಒಂಜೆ ಕೋಟ್ ಮಂತ್ರಿ ಕೋಟ್ ಕೋಟ್ ಬಲ್ಲರ ಬಾಡ ಹಾ ಕೊರಡು ಬಾಡ ಬಕ್ಕ ಗುಬ್ಬಿ ಮುತ್ತುರ್ದು ಶುರು ಆಡು ಮುತ್ತುರ್ದು 14 ಗುಬ್ಬಿ ಉಂಟ 14 ಬಂಡ ಸುರುಟ್ಟೊಂಜಿ ಐನೆಟೊಂಜಿ ಉಂಟಲ್ಲ ಅದೇ ಅವು ಬೂದಿ ಮುಚ್ಚಾರ ಮಂಗ ದಾಯನ್ ಗಣರಲ್ಲಿ ಒಂಜಿ ಗುಬ್ಬಿ ಇಡ್ತು ಸುರುಮಲ್ಪಡು ಒಂಜಿ ಗುಬ್ಬಿ ಒಂಜಿ ವರ್ಷ ಮುಟ್ಟ ಮುಟ್ಟೆರ ಬಲ್ಲಿ ಒಂಜಿ ಗುಬ್ಬಿಟ್ಟು ಒಂಜಿ ವರ್ಷ ಬುಕ್ಕ ಅಕೇರಿಕೆ ನಿಕ್ ಪದ್ನಾಜಿ ಗೊತ್ತಾಂಡ ಈತನ ಮಲ್ಪು ಎಲ್ಲ ನಿಕ್ಕ ಮಂತ್ರಿ ಪದವು ಒಂಜಿ ವರ್ಷಡು ಒಂಜಿ ಗುಬ್ಬಿ ನನ್ನ ಮಗನ ಪೂರ ನಂಬರೇ ಅಲ್ಲಿ ಪಣ್ಣಗೆಂಡರ ఆయన ಅರ್ಥೋಡು ದೊಂದು ಅರ್ಥ ಉಂಡು ಗೊತ್ತಾನತೆ 14 ಗುಬ್ಬಿ ದೀಪೆ ಒನ್ಪೆ ಐಂದಿಲ್ಲ ಒನ್ಪೆ ಬೊಕ್ಕದ ಐನೇರಿ ಮೇನೆ ಅಮ್ಮೆ ದೀಪಿನ ಯಾನ ಇಮ್ಮೆ ಅವರ ಅರಸು ಪಟ್ಟೋಗಿ ಏರಾಡಂದು ಕಾತುಕೊಳ್ತೀನಿ ಬೊಕ್ಕ ಇಮ್ಮೇನೆ ತೋರ್ತದ್ದು ಯಾನ ಅರಸು ಅಪ್ಪು ಜನ ಒಯ್ಕಲ ಉಪಾಯ ಬಂತೆ ಪೋದ್ ಬರ್ಬೇಡ ಅಣ್ಣ ಅಡ್ಡ ಊರೊಂಡೆ ಅಣ್ಣ ನಮಸ್ಕಾರ ಯಾರು ಬರ್ತೀರಿ ಇರಂತು ಯಾರೆಲ್ಲ ಬರ್ತೀರಿ ಅಲ್ಲಿ ಅಣ್ಣ ಒಂದು ಬಾಲಾಂಡಿದೆ ಅವ್ವ ಮರ ಲೋಕೋಗೆ ಗೊತ್ತುಂಡು ಇತ್ತೆ ಒಂಜಿ ಬಾಲ್ದ ಅಮ್ಮೆತೆಯ ಸುಮ್ಮನೆ ಎಂದು ಪುದಾರ್ದಿತ್ತೆ ಇತ್ತೆ ಅಮ್ಮ ಸಾರ್ ಉಡುಪಿ ದಾಡಿ ಬಾಲೆ ಆಣ ಬಾಲೆ ಕುಮಾರಿ ತೊಟ್ಟಿಲ್ ಬಾಡ್ಲೆ ಅಂದ ತೊಟ್ಟಿಲ್ ಬಾಡ ತೊಟ್ಟಿಲ್ ಬಾಡಲ ಆತದೆ ಅಲ್ಪಾಡಿ ತೊಟ್ಟಿಲ್ ಬಾಡಲ ಇದೊಂದು ಬಾರಿ ನಾನು ಅವೇ ವಿಷಯ ಪಾತೆರೆ ಬತ್ತೀನಿ ನಮ್ಮ ಮಂತ್ರಿಗಳಿದ್ದೀರಿ ವಿಷಯ ಗಂಟೆ ಅನಂದ್ ಅನಂದ್ ಅರಕಿತೆ ತರೇನೆ ಸಮಾಜ ಅಂದ್ರೆ ಕಾತು ಬಾರಿ ಬೇಜಾರು ಉಳ್ಳೇರಿ ತುಲೆ ಈರ್ನ ಮದುವೆ ನಡತ್ತೀನಿ ಆತ ಗೌಜಿ ಆ ಮದುವೆ ಅಲ್ಪ ಸುಧಾರಿಕೆ ಏರ್ ಮಲ್ಪೊಡ್ತೀನಿ ಎಂಗಳ ಮಂತ್ರಿರು ಆನೆ ಬರಿಯರ ಪುರ್ಸೊತ್ತಿಕಣ ಅವು ಆಯ್ಜಿ ಬಾಯ್ ಕ್ಯಾಂಡ್ ಬಾಯ್ಕೆ ದಾರಿ ಆನ್ಲ ಬರಿಯರ ಪುರ್ಸೊತ್ತಿಕಣ ಅವು ಲಾಯ್ಜಿ ಐದಕ್ಕ ಈರ್ ಬೆದ್ದಿಯಾರು ಏ ಯಾನು ಬೆದ್ದಿನ ಎಂದ ಬೊಡೆದಿ ಬೆದ್ದಿ ಹಾ ಏರನ್ನು ಬೆದ್ದಿಯರು ಏರನ್ನು ಬಿಡ್ತಿ ರೋಹಿಣಿಯನ್ನ ಆ ರೋಹಿಣಿ ಬೆದ್ದಿಯರು ಬೆದ್ದ ಬಾಳೆ ತೊಟ್ಟಿಲ್ ಬಾಡ್ರೆ ಅಡೆಗಾಲ ಬರಿಯರ ಅಪ್ಪಣ ಅರೆಗ ಆತ ಬೇಲೆ ತನ್ನ ಊರ್ದ ವ್ಯವಹಾರ ಆತುಂಡು ಅಂಚ ಆರೇನ ಕಡ್ದು ಕುರ್ದು ಕಡಪುರಿ ನಮಾರೆ ಆಯಗೊಂಜಿ ತಮ್ಮನ ಒಂಜಿ ಪಾಡೋಡು ಮಾರೆ ಆಯಗೊಂಜಿ ಪಾಡೋಡು ಈ ಸರ್ ಹೆಚ್ಚಿನ ಪಾಡೋಡಿಯ ತಮ್ಮನ ಅವು ಮದಿಮೆ ಕರಿದ ಅವೇತು ಸಮಯ ನನ್ನದು ಆಗಿ ಅಂಡ ಆರ್ನ ಮನಸ್ಸಿನ ಇಜ್ಜವು ಅಂಚಾದ ಈರು ಇತ್ತೆ ಅಗತ್ಯವಾದ ಅಡಿ ಬರೋಡ್ಗೆ ಇದಕ್ಕೊಂಜಿ ತಮ್ಮನ ಬಲ ಸರಿ ಅಂದ ಪಿದರ್ದಿನ ಅಂಚಿಗೆ ಹೋಯ್ ಬಾಯ್ ಬಾಯ್ ಆರೋಗ್ಯ ಆರೋಗ್ಯ ಮನ್ಪು ಕೇಂಡೆ ಮುರಾಣಿ ಮುರಾಣಿ ಮರ್ತು ಕೊಣತ್ತಾರಿಗೆ ಏರಿಗೆ ಏರಿಗೆ ಮರ್ತು ಅವು ಬಾಲೆಗಿ ಬಾಲೆಗ ಏನು ತೆಲಿಪೆ ಅಂತ ಆಲೋಚನೆ ಮಲ್ಪೊಡ್ಚಿ ದಾಯಿ ಗೊತ್ತುಂಡ ಎನ್ನ ಮನಸ್ಸಿಗೆ ಒಯತೆ ದುಃಖ ಬರಡಿ ಅಂಕ ತೆಲಿತದೆ ಅಭ್ಯಾಸ ಅಂಚ ತೆಲಿಕೆ ಬೋಡು ಅಂದು ತೆಲಿಕೆ ಬೋಡು ಅಂಚ ಅಂಚ ಅರೆಗೆ ಬಂಡ ಒಂಜಿ ವಿಷಯನ ಪನ್ನೇರೆ ಉಂಡು ವಾನ ಅಲೈಡ್ ಪನ್ಪುನಿ ಎಂಚ ಪನ್ಪುನಿ ಇರಕ್ಕೆ ಬೇಜಾರಾಪಣ ಪನ್ಪುನ ಚಿಂತೆ ಅದೇ ಅಂಚ ಇತ್ತು ಎನ್ನ ವಿಷಯ ಏನಡ ಪಣಿಯರ ಐಕಿದ ಬೋಡಿದಾರ ಮಂತಿರ್ಲೆ ಪಲ್ಲೆ ಪಲ್ಲೆ ಗುಡಟೀರಿ ತನಿಯೋಯಿ ಉನ್ನತ ರೋಗಿಣಿ ಪನಿಗುಣದೀನೆ ಮಿತ್ರಿಯೋಯಿ ಇನಿ ಕೋಮಿ ಬಿಡಲೆ ಕಾಲನಾಂಗದಲ ಬಂಡಿದೆ ಇನಿ ಭೂಮಿ ಬಿಡಲೆ ಕಾಲಿನ ಅತ್ತದಲ ಬಂಡಿದೆ ಮನುವೆ ಮಂತ್ರಿನ ತಕ್ಕದೆ ಗುಣಟೀರಿ ಸರಿಯಾಯಿ ಪೊಣ್ಣಕ್ಕೆ ಎಂಕಲ್ನ ಊರದ ಅರಸುನ ಬಾವೆ ಇರಡ ಪನುಲಿಯ ಬೊಡ್ಚೊಂದು ತೀರ್ಮಾನ ಮಲ್ತನಾಂಡ ನಮ್ಮ ಆಯ್ನಾತ್ ಬೇಗ ಮುಗಿ ಪಡು ಪೊರ್ತದೆ ಪೆರಲ್ಲಿ ಅಂತಾರೆ ಬೇಗ ಮುಗಿತಿನಾತ ಎಟ್ಟೆ ನಂಗೆ ಬೇಗ ಬೋಲಿ ಎಂಚಿನ ಬೇಗ ಬೋಲಿ ಅತ್ತ ಮುತ್ತುಕು ಬೋಲಿ ಆ ಸತ್ಯನ ಪಂಡದ ಪೋಲಿ ಇರಗ ಮದಿಮೆ ಅಂಡತೆ ಭಾರಿ ಸಂತೋಷದ ವಿಷಯ ಅಂಡ ಒಂಜಿ ಇರಗ ಮದಿಮೆ ಅಪ್ಪನ ಅಲ್ಪ ಒಂಜಿ ಚೂರಲ್ಲ ಯೋಚನೆ ಮಲ್ಪೊಡಿತಂಡ ಅರಸುಲು ಅವೆಲ್ಲ ಯೋಚನೆ ಮಲ್ತಿದ್ದೀರಿ ಅಥವಾ ಏತೋ ವರ್ಷದ ಅಧಿಕಾರ ಕುಲ್ಲ ಮಂತ್ರಿ ಅಲ್ಲಕ್ಕೆ ನೋಡಿತಾರೆ ಅವಳ ಕೇಳಿದ್ದೀರಿ ಕೇಳಂದಿಗ್ಲೆ ಅರ್ಧೋಡು ಗೊತ್ತಾದ ಎಂಕಲು ಅರಸುಲ್ಡ ಪಣಪ ಪಣಪ ಅಂದ್ ಪೋಣಗ ಮದಿಮೆ ಮಲ್ತದ ಕುರ್ದ ಜಾತಕೊಂಡು ಒಂಜಿ ದಿನ ಆ ಪೊಣ್ಣನ ಏತೋ ಪೊದ್ದು ಬತ್ತಂಡೆ ಅಣ್ಣ ಮದಿಮೆ ಇದ್ದೀರಿ ಮಾತಾ ಪೊದ್ದು ಬತ್ತನಗ್ಲ ಆಂಜನಗ್ಲ ಕೇಂಡಂಚಿರು ಹೋದ್ರೆ ಎಂಕ ಪೊಣ್ಣನ ಜಾತಕೋರ ಕೊರಡೊಂದು ಜಾತಕೊಂಡು ಕೊಣತು ಕೊರಿಯ ಕೊರದಾನಗ ಮಾತೆರೆಗಳ ಬೊಡ್ಚಿಂದಾಂಡು ಅಂಚೆ ಪೈರಸು ಮಾಡ್ತಾರೆ ಅಬೇಡ ಬೊಕ್ಕ ಮುರಾಣಿ ಮುರಾಣಿ ಈರೆಗ ಮದಿಮೆ ಅಪ್ಪಡಿ ಒಂದೇ ದಿನಕ್ಕೂ ತುಂಬು ಈರ್ನ ಆ ಪೊಣ್ಣನ ಜಾತಕೋನಂಕಲ ಪತ್ತೊಂದು ಬೊಬ್ಬರ ಅಂಚಿನ ಪೊರ್ತೋಡು ಪಂಡಿತರು ಒಂಜಿ ಪಾತೆರ ಪಂಡ್ರಿಯರು ದಾದ ವಂಡೇರಿಯ ಎಂಚಿನ ಆರ್ನವ ನಾಲ ಐಡಿಯಕ್ಕೆ ನೋಡು ಅಯ್ನೆ ಈ ನಾಲ ಐಡಿಯಾನ ಎಂಚಪ್ಪ ನಡು ಅಲ್ಲೇ ಮಂತಿರ್ಲೆ ಎಂಚಪ್ಪ ನಡು ಪಂಡಿತರು ಪಂತಿಲಕ ಪನ್ನಡ ಆರು ಆರು ಪಂಡರು ಈ ಪೊಣ್ಣನ ವಾನ ಮದಿಮೆ ಆಯ್ನ ಆಯ್ನ ಮದಿಮೆ ಆತು ಆಜೆ ಆಜಿ ತಿಂಗಳುದಲ ಆಯ್ ಸೈಪಿ ನಮ್ಮನೆ ಸತ್ಯ ಎನ್ನ ಬಾಲೆಗಳು ಒಂಜಿ ವರ್ಷ ಅದು ಬೋಂಡು ಆಜಿ ತಿಂಗಳು ಎಂಚಿನ ಸೈಪಿನ ಅವ ಪಕ್ಕಡೆ ನಂಬೊಡ್ಚಿ ಆಜಿ ವರ್ಷಲ ಆಜಿ ತಿಂಗಳ ಆಜಿ ದಿನ ಆಜಿ ಗಳಿಕೆಟ ಮರಣ ಒಂದು ಎಂದು ಪಂಡ್ರಿಯರು ಆಜಿ ವರ್ಷ ಏನ ಆಜಿ ತಿಂಗಳು ಅಂಚ ಈ ವರ್ಷ ಬಿಡ್ರಿ ಅಂಚಾತ್ ಇರಗ ಒಂಜೆ ಒಂಜಿ ಐಕ ದಾನ ಪಡ ತುಂಬಾಗ್ಲೆ ಎಡ್ಡೆ ಆವಡ ನಾನು ಅಂತ ಕೇಂಡೆ ಏಪ್ತ ಸಮಯ ಕರಿಯಾಡು ಆ ಪೊಣ್ಣನ ಕೊಂಡು ಅನಾಥಾಶ್ರಮ ಬಿಡುದು ಬರಡು ಅಂಚಾಂಡ ಇರಗ ಸೌಖ್ಯ ತಿಕ್ಕೊಂಡಿಗೆ ಮಂತಿರ್ಲೆ ಈ ಭೂಮಿದ ಮಿತ್ತು ಈರ್ ಬದುಕುವಾರ ಈ ಬದುಕನೆ ಸಾವು ಮನ್ಪುಣ ಮಾತೆರೆಗಳ ರೈಪುಂಡು ಐಕ್ ಇಂಚಿನನೆ ನಿನ್ನ ಸಾವನು ತೂತಿನೇ ಏರು ಅಂಚಾದು ಯಾನ್ ಅವೇನು ಮಾತ ನಂಬುಜಿ ಬೊಕ ರೋಹಿಣಿನ ಮದಿಮೆಯಾರೆ ನನ್ನ ವಿಧಿ ಅಂಚೆ ಬರೆತೇರಿ ಯಾನ್ ಪೊರ್ಲೋಡು ಮದಿಮೆಯ ಈತ್ನೆ ಮಟ್ಟ ದೇವರ ದೇವರ ದಯವಿಟ್ಟು ದಾಲ ತೊಂದರೆ ಅಜ್ಜಿ ತೊಂದರೆ ಆತು ಜತ ಇತ್ತೆ ಆರೇನು ಎಡ್ಡೆಂದೇ ನಂಬುವಾರ ನಂಬುಲೆ ಎಂಕಲೆ ಕಟ್ಟ ಆಕ್ಷೇಪ ಅಜ್ಜಿ ಬುಕ್ಕವರ ಬಣ್ಣಗ ಗೊತ್ತಾವು ಅವು ಐನು ಬುಡ್ಕನ ಆಂಡ ಈರೆಗ ನಾನೊಂಜಿ ಪಾತ್ರೆ ಬಣ್ತಾರೆ ಅರಸುಲು ಇದು ಮದುವೆ ಅರಸು ಬಣ್ಣಗ ಪೊಣ್ಣಲ್ಲ ಮಣ್ಣಲ್ಲ ನಿಕ್ಕ ಧಾರೆ ಮೈತು ಕೊರ್ತೆ ಮಗ ಕೊರ್ಪೆ ಮಗ ಪಂತರೇಜ ಇತ್ತೆ ಬೇತನನ ನಂಬುಡ ಬರ್ಚೆ ಇಂದ ಪಂತರೇಜ ಹುಟ್ಟುಡಾಯನ ವಿಚಾರ ಮತ್ತೆ ಮೇಲೆ ಮಂಟಪಡು ಸಾರ ಜನ ಸೇರಿನಲ್ಪ ಬಣ್ಣ ವಿಚಾರ ಪೊಣ್ಣಾನು ಕೊರ್ಪೆ ಐತೆ ಬೇರಿಕೆ ಮಣ್ಣಾನು ಕೊರ್ಪೆ ಇತ್ತೆ ಪೊಣ್ಣಾನು ಕೊರ್ತೇನೆ ದಿನ ಎತ್ತು ಕರೀಂಡಿ ವರ್ಷ ಎತ್ತು ಕರೀಂಡಿ ಅಂದ್ರೆ ಚಿಂಕ್ರ ಕರವೂಡ್ದ ಅರಸುಲು ದೇವರ್ಲ ಕಂತಿನ ಧರ್ಮರಾಯ ಎಂದೆ ಅಂತ ಇದು ಬರ್ತದೆ ಅಂಚಿನ ಕೊರ್ನ ಪಾತ್ರ ಏಪಲ ನಪ್ಪವೇರು ಅಂಚದ ಮನ್ನ ಇನ್ನಿ ಹತ್ರ ಎಲ್ಲ ಕೊರುವೇರು ಚಿಂಕ್ರೆಲ್ಲ ಒಟ್ಟು ಹೋದ ಕೇಂಡ ಈರು ಪಂಡಿರಂಚಿನ ಪಾತ್ರನ ಒರ್ತನೋಡ ಅರಸುಲೆ ಎಂದ ಪಂಡ ದಾದ ಅಂದ ಕೇಂದ್ರ ಭೂಮಿ ಕೊರ್ಪೆ ಮಾಡ್ತಿದ್ದಾರ ಐಕ ಬಡದ ಕೊರ್ಲೆ ಎಂದ ಪಣ್ಣಗ ಯಾನು ಜೀವ ಇತ್ತನಾತ ದಿನ ಆಗೆನ್ನ ಭೂಮಿನ ಕೊರಯ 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 ಅಂದ ಅಂಚ ಬಂಡೇರ ಪಕ್ಕ ಈರ್ನಂಚಿನ ಎಡ್ಡೆ ಮನುಷ್ಯ ಗಿಂಚಿನ ಅನ್ಯಾಯ ಅಂಚ ಪಂಡ್ರೆ ಅಂತ ಬುಕ್ಕ ಎಂಕಲ ಬದಲಾವಣೆ ಅಯ್ಯೋ ನನ್ನ ಎಂಕಲಿಗೆ ದಿನ ಇಪ್ಪು ಮುಲ್ಪ ಇರೆಗೆ ಈತ ಅನ್ಯಾಯ ಮಲ್ಪನ ಕತೆ ಐಕ ಬಡದೆ ಏರಿಯನ್ನ ದುಂಬುಂತಾಡ ఆయన ಕೊಚ್ಚಿದ ಕೆರ್ವೆ ಎಂದಲ ಒಂಜಿ ಪಾತ್ರ ಪಂಡ್ರೆ ಅಡ್ಡೆ ಮುಟ್ಟೆ ಎತ್ತಿರು ಆಯ್ಕ ಕತ್ತಿ ಬಾಡ್ತೇರು ಮುರನೆ ಬೀಸತಿ ಒಂಜಿ ಹೊಸ ಬೀಸತಿ ಬ್ಯಾಗ್ ಬೀಸತಿ ದಾಯಿಗೆ ಬ್ಯಾಗ್ ಬುಕ್ಕ ಅಂಚ ಒಂದು ಅಂದ ಚಿಂಕ್ರ ಅಂಚ ಬನ್ನಿನ ಇತ್ತೆ ಯಾನು ಪೋಪೆ ಪೋದಾರೆಡ ಪಾತೇರು ಪಾತೇರ್ಲಿ ಜಾಗೆ ಕೋರಿ ಪೂಜಿ ಪಂಡೇರ್ನ ಪಂಡೇರ್ನ ದಾನಲ್ ಪಡು ಬಂದ ಒಂಜಿ ಈತಮಲ್ಲ ಬಿಸತಿ ಇರ್ಲ ಬತ್ತಮಲೆ ಖಾಲಿ ಕುತ್ತು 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 ಕೆರ್ಲಿ ಎಂಚಿನ ಪರಂದದ ನನ್ ತೂಬುಣನ ಪೆಲಕ ಅರೆಗೆ ಬೇನೆ ಗೊತ್ತಾವಚ ಬೇನೆ ಗೊತ್ತಾವ ಅಂಚ ಅಲ್ಪಡದ ಕಾರ್ ಬದುಕುಜಿ ಕೊರೈ ಕೇಂಡಿ ಬೆಟ್ಟಿಗೆ ಕೊರೈ ಕೊರ್ಜರ ನಾಡ ಒಂಜೋ ಕೊರ್ವೇರೆ ಅದಲ್ಲ ಕೊರ್ಜರ ನಾಡ ಒಂಜೇ ಒಂಜೆ ಬೆಲೆ ಅನ್ಪ್ಲೆ ತುಂಬ ಪಿರ ತುವರ್ಚಿ ಪಟ್ಟದ ಮನೆ ಹಿಡಿದು ಹೋಯ್ತು ಬಾಡ್ಲೆ ಏರಂಡ ದಾನೆ ಅಪ್ಪಗ ಲಕ್ಕದ ದಾನೆ ಅಲ್ಲ ಇರಡ ಪೆದಂಬ ಪಾತ್ರ ಸತ್ಯ ಅಂದ ಸೊಂಟೊಡ್ತದ ಕೊತ್ತಲೆ ಒಂದು ಅನ್ನ ಪಾತ್ರ ಸತ್ಯ ಅಪ್ಪಣಂದಾಂಡ ಇನ್ನೊಂಜಿ ಪಾತ್ರೆಡು ಬಾಕಿ ಉಳ್ಳೇರ ಇನಿಯೇ ಪೋಪೆ ಅರಡಕ್ಕೆ ಏನುವೆ ಎಡ್ಡೆಡು ಕೊರಿಯರ್ನಾಂಡ ಪಿರಬ ನನಿಕ್ಲೆ ಪೊರ್ಲುಡು ದಿಕ್ವೆ ಅಲ್ಪರ್ನ ಪೆದಮ್ಮ ಸುರ್ವಾಣ ಮಕ್ಕ ಎನ್ನ ಬಾಯಿಡ್ಲ ಬರ್ಪುಣಿ ಪೆದಮ್ಮ ಈ ಪೆದಮ್ಮಗ್ ಕಾರಣ ಏರಿಂದ ಕೇಂಡ ಎಂಕ್ ಚಿಂಕ್ರೆ ಬಂದು ಕೊರ್ನಿ ಎಲ್ಲ ವಿಷಯ ನಿಕಲ ಕುಟುಂಬ ಅದೇ ಅವು ಪಂಡ ಮುರೆಯಲ್ಲಿ ಮಾತ್ರ ತೊಟ್ಟುಕು ಬೋತಲೆ ಚೀಟತ್ತ ಅವಿ ಬನ್ನಿನ ಬಂದು ಕೊರ್ನ ಅವರ್ಜ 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 ಹೌದಾ ನಂಗೆ ನಿಕಲ ವಿಷಯ ಅತೆ ಈತ ಬಂದು ಕೊರ್ನ ಅವೇ ಪಣ್ಣುಚ್ಚವಿನಿ ಅವಿನಿ ಈರೆ ಈತೇನೆ ಪಣ್ಣಲೆ ಈರೆ ಎಂಜಿನ ಪಣ್ಣುಡು ನೋಡ ಈರೆ ಕೊರ್ಪೆ ಪಣ್ಣೆ ದಾಯ ಕೊರ್ಜರೆ ಅಂಚ ಅವ ನೀನಾನ್ ಮದ ತಿಕ್ಕದು ಆಡುವನೆ ಯಾನ ಅರಸ್ವತ್ತ ಎಂಚಕ್ಕೆ ಏನ್ ಬೆತ್ತೂಲೆ ಕೆಬಿಗೊರೊಂದು ಉಪ್ಪುಲೆ ಬನ್ನಗ ತಿಕ್ಕಲೆ ಐದಕ ಪೊರ್ಲುಡು ಕುಲೋನ್ಗ ಕುಲ್ಲುದು ಮಾತ್ರ ಅವತ ಬರ್ಪೆ ಅಲ್ಲ ಅಲ್ಲ ಈರ ಅರಸು ಆಯ್ಲಕ್ಕೆ ಮಂತ್ರಿ ಆಯ್ಲಕ್ಕೆ ಆಯ್ಕೆ ಸಮಜ್ಜಿ ನಮ್ಮೈತೆ ಪಣ್ಣೇನು ಮಾತ ಕೇಳತ ಅಂದಪ್ಪ ಅವೇನೊಂಜಿ ನಂಬುದು ಪೋಯತ ಆಯ್ಕೆ ಸ್ವಯ ಉಂಡ ಸ್ವಯತ್ತಿನ ಏನ ಮಾತಕ್ಕ ಗಜಾನ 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 ಮರಣ ಭಜನೆ ಮರಣ ಭಜನೆ ಮರಲಿ ಮರಳು ಮಾಡಬೇಡ ನೀನು ಭಕ್ತ ಕುಂಬಾರನೆ ನಾನು ಇದೇ ಗೆಡ್ಡೆ ಆಡೋದು ಪ್ರಾರ್ಥನೆ ಮಾಡ್ತೀನಿ ಇರು ಈತ ಬೇಗ ಬರ್ವಾರಂದು ಎಂಕಲಿಗೆಲ್ಲ ಗೊತ್ತಿದ್ದೆ ದಾಯಕೊಂಡ ಎಂಕಲ ಇರ್ ಪೋಯಿನಾರು ಇವ ತೊಂದರೆ ಕೊರ್ಪೇರೋ ಅಂಚನ ಅಂಬೆ ಮರಲೆವರಿ ದಾದ ಮಾಡ್ಬೇಡ ಅಂದು ಅರೆ ಇಂಕಿ ದಾದನ ಎಂಕಿ ನೇರ್ಲೆಕ್ಕ ಇರಿಗೆ ನೇರಿಯರ ಇರ್ನ ಮಜೆ ಅದೇ ಪಡೆ ಅದೆಲ್ಲ ರಸೀದ್ ಬರ್ಪೆ ಒಂಜು ವರ್ಷ ಕೊಂಚ ಗುಬ್ಬಿದಿಲ್ಲ ರೋಹಿಣಿ ಓ ರೋಹಿಣಿ ರೋಹಿಣಿ ಓ ರೋಹಿಣಿ ಮಾವಾ ತೊಟ್ಟಿಲು ಬಾಲಲ್ಲಿ ತೊಂದು ಬರಡು ಒಂದು ಪರ್ಪಂಚಿನ ವಿಚಾರಡು ಓಲೇರಿ ಯಾನ ಬರೆದು ಕಡಪುರ್ದೆ ಅಂಚಂದಾಂಡ ಜನಮಾನಿ ಮಾತ ಬರ್ಪಿರಿಂದ ಯಾನ ಯೋಚನೆ ಮಲ್ತಂದಾಂಡ ಒರಿಯೇ ಈರಿ ಬರೊಂದುಲ್ಲಾರಿ ಅಂಚಂದು ಸಂತೋಷರ ಬತ್ತಿರಂಚಿನ ಮೋಣೆ ತೋಜುಜಿ ದಾದನ ಬಿಸಿಲು ಬತ್ತಿಲಕ್ಕ ತೋಜುನು ದಾದಾನು ವಾ ವ್ಯಕ್ತಿ ನಿಮಿತ್ತ ಗೌರವ ದೀಪನ ಅಂಚಿತ್ತಿನ ವ್ಯಕ್ತಿ ನಕಲು ಇಂಚೆನೇ ಬೊಡ್ಚಂದಿ ನಕಲು ಆತೇರಂದು ಬನ್ನಗ ಅಕಲ ಮಿತ್ತು ಮೋಕೆ ಉಂಡಾಪುಜಿ ಇಂದಿತ್ತ ಓಲಿ ಏರಿ ಎಂಚಿನ ಮಲ್ತೇರಿಂದ ಅವಡತ್ತ ಏರಿ ಎಂಚಿನ ಸುತ್ತು ಬಳಸದ ಪಾತೇರಿಜಿ ಇರ್ನ ಬಗ್ಗೆನೇ ಪಾತೇರೊಂದುಲ್ಲ ಎನ್ನ ಬಗ್ಗೆ ಈರು ಕೊರ್ನಂಚಿತ್ತಿನ ಪಾತೇರ ತತ್ತಿನ ನರಮಾನಿ ಎಂದು ಪಣೊಂದುಲ್ಲ ಯಾನು ಕೊರ್ನಂಚಿನ ಪಾತೇರನ ಓಲು ತತ್ತೆ ತಂದು ಬೋಡತ್ತ ಬಾವಾ ನೆಂಪುಜ್ಜೇರಿಗೆ ಓ ಒಂದು ಮದುವೆದ ಮಂಟಪಡು ರೋಹಿಣಿ ದಾರಮೈತು ಕೊರ್ನಗ ಪಣ್ಣಿನಂಚಿನ ಪಾತೇರ ಎಂಚಿನ ಮಣ್ಣಲ್ಲ ಪೊಣ್ಣಲ್ಲ ನೀರು ದಾರಮೈತು ಕೊರಿಯ ಅಂದು ಪೊಣ್ಣನ್ನು ಕೊಡ್ತಾರೆ ಮಣ್ಣನ್ನು ಕೊಡ್ತಾರಾ ಬಾವಾ ಸಾರ ಜನ ಸೇರಿನ ಸಭೆಟಿ ಪನ್ನಿಂಚಿನ ಪಾತ್ರ ಎಂದು ಸತ್ಯನಿ ಅಂಡಲ ಯಾನು ಕೊರಂದೆ ಬಾಕಿ ಆತಿನ ಅತ್ತಿ ಈರಿ ಕೇನಂದೆ ಬಾಕಿ ಆತಿನಿ ಅಂಚಾದಿಪ್ಪುನಗ ಈರಿ ಏಪ ಕೇನ್ ಬರ ಆನಿದಾನಿ ಯಾನು ಕೊರ್ಪೆ ಎಂದು ಮನ್ಪಂಚಿನ ಮನಸ್ಸು ಯಾನು ಯೋಚನೆ ಮಲ್ತದೆ ಕೊರ್ಪರ ಖಂಡಿತವಾದ ಕೊರ್ಪೆ ಪಾಲಲ್ಲಿ ತಂದು ಪಿನಡ್ ತುಂಬು ಎಂಕ ಆ ಜಾಗದ ಪಾಲು ಬಂತೆ ಆದು ಇನಿಯೇ ಕೊರ್ಪಾರಂದಾಂಡ ಇತ್ತೇನೆ ಈ ಗಳಿಗೆ ಸ್ವೀಕಾರ ಮಾಡಲೆ ವಿಚಾರ ಆತೆತ್ತ ಎನ್ನ ತಂಗನ ಪುರ್ಲು ತೂಲೆ ಜಾಗನೆ ಇರೇಗೆ ಯಾನು ಪಣ್ಣಾದ ಪೋಂಡು ಪನ್ಪುನಂಚಲ ಗಾದೆ ತಲೆ ಕಣಾಂಡು ಅತ್ಯ ಗುಡ್ಡೆಗೆ ಮಣ್ಣು ತುಂಬನ ಅನುಭವ ಆದ ಪೋಂಡು ಮಲ್ತೀರಿ ಇತ್ತ ಮಕ್ಕಳು ಕತ್ತಿ ಕತ್ತಿ ಕಾಳಗ ಮಲ್ತೊಂಡು ಬೇರೆ ಐಟು ಅಡ್ಡೆ എടുത്ത് ಒಂಜಾನ ಪೂಂದು ಯೋಚನೆ ಮಾಡ್ತಾರೆ ಬಾವೆಲ ಬಾವೆಲ ಒಂಜಾದ ಕೊರಿಯರ್ಗೆ ಅಂಚೆನೆ ಗೆರಿತೀನಿ ಗೆರಿತನಕ ಒಂಜಿ ಪಾತೆರ ಉಂಡು ಭಾವಕ್ಕೆ ಭಾವನ ಬಲಗೆ ಮಕ್ಕಿಗೆ ರೆಂಕದ ಬಲಗೆ ಮುಳ್ಳು ಅಂಚೆನೆ ನಡತನು ಕಟ್ಟಿ ಜನ ಕತ್ತಿ ಕತ್ತಿ ಕೊರೋನು ಬೇರೆ ಒಂಜಿ ಪುನ ಪೂರ್ಣ ಎಲ್ಲಿ ನಮ್ಮ ಅಂಡ ಮಕ್ಕಳು ಒಟ್ಟುಗಾಯಿನತಿ ನಮ್ಮನೆ ಪುನ ಪೂರ್ಣ ಈ ಸರ್ತಿ ಈರ ಅರಸು ಆಪುಜರ ಇಣಿಯತ್ತು ಎಲ್ಲೆ ಒಂಜತ್ತು ಒಂಜದಿಲ್ಲ ಯಾ ನೇಮಲ್ ಬದಾರ ಸ್ವಾಪಿಲಕ್ಕೆ ಅನ್ನ ಮಲ್ಪಣೈ ನನಯಾಲ್ಪಡು ಒಂಜಿ ಪಾತೆರ ಬನ್ಪೆ ಇಂದಟಕಲ ಸೈತಿಯರ್ನಂಡ ಸೈಪುನವೇ ಒಂಜಿ ಬೇಲುಂಡು ಇಂದ ಬನ್ಪೇಕೇನೆ ಸಮ ಇಣಿಯತ್ತು ಎಲ್ಲೆ ಅಣ್ಣ ಈ ನಮೂನೆ ಆರು ಬಳ್ಳಿತ್ತಿನಲ್ಲ ಯಾರು ನಾಲಾಡಿದ್ದು ಪನ್ನಡ ಇತ್ತಿನ ನಾಲಾಡಿ ಪನ್ನಿಯ ನಮ್ಮ ಮಂತ್ರಿಲೆಗೆ ಸರಿ ಸಮಜ್ಜತಿ ಮುರಣಿಯರಿ ಮಾನಸಿಕ ರೋಗದಲ್ಲಿ ಕಮ್ಮ ಈರೇನು ಅನ್ಪಡು ಕೋಡೆ ಅನ್ಪೋ ತೂಪೆ ಮೇರೆ ಮೀಯರೆಂದು ಕೋಣೆದುಲೈ ಪೋತೀರಿ ಮೇರೆ ಬರ್ಪುಣ ತೋಚಿ ದಾನೆ ಬರ್ಪುಜೇರಂದು ಕಂಟಿನಿಂಚ ನಿಲ್ಕು ತೂಪೇನೆ ಆರ್ನಾತಿಗೆ ಗೋಡೆ ತೂತು ಪಾತಿಯರು ಅಲ ಬತ್ತಿ ಅಲ ಕೆರಿಯೇ ಅಲ ನಾಡು ಬತ್ತಿ ತಾತನ್ ತುಚ್ಚಾಣ ಏರೆಗ ಬಾಕಿ ದಿತ್ತೀರ ತಪಕ್ಕಂದು ನೀರು ಮಾಯ್ತಾಣ ಅಪಗ ಎಚ್ಚರಿಕೆ ಆಯ್ನಾರೆ ಆಂಡೆ ನನ್ನ ಮೇರೆ ಇಂಚೇನೆ ಬಿಟ್ರೆ ಬಲ್ಲಿ ಮೇರೆ ನಮ್ಮ ಊರ್ದೊಂಜಿ ಮಂತ್ರಿ ಆತ ಮೇರೆ ನಮ್ಮ ಬಗ್ಗೆ ಕೇಳೋಡು ಬಂಡೆ ಬಲಿಮೆದಾರ ನಡೆ ಪೋಯೆ ಬಲಿಮೆದಾರು ಇಂಚ ಕುಲಿಯೇರಿ ಏನನ್ ಕುಲ್ಲೇರಿ ಬತ್ತಿನ ಸಮಸ್ಯೆಯಲ್ಲಿ ಬಂಡೆ ಇಂಚ ಮತ ಮರವಿದೊಟ್ಟೆ ಕವಡೆಕಾಯಿ ಕವಡೆಕಾಯಿ ಕವಡೆ ತಿರ್ಗಾಯರು ತಿರ್ಗಾದ ಬಂಡೇರು ನಿಕಲ ಅರಮನೆ ಬಾರಿ ಮಲ ಒಂಜಿ ದೋಸೆ ಉಂಡುಗೆ ಹಾ ದೋಸೆ ಬಂಡ ಅಂಚತ್ತು ಎಂಕಲ ಮಂತ್ರಿಲಿ ಜರ ಆರೆಲ್ಲಂಜಿ ಗುರುವಾರದಾನಿ ಸೈಪೇರಿಗೆ ಗುರುವಾರದಾನಿ ಸೈಪೇರ ಸೈಪೇರಿಗೆ ಸೈಪೇರಿಗೆ ಆತ ಮಾತ್ರ ಶುಕ್ರವಾರದಾನಿ ಯಾನ್ ಸೈಪೇಗೆ ಶುಕ್ರವಾರ ಈ ಸೈಪನ ಯಾನ್ ಸೈಪೇಗೆ ಆತ ಮಾತ್ರ ಶನಿವಾರದಾನಿ ಈರ್ ಸೈಪರ್ಗೆ ಸೈ ಶನಿವಾರದಾನಿ ಯಾ ಸೈಪ ಪೂರ ಸೈಪುನೆ ಅಂದ ಅನಾನ್ ಅವು ದಾನೆ ಅಂತ ಕೇಂದ್ರ ಕೇಂದ್ರ ಬೋನದಾದ ನಮ್ಮ ಅರಮನೆ ತೈದ್ರೂಪನ ಕಾಯರ್ದ ಮರ ಇಜ್ಜಿ ಆ ಮರನ ಕಟ್ಪೋಡ್ಗೆ ಅವು ಪಾಲು ಬಂತೇಳಿ ಎಂಕ್ಲೇಗೆ ಬೂರಿನ ತಮಾರೆ ಮೂರು ದಿನ ಅಂದು ಸ್ವಾಮಿ ಅವು ನುಂಗುದು ಪೋತಿನ ಮರತ ಆ ಮರನ ಒಂಜಿ ಕಟ್ಪೋಣ ದಾನೆ ಕಡ್ಪಂಡ ಅವು ಕಡ್ಪಂಡ ನಮ್ಮ ಅರಮನೆ ದೀಪದ ಲೆಕ್ಕ ಬೆಳಗುಗೆ ಅಂದ ಅನಾನ್ ಅಪ್ಪನ ಸೈಪುನಗ ಮತ್ತೆ ಬದುಕುವೆ ಬದುಕುವೆ ಆತೆ ಪರಿಹಾರ ಆತೆ ಆತೆ ಇತ್ತೆ ಮಂತ್ರಿಲು ಬದುಕೋಡು ಎಂಕಲ್ನ ಬಗ್ಗೆ ಅವತ್ತು ಚಿಂತನೆ ಮಂತ್ರಿಲು ಬದುಕೇರ್ನ ಅಂಚಂದಾಂಡ ಹಾಳು ಮರದ ಹತ್ರ ಈತ ಮಲ್ಲ ದೋಷ ಇತ್ತಂದಾಂಡ ಚಿಂತೆ ಮರಪಟ್ಟು ಮರ ಕಡಪುನ ಕುಲ್ಲೇರ ಖಂಡಿತ ಅಕ್ಲೇನೆ ಮತ್ತೆ ಮರದ ಮುದಿಲು ಎಲ್ಲೇನೆ ಎಲ್ಲೆ ಬಲ್ಪುಗು ಕಾಯರ್ದ ಮರನ ಕಾಡ್ತ ಮಾಡ್ಗ ಹೌದು ಪೋಯ್ ಚಿಂತನ ಹಾಳು ಮರನ ದಿಯರವಲ್ಲಿ ಕಡಪ ರೋಹಿಣಿ ಬಸ್ ತಡೆ ಬಲಿ ದೂರ ಪೋಪುನಿ ಎನ್ನ ಬಂಗಾರ ಕೇನಲೇ ಸಾರ ಸತ್ವನ ಮೋರಿನಿ ಸಾರ ಸತ್ವನ ಮೋರಿನಿ. ಓಡೆ ಪೋಪುನಿ ತಿನ್ನಲ್ಲ ಎರಡನೇ ಪನಂದೇ ಪೋಪುನಾರು ಇರತ್ತು ಅಂದು ಇನಿ ಅಂಚತ್ತು ಆಕ್ಕೆ ಬೇಲೆಕ್ಲೆ ಮಾತು ಒಟ್ಟು ಸೇರ ಬಂದರೆ ಕತ್ತಿ ಕುಡರಿ ಮಾತು ಪತೊಂದರೆ ಜನಗಳು ಕಾತೊಂದುಲ್ಲೇರಿ ಎರಡು ಮಂಜಿ ಪಾತೆರ ಪನಂದೆ ಮುಟ್ಟಿಕಲ್ಲಿ ದತ್ತು ಪೋಪರ ನೀ ತಿನ್ನಂದ ಅಂಚಿನ ಅಮಸರದ ಬೇಲೆ ದಾದಿ ಓಡೆ ಬಿದಾಡಿ ರೋಹಿಣಿ ಅಮಸರದ ಕಜ್ಜರು ಕಜ್ಜ ನಿನ್ನ ಪಂಡು ಪಂಚಿದ್ರ ಗೇನಣಿ ಚಂದೆ ಪೋಡು ಎದುರು ಬತ್ತರಿ ಅತ್ತ ಇಂದ ಪಂಪಿನ ಪಾತ್ರಕ್ಕೆ ನಿಕ್ಕಲ ಊರ್ದ ಪಂಡ ನನ್ನ ಭಾವನ ಊರು ಅವಳು ಅರಸರು ಮಂತ್ರಿಲ ವಿಷಯ ಕಂಟೇರಿ ಇನಿ ಪಜೆಟ್ ಬುಡ್ದೇರಿಗೆ ಲಕ್ಕುಜೇರಿಗೆ ಅರಿಗೆ ಬರಂದಿನ ಅಂಚಿನ ರೋಗ ಬರ್ತದ ನಿನಗೆ ಅಂಚೆ ನೆತ್ತ ಬಗ್ಗೆ ಯೋಚನೆ ಮಲ್ಪನಾಗಲ ಅವೇತ ಜನಕ್ಕೆ ಹುಷಾರು ಜನತೆ ಬುಡ್ದೇರಿಗೆ ಅವನೆತ್ತ ಕಾರಣ ಎಂಚಿನ ಅಂದಕ್ಕೆ ಏನಂದ ವಾ ಪಂಡಿತೇರಿದ ಗುಣಮಲ್ಪನಂಚಿನ ಸಂದರ್ಭಡು ಬಲಿಮೆದಿಯರಿಗೆ ಬಲಿಮೇಡು ತೋಜಿ ಬತ್ತಿನ ಒಂಜೆ ಒಂಜಿ ನಂಗೆ ಪಾಲ್ ಬಂತೆ ಆಯನ ಅಂಚಿನ ಜಾಗೆಡು ಕಾಯರ್ದ ಮರ ಒಂಜಿ ಹಾಳು ಮರ ಅಂತ ತೋಜಿ ಬತ್ತಿನಿಗೆ ಅವೇನು ಕಡ್ತುಂದಾಂಡ ಮಾತೆಲ್ಲ ಸರಿಯಾ ಪೇರು ಬರ್ಪಣಂಚಿನ ರೋಗ ಗುಣ ಪೋಪುಂಡು ಅಣ್ಣದು ಅಂಚೆ ಏನಾತ ಇಂದ ಆ ಹಾಳು ಮರ ದೆಪ್ಪೆರೆ ಬೋಡದ ಅಕಡೆ ಮಾತ ಮರ ತಂಬುದಿಲ್ಲ ಕಡಪುಡ್ದೆ ಅಂಚೆ ಯಾವ ಅಮಸರೋಡು ಬಿದಾರ್ದೆ ದೇವರಿಗೆ ಮಂಗಳ ಆರತಿ ದೆತ್ತದೆ ಆ ಆರತಿ ಹಿರಿದಕ್ಕೆ ಕೊಡ್ದು ದೇವರೇ ರಕ್ಷಣೆ ಮಾಡ್ತಾರೆ ಒಂದು ಕಡಪುಟ್ನ ಪುಣ್ಯಾನ ಆಂಡ ಇನಿತ ದಿನಕ್ಕೂ ಇರು ಕೋದು ಬರ್ಪೆ ಅನ್ನು ತಡೆತು ಪೆರೆ ಕಾರಣ ಉಂಟು ದೇವರೇ ತಡೆತೆಯ ದಾತ ಕಾರಣಯ ಎಟ್ಟೆಪ್ಪದ ದಿನ ಮನಸ್ಸು ಅವೇತು ಆಕ ಆಸೆ ಆಕಾಂಕ್ಷೆ ಎತ್ತಿನಾಳಿ ಯಾನು ಅಂದು ರಾತ್ರಿ ಪುಡ್ತರು ಪುಣ್ಣ ನಾಲ್ನೇ ಜಾಮಡು ಕಟ್ಟಿನ ನಿಕ್ಕನ ದೇವರೇ ಕನ ಅಂದು ದಾದತಿಯ ಕನ್ನೊಟ್ಟು ದೇವರೇ ಓ ನೀನೇನೆ ದಾಂತಿ ದೊಂದಿನ ಕೈಟು ಬತ್ತೊಂದು ಎರುತ್ತ ಮಿತ್ತು ಕುಳ್ಳುದು ಮೇಯ್ ನಿಲಿಕೆ ಸೇಡಿನ ಪೂಜಂದು ಕೆಂಪು ದಾಸಬಳದ ಮಾಲಿನ ಕೆಕ್ಕಿಳ್ಳು ಪಾಡಂದು ತೆನಕೈ ಮೋನೆ ಪಾಡ್ದು ಪೋಪಣಂಚಿನ ಈರು ಪೋಪಣಂಚಿನ ದೃಶ್ಯರಿಯಾನ ಕರೆಂಟ್ ಅರ್ಥ ಎರುತ್ತ ಮಿತ್ತು ಕುಳ್ಳುದು ಪೋಪಣೆ ಯಮೆ ಓ ತಾಯಕ್ಕೆ ತಾತಂದು தெரியாது ಇನಿತ ದಿನ ಮುಟ್ಟಿಕಾಲ ಜತ್ತು ಪೋಯರೆ ಬಲ್ಲಿಂದು ಇರ ಕಾಡು ಬತ್ತು ಕೇಳಿ ರೋಹಿಣಿ ದಾದಯ ಬಾಯಿ ಬಿಡಿ ಪೋಯ. ಬೊಲಿಪುವದಾಯಗ್ ಪನದಿ ದಾಯ ಬೊಲಿಪೋಯ ಬುಡೆದಿ ಈ ಬೊಲಿಪುವದಾಯಗ್ ಪನದಿ ಈ ಬೊಲಿಪುವದಾಯಗ್ ಪನದಿ ಬುಡೆದಿ ಖಂಡಿತ ತಪ್ಪಿಯಾ ನಮ್ಮ ನಮ್ಮ ಕನ್ನಡಿ ಯಾಪಲ ನೀರು ಬರಿಯರವಲ್ಲಿ ದಯಪನಿಗೆ ನಮ್ಮ ಸ್ಥಾನಮಾನ ಹೆಂಚಿನ ಯೋಗ್ಯತೆ ಹೆಂಚಿನ ಈ ಚಿತ್ತೂರ್ದ ಊರ್ದ ಅರಸ್ವಾದಿ ಯಾನುಲ್ಲೆ ಮಹಾರಾಣಿಯಾದ ಈ ಉಲ್ಲ ನಮ್ಮನ್ನ ನಮ್ಮನ್ನು ಅಂತಿನ ಅವೇತ ಪ್ರಜೆಗಳು ಇಲ್ಲಿರಿ ಅಕ್ಲಿ ದೇವೇರ್ಲಕ್ಕ ನಮ್ಮ ಉಲ್ಲ ಇನಿ ದೇವೇರ ಸ್ಥಾನ ಹೊಡಿತಿನ ನಮ್ಮನೆ ಬುಳ್ತಾಂಡ ಎಲ್ಲೆ ನಮ್ಮನ್ನು ನಂಬಿನ ಅಂಚಿನ ಪ್ರಜೆಕೆಲ್ಲ ಕತೆದಾದ ಮಲ್ಲಾಗೆ ಆತೆ ಅತ್ತಿಯ ಇನಿ ಬರ್ಪುನಂಚಿನ ಕಷ್ಟದ ಬಗ್ಗೆ ಯೋಚನೆ ಮಾಡ್ತದ ಎನ್ನ ಜನಕ್ಲೇನ್ ಮಾತ ಪಂಡದ ಯಾನು ಮರದ ಮೊದಲು ಕಡಪುದ ಆತನ್ರಿ ಇನ್ನು ಇನ್ನಿನ ಪಾತ್ರೆ ಕೇಳಿದ ಇಲ್ಲ ಅರಮನೆದೊಳೆ ಕುಲ್ಲಿ ಅಂದಾಂಡ ಎಲ್ಲಿ ಊರ್ದ ಜನಗಳು ದಾನೆ ಬನ್ವೇರು ಮಲ್ಲಾಗೆ ಹೊಡಿದಿನ ಪಾತ್ರೆ ಕೇಳಿದ ಅರಸುಲು ಅರಮನೆದ ಉಲೈ ಕುಲ್ಲೇರಿ ಊರ್ದ ಬತ್ತಿನ ಕಷ್ಟ ನಿವಾರಣೆ ಮಲ್ಪರೆ ಸಾಧ್ಯ ಜಂದೆ ಪೋಣರಿಗೆ ಬನಾಯರ ಅಪ್ಪಣ ಎಲ್ಲೆ ಆಪಿನಂಚಿನ ಸಾವು ನೋವು ಮತ್ತ ಯಾನ ಕಾರಣ ಅಪಜಯ ಅಂಚಿತಿನವ ಯಾನ ಬದುಕು ಬೋಡ ಪಲ್ಲಗೆ ಅಂಚಿತಿನ ಹಾಳಕ್ಕೆ ಪಾತ್ರೆ ಕೇಳಿದ ಬದುಕುನೇ ಯಾನತ್ತು ಬೊಕ್ಕನ ಇಂಕ ಹಿರಿಯಕ್ಲು ಈ ಮುತ್ತದ ಕಿರೀಟ ದಿನಗ ಪನ್ನಂಜಿನ ಪಾತ್ರೆ ಒಂಜೆ ಬಾಲ ವೀರಪ್ರಭಾ ಏಪಲ ನಿನ್ನ ಸ್ವಾರ್ಥ ಭಾವನದ ಜೀವನ ನೆಟ್ಟಾರೆ ಬಲ್ಲಿ ಈ ಪರೋಪಕಾರಾರ್ಥಂ ಇದಂ ಶರೀರಂ ಪನ್ನೆಲಕ ನಿನ್ನ ಜೀವನವನ್ಪುಣಂಚಿನ ಪರೋಪಕಾರ ದಿಪ್ಪೋಡು ಪರರಿಗುಪಕಾರ ದಿಪ್ಪೋಡು ಅಂಚ ನನ್ನ ಮಾತ ಅರಸುರು ಅನ್ಪುಣಂಚಿನ ಪಾತ್ರೆಗೂ ಬಿಲದಿಕ್ಕೊಂಡು ಒಂದು ಅಂಚಿತಿನಲ್ಪ ಯಾನು ಏಪ ಹಿರಿಯಕ್ಲ ಪಾತ್ರೆ ಇಂಕ ಅವ ಆಶೀರ್ವಾದ ಕೊರಿಯರ ಅಲ್ಪಡ್ದ ಬೊಕ್ಕ ಯಾನು ಎನ್ನ ಬಗ್ಗೆ ಚಿಂತನೆ ಮಲ್ತಿನೇ ಆಯ್ತು ಎನ್ನ ಬುಡದಿನ ಬಗ್ಗೆ ಚಿಂತನೆ ಮಲ್ತಿನೇ ಆಯ್ತು ಊರ್ದ ಕೊಳೆ ಎನ್ನ ದೇವೇರು ಪಣದ ಯಾನು ಎನ್ನಿನೇ ಯಾನು ಅಂಚಾದಿ ಯಾನು ನೀ ಲೋಕೋಬತ್ತಿ ಊರಿಗೆ ಬರ್ಪಣ ಕಷ್ಟವನ್ನು ನಿವಾರಣೆ ಮಲ್ಪರೆ ಬೋಡಾದು ಬಿದಾಡ್ದೆ ಬೊಕ್ಕೊಂಜಿ ಪಾತೆರೆ ಉಂಡು ಹಿರಿಯಕ್ಲೊಂಜಿ ಪಾತೆರೆ ಉಂಡಿಯಾ ಹೆಂಡತಿ ಮಕ್ಕಳು ಬಂದು ಬಳಗ ಯಾಗ ಭೋಗಗಳ ವೈಭೋಗ ಕಾಲನು ಬಂದು ಬಾಯಂದಾಗ ಎಲ್ಲವೂ ಶೂನ್ಯ ಚಿತೆಯೇರಿದಾಗ ಅಂದು ಬಂತೇರಿ ಯಮೆವರಿ ಪಾಚನು ಪತ್ತೊಂದು ಎದುರು ಬನ್ನಗ ಇನಿ ಎನನ ಕೊಣಪೆಂದು ಬನ್ನಗ ಯಾನಾಯಣ ಪಣಿಯರಾಪನ ಬನ್ನಗೆ ಯಾನ್ ಈತ ಬೇಗ ಬರ್ಪುಜಿ ಎನ್ನ ಬುಡದಿ ಬುಲ್ತೊಂದುಲ್ಲಲು ಎನ್ನ ಬಾಲೆ ಮಲ್ಲಾತ ಇಂದು ಪಣದಾಂಡ ಆಯ್ ಬುಡ್ದು ಬೋಪೆನ ಪಲ್ಲಗೆ ಪೊರ್ತು ಬನ್ನಗ ಮಾತೆರ್ಲ ಪೋಡಿಯಾ ಬೊಕ್ಕ ಹಿರಿಯಕಲಂಜಿ ಪಾತೆರ ಬೊಕ್ಕೊಂಜಿ ನೆಪು ಬರೋನುಂಡು ಮಾತಿನ ಪಂತಿನಂಜಿನ ಪಾತೆರ ಒಂಜಿ ಇದು ಶಾಶ್ವತದ ಮನೆ ಅತ್ತು ನಮ್ಮ ಇಲ್ಲಿ ಬಂದ್ಪುಣ ಮಿತ್ತುಂಡಿಗೆ ಅದು ನಿಮ್ಮ ನಿನ್ನ ಮನೆ ಇದು ನಿನ್ನ ಮನೆಯಲ್ಲ ಇದು ಶಾಶ್ವತದ ಮನೆಯಲ್ಲ ಅಂದು ಬಂತೇರಿ ನೀರಿದ ಮಿತ್ತದ ಆಯ್ನ ಚಿತ್ತಿನ ನಮ್ಮ ಈ ಜೀವನದ ಶರೀರದ ಅಭಿಮಾನನೇ ದೂರ ಮಲ್ತದು ನಮ್ಮ ಇತ್ತಿನ ಜೀವನ ದೇವರ ಧ್ಯಾನ ಮಲ್ತೊಂದು ಇತ್ತು ನಾಂಡ ಏಪಲ ನಂಗೆ ವಾ ಪೋಡಿಗೆಲ ಆಪುಜಿಗೆ ವಾ ಆಪತ್ತುಲ ಬರ್ಪುಜಿಗೆ ಅಂಚನೆ ಅಂತ ತೀರ್ಮಾನ ಮಲ್ತೀನಿ ಒಂಜೆ ರೋಹಿಣಿ ಮನಸ್ಸು ಗಟ್ಟಿ ಮಲ್ಪುಲ ಮಹಾರಾಣಿ ಸ್ಥಾನೋಡು ಇತ್ತದು ಇನಿ ಯಾನ ಪಿದಾಡ್ ನಂಜಿತ್ತಿನ ಜಾಗಿಗೆಯನ್ನು ಪೊರುಡು ತೆಲ್ತು ಕಡಪು ಯಾರು ನಾಂಡ ಅವೇ ಎಂಕೆನ ಭಾಗ್ಯದ ಬೊಳ್ಪು ಒಂದು ಎನ್ನುವೇನು ಅಂಚಾದು ತುಲ ಕನದುಕ್ಕ ದೆಪ್ಪೊಡ್ಚಿ ನಮ್ಮ ನಮ್ಮಿನಂಚಿತ್ತಿನ ದೇವರಿ ಏಪಲ ನಮ್ಮನ್ನು ಕೈ ಬಿಡೇರಿ ಅಂಚ ನಿಕ್ಕೋ ಬೊಕ್ಕೊಂಜಿಲ ಪಾತೆರ ಬನ್ಪೆ ಕನಕಟ್ಟರೆ ಸಾಧ್ಯತೆ ಉಂಡು. ರಡ್ಡನೆ ಬಂಜಿನಾಲಾದ ಈವುಲ್ಲ ಇನಿ ಬಂಜಿನಂಚಿನ ಬಂಜಿನಾಕ್ಲ ಐನಂಚಿನ ಪೊಂಜೋಕ್ಲು ಏಪಲ ಕನಗಟ್ಟನ ಸಹಜ ಅಂಚಾದ ಈ ದೇವರನ ಧ್ಯಾನ ಮಲ್ತೊಂದಿತ್ತನಲ್ಲ ವಾ ಕಷ್ಟಲ ನಂಗೆ ಬರಂದಿಯ ಸುಕೋಟು ನಮ್ಮ ಜೀವನ ಪೋಲು ಪೋಪುಂಡು ಖಂಡಿತವಾದ ಇದಕ್ಕೆ ಎನ್ನ ಯಾನೇ ಸಾಕ್ಷಿಯಾದುಲ್ಲೆ ಮನಸ್ಸು ಗಟ್ಟಿ ಮಲ್ಪು ಸ್ವಾಮಿ ಓ ಈರಣ್ಣ ಮದ್ವೆ ಅದು ಚಾವಡಿ ಬುಗ್ಗಿ ನಡೆದ ಬೊಕ್ಕ ಆ ನಡೆದ ಏನೇ ಮುಟ್ಟ ಎನ್ನ ಪಾರ ದೇವಿನ ಸರ್ವಸ್ವಲ ಈರಿಂದ ಆಲೋಚನೆ ಮತ್ತೊಂಡೆ ನಮ್ಮೊಂದು ಬತ್ತೆ ಇಲ್ಲದ ಉಲ ಇತ್ತು ಬಲತ ಕಾದ ಪಾದ ಬುಗ್ಗಿ ನಡೆದ ಬೊಕ್ಕ ಈ ನಮ್ಮ ದೇವರಿನ ಆಸಕ್ತಿ ಎನ್ನ ದೇವರ ಜ್ಞಾನ ಆಲೋಚನೆ ಮತ್ತೊಂದು ನಿತ್ಯ ಪೂಜೆ ಪುರಸ್ಕಾರ ಮತ್ತೊಂದೆ ದೇವರ ಮುರಿಂಡ ನಾನು ಮಲ್ಪೆರ ಸಾಧ್ಯಜಿ ಸ್ವಾಮಿ ಯಾರು ನಮ್ಮಿನ ಸತ್ಯನು ಕಾಪಿರುವ ವಿಶ್ವಾಸ ಇಂಕೊಂಡು ಯಾರು ಪೋಯರ ಬಲ್ಲಿಯಿಂದ ಬದಿಯರ ಬಲ್ಲಿ ಕೈ ಬತ್ತಿನ ಮುಳದಿ ಇಲ್ಲ ದೇವರೇ ನಮ್ಮ ಹನೆಟ್ಟು ದೇವರು ಆ ರೀತಿ ಬರೀತೀರಂದು ಏರಿಗೆ ತಿಳಿಯರ ಸಾಧ್ಯ ಉಂಟು ಓದು ಬರ್ಪೆ ಓದು ಬರ್ಪೆ ರೋಹಿಣಿ ಓದು ಬರ್ಪೆ ರೋಹಿಣಿ ರೋಹಿಣಿ ಯಾನ್ ಕಡಪರ ಜನ ಬಂತೇನೆ ಮಕ್ಕಳು ಓಲ್ಲೇರು ಮಾರ್ರೆ ಬರ್ವೆ ಬರ್ಪೇರೆ ಅಕಡೆ ಬರ್ತಾರೆ ನಿಗಂಟು ಇದು ಬತ್ತೋ ಅವ ಎಲ್ಲಿದ್ದಾನೆ ಮಾರ್ರೆ ಯಾರು ಇನ್ನೊಬ್ಬ ಎಲ್ಲಿದ್ದಾನೆ ಬರ್ತಾ ಇದ್ದಾನೆ ಎಲ್ಲಿ ಓ ಬೆಚ್ಚಪ್ಪ ಗುಳಿಗೆ ಆಗ್ಬಿಟ್ಟಿದೆ ಕಣ್ಣು ಮಿತ್ತೆ ಉಂಡು ಮೇನ ಮಗಳು ಮುಲ್ಪದಕ್ಲು ಹತ್ತಿ ಅಂಚಿ ಅಂಚಿದಾಕು ಗಟ್ಟದಾಕು ಗಟ್ಟದಾಕು ಅದು ಊರು ಬರ್ತದೆ ಪಾಕ ಸಮಯ ಮರ ಕಡಪುಲೆಟ್ ಬಾರಿ ಬಿಡ್ಸೀರಿ ಅಂದ ಹುಡುಗ ಸರಣ್ರಿ ಯಾರ ಅಲ್ಲೇ ಹುಡುಗ ಹುಡುಗ ನಿಂಗೆ ತಲೆ ಸಾರಿ ಉಂಟಾ ಇದು ಹುಡುಗ ನನಗೆ ಕಾಣ್ತದ ನಮ್ಮ ದಣಿ ಮಾರೆ ಯಾವುದು ತನಿಯಪ್ಪ ಸರಣ್ರಿ ತನಿಯಪ್ಪಿ ನಮ್ಮೆ ತನಿಯಪ್ಪಿ ನಮ್ಮ ದಣಿ ದಣಿ ಯಜಮಾನ್ರೆ ನಿನ್ನ ಹೆಸರು ಎಂತದ ಯಾರ್ದು ಧೂಮಪ್ಪ ಧೂಮಪ್ಪ ಏ ಮೇ ಧೂಮಪ್ಪಿ ಅಂದ ಅವ ಚಿಂಕ್ರೆ ಚಿಂಕ್ರ ಮತ್ತೆ ನೀನು ಏ ಹೆಂಗಪ್ಪ ಮಾತಾ ಒಂಜೆ ಅಪ್ಪನ ಕುಲಿ ಪುರ ಒಂಜೆ ಸಂತಾನ ಒಂಜೆ ಕಡೆಗೆ ಬೇರೆ ಕಡಪೇರ ಮಾರೆ ಕಡಪೇರ ಕಡಪೇರಿ ಇದೇನ್ ತಿನ್ನೋದು ಇದೇನ್ ತಿನ್ನುದಾ ಎಂತ ತಿನ್ನುದು ಅದು ತಿನ್ನುವಾಗೆ ಕಾಣ್ತದೆ ನಿಮಗೆ ಮತ್ತೆ ಮಂಡ್ಯ ಸಮಾಜ ದಿನ ಮಾತಾ ಹೇಳಿದಷ್ಟು ಕೆಲಸ ಮಾಡ್ಬೇಕು ನಿಮಗೆ ರೊಕ್ಕ ತಿನ್ಲಿಕ್ಕೆ ಎಲ್ಲ ಮೊನ್ನೆದು ಬಾಕಿ ಉಂಟು ರೊಕ್ಕ ಅವ್ರ ಹೇಳ್ಬೇಡ ನಿಂಗೆ ಎಷ್ಟು ಬೇಕು ಮಾರೆ ಅದು ಮರ ಅಲ್ಲ ಮರ ಇಲ್ಲಿ ಕಾಣ್ತದಲ್ಲ ನೀ ಕಡಿಲಿಕ್ಕೆ ಹೋಗ್ಬೇಡ ಇತ್ತೆ ಬತ್ತೆ ರಸ ಬತ್ತ ಇತ್ತೆ ಗಡಿದೀಪಿ ನಂಜಿ ಕೆಲಸ ಉಂಡು ಗಡಿ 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 ಇಡ್ರಿ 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 ಹೆಚ್ಚೆ ಇಡ್ರಿ ಇಡ್ರಿ ಹೆಚ್ಚೆ ಇಡ್ರಿ ಇಡ್ರಿ ಹೆಂಗ್ ಕಾಪು ಜೊತೆ ಹೌದಾನೆ ಎಲ್ಲ ಮಾಮಿ ಬಂತೇರಿ ಈ ನೀರ್ ದಾಡಗೆ ಮಾತ ಬೋರೆ ಬಲ್ಲಿ ತೂತ ಬಾಕಿಲಿಗೆ ಬೋರೆ ಬಲ್ಲಿ ಎನ್ನ ಮಣ್ಣೆ ಎನ್ನ ಬಡಿದಿ ಬಂಜಿನಾಳು ಬಂಜಿನಾಳ ಉಂಡ ಅಂಚ ಮತ್ತೆ ಗಡಿಗೆ ಬರದಿ ಕದಿಯರ ಬಲ್ಲಿ ಮರ ಕಡಪುಲಿಯ ಮರ ಕಡಪುರಿ ಬಲ್ಲಿ ನೀರ್ ಗಡಿದಿಲೆ ಒಕ್ಕ ಯಾನುಳ್ಳೆ ದಾಳ ಮಂಡೆ వచ్చి ನಾನು ಇಡ್ತೀನಿ ನೀನ್ ಎಂತದ ಮೊಟ್ಟೆ ಇಡ್ದ ನೀನ್ ಅಲ್ಲಿ ನೀನು ಹೋಗು ನಿನ್ನ ಅಪ್ಪ ಅವ ವಸಂತ ಗೌಡ ಎಲ್ಲಿದ್ದಾನೆ ಅವ ಅವ ಮಾಡುದಿಲ್ಲ ಅಖಿಲ ಹೌದು ಈರದಿಲೆ ಮರ ಒಂಚಿಗೆ ಮಾಲುಂಡು ಬಂದು ಅದಕ್ಕೊಂದು ಯಾನ್ ತುಪ್ಪ ಆತಿ ಆತಿ ಹಾ ಹಾ ರೋಹಿಣಿ ಕಡೇತೆ ನನಗೆ ಪಾತ್ರಕ್ಕೇನು ಬರ ಇತ್ತೆನ ಬೊಕ್ಕಡ ಎನ್ನ ಪ್ರಾಣ ಪಕ್ಷಿ ರಾಪ್ರಕ್ಷರ ಕೊಡ್ತಾ ಉಂಟು. ನಮ್ಮ ಮಗೆ ಸುಗುಣೆ ಹಾಗೆ ಪೂರ್ವದ ವಿದ್ಯಾಭ್ಯಾಸವನ್ನು ಕೊರದು ಈ ಕಿತ್ತೂರ್ದ ಅರಸು ಸುಗುಣೆ. ಅರಸುರ ಮರಣನೆ ತೋದುಲಾ ತರೆ ತರೆ ಓ ಅರಸುರ ಮರಣನೆ ತೋದುಲಾ ತರೆ ತರೆ ಓ ರೋಹಿಣಿ ಹರ ಹರ ನರಕನ ಬಾಳಾಣೆ ನರಕನ ಬಾಳಾಣೆ ಹರ ಹರ ಎರಡು ಪುಡ್ದು ದೂರ ಪೋಯಿರೆ ಎರಡು ಪುಡ್ದು ದೂರ ಪೋಯಿರು ತಾಯಿ ಪೋಯಿರು ಬಂದು ಆರು ದಿನ ಬಣ್ಣ ದಿನ ಪಾತ್ರ ಮುಟ್ಟಿಕಾಲ ಸತ್ತು ಪೋವಡೆ ಹೆಂಗೆ ಕನಗಟ್ಟಿನ ಪಟ್ಟಿಗೆ ಎಲ್ಲ ಪಾತ್ರ ಪುರಸ್ಕಾರ ಮಾಡ್ತಾರೆ ಮನೆಯಲ್ಲಿ ಎರಡು ಕುಂಡದ ಕುಂಕುಮಕ್ಕಳೇ ಬಂತು ಇಲ್ಲದ ಮೂರಡು ಕುಂಡದ ಯೋಗ ಎಲ್ಲ ಪಾಲು ಮಾತ್ರ போயிட்டு இச்சி ஈரு ஏப்ப என்ன புடுத்து போயிரா இருந்த சாதி யாரெல்லாம் பத்துவே புலிபடவோ ಬಾಲೆ ತಡೆಲಾದು ಕೊನೋಲಪೇ ವಲಯಾನಿ ಕಿಚ್ಚನಾಯಾನೆ ಪಲಯೇ ಕಿಚ್ಚನಾಯಾನೆ ಪಲಯಿನ ಮೂಡುಗು ಕಿರಿಯ ಪಾವನ ಕಾಲು ಮುಗಿದಿರ ಬಲಯಿನ ಮೂಡುಗು ಕಿರಿಯ ಪಾವನ ಕಾರ್ಯ ಮುಗಿದಿರ ಮೊಲುಮೆಡುಲೆದು ಕೋಪೆ ಪಟ್ಟೆ ರತರಾನೆ ಪುಲಿಪಡ ಪುಲಿಪಡ ಬಾಲೆ ಪುಲಿಪಡ ಎನ್ನ ಬಂದಿಡಿದ ನಂದಿಗಾತ್ರ ಯಾರು ಬದುಕೊಡು ಅರಸು ವಂಶದ ಕೊಡಿಯನ್ನ ಬಂದಿಡು ಬುಳೆ ಒಂದುಂಡು ಅನ್ನ ಆನದ ಕಾಲಡು ಅಪ್ಪೆಮ್ಮ ಚೈತ್ರ ಸಮಯಡು ಅರ್ಥದ ಪೂತಲಕ್ಕೆಲ್ಲ ತಾಕು ತಾಕದ ಎನ್ನ ಪಾತ್ರ ಮೀನಾಲ ಖಂಡಿತ ಈ ವಾ ಸಾಧಿ ತೋಜವನ ಆ ಸಾಧಿ ಬರ್ತೀನಿ ಅನ್ನ ಮಗ ಈ ಸೈಪೇನ್ ಬನ್ಪ ಈ ಸೈತದ ಬದುಕುವ ಯಾನು ಬದುಕದ ಸೈಪೆ ಮಗ ಬಂಜಿಲಿತ್ತಿನ ಬಾಲೆಗೆ ಬನ್ನದೇವರ ಬದುಕದು ಬರೆಪೇರಿಗೆ ಖಂಡಿತ ಹಾಡ ಆ ಬಾಲೆಗೆ ಈ ಮರಣದ ಬದುಕು ಬರೆ ಬರೆಯಾರ ಬಲ್ಲಿ ಮಗ ಅದಕ್ಕೆ ಶಿಕ್ಷೆ ಕೊರ್ಪಡ ದಿಕ್ಲೆ ಇಚ್ಚಿ ಬಾಲೆ ತೆರಿದ ಕ್ರೋಜಿ ಪಾತೆರ ಬರ್ತಿರ ಮಗ ಹುಲ್ಲಾಗು ಬೆಟ್ಟದಡಿ ಮನೆಗೆ ಮಲ್ಲಿಗೆಯಾಗು ಬೆಲ್ಲ ಸಕ್ಕರೆಯಾಗು ಜೀನದಲ್ಲಿ ತರಿಂಗೆ ಕಲ್ಲಾಗು ಕಷ್ಟಗಳ ವಿಧಿಯ ಮಳೆ ಸುರಿ ಅನ್ನು ಮಗ ನನ್ನವರಿಗೆ ಸಂತೋಷ ಕೊರ್ಪುಡ ಹುಟ್ಟುಗು ಕಷ್ಟ ನಮ್ಗೆ ಬತ್ತನಂಗಾಂಡ ಆ ಕಲ್ಲುದಲ ಕಡೆ ಉಂಟಡು ಒಂದತ್ತು ಒಂದು ದಿನ ಬೊಲ್ಪು ನಮ್ಗೆ ದಿಕ್ಕುಳಿಗೆ ಮಗ ಬುಲ್ಪಡಪೆ ವಾ ಕಾಲು ಕಣ್ಣು ನೀರು ದಿಪ್ಪೇರು ಬಲ್ಲಿ ಜೀವನ ಬನ್ಪುನವು ಶಾಶ್ವತ ಅತ್ತು ಚಲಿನಕ ಬಣ್ಣಂಚಿತನ ಬಾತರ ಬೆಮ್ಮೆದೇವರು ಮುಂಡಡು ಬರೈನಂಚಿತ್ತನ ಆ ಬರವು ತಪ್ಪಾರ ಯಾರು ಇಲ್ಲ ಏರು ಮಗ ಜೀವನ ಪನ್ಪುಣವು ಪವಿತ್ರವಾಗಿ ಪರಿಪುಣಂಚಿತ್ತಿನ ತುದೆತ್ತಲೆಕ್ಕಾನು ಜ್ಞಾನಿಗಳು ಬಂತೇನೆ ಆ ತುದೆಟ್ಟಿ ಏತೋ ಕಲ್ಮಸ ಇಟ್ಕೊಂಡು ಕಲ್ಮಸ ಇತ್ತೀಚೆಗೆ ಪಾವಿತ್ರ್ಯತೆ ಹಾಳಾಕುದು ಮಗ ಜೀವನ ಕಷ್ಟ ಪನ್ಪುಣ ಏನ ಕಲ್ಮಸ ಈ ಜೀವನ ಇತ್ತರಲ್ಲ ಸುಖತ್ತ ಸಾದಿ ಬೆನ್ನದೇವರು ಬರೀತಾರೆ ಪೋಯ್ಬಲ್ಲ ರಾಜಕಾರಣನು ರಾಜಕೀಯ ಪ್ರಧಾನ ಎನ್ನ ಬದುಕಿನ ಉದ್ದೇಶ ದಾದ ನಿಕ್ಕೆ ಸ್ಪಷ್ಟವಾದ ಗೊತ್ತುಂಟು ಅಪ್ಪನ ಬಂಜಿಡು ಜತ್ತಲ ಬಾಲೆ ವರ್ಬತಿಗಳು ಭೂಮಿಗೆ ಬರ್ಬಿಡು ಅವಳ ಎಂಚ ಬರ್ಬಿಡು ಕುಳಿತೋಂದು ಬರ್ಬಿಡು ಕುಳಿತೊಂದೇ ಕುಲ್ಲುಣ ಕಾಲ ಬದಲಕ್ಕೆ ಸಮಯದಾಗ ಬಾಲೆ ಅಡಿ ಮೇಲೆ ಹೋಗ್ಬಿಡು ಕಂಕಳೆ ಬುರ್ರು ಒಂದು ಸಮಯ ಪತ್ತಿ ಬದಲಾವ ಅಮಲ ಹಣರೆ ಕರವೂರ್ದ ಮಂತ್ರಿ ವಿಷಕಂಠ ಬಂಡ ಏರದು ಮಾತ್ರ ತೆರೆದು ಎಂಕೆ ಎನ್ನ ಆಸೆ ಎನ್ನ ಆಸೆ ಮಂತ್ರಿ ಅದೇ ಸೈಯೋಡುಂದು ಅತ್ತಿಯ ಅವಲೇ ಉಂಟುಂಡಾಪುಣ ಅತ್ತ ಅಭಿವೃದ್ಧಿ ಬದಲಾವಣೆ ಅಭಿವೃದ್ಧಿ ಎನ್ನ ಬದುಕಲ ಮಾಡು ಎನ್ನ ಉದ್ದೇಶ ಸ್ಪಷ್ಟ ಉಂಟು ಎನ್ನ ಗುರಿ ಆಜಿಲ ಮೂಜಿಲ ಅಪಶಕುನ ಚೆಕ್ ಅವ್ನು ಹೌಪೇರ ಆಜಿಲ ಮುಜಿಲ ಎನ್ನ ಗುರಿ ಪಂಡಾನ ಮುಟ್ಟಡಾಯನಂಚಿನ ಗುರಿ ಸ್ಥಾನ ಜಾಗೆ ನಿಗಂಟದ ಕರವೂರ್ದ ಮಹಾರಾಜ ಪದವಿ ಅರಸಲು ಮಂತ್ರಿ ಮಂತ್ರಿ ಆದ ಇತ್ತು ನಾನು ದಾದ ಬದಲಾವಣೆ ಮಂತ್ರಿ ಅರಸೋಡು ಅರಸೋಯನೆ ಚಕ್ರವರ್ತಿ ಚಕ್ರವರ್ತಿ ఒక ಓಡೆ ಎತ್ತುಂದು ತೂಕ ಮಿತ್ತು ಮಿತ್ತು పోదు ಓಡೆ ಎತ್ತುಂದೆ ನಂಗೆ ಬಂದ್ರೆ ಎನ್ನೈತ ಉದ್ದೇಶನು ಸಫಲ ಮಲ್ಪರಬೋಡದೆ ಯಾನ ಮಲ್ತಲಂಚಿನ ಕೆಲಸ ಒಂಜ ರಡ್ಡ ರಡ್ಡ ಈ ಊರ್ದ ಅರಸುಲ್ಲೆತ ಬಜಿ ಪೊಡುಂಬಿ ಗೊತ್ತಿ ಎಂಕಾಯನ ಕೈತ ತೀರ್ತಿ ಮಂತ್ರಿ ಆದಿ ಕೆಲಸ ಮಲ್ಪರ ಸಾಧ್ಯ ಮಾಡ್ಪೆ ಈರಾವರು ನಿಜವಾದ ಅರಸು ಎನ್ನ ಮನಸ್ಸಾಕಿ ಒಪ್ಪುಜಿ ಅನಿವಾರ್ಯ ಅನಿವಾರ್ಯ ಇನಿ ಅತ್ತ ಎಲ್ಲ ಎಲ್ಲೆತ್ತ ಎಲ್ಲಂಜಿ ಒಂಜತ್ತ ಒಂಜದಿನು ಕರವೂರ್ದ ಮಹಾರಾಜ ಪದವಿಗೆ ಏರ್ದೇ ಶುದ್ಧ ಅಪಗ ಅಪಗ ಯಾನ ಮೇರೆಪ್ಪೆ ಈರ್ ಮೇರೆ ಒಂದಿಲ್ಲಾರ ಎನ್ನ ಅಂಗಿದ ಗುಬ್ಬಿ ಮೂಜಿ ನಿನ್ನ ಅಂಗಿದ ಗುಬ್ಬಿ ಮೂಜಿ ಆವಡೆ ಪದ್ರಾಡಾವಡೆ ಅವು ಮುಖ್ಯ ಯಾನು ಎತ್ತುನ ಜಾಗಗೆ ಎತ್ತವೆ ಎತ್ತು ಬರ ನಿಗಂಟು ಎತ್ತರ ಸುಲಭ ಆಕಾಶೋಡು ನಕ್ಷತ್ರ ಉಂಡು ಅವು ಬೋಡು ಬಣ್ಣ ತಿಕ್ಕುಳ ಆಕಾಶೋಡು ಚಂದ್ರ ಉಳ್ಳೆ ಅವು ಚಂದ್ರ ಅವಳಿಪ್ಪುಡಿ ಐನು ಮುಟ್ಟರ ಸಾಧ್ಯ ಉಂಡ ಬಣ್ಣ ಮುಟ್ಟರೆ ಉಂಡ ಪ್ರಯತ್ನ ಸಾಧನೆ ಸಂಶೋಧನೆ ಅಂಚ ಮಲ್ತನ ಮಾತ್ರ ಚಂದ್ರನಡೆ ಹೋಲಿ ಸಾಧ್ಯ ಮೂಳು ಕುಳೊಂದ ಮೂಲ ಅಪ್ಪೆ ಬಾಲೆಗೆ ನುಪ್ಪು ತಿನ್ಮಳ ಚಂದಮಾಮ ನೋಡು ಅಂಚಾಪುಜವು ಚಂದ್ರನೇ ಬತ್ತೋಡು ಪಣಪುಣ ಇರಾದೆಯನ್ನು ಅದಕ್ಕೋಸ್ಕರ ಯಾನಂಜಿ ಯೋಜನೆ ರೂಪಿಸ ನಿಕ್ಕು ಗೊತ್ತುಂಡು ಅರಸುಲ ಬಾವಿ ಚಿತ್ತೂರುದೈ ವೀರಪ್ರಭೆ ಆಗ ಪೋದು ಪ್ರಚೋದನೆ ಕೊರಿಯ ಪ್ರೇರಣೆ ಕೊರಿಯ ಪೋಲೆಯೇ ಈರ್ನ ಬೊಡದಿನ ಪಾಲನೆ ದೆತೊಲ್ಲೆಯೇ ಪಂಡದ ಗಾಳಿ ಬಾರ್ದು ಕಡಪುಡಿ ಅವಳು ದಾಳೆ ಮಲ್ತೆ ಎಂಕಲ್ಲ ನಮ್ಮ ಊರ್ದ ಅರಸು ಹೊಂದಾಣಿಕೆ ಮಲ್ತೆ ಪಾಲು ಎಂಕದಾಲ ಆಸೆ ಹೆಜ್ಜೆ ಮಾರ ಈ ಕೇನಂದ ಬಾಕಿ ಅನ್ನ ಕೊರಂದ ಬಾಕಿ ಅತ್ತಿ ಪಣಪುಣಂಜಿ ಸಂಧಾನಕ್ಕೆ ಬತ್ತೇರಿ ಛೇ ಅವು ಆಯ್ಜತ್ತ ಮಂಡೆ ಬೊಕ್ಕ ಮಲ್ತನ ಬೇಲೆವು ನೇರವಾದ ವೀರಪ್ರಭನ ಭೇಟಿಯಾದಿ ಈ ಊರ್ಗು ರಕ್ಷಣೆ ಕೊರ್ಪಣ ಈ ಅರಸು ಮನೆ ತನಗೂ ರಕ್ಷಣೆ ಕೊರ್ಪಣ ಗುಳಿಗೆ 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 ಆವಾಸಾದ ಉಲ್ಲೆ ಪಣಪುಣ ಆ ನಾಗ ಬನೊಟ್ಟಿಪ್ಪುಣ ಮರಳು ಪರಿಣಾಮ ಗುಳಿಗೆ ಪೆಟ್ಟಿದೀಯೇ ವೀರ ಪ್ರವೇಶ ಒಂಜಿ ಕೈಬೋಂಡು ಅರಸುನ ಅಡೆಗೆ ಮುಗ್ಗಿಡ ಅಡೆಗೆ ನಂಗೆ ಸಮಾಧಾನ ಆಂಡ ಸಮಾಧಾನ ದೆತ್ತೊಲೊಡ್ದು ಬಣ್ಣದ ಫಿರೋಂಜಿ ಬೆಳವಣಿಗೆ ಆಂಡೆ ಅಂದೆ ಆ ವೀರಪ್ರಮಣ ಬೊಡೆದ್ದಿ ಅಂದೆ ಪಂಡ ಈ ಅರಸುನ ತಂಗಡಿ ಅಂದೆ ಒಂಜಿ ತುಂಬುದ ಬಾಲ ಉಂಡು ಅಂದೆ ಕುಡ ರಡ್ಡದ ಬಂಜಿನಾಳೆ ಅಂದೆ ಹಾಲೆ ನೀಡೆಲ್ಲ ತಂದು ಬತ್ತಾಳೆ ಬತ್ತರಿ ರೋಹಿಣಿಗೆ ಸೈತಿನ ಅಲ್ಲೋಡು ಮೂಲಿತ್ತ ಹಾಲು ಗಟ್ಟಿ ಆಪಲೆ ಹಾಲು ಗಟ್ಟಿ ಆಪನ ವಿಷಯ ಏನು ಭವಿಷ್ಯದ ಯೋಚನೆ ಮಲ್ಪಣೆ ಸಮಸ್ಯೆ ಉಂಡಿಯ ಆಲ್ನ ಬಾಲೊಂಡ ರೋಹಿಣ ಮಗೆ ಆಣ ಮಗೆ ಅಂದೆ ಇನಿ ಅತ್ತ ಎಲ್ಲ ಎನ್ನ ಅಲ್ಲಿಗೆ ಕಳ್ಳಿನ ಮುಳ್ಳಾದ ಕಂತುವೆ ಕಂತುವೇನೆ ಉನಿಗಂಟು ಬಂಡ ದೂರ್ಪಿನಾಗ ಇದ್ದೀರಿ ಅಪ್ಪ ದಾನೆ ಮಲ್ಪಡು ಆಣ ಮುಗಿಪೋಡು ಆಣ ಮುಗಿಪೋಡ್ನ ದಾನೆ ಮಲ್ಪಡು ಸಂಚು ಮಲ್ಪಡು ಉಪಾಯ ಒಂಜಿ ಉಪಾಯ ಮಲ್ಪಡು ಯಾನೊಂಜಿ ಉಪಾಯ ಮಲ್ತೆ ಇಂಚ ಮಲ್ಪುಕೋಣ ಎಂಚ ಅಕ್ಕಳು ಮೈತಿದಿ ಮೈತಿದಿ ಮುಳು ಇಜ್ಜರ ಅಂದೆ ಅರಸುಲ ಬಡದಿ ರಾಧಿಕಲ ಅಂದೆ ರೋಹಿಣಿಲ ರೋಹಿಣಿಲ ಈ ಪುಂಜನಕಲೆ ಉಂಡತ್ತ ಚಾಡಿ ಬಂಡದ ಕೋರೋಡು ಪುಂಜನಕಲೆ ಪುಂಜನಕಲೆ ಒಕ್ಕ ಬೆಳವಣಿಗೆ ಆವೊಂದು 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 ದುಮ್ಮು ದುಮ್ಮು ಪೋದು ಓಡೆಬಿಟ್ಟು ಎತ್ತುನು ಮಂಡ ಪರಸ್ಪರ ಜುಟ್ಟು ಜುಟ್ಟು ಬತ್ತೊಂದು ಕೈಲ್ಡ್ ನೋತೊಂದಂಚಿನ ಪರಿಸ್ಥಿತಿ ಎಲ್ಲ ನಿರ್ಮಾಣ ನೀ ನನಗಿದ್ದರೆ ನಾ ನಿನಗೆ ಅತ್ತ ಇಜ್ಜ ಮಲ್ತ ನಾನು ಎಂಚಾವುಂದು ನಿನ್ನ ಚೇಂದ್ರೆ ಇತ್ತೆ ಅಂತ ಮಲ್ಪೊಲಿ ಅನ್ನ ಅಂಡ ಕಂಡನೆನ ವಿಷಯ ಬುಡೆದಿ ಗೊತ್ತು ಬುಡೆದಿನ ವಿಷಯ ಕಂಡನೆ ಗೊತ್ತು ಲಡೈ ಮಲ್ಪುನ ಪುಂಜ ಒತ್ತು ಅವತ್ತಂದೆ ಮೇರ್ನ ತಂಗಡಿ ಆವಾ ಅಂಚ ಐಟ್ ಯಶಸ್ವಿ ನಂಗೊಂದು ಕಷ್ಟ ಮಲ್ಲ ನಿಗಂಟಿಜ್ಜಿ ಅಂಕ ಧೈರ್ಯ ಇಟ್ಟು ಒಂಜಿ ಕೆಲಸ ಮಾಡ್ಬೋದ ಸಾಧ್ಯ ಉಂಟು ನಮಡಕ್ಕೆ ರಾಜ್ಯಕ್ಕೆ ತಂತ್ರಗಾರಿಕೆ ಉಂಡತ್ತ ಎನ್ನಡಕ್ಕೇನು ಒಂಜಿ ಕೆಲಸ ಮಾಡ್ಬೇಕೈತೆ ಈತ ಮಹಾರಾಣಿ ರಾಧಿಕೆ ಜಲ ಅಂದೆ ಆಲೇನು ಬತ್ತಗ ಸುರುಟು ಈ ಬತ್ತೋಡು ಓಲು ಏನು ಒಳ್ಳೆ ಪತ್ತು ನಾ ಪೊಂಜೇನು ಪತ್ತುಲ ಬಂಟ ವಿಷೇಡು ವಿಷೇಡಾಲೇನೆ ಪತ್ತು ನಂಚಿನ ಬೇಲೆ ಆಲು ನಮ್ಮ ಉಳಕ್ಕೈ ಆವುಡು ಅಂದು ಏನ್ ಉಳಕ್ಕೈ ಆವುಡು ಅಂದು ಈರ್ ಪನ್ಪರು ಯಾನ್ ಮುಲ್ಪೊಂಜಿ ಇರ್ನೋಟು ಉಪ್ಪುನೊಂಜಿ ಬೇಲೆದೆ ಆ ಪೊಂಜು ಗೊತ್ತುಜೆ ಎನ್ನ ಪಾತ್ರ ಪೂರ ಕೇನು ಎನ್ನ ಮಂಡೆ ಆತು ಬಲಿಪಂದು ನಿನ್ನ ಮಂಡೆ ಬಲಿಪುಜಿ ಎಂಕ್ಲ ಗೊತ್ತುಜ್ಜ ಯಾನಿಜ್ಜ ಪಿರಾವ್ ಸೂತ್ರಧಾರಿ ಇರುಲಾರು ಇರುಲಾರು ನಾಯಕತ್ವ ದೆತ್ತೊಣ್ಣಾಯೇ ಆ ಎದುರು ಫಾರಿಂಚಿ ಇದೇ ತೂಪು ಜನ ಕೆಲವು ದಾದಾಂಡಲ ಒಂಜಿ ಸಮಸ್ಯೆ ಅನಗ ಇಡೀ ಊರು ದಂಗೆಲಕ್ಕವಣೆ ಕೈತಲ್ದ ಇಲ್ಲಿಲಾಗಿ ಕಲ್ಲು ದಕ್ಕವಣೆ ಮಾರ್ಗೋಗು ಮರ ಕಡ್ತದ ಈ ಪುಣಿ ಏರಿ ಏರಿನ ನಾಯಕೇನ ನಾಯಕ ಅವಳು ಬಡಿದ್ಯೊಟ್ಟಿ ಇಲ್ಲಲಿ ಪುಯಿ ಹೇಳದಕ್ಕಲ್ಲ ಅಭಿಮಾನಿಲು ಕಾರ್ಯಕರ್ತರು ಮುಕುಲ್ಡ ಬೊರ್ಚಾನ ಮಲ್ಪುಲೆ ಎಲ್ಲ ಸೆರಮನೆ ತನ್ನ ಉಪ್ಪು ತಿಂದದ್ದು ಅವಳೇ ಸೈಲೆ ನಾಯಕೆ ಅಂಚಯ ರಾಜಕೀಯ ಬಣ್ಣ ಅಂಚ ಆ ಎದುರು ಬಾರಜ್ಜಿ ಆಯ್ತರೆಯ ಮರೆಯಲ್ಲಿ ಅಭಿಮಾನಿಲೇನು ದುಮ್ಮುಡೆ ದಕ್ಕಲೆ ಕಲ್ಲು ದಕ್ಕಲೆ ಪೋಲೆಯ ಅಂಚ ನೀನು ಎದುರು ಬಿಡ್ಬಿಡೆ ಪಿರಾವದ ಸೂತ್ರಧಾರಿ ಆಣೆ ಏನು ಪೋಯ್ನೆ ನಿಗಂಟು ಬರ್ಪಿಲಕ್ಕೆ ಇದ್ದ ಮಗ ಬತ್ತಂಡ ಬರ್ಪಣೆ ಬರಲಿ ಬತ್ತು ಜಿನ್ನಾನ ನಿನ್ನ ಯೋಗೋಡ ಆತೆ ಆತೆ ಬರಿತನೆ ಆತೆ ನಿಕುಲ್ ಬುರ ಫುಟ್ಟುದುನ್ನೆ ಐಕೋಸ್ಕರ ಅಯ್ಯಂದಿ ಎಂಕ್ಲೆ ನಿಮ್ ಇತ್ತು ಕೊನೆರ ಬೋಡದೆ ನಿಕುಲ್ ಮಾತೆ ಇಪ್ಪುಡಿ ಅಂಚ ಎನ್ನೊಚ್ಚಿ ಯಾನಂಚತ್ತಿ ನಿಕ್ಯಾನ ಸ್ಥಾನಮಾನ ಮಂತ್ರಿ ಸ್ಥಾನ ಅಂತ ಕೊರ್ಪೆ ಬಂತಾರೆ ಎಂಕ್ ಧೈರ್ಯ ಈ ಅರಸೊಳಗೆ ಯಾನ್ ಮಂತ್ರಿ ಇಂದು ಮಂತ್ರಿಯನ್ನ ಓಟೆ ಬಿಟ್ಟದ ಪಾತ್ರ ಬಂಡ ಕಲ್ಲಡ ಬರೆಯಿನ ಬರ ಒಂದು ಏನಿಲ್ಲ ನಿಕ್ಕ ಕೊರ್ದ ಅಂಡ್ ಕಲ್ಲಡ ಕಲ್ಲಡ ಬರೆಯಿನ ಬರವ್ಯ ಐನ ಮಾಜಾರಾಬುಜಿ ಚಿತ್ತದ ಬರೆಯರಾಬುಜಿ ಯಾನಾರ ಸೋಣ ಈ ಮಂತ್ರಿ ಆಪನೆ ನಿಕ್ಕ ಯೋಗ ಇತ್ತು ನಾನು ನಿನ್ನ ಯಾನ ಮಂತ್ರಿ ಬಲ್ಬೇನೆ ಯೋಗ ಉಂಟಂಗೆ ಅಂಗಿ ಬಲ್ಲಲ್ಲ ಅಂಗಿ ಬಲ್ಲದೆ ಅಯ್ಯ ಏತುದ್ದದ ಬೋರ್ಡು ಒಂದು ಯಾನ ತೀರಡ ಕೇಳು ಇತ ಮಂತ್ರಿ ಬಂಡ ಈ ಸಾಮಾನ್ಯ ಜನ ಅತ್ತದೆ ಎಂಕಿತೊಂದು ಮಂತ್ರಿ ಅನ್ನಾಗ ಗುಬ್ಬಿ ಏತು ಬೋಡು ಮಾತ ಮಂತ್ರಿ ಲೆಕ್ಕ ಪ್ರಮಾಣ ವಚನ ಮಲ್ಪುಣಗ ನಿಕ್ ಪೊಸತ್ತದಾಲ ಬೊರ್ಚಿ ಅಣ್ಣ ಇಪ್ಪಡ ಪೊಸತ್ತು ಒಂಜಿ ವಿಶೇಷತೆ ಬೋಡು ನಂಜುಂಡನ ವಿಷಕಂಠನೊಟ್ಟಿಗೆ ಇಪ್ಪಣಂಚಿನ ಮಂತ್ರಿ ಚೀಂಕ್ರೆ ಮಂತ್ರಿ ಪದವಿನ ಅಲಂಕಾರ ಮಲ್ಪುಣಗ ಸರಳ ರೀತಿದ ನಿನ್ನೊಂಜಿ ಕಾರ್ಯಕ್ರಮನ ಯಾನ್ ಮಲ್ಪ ಈ ಪಾಡ್ನ ದುಸ್ತುಂಡತ್ತ ದುತ್ತೈತ ಅಂದೆ ದಿಂಜ ಖರ್ಚಿದ ಬೊರ್ಚಿ ಅವು ಒಂಜಿ ಲೆಕ್ಕ ಎಡ್ಡೆ ಸಂಪ್ರದಾಯ ಒಂಜಿ ಪೊಸತ್ತೊಂಜಿ ಸಂಪ್ರದಾಯ ಉಂಡು ಮಾಡ್ಬೇಕು ನಾನು 150 1,500 ಲೆಕ್ಕ ತೋಜೋಡು ಅಂಚ ಹೊಡೆ ನಿಕ್ಕು ಕೋರದ ಕುಂಟದ ಒಂಜೇ ಅಂಗಿ ಉದ್ದು ತೋರದ ತೋರದ ಕೋರ ಕೋರ ಬಂಡ ಅವು ಪುಣಕ್ ಮಾಡ್ನತಿ ಜನಕುಲ ಅಂಚೊಂಜಿ ಅಭಿಪ್ರಾಯ ಮಲ್ತದೇರಿ ಕೋರ ಗುಂಟು ಬಂಡವು ಪುಣಕ್ಕೆ ಬಂಡತಿ ಅವು ಪುಣಕ್ಕತ್ ಮಂತ್ರಲೈನ್ ಪಾಡುಬೇ ಬಂಡದು ತೋಜೋಡು ನಿನ್ನ ಮುಖಾಂತರ ಮಲ್ಲತ್ತು ಮಲ್ಲತ್ತು ಎನ್ನಟ್ಟು ಒಂಜಿ ಬದಲಾವಣೆ ನಿನ್ನಟ್ಟು ಬದಲಾವಣೆ ನಿನ್ನಕ್ಕೆ ಗುಬ್ಬಿ ಬೊರ್ಚಿ ಗುಬ್ಬಿ ಬೋಡಲ್ಲ ಗಾಲಿಗೆ ರಾತ್ ಬೋಂಡ ಕಾಲಿ ಮೇಟ್ ಬೋಪು ನಾನು ಸಬೆಕ್ ಗುಬ್ಬಿ ಬೊರ್ಚಿ ಐನ ಬದಲಿಗೆ ಮೂಜಿ ಬಲ್ಲು ಮೂಜಿ ಬಲ್ಲ ಅವೆಂಚಿನಕ್ಕೆ ಒಂಜಿ ಇಡೆ ಕೈತ ಸಂದಗೆ ಇಡೆಗೆ ಈ ಭಾಗಕ್ಕೆ ಬರ್ಕೊಂಡು ಬೊಕ್ಕೊಂಜಿ ತೀರ್ಥ ಕಾರ್ದ ಭಾಗಗೂ ಕಾರ್ದ ಭಾಗ ಉಂಡ ಬಿರೆಲಿ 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 ಅವು ನಿನ್ನ ಒಂಜಿ ಪಟ್ಟಾಭಿಷೇಕ ಮಂತ್ರಿ ಪದವಿ ಏರವಣ ಅವು ಕ್ರಮಣ ವಿಶಿಷ್ಟವಾಯ್ನ ದಾಲಜಿ ನೀನು ನಾಲ್ಕು ಜನ ತುಂಬೋದು ಬೇರೆ ಒಂದು ಮೀಪಾದಿ ಮೀಪಾದಿ ಹೆಂಗ್ ಮೀಯಾರ ಗೊತ್ತು ಜಾ ಅವು ಮಂತ್ರಿ ಸ್ಥಾನದೊಂಜಿ ಕ್ರಮಯ ಈರ್ನೆಟ್ ಹೊಸ ಸಂಪ್ರದಾಯ ನೀನು ಮೀಪಾದಿ ನಾಲ್ಕು ಜನ ತುಂಬೊಂದು ಬೊಲ್ತದ ಕುಂಟು ನಿಕ್ಕ ಮೇಲೆ ಮೊದಪ್ಪದಿ ಎದುರುಡು ಭಜನಾ ತಂಡದ ಕಲೆಯನ್ನು ಬಂದದಿ ಭಜನೆ ತಂಡ ಭಜನೆ ಬೋಡ ಭಜನೆ ಬೋಡು ಭಜನೆ ಬೋಡು ಮಂತ್ರಿಗಳು ಒಂದು ವಿಶೇಷ ಮಂತ್ರಿಲು ಆ ಭಜನೆ ಭಜನದ ಸಾಹಿತ್ಯಲ ಅವಿತ ಪೊಸತ್ತು ದುಂಬುದ ಉಂಡು ಪೊಸತ್ತು ಬಾಬಣ್ಣಡ ಬರೆಪ್ಪಾಗ ಒಂಜ ಹೊಸ ಸಾಹಿತ್ಯ ದುಂಬು ಭಜನೆ ಬಣ್ಣೊಂದಿತ್ತೇರಿ ಇಂಚ ಊರಿನ ಮಾರಿ ಹೋಯಿತು ಊರಿಂದ ಊರಿನ ಮಾರಿ ಹೋಯಿತು ಎದುರುದು ಭಜನೆ ನಿಕ್ಕ ಆ ಭಜನೆ ಬರ್ಚಿ ಬೆತ್ತ ಸ್ವರೂಪದ ಊರಿಗೆ ಮಾರಿ ಬಂತು ಅಂತ ಅಂತ ಅವು ಬರ್ತಿ ಊರುకు ಬೆನ್ನ ಮಂತ್ರಿ ಮಾರ್ಯಾರಲ್ಲಿ ಜನಕುಲೆಗೆ ಪ್ರಯೋಜನ ಮಾರ್ಯಾವಡು ಏರಗ ಲಂಕ ವಿರೋಧಿಲೇರು ವಿರೋಧಿಲೇಗ ಮಾರ್ಯ ಮಾರ್ಯಾವಡು ಮಾರಿ ಅದೇ ಅರವಲ್ಲಿ ಹಿಂಗೆ ಮಾತ ವಿಶೇಷ ರೀತಿಯಲ್ಲಿ ಎದುರುದು ನಿನ್ನ ಮೆರವಣಿಗೆ ಪೋನಾಗ ಒಂಜಿ ಹೊಸ ಕರಟ್ ಊದು ಬತ್ತಿದ ಪುಗೆ ಬತ್ತೊಂಡ್ರು ಚೀ ಅವು ಎಂಚಿನಕ್ಕೆ ಪುಗೆ ಬೋಪುನು ನಿಕ್ಕ ಉಮಿಳು ತುಚ್ಚಾರ ಉಮಿಳು ತುಚ್ಚಾರ ಏನು ಅಂಗಿ ಬಾರ್ದಿಜೆ ನಮ್ಮಳು ಅವೇನು ಉಮಿಳಿಗೆ ತಾನೆ ಎನ್ನ ಒಂಜಿ ಅಭಿಮಾನ ಇದ್ದ ಉಮಿಳಿಗೆ ನಮಿತ್ತೆ ಒಂಜಿ ವೇಳೆ ಉಮಿಳು ತುಚ್ಚಿಂಡ ಅದಕ್ಕೋಸ್ಕರ ಪರಿಮಳ ಆ ಪರಿಸರ ಪರಿಮಳ ಉಮಿಲ್ ತುಚ್ಚಿನ ನನ್ನ ಕುಡವಾ ಕಾಯಿಲೆ ಬದ್ದು ಕೂಡ ರಡ್ಡು ವರ್ಷ ದಾನ ದಾನ ಹಾಕೊಂಡು ಬಿಡ್ಚತ್ತ ಪುಗೆ ಪುಗೆ ಆ ಸ್ವರೂಪ ನಿನ್ನ ಕೊಣದ ಬೊಕ್ಕದ ಬೊಕ್ಕ ಸಂದರ್ಭವ ಸಾಂದರ್ಭಿಕವಾದ ಎಂಕ್ ಓ ತಾರೀಕು ಯೋಚನೆ ಬರ್ಬಿಡ ಆ ರೀತಿ ಬಲ್ಪುಗ ಜನ ಬಿಡತೆ ಎದುರು ಪುರ ಮತ ಜನ ಬರುವೇರು ತೂಕ ಏರು ಬತ್ತ ದಿನ ನಿನ್ನ ಇಲ್ಲದಗಳು ಬರುವೇರದು ನಿಗಂದು ಬರು ಹಾ ಹಾ ಬಂಡ ಕುಸಿಟ್ಟು ಕುಸಿಟ್ಟು ಅಕ್ಕುಲು ಬರಡು ಕುಲ್ಲಡೆ ನಮ ಮಲ್ಪುಣೇನು ಮಲ್ಪುಣೆ ಯಾನನಿಕ್ಕ ಅವು ಮಲ್ಪ ಮಲ್ಪುಣೆ ಇತ್ತ ನಮ್ಮ ಬೇಲೆ ಮೂಲತ್ತೆ ನಮ್ಮ ಮಲ್ಪುಡನ ಬೇಲೆ ಮಹಾರಾಣಿ ರಾಧಿಕಾ ಮಲ್ಪುಣಿ ಎನ್ನ ಪಾತೇನೋದು ಸ್ವಾಮಿ ದೇವರೇ ಹಿರೇ ರಕ್ಷಣೆ ಮಲ್ಪಲೆ ನರಮಾನ ಜೀವನದ ಯೋಗ್ಯತನ ಭಾಗ್ಯ ಪೂಜೆಗೆ ಭಾಗ್ಯತ್ನ ಯೋಗನೇ ಪೂಜೆಗೆ ಈ ಪಾತ್ರೆ ಯಾನ ದಾಗ ಬಂಡೆ ಚಿತ್ತೂರುಗಳ ಕರವೂರುಗಳ ಅವಿನಾಭಾವ ಸಂಬಂಧ ಉಂಡಿ ಚಿತ್ತೂರು ಗತಿಯನ್ನ ಮೈತಿದಿನ ಮದುವೆ ಕೊರ್ನಿ ಪೊಣ್ಣಾಯನಾಲು ಕಂಡನಿಯೇ ಸರ್ವಸ್ವ ಕಂಡನೇ ದಿಕ್ಕು ಕಂಡನೇ ಸಂಪತ್ತು ಪಂದು ಎನ್ನುವಲ್ಲಿಗೆ ಅಣ್ಣ ದಾನ ಮಲ್ಪುಲು ತೂಲಿ ಅಲ್ಲ ಹಣಿಟ್ಟು ಕಂಡನಿನ ಒರುತನಂಚಿನ ಬಾಗೆ ಇಜ್ಜಂದಾದೆ ಪೋಂಡೆ ರಾತ್ರಿ ಪಗಲು ಕನ್ನಡ ಕಡೆದುಕ್ಕದೆತ್ತೊಂದುಲ್ಲಲ್ಲಿ ಅವತ್ತಿಯನ್ನು ಯೋಚನೆ ಮನ್ಪುನು ಈ ಪ್ರಪಂಚದ ತದೆ ತಗೆತಂಗಡಿ ಎಂಚೊಪ್ಪುಡು ಬಂದು ಎನ್ನ ಕಂಡನಿನ ತೂದು ಕಲ್ಪೊಡಿ ಆಡ ದಾನ್ನ ದಾನ್ನ ಎನ್ನ ಕಂಡನಿ ಸರಿಯಾದ ಎನ್ನಕ್ಕೆ ಮೋನಿಗೆ ಮೋನೆ ಕೊಡ್ದು ಪಾತಿರು ಜೇರಿ ದಾದಾಳಂಜಿ ವಿಷಯ ಇತ್ತು ನಾಂಡ ತಾರೆ ಕಂತ ಪಾಡೊಂದು ಸೀದ ಬೋಪೇರಿ ಅತ್ತಿ ಇಂಟ್ರಿಗೆಲ್ಲ ಮಾಟ ಮಂತಿದ್ದೀರಿ ಇಚ್ಚಪ್ಪ ಅಂಚಿನ ಪ್ರಶ್ನೆ ನಿನ್ನ ಸಂದರ್ಭನೇ ಇದ್ದಾಗಿ ಇಡಬಿಟ್ಟು ಅಂಚ ಆತಜಿಗೆ ಆಡ ದಾದಂಜಿ ಕಷ್ಟ ಬರ್ತಂಡ ಮೋನೆ ಕೊಡ್ತಂಡ ಪಾತಿರು ನಾರು ಎನ್ನ ಪಾತಿರಿಗೆ ಮುಪ್ಪ ಬೆಲೆದಾಂತಾನೆ ಪೋಂಡು ಅಯ್ಯೋ ಎನ್ನ ಕಷ್ಟ ಏನ್ ಅರ್ಥ ಮಂತನ್ನ ಕುಲ್ಲೇರಪ್ಪ ಅಯ್ಯಯ್ಯೋ ಎಲ್ಲ ಪಾತಿರು ಓ ಮಹಾರಾಣಿ ಓ ಮಂತ್ರಿಲೆ ಮುಗಿತ್ತ ದಾದೇನು ಹೊರತ ಮುಗಿತ್ತ ಮುಗಿತ್ತ ಎನ್ನಲ ಮುಗಿತ್ತ ದಾದಿ ರಡ್ಡು ಕೈನ ಮುಗಿತ್ತ ಆ ಕರ ಜೋಡಿದ ಮುಗಿತ್ತ ಸಂತೋಷ ಆಗಿ ಮಹಾರಾಣಿ ಯಾನು ಬತ್ತನತ್ತಿಡೆ ಯಾನು ಒಯ್ತೊಂಬತ್ತು ಈರ್ನ ಗ್ರಾಚಾರ ಎನ್ನನಿಡೆ ಬರ್ಪಾಡಿ ಎನ್ನ ಗ್ರಾಚಾರ ಇಡ ಬಿಟ್ಟ ಬರ್ಪಾಡಿರಿ ಈರ್ನ ಮುಗ್ಗಿನ ಮಹಾರಾಣಿ ಈರ್ನ ಮುಗ್ಗಿಂಡು ದಾದ ಪಾತಿರುವರಿ ಮಂತ್ರಿ ದಾದ ಮುಗ್ಗಿಂಡು ಮುಗ್ಗಿಂಡು ಈರ್ನ ಮುಗ್ಗಿಂಡು ಈರ್ನ ಆಂಡಪ್ಪೆ ಈರ್ನ ಆಂಡಿ ಆಂಡಿ ಈರ್ನ ದಾದ ಆಂಡಿಗೆ ದಾನೆ ಓರಿನಿ ನೀರು ಮುಗ್ಗಿಂಡಪ್ಪೆ ನೀರು ಮುಗ್ಗಿಂಡು ಆ ರಡು ಮೂಜಿ ಒಂಜಾರು ತಿಂಗಳು ಆನ್ ಬರ್ಸ್ತಾ ಇದ್ದಂದೆ ಆ ನೀರು ಹತ್ತು ಬಾರ ಈ ಊರ್ನ ನೀರ್ ಋಣ ಮುಗ್ಗಿಂಡು ನೀರಾಗ ಈ ಊರ್ದ ನೀರು ಎಂಕ ಮುಗಿಂಡ ಯಾನು ಇಂಚ ಬಣ್ಣಗ ಈರಗ ದಾದನ ಯಾನು ಹಣ್ಪಂದ ಅವನಿಜ್ಜ ಅಂದಪ್ಪ ದಾದನ ಒಂದು ವಿಷಯ ಉಂಡುಂದ ಒಂದುಂಡು ಮಹಾರಾಣಿ ಮುಲ್ಪ ಕೆಲವು ಸಮಯದಿಂದ ಯಾನ್ ನಿಕ್ಕಲೇನು ತೂಂದಿಲ್ಲ ಇರು ಬಾರಿ ಬೇಜಾರು ಉಳ್ಳಾರು ಈ ಬೇಜಾರ್ಗೆ ಪರಿಹಾರ ದಾದ ಅಂದಕ್ಕೆ ತೆರಿಯರ ಮಾಡೋದು ಯಾನ್ ಇರುವರಿ ತೆಣಕಾಯಿ ಗೋಯ ತೆಣಕಾಯಿ ಗೋಯ ಕೇರಳಗು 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 ಪೋಯರ ದಾದ ಅಂಟು ದಾಯಿಗೆ ಪೋಯರ ಪೋಯಿನ ಬೊಕ್ಕಡತ್ತಿ ಧರ್ಮ ಬೋಪನೆಂಗಳು ಅರಮನೆ ಟೀತೊಂದು ಎಂಕು ಗೊತ್ತಿದ್ದಾಳು ಮೇ ಬಂಡೆ ಎಂಕು ಗೊತ್ತಿತ್ತು ಬಾರಿ ಮಲ್ಲ ಸುಪ್ರಸಿದ್ಧವರಿ ಮಂತ್ರವಾದಿ ಜೋಯಿಸರುಳ್ಳರಿ ಜೋಯಿಸರುಳ್ಳರಿ ಅಡ್ಡೆ ಪೋಯಿ ನಮ್ಮ ಊರ್ಗಿಂತ ಬರ್ಸೋ ಇಜ್ಜತ್ತ ನನ್ನ ದುಂಬುಗು ಪರಿಣಾಮ ದಾನ ಆವು ಬರಗಾಲ ಮತ್ತು ನನ್ನ ಊರ್ದ ಪರಿಸ್ಥಿತಿ ಓಡೆ ಎತ್ತು ಎತ್ತು ನನ್ನ ಮಾತ ಚಿಂತನೆ ಬಂತದೆ ಆಯನಲ್ಲೇ ತಂದು ಪೋಯಿ ಕೇರಳಗು ಯಾನೆಲ್ಲ ತಂಬೋಯಿನ ಆರ್ ಬೊಡ್ಚಿ ಬಂಡೆ ಎಂಕು ಬುರಾಯ್ಟ ನಂಬಿಕೆ ಅಂತ ಕಡಿಮೆ ಇತ್ತು ವಿಶ್ವಾಸ ತಂದು ಬೋಡ ನನ್ನ ನಿಕ್ಕ ದಾದ ಅನುಭವ ಅಂದ್ಕೊಂಡೆ ಐನ್ ಮಣಿಯ ಎಂಕ್ ಬಂಡ ಸುರು ಸುರುಕು ಧೈರ್ಯ ಇದ್ದಾನೆ ಎನ್ನ ರಡ್ಡು ಬೇಲೆ ಅವಲೇ ಐನ್ ಗೊತ್ತುಂಡೆ ಹಂದ ಬುಕ್ಕ ಯಾನ ಉತ್ತರ ಐನ ಬೇರೆ ನೆಟ್ಟುಕು ಸೇರಿ ಬುಕ್ಕ ಹಂದ ಅಂಡೇರ ಅವಳು ಬಲಿ ಮೇಡ್ರಿ ಬೇರೆ ನೆಟ್ಟುಕು ಸೇರಿ ನಿಕ್ ರಡ್ಡು ಗಂಜಿ ಉಂಟು ಐದು ಕಾನು ಮೂರು ಸರ್ತಿ ಉಂಡೊಂದುಲ್ಲೆ ಒಂಜಿ ಆರು ಎರಡು ಸರ್ತಿ ಒಂದು ಇತ್ತ ಮೂರು ಸರ್ತಿ ಉಂಡೊಂದುಲ್ಲೆ ಒಂದು ಒಂಜಿ ಪ್ರಕರಣತೆ ಎಂಕ್ ನಂಬಿಕೆನೇ ಇಜ್ಜ ಒಂಜಿ ಇಲ್ಲು ಕಟ್ಟ ಹಿಡಿದು ಕೊಂಜಿ ನೀರ್ದ ಬಂಗ ಇತ್ತು ಆಜಿ ಕಡೆಟ್ ಗುಯಲ್ ತೋಡಿಯ ನೀರಿಜ್ಜಿ ಅಂದ ಕಂಡೆ ಇಂಚ ಇಂಚ ಪುರೋಹಿತರೆ ದಾದ ಮಲ್ಪಿಲೆ ಕಜ್ಜಿ ಜೋಯಿಸರೆ ನೀರ್ಗ್ ಬಾರಿ ಬಂಗ ಸರಿ ಆಜಿ ಗುಯಲ್ ತೋಡಿಯಣ ಇಂದ ಬಚ್ಚಿರ ಬಾಡ್ವೆ ಬಂಡೇರ್ ತಿರ್ಗದಿ ಎಲ್ಲ ಪೋದೊಂಜಿ ಇಲ್ಲುಂಡು ನೀವು ಅಲ್ಪ ನೆನಪುದಲ್ಲ ಇಮೇಟ್ ಒಂಜಿ ಇಲ್ಲುಂಡು ಆ ರಡ್ಡಿಲ್ಲದ ಮದ್ಯೊಡು ಒಂತೆ ಜಾಗುಂಡು ಅಲ್ಪ ಪೋದು ರಡೇ ರಡ್ಡು ಸರ್ತಿ ಪಿಕ್ಕಾಸು ಬಾಡು ನಿಕ್ ಬೋಡೈನಾತ್ ನೀರ್ ಆಪುನ್ ಪಂಡೆ ಅಂದ ಎಂಕ್ ಧೈರ್ಯ ಬತ್ತನು ಮೇರ್ ನಮಿತ್ತ ವಿಶ್ವಾಸ ದಿಯೇ ಮನದನಿ ದೇವರಿಗೆ ಕೈ ಮುಖ್ಯ ದೈವಲ್ನ ಪ್ರಾರ್ಥನೆ ಮಲ್ತೆ ಪೋದು ರಡೇ ಸರ್ತಿ ಪಿಕ್ಕಾಸು ಮಾಡ್ತೀನಿ ರಭಸದ ನೀರು ರೈ ಅಮಿತ್ ಅವು ಅಡೆ ರಡ್ಡು ಇಲ್ಲಿಗೆ ನೀರು ಬೋಪಣ ಓಂಟೈತಿಲ್ಲ ಇಟ್ಟಿ ಹಾಯ್ ಐಚ ಮಾಡಿ ಪಿಕ್ಕಾಸು ಆ ಇಲ್ಲದಾಕಲ್ ಬುಕ್ಕ ಬಾತ್ ನೇರ್ದಿ ತಿಕ್ಕದು ಕೊರ್ಜಣ್ಣ ನಿನ್ನ ಮಂಡೆಗೆ ಪಿಕ್ಕಾಸು ಮಾಡ್ಬೇಡ ಅಂದ ಅದು ನೀರು ಜೋಯಿಸೇರ್ ಬಂತ ನಾನು ಸರಿ ಅವು ಸತ್ಯ ಬುಕ್ಕ ಆತ ಭರವಸೆದ ಜೋಯಿಸರಿ ಅಡೆ ಪೋಯ ಪೋದಾರ ಬಂಡೆ ಜೋಯಿಸರ ಒಂಜಿ ರಾಶಿ ದಿಲ್ಲ ಬಂಡೆ ರಾಶಿ ಬಾಡಿಯರಿ ನೆತ್ತ ಬೊಣ್ಯದ ರಾಶಿ ರಾಶಿ ಕವಡೆ ಕವಡೆ ಕವಡೆದ ರಾಶಿ ದೀನ ರಾಶಿಡ್ ಬಂಡೇರಿ ಇದು ಏರ್ನ ಪುದಾರ್ರಿ ಅಂಡೇರಿ ಅವು ಎಂಕಲ್ ಊರ್ದ ಮಹಾರಾಣಿ ಪುದಾರ್ರಿ ಆರು ಮಣ್ಣು ತಿಂದಿರೋದು ಹೋಪಿರೋದು ಸುರೂಟೆ ಬಂಡ ದಾದ ಮಂತ್ರಿಲೆ ಯಾನತ್ತಿ ಬಣ್ಣ ಬಂಡದೋರ್ತಾನ ಅಂದ ಆರು ಬಣ್ಣ ಹೆಚ್ಚಾದ ಆರು ಮಣ್ಣೆ ತಿನ್ನುವೇರು ಬಂಡಿ ಆರಿಗೆ ನನ್ನ ದಿಂಜ ಸಮಯ ಜಿ ಬೇಗಡು ಪೋಪೆರಾರಿ ಈಗ ಬೇಜಾರಾದಿ ಏನ್ ಮಹಾರಾಣಿ ಬಂಡ ಊರ್ದ ರಾಣಿ ಅಪ್ಪೆ ರಾಣಿ ಅಬ್ಬೆ ಮಾಪೆ ಮಾಪೆ ಮಾಪೆತ್ತಿ ಮಾತಾಯಿ ಮಲ್ಲಪ್ಪೆ ಮಲ್ಲಪ್ಪೆ ಈರು ಬಲ್ಲಪ್ಪೆ ಅಂಚಾದಿ ಯಾ ಬಂಡ ಈರು ನನೊಂಜಿ ರಾಶಿ ಪಾಡ್ಲೇಂದು ಕುಡೊಂಜಿ ರಾಶಿ ಉಂಡು ರಾಶಿ ಉಂಡು ಅವಳು ಏತಲ ಉಂಡು ಪಾಡಿಯರತ್ತ ಕುಡೊಂಜಿ ರಾಶಿ ಪಾಡಿಯರು ಬತ್ತಿರಿ ಆ ರಾಶಿ ಹಿಡ್ದಿಡಿ ಯಾನೊಂಜಿ ಮನಸ್ಸುಡಿ ಎಣ್ಣೆ ಅದು ಬಂಡೆ ಅವು ಆಪುಣು ಬಂಡೇರಿ ಅಂದೆ ತಾತ ಅಂದ ಪಂಡೆ ಅನ್ಬೊಕ್ಕ ಮಹಾರಾಣಿನ ಒರಿಪೋಡು ಆರಿಗೆ ಒವ್ವೇ ಬಾಧಕ ಕಂಟಗಳು ಬರ್ರಬಲ್ಲಿ ಸರಿ ಒರಿಯೋರ್ ನಾನ ದಾನೆ ಅವಡು ಒಂದು ಐಕ್ ಬಂಡೇರು ಪರಿಹಾರ ಉಂಡು ತಾತ ಪರಿಹಾರ ಪರಿಹಾರ ಒಂಜಿ ಉಚ್ಚಾಟನ ಹೋಮ ಅವಡು ಬಂಡೇರು ಉಚ್ಚಾಟನ ಹೋಮ ಉಚ್ಚಾಟನ ಹೋಮಗೆ ಯಾರು ಬಂಡೆ ಮಹಾರಾಣಿಗೆ ಇಂಚಿನ ಸಂಕಷ್ಟ ದಾಯ ಬರ್ತದೆ ಅವು ಸಂಕಷ್ಟ ಬರ್ತದತ್ತು ಆರ ಬರ್ಪಾಯಿನ ಆರ ಖಂಡನೆ ಆರ ತಂಗಡಿ ಮದ್ಮೇಲ್ತು ಕೊರ್ನಾಲೇನು ಫಿರಲೆ ತೊಂದು ಬರ್ತದೀರ ಅವೇಮಲ್ಲ ಮಾಟ ದೇವರೇ ಅವಳ ಪ್ರಶ್ನೆ ಇಟ್ಟು ಉತ್ತರ ದಿಕ್ಕಿಡ ಮಾತೇರ್ನ ಕುಟುಂಬದಲ್ಲ ಪುದಾರ ಇಟ್ಟಿತ್ತು ಅಂದ ಆತೇನ ಕುಡೊಂಜಿ ಬಂಡರಿ ಇಂಗ ಬೇಜಾರಾಪುಣು ರಾಣಿ ಇಂಗ ಬೇಜಾರಾಪುಣು ಅಡೆಗೆ ಒಂಜಿ ಬಚ್ಚಿರೆಗೆ ಸುಣ್ಣತ್ತಿಯ ಕಾಡಿಗೆ ಕಾಡಿಗೆ ನಡುಕು ಇಂಚ ಪೂಜಿದೆ ತೋಜೇರಿ నేను ತೂಲೆ ಏರು ತೋಜುಣುಂದು ಆ ಬಚ್ಚಿರೆಡು ಚಿತ್ರ ಈರ್ನನೆಮ್ಮ ಈರ್ನನೆ ಮೋಣಿ ಎನ್ನನ ಒಂದು ಪುರ ದೀತನ ಪುರ ಒಟ್ಟಿಗೆ ಒಂಜಿ ಹುಡುಗಿಯಲುಳ್ಳೆ ಇಂದು ಏರಿಂದು ಕೇಂಡೇರಿ ಪಕ್ಕ ಇಂಕು ದಮ್ಮೇಡು ಕೇಂಡೆ ಕೇಂಡ ಬಡ್ಡೆ ಅವು ಮಹಾರಾಣಿ ನಮಗೆ ಅಂದೆ ಮುಕುಲು ರಡ್ಡಿ ಜಲ ಕೈಟದಾದ ತೋಜುಳುದು ತೂಲೆ ಬಂಡೇರಿ ತೂಪೆಣೆ ತಿಪ್ಪಿಲ ಕೋಲ್ಲ ಅಂಜನೋಡು ತೋಜಿನ ಅಂಚಿನ ವಿಷಯ ಅಯ್ಯಯ್ಯೋ ಈರ ನನ್ನ ಒಂತ ದಿಂಜ ಸಮಯ ಪೋಂದು ಈರು ಬದುಕುನನೇ ಬಂಗೋಡು ಬದುಕಿನಾಡಲ ತಿಪ್ಪಿ ಕೋಲು ಪತ್ತೊಂದು ಪ್ರತಿಯೊರಿಯನ ಇಲ್ಲ ಬಾಕಿಲ್ ಹೋದು ಪರಿಸ್ಥಿತಿ ಈರ ನಟ್ಟೊಡಾಪು ನಟ್ಟುನಾಪುನ ಸ್ಥಿತಿ ಬರ್ಪುನ್ ಬರ್ಪುನ್ ಅಂದಾಜು ಉಂಡು ಈರ್ ಮುಲ್ಪರ್ತ ದೇವಡ ನಟ್ಟು ನನ್ ಚಾವಡು ಈರ್ ಇತ್ತನೆ ಈರ್ ಮಣಿಪಂದೆ ಕುಲ್ಯಾರೆ ಈರ್ ಸೈತಿನ ಹಿಡಿದುಕೋ ಜೋವ ಪುಂಡು ನಿಕುಲನ್ನ ಪೂರ ಪ್ರಶ್ನೆ ಕೇಳಿದಲ್ಲ ಪರಿಹಾರ ದಾದಲ್ಲ ಕೇಂಡ ಒಗ ಕೇಳಂದಾನೆ ಜೋಡಿಚೋ ಪರಿಹಾರ ಓನದ ಪರಿಹಾರ ಕೊಡ್ತೇರೆ ಎಂಕ್ಲೆ ಮಾಮಲ್ಲ ಹೋಮ ಆ ಹೋಮಗ ಭಾರಿ ಆತ ಖರ್ಚುಂಡು ಖರ್ಚುಂಡು ಯಾವ ಏತ ಅನ್ನೆಲ್ಲ ಖರ್ಚು ಮಾಡ್ಕೊಂಡ್ರಿ ಈ ದಾದ ಬಾತೇರಿ ಬಾಯ್ ಈ ಮಂತ್ರಿ ಅತ್ತ ಈ ಏತ ಮಲ್ತನಲ್ಲ ನೆಕ್ಕಿ ಯಾರಂದಿ ಮಹಾರಾಣಿನ ಮಹಾರಾಜನ ಸಹಕಾರ ಬೋಡೋ ಬಂಡಿರಿ ಅಪ್ಪ ಯೋಚನೆ ಮಲ್ತೇನೆ ಎನ್ನಡ ದಿಂಜ ದಾಳಜ್ಜಿ ಯಾನು ನೇರ ಮಾರ್ಗೋಡೆ ಹೋದು ಸಂಪಾದನೆ ಮಲ್ತನ ಎತ್ತ ಎಂಡ ಲೆಕ್ಕಾಚಾರ ಈ ವರ್ಷದ ಈ ವರ್ಷದ ಬರ್ಪಿ ವರ್ಷದ ಬರ್ಪಿ ವರ್ಷದ ಆಯ್ತಾ ನಡುಟ ಐನದೊಂದು ಐನು ವರ್ಷದೊಂದು ಅದು ಹೋಗು ಈ ರೀತಿ ಎನ್ನ ವ್ಯವಹಾರ ಅಪಗತಾದ ಎಂಚ ಖರ್ಚು ಮಲ್ಪುಡೆ ತೂಲೆ ಮಹಾರಾಣಿ ಬದುಕದು ಒರಿಯೊಂಡ ಅರೆ ತಿಪ್ಪಿಕೋಲು ಕೈಕ್ ಬರದ ಉಪ್ಪಡ್ದಾಂಡ ನಿಕ್ ಪರಿಹಾರ ಮಲ್ಪುಣ ಎಡ್ಡ ಅಂದ್ ಪಂಡೇರಿ ಆ ಮಂಡೆ ಬೆಚ್ಚಡುಲ್ಲ ಮಹಾರಾಣಿ ನಿಕ್ಲ ಪಾತಿರದ ತಿರ್ಲಿತ್ತೇನ್ ಗೊತ್ತಾಂಡ್ ಪನವು ಬೋರ್ಡು ಬಂದತ್ತ ದುಡ್ಡಿಕ್ಕಿ ಎಂಕಳಿಗೆ ಬುರ್ಚಿ ಮಹಾರಾಣಿ ಆ ಜೋಯಿಸರು ಆ ಖರ್ಚು ಮಲ್ತಿಗಿನ್ನಾಡ ಈರು ಒರಿಪು ಜರಿಗೆ ಅಮ್ಮ ಏತ್ ಪನವು ಬೋರ್ಡಾವು ಮಂತ್ರಿಲೆ ಏತದ ಒರಿಯರಿನ ಸಂಬಳವನ್ನು ಪನ್ಪಿಲಕ್ಕೆ ಇಜ್ಜಮ್ಮ ಬಾರಿ ಆತು ಬೋರ್ಡು ಬಾರಿ ಆತು ಈರ್ನೈತ ಲೆಕ್ಕೋದೆ ತುಂಡು ಲೆಕ್ಕೋಡು ಇಜ್ಜಂದನೆ ಏತುಂಡು ಈರ್ನ ಇಂಚ ದುಡ್ಡು ಏತುಂಡು ಇಂಚ ದುಡ್ಡು ಬಂಡುಂಡ ಈರ ದೆತ್ತಿತ್ತಿನ ದುಡ್ಡು ಏತುಂಡು ಅವು ಕಲ್ಲ ಕಲ್ಲ ಬಿಡುಂಡು ಆಯ್ತು ಏತು ಪೊಂಜೆ ಈ ಹೋಮೋಗ್ ತಕ್ಕ ಬರುವ ಅಯ್ಯೋ ಹೆಚ್ಚನೆ ಉಂಡು ಒಂದು ಕಲ್ಲೆ ಕಲೆ ಬಿಡಿ ಮೂಟಿ ಕೋಟಿಗೆ ಅಂದ ಆತ ಬೋರ್ಡಿಗೆ ಬೊಕ್ಕ IT ಏತುಂಡು ವೈಟ್ IT ಹೆಚ್ಚು ಆತಿಥ್ಯ ಪನೋದ ಅವಶ್ಯಕತೆ ಉಂಡತೆ ಒಂತೆ ಪೊರ್ತು ಉಂತುಲೆ ಇತ್ತೆ ಬತ್ತೆ ಗಾಲೊಗ ಮೀನು ಕೊರತೊಂದುಂಡು ಅನ್ನ ನನ್ ಚೂರು ಚೂರು ಕಾಪುಗ ಚೂರು ಕಾಪುಗ ಎಂಚಿನ ಅಂಜಿ ಅವಸ್ಥೆ ಇಂಚಿನ ಒಂಜಿ ಪರಿಸ್ಥಿತಿ ಈ ಊರಿಗೆ ಬರ್ರೆ ಬಲ್ಲಿದೆ ಈ ಊರಿಗೆ ಬರ್ರೆ ಮಹಾರಾಣಿ ಈ ರೂದು ಬಾತಿ ಬಾತೊಂದು ಇತ್ತೆ ಅನ್ನ ಫೋನಾಗ ಎನ್ನ ಏಳಿಗೆದ ಬಗ್ಗೆ ಪಾತಿರಂದು ಈರನೆ ಈರನೆ ಎಂಚ ತೂಗುಡೆ ಈ ಕನ್ನಡಿ ಎಂಚ ತೂವಾಡೆ ನಾನ ಮಣ್ಪುಣೆತ್ತ ಬಗ್ಗೆ ಯೋಚನೆ ಮಾಡಿ ಈರನೆ ಎಂಚಿನ ಅಂಡಲ ಮಲ್ತದೆ ಎಂಕ್ಲು ಮಿತ್ಕನ್ನೋಡೊಂದು ಬಂಗ ಬರೊಂದುಲ್ಲ ಮಂತ್ರಿಲೆ ತೆಡ್ಲು ಬುರ್ರೆಕ್ಕ ಅಂಚತ್ತಿ ತೆಡ್ಲು ಬರ್ಪುಣ ತರ್ಕೋಲ ಒಂದೊಂದು ತರ್ಕೋಲ ಹೋಯ್ತಾ ಹೋಯ್ತಾ ಪೆಟ್ಟಿಗೆದ ಬಂಡಾರದ ಅಂತ ಹಾ ಒಂದು ಮಿತ್ತ ಪೆಟ್ಟಿಗೆ ಒಂದು ತಿರ್ತ ಪೆಟ್ಟಿಗೆದ ತರ್ಕೋಲೆ ಈತು ಮಲ್ಲಪ್ಪು ನಾವು ಪೆಟ್ಟಿಗೆ ಏತು ಮಲ್ಲಪ್ಪು ಪೆಟ್ಟಿಗೆ ಏತವಲ್ಲ ಪೆಟ್ಟಿಗೆ ಏತು ಮಲ್ಲ ಪೆಟ್ಟಿಗೆ ಅವೇ ಪನ್ಪಿನಿ ಐದು ಮಕ್ಕಳು ಉಲೆ ತಿಪ್ಪು ಅಂದು ಬೋಡ ಏನತ್ತುಂಡು ಇದೆ ಎಂಕಲು ಬೊಕ ಅಪ್ಪಗ ಪಗ ಬರ್ಪುಣೆ ಕಲಾಂಡು ನಾ ಮಡನೆ ಪಡ್ ಮಾರಾಣಿ ಓ ಅಪಗಪಗ ಬತ್ತನಾನ ಜನಕುಲ್ಲ ನಂಗೆಲ ಮಿತ್ತ ಅವಿಶ್ವಾಸ ಅಂದಂದು ಬುಕ್ಕುಲ್ ದಾದ ಮಹಾರಾಣಿಗಳ ಬುಕ್ಕಲಿಗೆಲ್ಲ ದಾದ ಸಂಬಂಧ ಅವಕಾಶ ನಮ ಕೊರ್ಪಡ ಬರ್ಚಿ ಎಂಕುಲು ಐಟಿತ್ತಿನ ಮುಗಿತ್ತದ ಬರ್ಪ ಏ ದಾದ ಮಂತ್ರಿ ಮುಗಿತ್ತದ ಎಂಕ್ಲೆಗೆ ಏತ್ ಬೋಡು ಆತ ಅವಶ್ಯಕತೆ ತುಂಡ ಆತನ ಮುಗ್ಗಿನೇರ್ದ ಬೊಕ್ಕ ಬೋಡುಂಡ ಬರುವ ಬೋಡ್ನ ಎಂಕುಲು ಕೈ ಆತಿಟ್ಟ ಆಪುನಪ್ಪ ಎಂಕು ವಿಶ್ವಾಸ ಉಂಡು ಎಂಕುಲು ಒಂದೇ ಕೈ ಹಿಡಿದು ಮಾಡುವ ಎಂಕಲ್ಡ ಇತ್ತನಾತ ಕೈ ಹಿಡಿದು ಮಾಡುವ ಆಯ್ನತ್ತು ಬೇಗ ಬಲೆ ಯಾ ನಿರೀಕ್ಷೆ ರಿಕ್ಷಾಡು ಶಂಕರ ಇಂದು ಮಂಡೆ ಪುಣ್ಯನಕ್ಕಲೇನೆ ಸ್ವಾಧೀನ ಮಲ್ಪೊಂಡ ತಾದಿಯೋ ಗೊತ್ತುಂಡ ಒಂಜೇ ತಾದಿ ಅವು ನಿನ್ನ ಪಣಪೂಜೆ ಪಂಡನ ಈಲ ಎಲ್ಲ ಅಂಚನೆ ಮಲ್ಪ ಏನ್ ಮಂತ್ರಿ ಆದ ಗೊತ್ತೋಡು ಪೊಂಜನಕ್ಕಲೇನ ಅಡಿ ತಪ್ಪ ಉಂಡ ಅಕ್ಕಲ್ಲ ಉಲಾಯ್ದ ಪಿತ್ತಲೆ ಬಿದೈ ಪಾಡೋಂಡ ಸುಲಭದ ಸಾಧನ ಮಂಡ ಅವು ಒಂಜೆ ಬುರ್ಚಿ ನಿಂಡ ಪಂಡ ಈ ಎಲ್ಲ ಅಣ್ಣ ಎಲ್ಲ ಎಂಕಿತ ಇರ್ ಮಂತ್ರಿ ಕೊರ್ಪಾರ್ ಇಂಚಿನ ಈ ಸಂದರ್ಭ ಎಂಕ್ ಬತ್ತನ್ರಿ ನಾನು ಯಾರು ಪನ್ಪೇನ್ ಪಂಡೇರು ಪನ್ಪೇರುಂಡಾ ಪನ್ಪುನ ಪ್ರಶ್ನೆ ಎಂಕ್ ಬರ್ರ ಇಲ್ಲಿ ಪಣೋಡೇನಾ ಪನ್ಲೆ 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 ಪಣು ಈ ತಿಂಗಳ ಸಂಬಳಗೇನ್ರ ಅಲ್ಲಿ ರಡ್ಡು ತಿಂಗೊಳ್ದಾಗ ಏನಿಜ ರಡ್ಡು ತಿಂಗೊಳ್ದ ವಿಷಯದ ಅದನ್ನು ಪೊಂಜನಕ್ಕಲ್ ಹಿಡ್ದು ನಂಕೊಂಜಿ ಬೇಲೆ ಆವಡ್ನಾಣ ಚೀಂಕರ ನಮ್ಮ ಇದೇ ಮುಟ್ಟಕೊಂಡ ತಿಂಚ ಸುಂಕ ದೆಪ್ಪುಂಡೆ ಪಣೋಡೇನಾ ಪನ್ಲೆ ಆತ ಕುತೂಹಲ ಉಂಡ ಮಂತ್ರಿಯೇ ಉಂಡ ಎಂಕ್ ಬುಕ್ಕ ಬುಕ್ಕ ಜವಾಬ್ದಾರಿ ಈ ಜೋಕುಲ್ಪುರ ಪಾತ್ರ ನಿಕ್ಕೆ ಕುತೂಹಲ ಅತ್ತಿ ಮುಲ್ಪತ್ರ ಪ್ರತಿಯೊರಿಗಳ ಕುತೂಹಲ ಉಂಡು ಜೋಕುಲೆಗ್ ಬಾರಿ ಉಮೇದುಂಡು ಬೇಗ ಬಲ್ಲೆ ಇದನ್ನ ಬೋಪೆರಿತಾಗ ಪೊಂಜನಕ್ಕಲಿರ್ದು ನಂಕೊಂಜಿ ಬೇಲೆ ಆವಡ್ನಾಣ ನಮ್ಮ ಮಲ್ಪಡಾದ ಸುರುತ ಬೇಲೆ ಪಾಡು ಪಾಡು ತುಂಪಾಡು ಪುಗರೋಡು ಪುಗೆರೆ ಬೋಡ ಅತ್ತ ಸುಣ್ಣಲ ಗೊರಡು ಪುಗೆರ ಬೋಡುಂದತ್ಯ ಪುಗರೋಡು ಪುಗರೋಡುಂದ ಪುಗರೋಡು ಪುಗರುನಾಣ ತನ್ನ ಮೇಟ್ ಕೈಟಿದ್ದಲ ಪೂರಾ ಕೊರುವೇರು ಇಂದು ಒಂಜಿ ಸೂತ್ರ ಇಪ್ಪಡ ಅವು ನಂಕ ಮುಖ್ಯತ್ತೆ ನಮ್ಮ ಬೇಲೆ ಆಂಡತ್ತ ನಮ್ಮ ನನ್ನ ಮಲ್ಪಡಾದ ಬೇಲೆ ಇಂಚಿನ ಸಮಯ ಸಂದರ್ಭ ತೋದು ಈ ಮುಲ್ಪದ ಫರ ಅರಸು ಪದವಿನ ಪಡೆಯರ ಬೋಡದು ಎನ್ನ ಗುರಿ ಮುಟ್ಟಲಲ್ಪ ಎನ್ನ ಪ್ರಯತ್ನ ನಿರಂತರವಾದ ಕಣಿಯ ಹೇಳಲು ಬಂದ ನಮ್ಮ ಕಣಿಯ ಗೀಳಲು ಬಂದೆ ಕಾಣಮ್ಮ ಕಣಿಯ ಗೀಳಲು ಬಂದೆ ಕಾಣಮ್ಮ ಇದ್ದದ್ದು ಹಾಗೆ ನಂದದ್ದು ಹಾಗೆ ಇದ್ದದ್ದು ಹಾಗೆ ನಂದದ್ದು ಹಾಗೆ ಹೇಳಲು ಬಂದೆ ಕಾಣಮ್ಮ ಹೇಳಲು ಬಂದೆ ಕಾಣಮ್ಮ ಊರ ದಿಟ್ಟಿದೇನ ತೂಪೇರು ತಾಯಿಗೆ ಬೋಡಾದು ತೆರಿಯುಂಡೆ ಯಾನು ಕಾಲ ಕಲ್ಜಿಗ ಏರೆಲ್ಲ ನಂಬಲಕ್ಕೆ ಇಜ್ಜಿ ಇಡಮುಟ್ಟೆ ನನ್ನ ಏರ್ಲ ತೂಯಿನಕ್ಲತ್ತು ಅಂಚಾದು ಏರಾದಿಪ್ಪು ಮೂಲು ಗೊಲ್ತು ಬತ್ತಿಪ್ಪಲ್ಲಿ ಬಂಪುದ ಸಂಶಯ ಇಂಚ ತೂ ಒಂದುಲ್ಲೇರು ಅಪಕಾಂಡ ಯಾನು ಮೂಲ ಉಂಟು ಆಪುಂಡ ಇಚ್ಚಪ್ಪ ಯಾನು ಬತ್ತಿಂಚು ಉದ್ದೇಶನೇ ಬೇತ ಉಂಟು ಓಡಿಗೆ ಬೋಡ ಅಡಿಗೆ ಮೊಬೈಲ್ ಕಣಿಯ ಹೇಳಲು ಊರ ಬೆಸಲ ಪೂಡು ಬನದಾನ. ಪುರುಬಾಲಿನ ಬತ್ತೊಂದು ಬಾಲದ ಬಗ್ಗೆ ಆಲೋಚನೆ ಮಲ್ಪುನಂಚಿನ ಈ ಪೊರ್ತುಗು ಪುರೋನೆ ಬತ್ತರ್ ಬುಗ್ಗರಿಯ ಮಗ ಅಂದೆ ಇನ್ನ ತೂದಾನಗೆ ಇಂಕಲ ಊರ್ದಲ್ಲಿ ಅರ್ಥ ಮಲ್ಪುನ ಸ್ವಸ್ಥ ಒಂದುಂಡು ಐಕಾತ್ರಕ್ಕೆ ಏನುಂದಿಲ್ಲ ಮಗ ಈ ಏರು ಇಡೆ ದಾಯ ಬತ್ತ ಏನಾರು ದಾದಾವಡು ಬತ್ತಿ ಕಜ್ಜದಾದಂದ ಪನೊಲ್ಯ ಮಗ ಸತ್ಯ ಈ ಊರ್ದಾಲ ಯಾನತ್ತು ಸರಿಯಮ್ಮ ಈ ಜಾಗದಾಲೆ ಯಾನತ್ತು ಯಾನು ಗಟ್ಟಡಿತ್ತಿನಾಲು ಗಟ್ಟ ಗಟ್ಟಡ್ದು ತಿರ್ತು ಈ ನಾಡಗದ ಐವತ್ರಿಯ ಕಾಣ ಉಂಡಪ್ಪೇರಿ ಹಿಂಗಿನಮ್ಮ ಲಕ್ಷಣ ಪಂಡದು ಐತ ಬತ್ತಿನ ಪಡಿಟಿ ಯಾನು ಬಂಜಿನ ತಿಂಜಾ ಒಂದಿತ್ತಿನಾಲು ಈ ಪೊರ್ತುಗಾನಗ ದಾಯಕ ದಾನ ஒரு ತುಳುನಾಡುಗು ಭೇಟಿ ಕೊರಡು ತುಳುವ ಜನಕುಲನ್ನು ಪಾತ್ರ ಪಾಡು ಪಂಪಿನ ಉಡಲು ತಿಂಜಿರು ಬತ್ತಂಡು ಐಕ ಬುಡಾದ ಇಡೆಮುಟ್ಟೆ ಅಂದತಿ ಈ ಅರಮನೆ ತೆಚ್ಚಿ ಬರಡು ಬಂದು ಎನ್ನಿಂಡು ಅಂಚಾಜಿಡೆ ಬತ್ತೆ ಅವತ್ತಪ್ಪೇರಿ ದಾನೆ ಮಗ ಜಾನ ಬತ್ತಿ ಇರೆಂದು ತೂನಗ ಇಂಕ ಅಚ್ಚರಿ ಆವಂದುಂಡು ದಾಯಗೋ ಒಂಜಿ ಪುಟ್ಟೈದೆ ಪೊಣ್ಣಗೆ ಇಪ್ಪಡ ಏನಂತಿನ ಒವೇ ಲಕ್ಷಣ ಇರಡೆ ಯಾನತು ಒಂದಿಜ್ಜಿ ಮುಂಡಾಡು ಬುಟ್ಟ ತೋಜಿ ಕೈಟು ಕಾಚಿ ತೋಜಿ ಕಾರಡು ಕಾರಂಗಿರಿಜ್ಜಿ ಕಿಕ್ಕಿಳ್ಳು ಕರಿಯಮಣಿ ಇಜ್ಜಿ ಅಪ್ಪ ಗಾಂಡ ಕಂಡನೇನು ಕರಿವನ್ನಚ್ಚಿರುಜ್ಜಿ ಕೊಂಜೂ ಬಂದ ತಪ್ಪ ಒಂದು ಹಣೆ ಬರ ಮಗವು ಅತ್ತೆ ಅಂಚೆ ಬಂದಿದ್ದು ಇನ್ನು ಕೈಟೊಂಜಿ ಪುರುಪಾಲೆಲ್ಲ ಉಂಡು ಇನ್ನು ವ್ಯತ್ಯದಾದ ಪನುವರೆಪ್ಪೇರಿ ಬಾಲೆ ಆ ಎನ್ನ ವ್ಯತ್ಯದಾದ ಪನುಡು ಮಗ ಈ ಬಾಲೆನ ಬಂಜಿನ ಆದಿತ್ಯನ ಆ ಗಳಿಗೆಡೆ ಎನ್ನ ಕೈಬತ್ತಿನ ದೇವೇರು ದಾದನ ಅನಾಹುತಡು ಇಂಗ್ಲೆಂಡ್ ಮಾತ ಬುರ್ದು ದೇವೇರೆ ಪಾದ ಸಂಧಿಯರು ಅಲ್ಲ ಆರು ತೀರ್ದು ಕೆಲವು ಸಮಯ ಆನಗ ಈ ಬಾಲೆಗೆ ಜನ್ಮನ ಕೊರಿಯ ಮಗ ಅಂದಿ ಪೊಣ್ಣು ಬಾಲೆ ನಾನು ದಾನ ಮಲ್ಪುನಮ್ಮ ಎನ್ನ ಮನಸ್ತವ್ಯತೆ ಒಂಜೆ ಒವ್ವೇ ವೃತ್ತಿ ಅಪ್ಪೆವಡೆ ತನ್ನ ಬಾಲದ ಪೊರ್ಲು ತೆರಿಕೆ ನಲಿಕೆನ ತೂಪ ತೂಪಿನ ಆಶೆ ಪ್ರತಿ ಒಂಜಿ ಅಪ್ಪೆಗಳಿರ್ತೀನಿ ಅಂದು ಆಡ ಪಿತು ಕಾಲ ಕರೀನ ಮಗ ಎನ್ನ ಬಾಲದ ಮನಿಮಂಬಿಜ್ಜಿ ಬುರಿಪುನಜ್ಜಿ ತಿರಿಪುನಜ್ಜಿ ಮನಿಮಂಬಿಜ್ಜಿ ಮಗ ಐಕತ್ರ ನತ್ತ ಬಗ್ಗೆ ಆಲೋಚನೆ ಮತ್ತೊಂದು ನಿತ್ಯಲ ಕನ್ನಡ ಕಣ್ಣೀರು ತೊಂದ್ರೆ ಮಯಾನ ಅಪ್ಪೇರೆ ಈರ್ನ ಬೆತ್ತದಾದ ಬಂದು ಎಡ್ಡೇನು ತೆರಿಯುಂಡೆ ಯಾನು ಅಂಚ ಪಂಡದು ಈರು ಸಾಮಾನ್ಯದ ಪುಂಜವತ್ತು ಒಂಜಿ ಊರುಡು ಅರಸು ಮಗಲಾದ ಪುಟ್ಟದು ಕುಟೊಂಜಿ ಊರುದು ಅರಸು ಮಗನ ಕೈಪತ್ತಿನಂಚಿನ ಯೋಗಿತಾವಂತಿದೆ ಈರು ಖಂಡಿತ ಅಂಚ ಆದಿತ್ತನಲ್ಲ ಈ ಪುರ್ತುಗಾಲಿಗೆ ಸ್ಥಿತಿ ಇಡಮುಟ್ಟ ಬತ್ತಿ ಎತ್ತುಂಡೆ ಪ್ರತಿ ಮಲ್ಪಡೆ ಅಪ್ಪೇರೆ ಒಂಜಿ ಪಾತ್ರ ಪನೋಡೆ ಯಾನು ಕೆಬಿ ಕುರ್ದುಕ್ಕೆ ನೋಡಿ ಈರು ಯೋಚನೆ ಮಲ್ತಿಪ್ಪರು ಈರ್ನ ಕಂಡನೆ ಆಯುಷ್ಯ ಮುಗಿದು ತೈತು ಪೋಯಿರು ಎಂದು ಖಂಡಿತ ಬಾದ್ಲ ಅಂಚತ್ತಪ್ಪೇರೆ ಒಂಜಿ ಕೈಟು ಐನು ಬೆರಳಿ ತಿನಂದು ಬಂದಾಂಡಲ ಒಂಜಕ್ಕೆ ಒಂಜಕ್ಕೆ ಸಮೀಪರ ಸಾಧ್ಯತೆ ಈ ಪೊತ್ತುಗು ಅಂಚಾದೆ ಪೋಂಡು ಈರ್ನ ಕಂಡನೆ ಎಡ್ಡೆ ಉಡಲ್ದಾಯಿ ಆದಿತ್ತನಲ್ಲ ಆರನ ಒಟ್ಟುಗಿತ್ತಿನಕ್ಲಿ ಎಡ್ಡೆ ಉಡಲ್ದಾದಿಪ್ಪರ ಸಾಧ್ಯತೆ ಕಾರಣ ಬಂಡು ದುಷ್ಟೇರ್ನಕ್ಲು ಈರ್ನ ಕಂಡನೇನು ಮೋಸಡ ಕೆರಿಯರು ಎನ್ನ ಕಣ್ಣನ ಮೋಸಡಿ ಕೆರಿಯರ ಅಂದಪ್ಪೇರಿ ಪನ್ಪುನ ಕೇಂದ್ರ ಮಗ ನಾವು ಬೀಜದ ಮರಡು ಕಟ್ಪೆರೆ ಪೋಯಿನಂಚರ ಆ ಗಳಿಗೆಡು ಗುಡಿಗನ ಬೆಟ್ಟ ಅದು ಸೈತರಿಗೆ ರಾತ್ರಿಯಾನು ಕೇಂಡೆ ಅಂದು ಈ ಪನ್ಪುನಕ್ಲ ಅವಳು ನಡತಿನಂಚಿನ ವಿಚಾರಗಳ ಹೊಂದಾಣಿಕೆ ಮತ್ತು ತುಂಗಂಡ ಸತ್ಯಂಕು ಸತ್ಯವೂ ಸುಳ್ಳೆ ಒಂದು ಅರ್ಥ ಅರ್ಥ ಪಿಲಕೆಯನ್ನು ಪನ್ಪೆಪ್ಪೆರಿ ಒಂಜಿ ಪುರ್ತುಡು ಆ ಮರನು ಕಡ್ಪರ ಬಲ್ಲಿಂದೀರು ಈರ್ನ ಕಣ್ಣನೀರು ತಡೆ ತುಂಬುತ್ತಾಯರು ಆಂಡಲ ಆರು ಪನ್ನಕ್ಲ ಪಾತ್ರನ್ನು ಕೇಂದು ಈರ್ನ ಪಾತ್ರನ್ನು ಅಂಟುದು ಮರನು ಕಡ್ಪರೆ ತುಂಬಾಯರು ಆ ಪುರ್ತುಡು ಮರಟ್ಟು ನೆಲೆ ಆದಿತ್ತಿನ ಗುಳಿಗೆ ಬೆಟ್ಟದ ಈ ನಡೆದ ಅವರ ಈರ್ನ ಕಣ್ಣನ ಈ ಲೋಕನ ಬಿಡ್ತು ಪರಲೋಕನ ಸಂಧಿಯರು ಸತ್ಯ ಮಗ ಅಂಚಾದು ಈ ಪೊರ್ತುಗಾಲಿಗರಿಗೆ ಇಂಚಿನ ಸ್ಥಿತಿ ಒದಗದು ಬರ್ತಂಡು ಮುಖದಾದ ಪಂಡರೀರು ಬಾಳೆದ ಬಗ್ಗೆ ಬಾಲೆ ಮಣಿಪುಜಿ ಐಕುಬೋಡಾದ ವ್ಯತೆ ಮಲ್ಪೊರೆ ನಿಜ ವ್ಯತೆ ಮಲ್ಪುನಾಗತ್ತೆ ನಿಜಪ್ಪೆರೆ ಯಾನು ಏಪಿ ಈ ಬೂಡುನು ಪ್ರವೇಶ ಮಲ್ತು ಬತ್ತೇನ ಈರ್ನ ವ್ಯತೆ ಪೂರ ಕರಿಂಡೊಂದು ಎನ್ನಿಲೆ ತಾತ ಮಗ ತಾತ ದ್ವಂದ್ವ ಅರ್ಥ ಪನ್ಪ ಒಂಜನ ಅರ್ಥ ಒಂದು ಜೀವನ ಪುನಃ ಬಾತಿರ ಅಪ್ಪೆರೆ ದೇವರನ ಬಗ್ಗೆ ಇಟ್ಟೇನೆ ನಂಬಿಕೆ ಉಂಟತ್ತೀರಿ ಯಾನುಜಿ ಪರಕ್ಕೆ ಬನ್ನಿ ಪಂದಾಂಡಲ ಐನು ಸಂದಾವರೀರು ಮನಸ್ಸು ಮಲ್ಪುವರಿ ಈ ಪನ್ಪುನಂಚಿನ ಪರಕ್ಕೆ ಯಾನ ಸಂದವಡು ಅಂದು ಈ ಪನ್ಪುನಂಚಿನ ಪರಕ್ಕೆಗಳ ಯಾನ ಸಂದವನ ಬಾಲೆಂಡು ಆರೋಗ್ಯದ ಬಗ್ಗೆ ಯೋಚನೆ ಮಾಡ್ತದೆ ಯಾನು ಪಂಡಿನ ಪರಕ್ಕೆ ನೀರು ಸಂದಾಯಿನ ಬಂದಾಂಡ ಬಾಲೆದ ಆ ತೊಂದರೆ ಪೂರ ದೂರಾದ ಪೋಪುಂಡು ಬಾಲೆ ಎಡ್ಡೆ ಆಪುಂಡು ಎಂಚನೋ ಪನೋಡಪ್ಪೆರೆ ಕೇನುಡಿ ಕಡಲದ ಮರಿ ಕಡಲದ ಮರಿ ದೈವಿತ್ಲ ಕ್ಷೇತ್ರಡು ನೆಲೆಯಾಯಿನ ಶ್ರೀ ಭಗವತಿ ಕಡಲದ ಬರಿ ದೈವಿತ್ಲ ಕ್ಷೇತ್ರ ನೆಲೆಯಾಯಿನ ಶ್ರೀ ಭಗವತಿ ಕಡಲದ ಬರಿ ದೈವಿತ್ಲ ಕ್ಷೇತ್ರ ನೆಲೆಯಾಯಿನ ಶ್ರೀ ಭಗವತಿ ಕೊರಡು ಉಡಲ ಕೊರಡು ಕೊರಡು ಪುಣ್ಯಕ್ಷೇತ್ರದ ಪುದರು ಒಂಜಿ ಪೊತ್ತುಡು ಧರ್ಮ ರಕ್ಷಣೆ ಮಲ್ಪರೆ ಬೋಡಾದು ಕೈಲಾಸವಾಸಿಯಾಯಿನಂಚಿನ ಪರಮೇಶ್ವರ ದೇವರಿಗೆ ಮಗಲಾದ ಪುಟ್ಟುದು ಭೂಲೋಕಕ್ಕೆ ಜೆತ್ತು ಬತ್ತೀರಿ ಜೆತ್ತು ಬತ್ತಿನಂಚಿನ ಪೊರ್ತುಡು ಅವೇತು ಶಕ್ತಿದೇನು ಪೂರ ಒಟ್ಟು ಮಲ್ತೊಂದು ಧರ್ಮ ರಕ್ಷಣೆ ಮಲ್ಪರೆ ದುಂಬಾಯಿನಂಚಿನ ಪೊರ್ತುಡು ಒರಿ ವ್ಯಕ್ತಿನ ಭಕ್ತಿಗೆ ಒಲಿದು ಅಣ್ಣಯ್ಯ ಬೆಳ್ಚಡೆ ಪನ್ಪಿನ ಒರಿ ವ್ಯಕ್ತಿನ ಭಕ್ತಿಗೆ ಒಲಿದು ಅಲ್ಪನೆ ಶಾಶ್ವತವಾದ ನೆಲೆಯಾದ ಉಂಟುದೇರಿ ಈ ಪುರ್ತುಗಾನಗ ಕಡಂತ ಬರಿ ದೈಬಿತ್ತಲು ಕ್ಷೇತ್ರ ಬಂಪಿನ ಪುದರ್ಡ ಆ ಕ್ಷೇತ್ರ ಪ್ರಸಿದ್ಧಿನ ಪಡೆಯೊಂದುಂಡು ಅಂದು ಆತ ಮಾತ್ರ ತಪ್ಪೇರೆ ಆ ಕ್ಷೇತ್ರಡು ಒಂಜಿ ವಿಶೇಷವಾಯಿನತ್ತಿನ ಪರಕೆ ಸಂದೈತ ಮಲ್ಪರ ಭಕ್ತಾದಿಲೆಗೆ ಅವಕಾಶ ಉಂಡು ಕಂಚಿಲ್ದ ಪರಕೆ ಪರಕೆ ಅಂದಪ್ಪೇರಿ ಪರಕೆದ ವಿಶೇಷತೆ ಅದಕ್ಕೇನು ವಾರ ಎಲ್ಲಿ ಜೋಕ್ಲೆಗೆ ಎಲ್ಲಿ ಪ್ರಾಣಿತ್ತಿನ ಪುರ್ತುಡು ಒಬ್ಬೇ ರೀತಿಯ ಆರೋಗ್ಯ ಸಮಸ್ಯೆ ಉಂಡಾಯಿರಿ ಅಂದ ಪಂದಾಂಡ ಆ ಅಪ್ಪನ ಬಗ್ಗೆ ಕಂಚಿಂದ ಪರಕೆನೆ ಸಂದಾವೆ ಪಂಪಿನ ಒಂಜಿ ಪರಕೆನೆ ಕಟ್ಟೊನ್ನಿ ಅಂದಂದಾಂಡ ಒಬ್ಬೇ ರೀತಿಯ ಸಮಸ್ಯೆ ದೂರಾದ ಪೋಪುಂಡು ಬಾಲೆಗೂ ಆರೋಗ್ಯ ಪಂಪಿನ ದಕ್ಕರೆ ಸಾಧ್ಯ ಉಂಡು ಅಂಚಾದ ಹೀರಾ ಪರಕ್ಕೆನೆ ಕಟ್ಟೊನ್ನೆ ಅಂದು ಪಂದಾಂಡ ಹೀರ್ನ ಬಾಲ್ಯದ ಸಮಸ್ಯೆ ಪೂರ ದೂರಾದ ಪೋಯಿರೆ ಸಾಧ್ಯ ಉಂಟು ಬಲೆ ಈ ಪನ್ಪುನ ಪಾತ್ರ ಸತ್ಯ ಮಗ ಭಗವತಿ ಅಪ್ಪೆ ಪನ್ಪುನ ಆ ಸನ್ನಿಧಿಗೆ ಪರಕೆನ ಪಣಂದಣ ಪರಿಹಾರ ಪುಣದ ಪನ್ರಿಯ ಅಂದು ಯಾನು ಕೊರ್ನ ಪರಕೆ ಕಡಿಮೆನ ಮಗ ಇತ್ತಿನ ಕಲ್ಲು ತೊಯ್ನ ಬುರ್ಪ ಬಾಡ್ದು ಅವೇತೋ ದೇವರಿಗೆ ಪಟ್ಟ ಪರಕೆ ಪನ್ರಿಯ ವಾ ದೇವರಿಗೆ ಗಿತ ಮುಟ್ಟ ಅವಕಾಶ ಮತ್ತು ಕೊಡ್ಜೇರು ಅಂದಿ ಎನ್ನ ಕಷ್ಟನ್ನು ದೂರ ಮತ್ತದೇರು ಆಂಡಲ ಈ ಒಂಜಿ ಪುದರ ಪನ್ರಿಯ ಅಂದು ಆ ಕ್ಷೇತ್ರಗೂ ಪರಕೆ ಪನ್ಪುನ ಉಡಲ್ದ ಆಸೆ ಎಂಕುಂಡಮ್ಮ ಐನು ಕೊರ್ಪುನಿ ಚಂದ ಬುಡ್ಚ ಶಿವಚಿನ ಮಲ್ಪನಾಗತ್ತೇನೆ ಇಚ್ಚಿ ಇಡಬುಟ್ಟ ಬತ್ತದೆ ಅನ್ನ ಪರಕಿನ ವಿಚಾರ ಪಂಡಿನೇ ಆಯ್ ಬುಕ್ಕ ಅವಿನ ಎಂಚ ಸಂದಾವ ನೀನು ಪನಂದು ಉಪ್ಪಿನ ಪಲ್ಲೆ ಸರಿ ಅಪ್ಪರೆ ವರ್ಷಗೊರ ನಡಾವಲಿ ಪಂಪಿನ ಕಾರ್ಯಕ್ರಮ ಅಲ್ಪ ನಡಪುಂಡು ಆ ಪೊತ್ತುಡು ಬಯ್ಯದ ಪುತ್ತುಡೆ ಬಾಲೆನ ಲೆತ್ತೊಂದು ಬಾಲದ ಅಪ್ಪೆ ಅಮ್ಮೆ ಅಡೆಗೆ ಪೋಡು ಅಡೆಗೆ ಪೋದು ಶುದ್ಧಾಚಾರಡು ಮೀದು ಪೋಯಿನಂಚಿನ ಪೊತ್ತುಡು ಒಂಜಿ ಸ್ವಸ್ತಿಕನ ದೀದು ಒಂಜಿ ದೀಪನ ಪೊತ್ತಾದು ಒಂಜಿ ಮೂಜಿ ಕಣ್ಣದ ಬಲ ಒಂಜಿ ಒಂಜಿ ಕಣ್ಣದ ಫಲಪುರ ಐಟು ದೀದು ಪರಕೇಗ ಕುಲ್ಲೋಡು ಆತ ಮಾತ್ರತ್ತು ಪುಲ್ಯಕಾಂಡೆ ಮುಟ್ಟ ಜಾಗರಣೆ ಕುಲ್ಲೋಡು ಹಾಕೊಂಡು ಪುಲ್ಯಕಾಂಡನ ನಾಲ್ನೇ ಜಾವದ ಪೊತ್ತುಡು ಅಪ್ಪೆ ಭಗವತಿ ಬುಕ್ಕ ನಾಲ್ವರು ದೈವನ ದರ್ಶನ ಬಲಿ ಪಿದಾಡ್ನಂಚಿನ ಪೊರ್ಲು ಆ ಪೊರ್ತುಡು ದರ್ಶನ ಬಲಿತ ಒಟ್ಟುಗು ದೇವಸ್ಥಾನದ ಗರ್ಭಗುಡಿಗೆ ಮೂಜಿ ಸುತ್ತು ಪ್ರದಕ್ಷಿಣೆ ಬರುಡು ಆ ವಾಯ್ಬುಕ್ಕ ಬಾಲಿದ ಕೈಡ್ದು ಪುಂಡಿಪನವನು ಪರಕೆದಡಪ್ಪಿಗೆ ಪಾಡ್ನಿ ಪಂದಾಂಡ ಪರಕೆ ಸಂದೈತ ಆಂಡು ಪಂದು ಲೆಕ್ಕಪ್ಪೆರೆ ಐಕು ಬೂಡಾದು ಈ ಪರಕೆ ನೀರು ಕಟ್ಟೋನಿ ಅಂದು ಪಂದಾಂಡ ಈರ್ನ ಬಾಲಿದ ಸಮಸ್ಯೆ ಖಂಡಿತವಾದ ದೂರಾದ ಪೋಪುಂಡು ಬಲೆ ಈ ಪ್ರಪಂಚದ ಪಾತ್ರಕ್ಕೆ ದಾದನೋ ನಮ್ಮ ಮನಸ್ಸು ಊಡಲು ಉರ್ಕಾರದುಂಡು ಮಗ ಅಂದಿ ಪನ್ನು ಪನ್ನು ಪರಕೆ ಪನ್ನು ಪನ್ನು ಜನ ಮನಸ್ಸು ಪನ್ಪವುಂಡು ಅಪ್ಪಂಡ ಇನಿ ಮುಟ್ಟ ಈ ಬೈದಿನಾಲ ಅತ್ತು ಅತ್ತು ವಿಶೇಷ ಅದು ಇಡೀ ಪತ್ರಿಯ ಸರಿಯಮ್ಮ ಈ ಪನ್ಪನಂಚಿನ ಪಾತ್ರಕ್ಕೆಂದು ಅಲ್ಲ ಆ ಪಡ್ಡೈ ಬಿತ್ತಿಲ್ದ ದೈ ಬಿತ್ತಿಲ್ದ ಅಪ್ಪೆಗೆ ಈ ಪಣ್ಣಂಚಿನ ಆ ಕಂಚಿದ ಸೇವೆನ ಕೊರಿಯರೆ ತಯಾರಾದ್ಯ ಅನುಲ್ಲೇ ಎನ್ನ ಉಡಲ ಆಸೆ ಇಂಚಿನ ಎನ್ನ ಬಾಲ್ಯದ ಮನೆ ಮಂಬಿಜ್ಜಿ ಆ ಬಾಲ್ಯದ ಪಾತ್ರಡಿ ಎಲ್ಲ ಬಾಲ್ಯ ತಿರಿಪೋಡು ಅವೇನು ಉಡಲ ಆಸೆ ಮಗ ಜೊತೆನ ಮಲ್ಪುರ್ ಚಪ್ಪೆರಿ ಯಾನ ಬತ್ತದ ಇಟ್ಟು ಪುರ್ತಾಂಡು ಬಾಲೆನೂರ ತಟ್ಟೊಡುಂದು ಆಸೆ ಬಾಲೆ ಕುರ್ಪರೆನ ಕೈಕ್ ಬಾಲೆ ತುಲೆಪ್ಪೆರಿ ಬಾಲೆ ಕೈ ಮುಗಿಪಮ್ಮನಿ ಲಕ್ಕುಲೆಪ್ಪೆರಿ ಆ ಬಾಲೆಗೆ ಈ ಭೂಮಿಗೆ ಜನ್ಮನ ಕೊಡ್ದು ಅವೇತೋ ವರ್ಷ ಕರೆದು ಕೊಯ್ದರು ನಮ್ಮ ಆಡಲ ಬಾಲೆದ ಮನೆ ಮಂಬಿಜ್ಜಿ ನಿನ್ನ ಮಟ್ಟೆಲಿ ಯಾನ ಬಾಲೆನ ಪಾಡಿಲಕನೆ ಬಾಲೆ ಬುಲ್ತ ಉಂಡು ಅಂದು ಬಾಲೆ ಈ ಪೊಣ್ಣತ್ತಮ್ಮ ಎನ್ನ ಬಾಲೆಗೆ ಆಪೆ ಭಗವತಿಯೇ ಬತ್ತಿನ ಆಲೋಚನೆ ಮತ್ತು ಮಲ್ಲ ಪಾತ್ರಪ್ಪೆರಿ ಬಾಲೆ ಓವೆ ಅಪ್ಪೆ ಅವಳ ಮಗ ತನ್ನ ಜೋಕಲ್ನ ತಿಲಿಕೆ ನಲಿಕೆ ತೂಕಿನ ಆಸೆ ಪ್ರತಿಯೊಂದು ಅಪ್ಪೆಗಲ್ಲೆತ್ತಿನ ಅಂದು ಆ ಭಾಗ್ಯನಿಗೆ ಕಂತು ಕೊರಿ ಅಮ್ಮ ಕೈ ಮುಗಿಪ್ಪೆನ ಮಗ ನೀ ಕೈ ಮುಗಿ ಆವಡಪ್ಪೆರಿ ಅಪ್ಪೆರೆ ನನ್ನ ಹೆಚ್ಚ ಪೊರ್ತು ಮೂಲ ಉಂತಾರೆ ಅಪ್ಪಜಿ ಕಳಿಪನದು ಯಾನು ಬೇತು ಊರು ಬೋಪಿನಾಲು ಓಡತ್ತೆ ಒಂಜೊಂಜಿ ಇಲ್ಲಡೆ ಪೋದು ಕಳಿಪನದು ನಿನ್ನ ಬಂಜಿ ಪಡಿವು ಜಿಂಜಾವನಾಲು ಅಂದು ಒಂಜಿಗಳಿಗೆ ಉಂಟು ಮಗ ಈ ಬತ್ತಿನ ಜನಕ್ಕೆ ಪಡಿತಾ ಅಷ್ಟು ನಿನ್ನ ಬಂಜಿ ಹಿಂಜಾರ ಪಡೆದು ಒಂಜಿಗಳಿಗೆ ಉಂಟು ದಾದನ ಪತ್ತ ಆವಡ ವಾ ಉದ್ದೇಶ ಒಂದು ಯಾನು ಇಡಬುಟ್ಟ ಬತ್ತೇನ ಆ ಉದ್ದೇಶ ನಡತಿಲೆ ಕಾಂಡು ನನ್ನ ಯಾನು ಒಲ್ತು ಬತ್ತೇನ ಅಡಗು ಸೇರಡು ಆಯ್ನವೆ ಎನ್ನ ಧರ್ಮ ಮೂಲ ಉಂಟು ನತ್ತು ಬಿದಾಡ್ಬೇಕು ಪೊಣ್ಣು ಕೂತುಂಡಲ್ಲಿ ಜಲ್ ಆ ಕಟ್ಟು ಪನಿಟ ಆ ಪೊಣ್ಣು ಪೋದು ಇಚ್ಚ ಊಡಿ ಪೋಯಲಪ್ಪ ಓ ಕರವಂಜೆ ನೇಯ ಓಲಪ್ಪ ಅಣ್ಣ ನಾಗಮಗಂಡು ಪೊಣ್ಣು ಕೆಲಸ ಆಡಿನಿಕ್ಕೆ ಪೊಣ್ಣು ಕೊರವಂಜಿ ಕೊರವಂಜಿ ಬರ್ಪುನ ತಿಕ್ಕಿಜರ ತಪ್ಪ ಇಜ್ಜ ಇಜ್ಜಿ ಪೊಣ್ಣು ಊಡೆ ಪೋಯಲು ಕೊರವಂಜಿ ಗೊತ್ತಲ್ಲ ಇಂದೆಯ ಓ ಬಾಳೆ ಬಿಡಿಪುರು ಬಾಳೆ ಬಿಡಿಪುರು ಸಂಧ್ಯಾ ಬಗ್ಗೆ ನಾನು ಬಾಲ್ಯದ ಬಗ್ಗೆ ಆಲೋಚನೆ ಮತ್ತು ಪುನಃ ಕರವಂಜಿ ಪನ್ಪುನಾಲ ಬತ್ತಿರಿಯರು ಪಡ್ಡೈ ಬಿತ್ತಲು ದೈ ಬಿತ್ತಲು ಪನ್ಪುನ ಭಗವತಿ ಪನ್ಪುನ ಕ್ಷೇತ್ರಗು ಕಂಚಿಲ್ದ ಪರಕೇನು ಪಂಡಂದಾಂಡ ನಿನ್ನ ಇರ್ನ ಬಾಲ್ಯ ಬುರಿಪುಂಡು ತಿರಿಪುಂಡು ತುಂಬ ಎಡ್ಡೆ ಎಡ್ಡೆ ಸಾದಿರಿ ಬರ್ಪುಂಡು ಪಂಡ್ರಿಯಾಲು ಅನ್ನ ಪಾತ್ರೆ ಕೇಳದು ಕಂಚಿಲ್ದ ಪರಕೆ ಆ ಸನ್ನಿಧಿಗೆ ಕೊರ್ಪಂದು ಪಂಡೆ ಸಾತಿಗೆ ಈ ಬಾಳೆ ಬುರಿಪೇರೆ ಶುರು ಮಾಡ್ತದೆ ಐಕತ್ರ ಬತ್ತಿಂಚಿ ಪೊಣ್ಣು ದಾದಲ್ಲ ಕೊರಡು ನಾನು ಆಲೋಚನೆ ಮಾಡ್ತದೆ పోదు ఇదే పడుందంట వాళ్ళు ఇచ్చారన్న కోడి ఫైల్ ఇచ్చారు అన్న కొంచెం ಪಾತ್ರ ಪಂಡ್ರಿ ಇರ್ನ ಇಲ್ಲ ಹಿರಿಯರಾದಿತ್ತದ ಆ ದೈವದ ಅಪ್ಪೆಗೆ ಕಂಚಿಲ್ಲ ಬರಕ್ಕೆ ಅವರು ಆ ಪುಣ್ಯ ಕ್ಷೇತ್ರಗೂ ಪರಕ್ಕೆ ಕೊಟ್ಪೆ ಹಿರಿಯರಿತು ನಿಶ್ಚಯ ಮಲ್ಪಲೆ ನಿರ್ಧಾರ ಮಲ್ಪಲೆ ಅಂತ ಪಂಡ್ರಿ ಯಾನೆ ಎಲ್ಲಿಯ ತನ್ನ ಈ ಹಿರಿಯ ನಿನ್ನ ಬಾಯಿ ಒಂದು ಪಾತ್ರ ಅಪ್ಪೆ ಭಗವತಿನ ಪ್ರಾರ್ಥನೆ ಮಾಡ್ಕೊಡು ಪುಣ್ಯವಂತೆ ಯಾರು ಪುಣ್ಯವಂತೆ ಪುಣ್ಯ ಮಣ್ಣೆ ಕಡಲ ಬರಿದೆ ಉದಿತರಪ್ಪೆ ಭಗವತಿ ಪುಣ್ಯ ಮಣ್ಣೆ ಕಡಲ ಬರಿದು ಉದಿತರಪ್ಪೆ ಭಗವತಿ ಮಣ್ಣ ಪುಣ್ಯ ದೈವೆಂದಿಲ ಪುನರುಗಾಣೀರುದಿ ಮಣ್ಣ ಪುಣ್ಯ ದೈವೆಂದಿಲ ಪುನರುಗಾಣೀರುದಿ ಉದಿತರಪ್ಪೆ ಭಗವತಿ ಗಂಡ ನೀರು ಒಲಿದು ಭಕ್ತರೀರು ಅಪ್ಪೆ ಭಗವತಿ ಗಂಡ ನೀರು ಒಡೆದು ಬಂದರೀರು ಅಪ್ಪೆ ಭಗವತಿ ಎನ್ನ ಜನ್ಮ ಪಾವನಾನ ಈರಿಗೆನ್ನ ಆರತಿ ಎನ್ನ ಜನ್ಮ ಪಾವನಾನ ಈರಿಗೆನ್ನ ಆರತಿ ಬನ್ನಗಾನೆ ಕಷ್ಟ ನಷ್ಟ ಪಟ್ಟಿಗೆರೆಗೆ ಬರಕಿವೆ ಬನ್ನಗಾನೆ ಕಷ್ಟ ನಷ್ಟ ಪಟ್ಟಿಗೆರೆಗೆ ಬರಕಿವೆ ಅಪ್ಪ ಸದಾವೆನೆ ಕಂಚಿಲ್ಲ ಪರಗೆನೆ ಅಪ್ಪ ಇರಗಿ ಸದಾವೆನೆ ಕಂಚಿಲ್ಲ ಪರಗೆನೆ ಅಪ್ಪ ಇರಗಿ ಸದಾವೆನೆ ಕಂಚಿಲ್ಲ ಪರಗೆನೆ. ಅಪ್ಪೆ ಭಗವತಿ ಘಂಟಾಶೂಲ ಹಲಾನಿ ಶಂಕ ಮುಸಲಂ ಚಕ್ರಧನುಸ್ಸಾಯಕಂ ಹಸ್ತಾಬ್ಜ ಯಜ್ಜಿತಂ ಘನಾಂತ ವಿಲಸೈಸಿತಂ ಸುತುಲ್ಯ ಪ್ರಭಂ ಗೌರಿ ದೇಯ ಸಮುದ್ಭವ ತ್ರಿಜಗತ ಮಾದಾರ ಭೂತೋಮ ಪೂರ್ವ ಮತ್ತು ಸರಸ್ವತಿ ಭಗವತಿ ನಮೋಸ್ತುತೆ ನಮೋಸ್ತುತೆ. ಅಪ್ಪೆ ಭಗವತಿ ದೈವಿತ್ತದ ಮಣ್ಣುಡು ಪಾದ ಊರ್ದು ಲೋಕನು ಕಾಪ್ಯರಗೋಡಾದು ಬತ್ತೇನೆ ಅಪ್ಪೆ. ಈ ಇತ್ತಿರ ಸಾಧಿ ಗೊತ್ತಿಜ್ಜಿ ಆ ಮಣ್ಣು ಪಾವನಾತಲು. ಓ ಅಪ್ಪೆ ಕೈ ಮುಗಿದು ನಟೋಡುವೆ ಎಂಕು ಓಡಾದು ದಾಳ ಬರ್ತಪ್ಪೆ. ಈ ಬಾಳೆ ಮುಳ್ಪುಳೆ ಕಾಡು ಈ ಬಾಳೆ ನರ ದುಂಬುಗು ನುಡಿ ಕೊರ್ದುಂದಾಡ ನಿನ್ನ ಸನ್ನಿಧಾನವು ಎಂಕು ಸಾಧಿ ಗೊತ್ತಿದ್ದಲ್ಲ 10 ಜನಕ್ಕ ಸಾಧಿ ಕೇಳೋದು ಬರ್ತದೆ. ನಿನ್ನ ಕಾರ ಉಡೇಳು ಕಚ್ಚಿದ್ದ ಪರಕ್ಕೆರುವಪ್ಪಾವೆಪ್ಪೆ ಕಚ್ಚಿದ್ದ ಪರಕ್ಕೆರುವಪ್ಪಾವೆ. ಮಗ ಎಲ್ಲ ಮರ್ಬಾರ್ದು ದಾಳ ಕೊಡ್ತಿದ್ದಪ್ಪ ಈ ಬಾಳೆಗೆ. ಈ ಮಾಲೆ ಈ ಬಾಳೆ ಕೊಟ್ಟೆ ಮಗ ಪಾಡೋಡು ಪಾಡೋಡು ಮುತ್ತುದ ಮಾಲೆ ಮುತ್ತುದ ಮಾಲೆ ಈ ಬಾಳೆ ಬೋಡು ಮಗ ಅಂದು ಆನ ಒಂಜಿ ಪಾತ್ರ ಉಂಡ ನೆತ್ತ ಕೆಕ್ಕಳಿಗೆ ಆನ ಬಾಳೆ ಮಾಲೆಯನ್ನು ಪಾಡುವೆ. ಈ ಮುತ್ತುದ ಮಾಲೆ ಬಾಳೆ ಮಲ್ಲೆವಡು ಆ ಹೊರ್ತುಗಳ ಈ ಮುತ್ತುದ ಬಾಳೆನ ಮಾಲೆನ ಆ ಬಾಳೆಗೆ ಕೆಕ್ಕಲು ಜಪ್ಪಿರಬಲ್ಲಿ ನೆನಪುದಿಲ್ಲ ನೆನಪುದಿಲ್ಲ ನೆನಪುದಿಲ್ಲ. ಸಂಧ್ಯಾ ಜೀವನದ ಸಜ್ಜಾ ಕಾಲುಡಿ ಬತ್ತ ಮಗ ನಿನ್ನ ಪೊರ್ಲು ತೂಪುಡಚ್ಚಿತ್ತರ ಭಾಗ್ಯ ಭಗವತಿಯೇ ಕೊರುವೇರು ಬರ್ಪುಡಚ್ಚಿದ ನಂಬಿಕೆ ಜೀವನಪ್ಪೆ ದಾದಿಗೂ ಬೋಡಾದ ಹೊಂಡ ದೇವರನ್ನು ತೋರು ನನ್ನ ನಂಬಿಕೆ ಬರ್ಪಡು ಮುಖ್ಯ. ಅಲ್ಪ ನಂಬಿಕೆ ಉಂಡು ಅಲ್ಪ ಸತ್ಯ ಉಂಡಿಗೆ, ಅಲ್ಪ ಸತ್ಯ ಉಂಡು ಅಲ್ಪ ಧರ್ಮ ಉಂಡಿಗೆ, ಅಲ್ಪ ಧರ್ಮ ಉಂಡು ಅಲ್ಪ ನ್ಯಾಯ ಉಂಡಿಗೆ, ಇನ್ನು ಮೂಜಿ ಇತ್ನಲ್ಪ ದೇವರುಳ್ಳರಿಗೆ ಅವಾಗ they ಕಡೆತ ದೇವರನ್ನು ತೋರು ನಾನು ಚುರುಕಿತ್ರ ಚಿತ್ತನ ನಂಬಿಕೆ ನಮಕ ಮುಖ್ಯ. ಆ ನಂಬಿಕೆ ನಮ್ಮ ದೀಕ ಬಾಳೆ ನಾನು ಪಾತ್ರ ಮಗ ಇಂದು ನಮ್ಮ ಪರಕ್ಕೆ ಬಂತತ್ತ ಬಾಳೆ. ಈಗ ಎರಡು ಜನ ಅಲ್ಲ ಸುಬ್ರಹ್ಮಣ್ಯ ದೇವಸ್ಥಾನ ಕೂಡ ಪರಕ್ಕೆ ಸಂದಾವೆದ್ದು ಮಣಿಪೇರ ಬಲ್ಲಿ ಆಯ್ನ ಬೇಗ ಪೋಯ ಮಗನಮ್ಮ. ಪಂಡಲಿ ನೀರು ನಮಗ ಅಲ್ಪ ಪಕ್ಕಿಲು ರಾವಣುಂಡು ಅಲ್ಪ ನಿಂಗಿ ಪುಣಿ ಕುಂದ ಮಗ ಅಣ್ಣ ಸತ್ಯ ಕಾಡುದ ಮೃಗಗುಣ ನಮಕ ಬಾಳೆ ತಿಕ್ಕಂದು ಬಂದ ಸತ್ಯನಾ ಬದುಕಿದಿಪ್ಪು ಬದುಕಿದಿಪ್ಪು ಖಂಡಿತ. ಅಲ್ಲ ಕೈದು ಬಂಗಾರದ ಗಂಟು ಬಂದಿದೆ ತೊಂಬತ್ತೆ ತೂನಗೊಂದು ಬಾಲೆ ಇರಗ ಬೋಡ ಬಾಲೆ ಅವಳ ತೂನಗ ಪೊಣ್ಣು ಬಾಲೆ ಆನ ಬಾಲೆ ಆತ ನೆಂಕಲ ಕಸುಬು ಗಾಂಡಲ ಆತು ಪೊಣ್ಣು ಬಾಲೆ ದಾದಾಲ್ಪು ಓಲು ಮರತ್ತಾಡಿಟ್ಟು ಬೀದು ಬೋಪ. Hello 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 ಬೈದಿನ ಚಿತ್ತನ ಮಾತ ಕಲಾ ಪೋಷಕರಿಗೆ ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ ಬೈಕೊಂದು ರಸ ಭಂಗ ಮಲ್ತಿನಕ್ಕೆ ಎಲ್ಲೆ ಮಟ್ಟದ ಶಮ್ಮನುಕೇನೊಂದು ನನ್ನ ದುಂಬುಗು ಕೇವಲ ಅರ್ಧ ಗಂಟೆದ ಸಭಾ ಕಾರ್ಯಕ್ರಮ ನಡಬರೆಗೊಂಡು ಈತನೆಟ ನಿಗುಲು ಎಂಚ ಸಹಕಾರ ಮಲ್ತದ ಈ ಯಕ್ಷಗಾನ ಬಯಲಾಟಗೂ ಸಂಪೂರ್ಣ ಸಹಕಾರ ಮಲ್ದಾರ ನನ್ನ ದುಂಬುದ ಸಭಾ ಕಾರ್ಯಕ್ರಮಗಳ ಕೇವಲ ಅರ್ಧ ಗಂಟೆ ನಿಗಲ ಆತೇ ಸಹಕಾರ ಬೋರ್ಡ್ ಬಂದಿಗಳು ಮಾತಾಡಲಕ್ಕೇನೊಂದುಲ್ಲ. ಅಂಚನೆ ಕಲಾ ಪೋಷಕರ ವಿನಂತಿ ಆಟದ ಕಡೆ ಮುಟಲ ಉಂತುದು ಈ ಆಟನು ಸಂಪೂರ್ಣ ತೂದು ಸಹಕಾರ ಮಲ್ಬೋಡು ಬಂದ ವಿನಂತಿ. ಪಿರಪೋಪಿ ನಗಲಿಗೆ ಬಸಿತ ವ್ಯವಸ್ಥೆ ರಾತ್ರಿಗೆ ಅನ್ನ ಸಂತರ್ಪಣದ ವ್ಯವಸ್ಥೆ ಉಂಡು ಐಕಾದ್ ಮಾತ ಕಲಾ ಪೋಷಕರು ಉಂತುದು ಆಟನು ಕಡೆ ಮುಟ ತೂದು ಆಶೀರ್ವಾದ ಮಲ್ಬೋಡು ಬಂದು ಮಾತಾಡಲಕ್ಕೇನೊಂದುಲ್ಲ. ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಸಸೆತ್ತಲು ಅಜಕರ್ ಕಲಾಭಿಮಾನಿ ಬಳಗ ಮೊಕಲ್ಲ ಆಶ್ರಯಡು ಇನಿ ಗೊಬ್ಬುತ ಜಾಯರಿ ಅಕಲಿಗೆ ಎಂಕಲು ಪುನರಪಿ ಧನ್ಯವಾದ ಪನಂದುಲ್ಲ. ಇತ್ತೆ ಕೆಲವೇ ಪೊರ್ತುಡು ಎಂಕಲು ಈ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಅಲ್ಪ ಬೈದಿನ ಮಾತ ಕಲಾಭಿಮಾನಿಲು ಭಕ್ತಾಭಿಮಾನಿಲು ಕುಲ್ದಿನೋಲಿ ಕುಲ್ದು ಎಂಗಲಿಗೆ ಸಹಕಾರ ಕೊರಡು ಬಂದ ನಿಕಲ್ಡ ವಿನಮ್ರ ವಿನಂತಿ ಮಲ್ತೊಂದುಲ್ಲ. ಎಂಕಲು ಈ ಸಭಾ ಕಾರ್ಯಕ್ರಮನು ಉಂತುದೇ ಮಲ್ತೊಂದುಲ್ಲ ದೇಪಂಡ ಈ ಯಕ್ಷಗಾನ ರಂಗಸ್ಥಳಡು ಎಂಕುಲು ಕುಲ್ದು ಮಲ್ಪುನ ನಮ್ಮ ಒಂಜಿ ತುಳುನಾಡದ ಪದ್ಧತಿ ಇಜ್ಜಿ ಅಂಚಾದ ಎಂಕುಲು 15 ಹಿಡ್ದು 30 ನಿಮಿಷದಲ್ಲ ಈ ಸಭಾ ಕಾರ್ಯಕ್ರಮ ಮುಗಿಪ ಅಂಚೆನೆ ತುಳುನಾಡದ ಜಾನಪದ ವಿದ್ವಾಂಸ ಪ್ರಸಿದ್ಧ ಶ್ರೀ ಬನ್ನಂಜೆ ಬಾಬು ಅಮೀನ್ ಮೆರೆಗಲ ಈ ಸನ್ಮಾನ ಕಾರ್ಯಕ್ರಮ ನೆನಪರಂಡು ಈ ಮಾತಾ ಕಾರ್ಯಕ್ರಮಕ್ಕೂ ನಿಕಲು ಎಂಗಳಿಗೆ ಸಂಪೂರ್ಣ ಸಹಕಾರ ಕೊರಡು ಬಂದು ಶ್ರೀ ಜಗದಂಬ ಮಂದಿರ ಯಕ್ಷಕಲಾ ಸಂಸ್ಥೆ ನೆತ್ತಪರವಾದ ಎಂಕುಲು ನಿಕಲ್ಡ ವಿನಮ್ರ ವಿನಂತಿ ಮಲ್ತೊಂದುಲ್ಲ. ಬಂದುಳೆ ಬೈದಿನ ಮಾತ ಬಿಣ್ಣೆರೆಗ್ರ ಆರ್ತಿ ಬೀರ್ತಿಡು ಮೋಕೆಡಿಗೆ ಎತ್ಕೊಂಡೊಂದು ಈತನೆಟ್ಟ ಎಂಚನೆಗೆಲ್ಲ ಪೊರ್ಲ ಗಂಟಿದ ಸಹಕಾರ ಈ ಯಕ್ಷಗಾನ ಬಯಲಾಟೋಗಿ ಇತ್ತಿಂಡ ನನ್ನ ದುಂಬುಗುಲ ಅರ್ಧ ಗಂಟೆದ ಸಭಾ ಕಾರ್ಯಕ್ರಮಗುಲ ಆತೇ ಸಹಕಾರ ಬೋಡು ಬಂದೆಗುಲು ಮಾತ ಕಲಾ ಪೋಷಕರ ವಿನಂತಿ ಮಲ್ತೊಂದುಲ್ಲ. ಅಂಚೆನೆ ಇನಿತ ದಿನೊಟು ನಮಕ್ ಮುಖ್ಯಾದ ಬಿಣ್ಣೆರು ಆದು ಪುನಶ್ಚೇತನ ವ್ಯಕ್ತಿನ ಪುದರಿ ಅನ್ಪನ್ಪೆ ಸಂಸದ ಪದಾಧಿಕಾರಿಲು ಅಗಲಿಗೆ ದಯಮಲ್ತದ್ದು ಮಿತ್ತ ಚಾವಡ್ಡಿಲೆ ತೋಬಂದ್ ರೋಡ್ ಬಂದು ವಿನಂತಿ ಮಲ್ತೊಂದುಲ್ಲ. ಇನ್ನಿತ್ತ ಸಭೆತ್ತ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸೊಂದು ಪುನಶ್ಚೇತನ ಶ್ರೀಯುತ ದಿವಾಕರ್ ರೈಕಲ್ ಇತ್ತರಿಂದಾಂಡ ದಯಮಲ್ತದ್ದು ಮಿತ್ತ ಚಾವಡ್ಡಿ ಬರಡು. ಅಂಚೆನೆ ನಮಕ್ ಆಶೀರ್ವಾದ ವಚನ ಮಲ್ಪರ ಉಪುನಶ್ಚೇತನ ಶ್ರೀಯುತ ರಘುಪತಿ ಭಟ್ ಅಂಚೆನೆ ಶ್ರೀಯುತ ಕೇಶವ್ ಪೆರೆರ ಈತರಿಂದಾಂಡ ದಯಮಲ್ತದ್ದು ಮಿತ್ತ ಚಾವಡ್ಡಿ ಬರಡು ಬನ್ ವಿನಂತಿ. ಅಂಚೆನೆ ನಮನ ಮುಖ್ಯ ಅತಿಥಿಯಾದ ಪುನಶ್ಚೇತನ ಇಂದ್ರಾಳಿ ದಿವಾಕರ್ ಶೆಟ್ರ್ ಇತ್ತರಿಂದಾಂಡ ದಯಮಲ್ತದ್ದು ಮಿತ್ತ ಚಾವಡ್ಡಿ ಬರಡು ಬಂದು ವಿನಂತಿ. ಅಂಚೆನೆ ಶ್ರೀಯುತ ಹರೀಶ್ ಡಿ ಶೆಟ್ಟಿ ಇತ್ತರಿಂದಾಂಡ ದಯಮಲ್ತದ್ದು ಮತ್ತರ್ ಮೆದ್ದ ಮಾನಾದಿಗೆ ಬರಡು ಬಂದು ವಿನಂತಿ. ಅಂಚನೆ ಶ್ರೀಯುತ ಸುಬ್ಬಯ್ಯ ಶೆಟ್ರ್ ದಯಮಲ್ತದ್ದು ಮಿತ್ತ ಚಾವಡ್ಡಿ ಬರಡು. ಅಂಚನೆ ಶ್ರೀಯುತ ಸುಕುಮಾರ್ ಎನ್ ಶೆಟ್ಟಿ ಶ್ರೀಮತಿ ಚಿತ್ರಾ ಆರ್ ಶೆಟ್ಟಿ ಅಂಚನೆ ಶ್ರೀಯುತ ರವೀಂದ್ರ ವೈ ಶೆಟ್ಟಿ ಶ್ರೀಯುತ ರವಿ ಎಸ್ ಅನಿಲ್ ಶ್ರೀಯುತ ಸೋಮನಾಥ್ ಪೂಜಾರಿ ಶ್ರೀ ಸತೀಶ್ ದೇವಾಡಿಗ ಶ್ರೀಯುತ ಕರುಣಾಕರ್ ಶೆಟ್ಟಿ ಶ್ರೀ ಹೇಮಾನಂದ್ ದೇವಾಡಿಗ ಶ್ರೀಯುತ ಮೋಹನ್ ಸಾಲಿಯಾನ್ ಶ್ರೀಯುತ ವಿಜಯ್ ಶೆಟ್ಟಿ ಸಜಿಪ ಗುತ್ತು ಅಂಚನೆ ಶ್ರೀಯುತ ಹರೀಶ್ ಶೆಟ್ಟಿ ಪದಕೂರು ಈತರಿಂದಾಂಡ ಅಂಚನೆ ಶ್ರೀಯುತ ಸುಬೋಧ್ ಬಂದಾರಿ ಈತರಿಂದಾಂಡ ದಯಮಲ್ತದ್ದು ಮಿತ್ತ ಚಾವಡ್ಡಿ ಬರೋಡು ಬನ್ ವಿನಂತಿ. ಹಲ್ ಮಲ್ತದ್ದು ಮಿತ್ತ ಚಾವಡ್ಡಿ ಬರೋಡು ಬನ್ ವಿನಂತಿ. ಬಂದುಳೆ ಅಂಚನೆ ಮತ್ತರ್ಮೆಡು ಪುನಃ ಬಿನ್ನೆರೆಗೊಂಜಿ ಶಮೆ ದಾದ ಬಂಡೆಂದಾಂಡ ಈ ಒಂಜಿ ಸಭಾ ಕಾರ್ಯಕ್ರಮ ಇಂಕುಲು ಕೇವಲ ಉಂತೊಂದೇ ಮಲ್ತೊಂದುಲ್ಲ ದಾಯ ಪಂಡೆಂದಾಂಡ ನಮ್ಮ ತುಳುವ ಸಂಸ್ಕೃತಿದ ಪ್ರಕಾರ ಒವೇ ಒಂಜಿ ಯಕ್ಷಗಾನಗು ರಸಭಂಗ ಮಲ್ತದ ನಮ್ಮ ಕಾರ್ಯಕ್ರಮ ಮಲ್ತೊಂದು ಆಂಡ ಐಟೊಂಜಿ ಯಕ್ಷಗಾನದ ರಂಗಸ್ಥಳಗು ಪುನಃ ಮರ್ಯಾದೆ ಮಲ್ಲಗೆ ಐಕಾದುಪ್ಪನಗ ಐಕ್ ಪೀಠ ದೀವಂದೆ ಒಂಜಿ ಎಲ್ಲೆ ಮಟ್ಟದ ಸಭಾ ಕಾರ್ಯಕ್ರಮ ಒಂದು. ಅಪ್ಪೆಗೆ ನಡಪುನ ಚಿತ್ತನ ಒಂಜಿ ಪೊರ್ಲ ಗಂಟದ ಆರತಿಯ ಒಂದುಂಡು ಐದು ಬಕ್ಕ ಸಭಾ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಲ್ಪುವ. ಹಲೋ ಮುಂಬೈದ ಸಂಯೋಜಕರಾದ ಪುನಃ ಶ್ರೀಯುತ ಅಜ್ಜಕಾರ್ ಬಾಲಕೃಷ್ಣ ಶೆಟ್ಟಿ ಇತರಿಂದಾಂಡ ದಯಮಲ್ತದು ಮಿತ್ತ ಚಾವಡಿ ಬರೋಡು ಬಂದ್ ವಿನಂತಿ. ಅಂಚನೆ ಭಗವದ್ ಭಕ್ತೇರು ಅಂಚನೆ ಕಲಾ ಪೋಷಕರ ವಿನಂತಿ ತನ್ನ ತನ್ನ ಆಸನವನ್ನು ಗುಲ್ಲೋಡು ಈ ಸಭಾ ಕಾರ್ಯಕ್ರಮಗೂ ಸಹಕಾರ ಮಲ್ಪೊಡು ಬಂದೆ. ಬಂದುಳೆ ಬಾನ ಭಾಸ್ಕರೆ ಪಡ್ಡಾಯಿ ಕಡಲಕಂತಿನ ಚಿತ್ತಿನ ಪೊರ್ತು ಸನಾತನ ಧರ್ಮನ್ 19 ಚಿತ್ತಿನ ನಮ ಒವೆ ಒಂಜಿ ಕಜ್ಜನ್ನು ಪ್ರಾರಂಭ ಮಲ್ಪುನೊಂದಾಂಡ ಆನೆಮೋನದ ಅಧಿಪತಿ ವಿಘ್ನ ನಿವಾರಕ ಮಹಾಗಣಪತಿ ದೇವರಿಗೆ ನಿಟ್ಟಪ್ಪ ಅಡ್ಡೋನ್ ಬೂರೊಂದು ಬ್ರಹ್ಮ ವಿಷ್ಣು ಮಹೇಶ್ವರಿಗೆ ಆದಿಯಾದುಪುನ ಚಿತ್ತಿನ ಅಲವೋ ದುಷ್ಟ ಶಕ್ತಿಲಿಗೆ ನಾಶ ಮಲ್ತು ಲೋಕ ಕಲ್ಯಾಣ ಮಲ್ದುನ್ನ ಚಿತ್ತಿನ ಜಗತ್ತಿಗೆ ಅಪ್ಪೆ ಅದುಪುನ ಅಪ್ಪೆ ಜಗದಂಬೆಗೆ ನಿಟ್ಟಪ್ಪ ಅಡ್ಡೋನ್ ಬೂರೊಂದು ನಾಗನಡೆ ಸರ್ಪಜಿಡೆ ಪಂಚವರ್ಣದ ಪುಂಚದ ಮಣ್ಣದ ನಮ್ಮನ ತಾಂಕಿಂಡ ತಮ್ಮಲೆ ಅದು ಪೆದ್ದಿಂಡ ಅಪ್ಪೆ ಅದು ಮೋವದ ಜಕ್ಕೆಯಲ್ಲಿ ಗುಲ್ಲಾದು ಅಮೃತದ ಸಿರೆಮೆರೆ ಕೊರ್ದು ಕಾಪುದೀದು ಕಾತೊಂದು ಬೈದಿನ ಚಿತ್ತಿನ ಕಾರ್ನಿಗದ ಚಿತ್ತೊಳಗೆ ತೆರೆತಗ್ಗ ಒಂದು ಬೈದಿನ ಚಿತ್ತಿನ ಮಾತ ಕಲಾ ಪೋಷಕರಿಗೆ ತುಳುವೆರಿಗೆ ಆರ್ತಿ ಬೀರ್ತಿಡಿ ಸ್ವಾಗತ ಸುಸ್ವಾಗತವನ್ನು ಬೈಕೊಂದುಲ್ಲ. ಅಂಚನೆ ಬಂದುಳೆ ಇನ್ನಿತ್ತ ಈ ಕಾರ್ಯಕ್ರಮ ಮಲ್ಪುಡುಂದಾಂಡ ನೆಕ್ ವೇದಿಕೆ ಉಪ್ಪುನ ಚಿತ್ತಿನ ಮಲಮಲ್ಲ ಬಿನ್ನೇರು ನಮಕ್ ಸಹಕಾರ ಮಲ್ತದಿ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪರೊಂಜಿ ಮೂಲ ಕಾರಣ ಅದುಲ್ಲೇರು. ಬೈದಿನ ಚಿತ್ತಿನ ಬಿನ್ನೇರಿಗೆ ಗೌರವ ಮಲ್ತದು ಸ್ವಾಗತ ಮಲ್ಪುನ ನಮನ ಆತ್ಮೀಯ ಕರ್ತವ್ಯವಾದುಂಡು. ಐಕಾದ ಇನ್ನಿತ್ತ ಸುರುತ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸೊಂದು ಪುನ ಚಿತ್ತಿನ ಶ್ರೀಯುತ ದಿವಾಕರ್ ರೈಕ್ಲೆಗ್ ಇನ್ನಿತ್ತ ವೇದಿಕೆದ ಗುರ್ಕಾರೆ ಅದು ಪುನಃ ಇಂದ್ರಾಳಿ ದಿವಾಕರ್ ಶೆಟ್ರು ಸುಬ್ಬಯ್ಯ ಶೆಟ್ರು ಅಂಚನೆ ಸುಕುಮಾರ್ ಶೆಟ್ರು ಜೊತೆಯಾದ ದಿವಾಕರ್ ರೈಕ್ಲೆಗ್ ಗೌರವ ಮಲ್ಪೊಡು ಬಂದ್ಯಾನ್ ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಶ್ರೀಯುತ ನಮ್ಮನ ಕುಡಂಜೊಂಜಿ ಬಿನ್ನೆರು ಶ್ರೀಯುತ ಕೇಶವ ಪೆರರ ಜ್ಯೋತಿಷರಾದುಲ್ಲೇರು ಮೇರೆಗೆ ಗೌರವ ಮಲ್ಪರೆ ಶ್ರೀಯುತ ದಿವಾಕರ್ ರೈಗಲು ದುಂಬದಿಕ್ಕು ಬತ್ತದು ಕೇಶವ ಪೆರರ ಮೇರೆಗೆ ಮಾನಾದಿಗೆ ಮಲ್ಪೊಡು ಬಂದ್ಯಾನ್ ವಿನಂತಿ ಮಲ್ತೊಂದುಲ್ಲೆ. ಬಂಧುಳನಿಗಲ ಜೋರಾಯನ ಕೈತಾಟಿದ ಒರಟರಿಗೆ ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ಪೊರ್ಲ ಗಂಟದ ಒಂಜಿ ಯಕ್ಷಗಾನದ ನೆಂಪುಗಾಣಿಕೆ ಅಂಚನೆ ನಮ್ಮ ತುಳುವೇರಿ ಎದ್ಕೊನ್ನ ಪ್ರಕಾರ ಬಚ್ಚಿರೆ ಬಜ್ಜೈ ಅಂಚನೆ ಒಂಜಿ ಕರ್ಮು ಐತೊಟ್ಟುಗೆ ಒಂಜಿ ಪೊರ್ಲಗಂಟದ ಶಾಲದ ಒದಿಟ್ಟು ಮಲ್ಪುನ ಚಿತ್ತನೆ ಪೊರ್ಲಗಂಟದ ಗೌರವ. ಅಂಚನೆ ನಮ್ಮನ ಕುಡೊಂಜೊಂಜಿ ಬಿನ್ನೆರು ಶ್ರೀಯುತ ಸುಬ್ಬಯ್ಯ ಶೆಟ್ರು ಕನ್ವೀನರ್ ಬನ್ ಸಂಘ ಮುಂಬೈ ಮೇರೆಗೆ ಗೌರವ ಮಲ್ಪಡೆ ಶ್ರೀಯುತ ಹರೀಶ್ ಡಿ ಶೆಟ್ಟಿ ದುಂಬದಿಕ್ ಬತ್ತದು ಮಾನಾದಿಗೆ ಮಲ್ಪೊಡು ಬಂದೆ ವಿನಂತಿ ಮಲ್ತೊಂದುಲ್ಲೆ. ಶ್ರೀಯುತ ಸುಬ್ಬಯ್ಯ ಶೆಟ್ರು ಮುಂಬೈ ಪನ್ಪುನ ಚಿತ್ರ ಮಹಾನಗರ ಮಲ್ಲ ದಾನಿ ಆದುಲ್ಲೇರು ಮಲ್ಲ ಕಲಾ ಪೋಷಕರ್ಲಂದು ಒವೆ ಒಂಜಿ ಕಾರ್ಯಕ್ರಮಗೂ ಸಹಕಾರ ಮಲ್ತದು ಸಹಾಯ ಮಲ್ಪುನಾರ್ಲಂದು ನಿಗಲ ಮಾತಿರ್ನೆಲ್ಲ ಜೋರಾಯಿನ ಕೈತಾಟಿದ ಹೊರಟು ಸುಬ್ಬಯ್ಯ ಶೆಟ್ರಿಗೆ ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ಅಂಚನೆ ನಮ್ಮನ್ನ ಕುಡೊಂಜೊಂಜಿ ಬಿನ್ನೆರು ಶ್ರೀಯುತ ಇಂದ್ರಾಳಿ ದಿವಾಕರ್ ಶೆಟ್ರು ಅರೆಗ್ ಮಾನಾದಿಗೆ ಮಲ್ಪರೆ ಶ್ರೀಯುತ ದಿವಾಕರ್ ರೈಕಲ್ ದುಂಬದಿಕ್ಕು ಬತ್ತದು ಮಾನಾದಿಗೆ ಮಲ್ಪೊಡು ಬಂದ್ಯಾನ್ ವಿನಂತಿ ಮಲ್ತೊಂದುಲ್ಲೆ. ಇಂದ್ರಾಳಿ ದಿವಾಕರ್ ಶೆಟ್ರು ಕರ್ನಾಟಕ ಸಂಘ ಡೊಂಬಿಲಿ ಮುಲ್ತ ಅಧ್ಯಕ್ಷರಾದುಲ್ಲೇರು ಅಂಚನೆ ಬಂಟರ ಸಂಘ ಮುಂಬೈ ಮುಲ್ತ ಜೊತೆ ಕಾರ್ಯದರ್ಶಿಯಾದ ಹಲವಾರು ಕಾರ್ಯಕ್ರಮಡು ಸಹಕಾರ ಮಲ್ತದು ಸಹಾಯ ಮಲ್ತೊಂದುಲ್ಲೇರು. ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ಅಂಚನೆ ನಮ್ಮನ ಕುಡೊಂಜೊಂಜಿ ಬಿನ್ನೆರು ಶ್ರೀಯುತ ಸುಕುಮಾರ್ ಶೆಟ್ರು ಅರೆಗ್ ಮಾನಾದಿಗೆ ಮಲ್ಪರೆ ದುಂಬದಿಕ್ ಶ್ರೀಯುತ ರವೀಂದ್ರ ವೈ ಶೆಟ್ರು ದುಂಬದಿಕ್ ಬತ್ತದು ಮಾನಾದಿಗೆ ಮಲ್ಪೊಡು ಬಂದೆ ವಿನಂತಿ ಮಲ್ತೊಂದುಲ್ಲೆ. ಸುಕುಮಾರ್ ಶೆಟ್ರು ಕಾರ್ಯಾಧ್ಯಕ್ಷರು ಬಂಟರ ಸಂಘ ಮುಂಬೈ ಡೊಂಬಿವಲಿ ರೀಜನಲ್ ಕಮಿಟಿ ಮುಲ್ತ ಅಂಚನೆ ಮಲ್ಲ ಸಮಾಜ ಸೇವಕೆ ಮಂಡಲ ತಪ್ಪ ವಂದನೆಗಳ ಮಾತೆರೆಲ್ಲ ಜೋರಾಯಿನ ಕೈತಾಟಿದ ಹೊರಟು ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ಅಂಚನೆ ನಮ್ಮನ ಕೊಡೊಂಜೊಂಜಿ ಬಿಣ್ಣೆರಾದುಪ್ಪುನ ಶ್ರೀಮತಿ ಚಿತ್ರಾ ಆರ್ ಶೆಟ್ಟಿ ಅರೆಗ್ ಮಾನಾದಿಗೆ ಮಲ್ಪರೆ ಶ್ರೀಮತಿ ಶರ್ಮಿಳಾ ರೈ ದುಂಬದಿಕ್ ಬತ್ತದು ಗೌರವ ಮಲ್ಪೊಡು ಬಂದೆ ವಿನಂತಿ ಮಲ್ತೊಂದುಲ್ಲ. ಚಿತ್ರಾ ಆರ್ ಶೆಟ್ಟಿ ಅಧ್ಯಕ್ಷರು ಓಂ ಶಕ್ತಿ ಮಂಡಳಿ ಕಲ್ಯಾಣ್ ಮುಲ್ತ ಅಧ್ಯಕ್ಷರಾದುಲ್ಲೇರು. ಅಂಚನೆ ನಮ್ಮನ ಲೆಪ್ಪುಗು ಹೋ ಕೊರ್ದು ಬೈದೇರಿ. ಇನ್ನಿದ ದಿನೊಟ್ಟು ನಮ್ಮನ ಅತಿಥಿ ಬಿಣ್ಣೆರಾದಲ್ಲ ಉಲ್ಲೇರಿ. ಅರೆಗ್ಲ ನಿಗಲ ಮಾತ್ರನಲ್ಲ ಜೋರಾಯಿನ ಕೈತಾಟಿದ ಹೊರಟು ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ಅಂಚನೆ ನನ್ನೊಂದು ನಮ್ಮನ ಮತ್ತರ್ಮೆಡುಪ್ಪುನ ಚಿತ್ತನ ಅತಿಥಿ ಅಂದ್ ಬನ್ಪೆ ಬಿನ್ನೆರೆಂದು ಬನ್ಪುಜೆ ನಮ್ಮನೇ ಗೌರವಾಧ್ಯಕ್ಷರಾದ ಪುನಃ ಶ್ರೀಯುತ ಹರೀಶ್ ಡಿ ಶೆಟ್ಟಿ ಮೇರೆಗೆ ಮಾನಾದಿಗೆ ಮಲ್ಪರೆ ಶ್ರೀಯುತ ಸಂತೋಷ್ ಶೆಟ್ಟಿ ಕೋಶಾಧಿಕಾರಿ ಆದ ಪುನಃ ದುಂಬದಿಗೆ ಬತ್ತದೆ ಗೌರವ ಮಲ್ಪೊಡು ಪಂದ್ಯಾನ್ ವಿನಂತಿ ಮಲ್ತೊಂದುಲ್ಲ. ಹರೀಶ್ ಶೆಟ್ಟಿ ಪ್ರಸ್ತುತ ದೇವಸ್ಥಾನದ ಗೌರವ ಅಧ್ಯಕ್ಷರಾದುಲ್ಲೇರು. ಅಂಚನೆ ಸಮಾಜ ಸೇವಕಿರ್ಲಂದು ಒಂಜಿ ಮಲ್ಲ ಕಲಾ ಪೋಷಕಿರ್ಲಂದು ಅರೆಗ್ ಸಂತೋಷ್ ಶೆಟ್ಟಿ ದುಂಬದಿಗೆ ಬತ್ತದೆ ಮಾನಾದಿಗೆ ಮಲ್ಪೊಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಪೊರ್ಲಗಂಟದ ಯಕ್ಷಗಾನ ರೂಪಡು ಪುನಃ ಚಿತ್ರನ ಒಂಜಿ ನೆಂಪು ಕಾಣಿಕೆ ಬಚ್ಚಿರೆ ಬಜ್ಜೆ ಕರ್ಮು ಅಂಚನೆ ಪೊರ್ಲಗಂಟದ ಶಾಲುನು ಪುದೆತದು ಮಲ್ಪುನ ಚಿತ್ರನ ಈ ಗೌರವ. ರವಿ ಸನಿಲ್ರು ಬತ್ತುಲ್ಲೇರು ಆರ್ಲ ದಯಮಲ್ತದು ಮಿತ್ತ ಚಾವಡ್ಡಿ ಬರೋಡು ಬನ್ ವಿನಂತಿ. ಅಂಚನೆ ನಮ್ಮನ ಕೊಡೊಂಜೊಂಜಿ ಬಿನ್ನೇರು ಬಿನ್ನೇರಿಂದ ಬನ್ ಪೂಜೆ ನಮ್ಮನೇ ಕುಟುಂಬದಾರು ಶ್ರೀಯುತ ರವೀಂದ್ರ ವೈ ಶೆಟ್ಟಿ ಅರೆಗ್ ಮಾನಾದಿಗೆ ಮಲ್ಪರೆ ಶ್ರೀಯುತ ಸಚಿನ್ ಪೂಜಾರಿ ಪಲಿಮಾರು ದುಂಬದಿಕ್ ಬತ್ತದು ಗೌರವ ಮಲ್ಪೊಡು ಬಂದ್ ವಿನಂತಿ ಮಲ್ಪೆ. ಸಂಸದ ಉಪಾಧ್ಯಕ್ಷರಾದುಲ್ಲೇರು ಶ್ರೀಯುತ ರವೀಂದ್ರ ವೈ ಶೆಟ್ರು. ಅಂಚನೆ ಬಂಟರ ಸಂಘ ಬದ್ಲಾಪುರದು ಭಿವಂಡಿ ಪ್ರಾದೇಶಿಕ ಸಮಿತಿದ ಕಾರ್ಯಾಧ್ಯಕ್ಷರಾದುಲ್ಲೇರು. ಅರೆಗ್ಲ ನಿಗಲ ಮಾತ್ರನಲ್ಲ ಜೋರಾಯಿನ ಕೈತಾಟಿದ ಹೊರಟು ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ಅಂಚನೆ ನಮನ ಕೊಡೊಂಜೊಂಜಿ ಬಿನ್ನೇರಿ ಶ್ರೀಯುತ ಕರುಣಾಕರ್ ಶೆಟ್ರು ಅರೆಗ್ ಮಾನಾದಿಗೆ ಮಲ್ಪರೆ ದಿನೇಶ್ ಪೂಜಾರ್ಲಿ ದುಂಬದಿಕ್ ಬತ್ತಿದ ಗೌರವ ಮಲ್ಪೊಡು ಬಂದ್ ವಿನಂತಿ ಮಲ್ಪೆ. ಮುಕಾಂಬಿಕಾ ಮಂದಿರ ಶಹಾಡ್ ಮುಲ್ತ ಅಧ್ಯಕ್ಷರಾದುಲ್ಲೇರು. ಅಂಚನೆ ಹಲವಾರು ಕಾರ್ಯಕ್ರಮಗೂ ಮುಂದೆ ವಯಸ್ಸಾದ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತು ಕೊರ್ಪುಣ ಚಿತ್ರ ವ್ಯಕ್ತಿ ಒಂಜಿ ಮಲ್ಲ ಮುಂಬೈದ ಕಲಾ ಪೋಷಕರ ಪಂಡಲ ಅಂದೆ. ಅರೆಗ್ಲ ನಿಗಲ ಮಾತ್ರಲ್ಲ ಜೋರಾಯಿನ ಕೈತಾಟಿದ ಹೊರಟು ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ಅಂಚನೆ ನಮ್ಮನ ಕೊಡೊಂಜೊಂಜಿ ಬಿನ್ನೇರು ಶ್ರೀಯುತ ಸೋಮನಾಥ್ ಆರ್ ಪೂಜಾರಿ ಅರೆಗ್ ಮಾನಾದಿಗೆ ಮಲ್ಪರೆ ಶ್ರೀಯುತ ರಾಜೇಶ್ ಕೋಟ್ಯನ್ರು ದುಂಬದಿಕ್ ಬತ್ತದ ಗೌರವ ಮಲ್ಪೊಡು ಬಂದ್ ವಿನಂತಿ ಮಲ್ತೊಂದುಲ್ಲ. ಶ್ರೀಯುತ ಸೋಮನಾಥ್ ಪೂಜಾರಿ ರಾಧಾಕೃಷ್ಣ ಬಗ ಶನೀಶ್ವರ ಮಂದಿರದ ಅಧ್ಯಕ್ಷರಾದುಲ್ಲೆರಂಚನಂಜಿ ಮಲ್ಲ ಕೊಡುಗೈದಾನಿ ಬಂಡಲ ಅಂದ್ ಅರೆಗ್ಲ ಅನಿಗಲ ಮಾತ್ರನಲ್ಲ ಜೋರಾಯಿನ ಕೈತಾಟಿದ ಹೊರಟು ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ಅಂಚನೆ ನನ್ನೊಂಜಿ ಬಿನ್ನೇರಿ ನಮ್ಮನ ಶ್ರೀಯುತ ಸುಬೋಧ್ ಭಂಡಾರಿ ಅರೆಗ್ ಮಾನಾದಿಗೆ ಮಲ್ಬರೆ ಶ್ರೀಯುತ ದಿವಾಕರ್ ರೈಗಲ್ ದುಂಬದಿಕ್ ಬತ್ತದ ಗೌರವ ಮಲ್ಪೊಡು ಬಂದ್ ವಿನಂತಿ ಮಲ್ತೊಂದುಲ್ಲ. ಶ್ರೀಯುತ ಸುಬೋಧ್ ಭಂಡಾರಿ ಒಂಜಿ ಮಲ್ಲ ಸಮಾಜ ಸೇವಕರ ಅಂಚನೆ ಕೊಡುಗೈದಾನಿಲ ಅಂದ್ ಭಿವಂಡಿಡ್ದು ಬದ್ಲಾಪುರ್ ಪ್ರಾದೇಶಿಕ ಸಮಿತಿದ ಉಪ ಕಾರ್ಯಾಧ್ಯಕ್ಷರಾದುಲ್ಲೇರಿ ಶ್ರೀಯುತ ಸುಬೋಧ್ ಭಂಡಾರಿ ಅರೆಗ್ಲ ನಿಗಲ ಮಾತ್ರನಲ ಜೋರಾಯಿನ ಕೈತಾಟಿದ ಹೊರಟು ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ಅಂಚನೆ ನಮ್ಮನ ಕೊಡೊಂಜೊಂಜಿ ಬಿನ್ನೇರಿ ಶ್ರೀಯುತ ರವಿ ಸನಿಲ್ ಅರೆಗ್ ಮಾನಾದಿಗೆ ಮಲ್ಪರೆ ಶ್ರೀಯುತ ವಿಜಯ್ ಶೆಟ್ಟಿ ಸಜಿಪ ಗುತ್ತು ದುಂಬದಿಕ್ ಬತ್ತದೆ ಗೌರವ ಮಲ್ಪೊಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ರವಿ ಸನಿಲ್ರು ಬಿಲ್ಲವರ್ ಅಸೋಸಿಯೇಷನ್ ಮುಂಬೈ ಕೇಂದ್ರ ಕಚೇರಿದ ಜೊತೆ ಕಾರ್ಯದರ್ಶಿ ಆದುಲ್ಲೇರು. ಅಂಚನೆ ಮಲ್ಲ ಸಮಾಜ ಸೇವಕಿರ್ಲಂದು ಕೊಡುಗೈ ದಾನಿಲಂದು ಅರೆಗ್ಲ ನಿಗಲ ಮಾತ್ರನಲ್ಲ ಜೋರಾಯಿನ ಕೈತಾಟಿದವರು ಆತ್ಮೀಯವಾದ ಸ್ವಾಗತ. ಅಂಚನೆ ಕ್ಷೇತ್ರದ ಪ್ರಧಾನ ಅರ್ಚಕರಾದ ಪುನಃ ರಘುಪತಿ ಭಟ್ರಿಗೆ ಮಾನಾದಿಗೆ ಮಲ್ಪರೆ ಶ್ರೀಯುತ ದಿವಾಕರ್ ರೈಕಲ್ ದುಂಬದಿಕ್ಕೆ ಬತ್ತಿದ್ದು ಗೌರವ ಮಲ್ಪೊಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಶ್ರೀಯುತ ರಘುಪತಿ ಭಟ್ ಕ್ಷೇತ್ರದ ಪ್ರಧಾನ ಅರ್ಚಕರಾದುಲ್ಲೇರಿ ಅರೆಗ್ಲ ನಿಗಲ ಮಾತನೆಲ್ಲ ಜೋರಾಯಿನ ಕೈತಾಟಿದ ಹೊರಟು ಸ್ವಾಗತ ಸುಸ್ವಾಗತ. ಅಂಚನೆ ನಮ್ಮನ್ನ ಕೊಡಂಜುಂಜಿ ಬಿನ್ನೇರಿ ಶ್ರೀಯುತ ಶ್ರೀಯುತ ಸತೀಶ್ ದೇವಾಡಿಗ ಮೇರೆಗೆ ಮಾನಾದಿಗೆ ಮಲ್ಪರೆ ಶ್ರೀಯುತ ಸೀತಾರಾಮ್ ಶೆಟ್ಟಿ ದುಂಬದಿಕ್ಕೆ ಬತ್ತಿದ್ದು ಗೌರವ ಮಲ್ಪೊಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಶ್ರೀಯುತ ಸತೀಶ್ ದೇವಾಡಿಗಲ ಮುಂಬೈ ಒಂಜಿ ಮಲ್ಲ ಕಲಾ ಪೋಷಕರ್ಲ ಅಂದು ಒಂಜಿ ಕೊಡುಗೈ ದಾನಿಲ ಅಂದು ಅರೆಗ್ಲ ನಿಗಲ ಮಾತೆನೆಲ್ಲ ಜೋರಾಯಿನ ಕೈತಾಟಿದ ಬರುಟ್ಟು ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ಅಂಚನೆ ನಮ್ಮನ ಕುಡಂಜೊಂಜಿ ಬಿನ್ನೇರಿ ಶ್ರೀಯುತ ಹೇಮಾನಂದ್ ದೇವಾಡಿಗ ಮೇರೆಗ್ ಮಾನಾದಿಗೆ ಮಲ್ಪರೆ ಶ್ರೀಯುತ ದಿನೇಶ್ ಪೂಜಾರ್ಲಿ ದುಂಬದಿಕ್ಕೆ ಬತ್ತದ ಗೌರವ ಮಲ್ಪೊಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಹೇಮಾನಂದ್ ದೇವಾಡಿಗ ದೇವಾಡಿಗ ಸಂಘ ಡೊಂಬೋಲಿ ಸ್ಥಳೀಯ ಕಚೇರಿದ ಮಾಜಿ ಕಾರ್ಯಾಧ್ಯಕ್ಷರಾದಿತ್ತೇರು ಅರೆಗಲ ನಿಗಲ ಮಾತೆನಲ ಜೋರಾಯಿನ ಕೈತಾಟಿದ ಹೊರಟು ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ ಬೈಕೊಂದುಲ್ಲ. ಅಂಚನೆ ನಮ್ಮನ ಕೊಡಂಜೊಂಜಿ ಬಿನ್ನೇರಿ ಶ್ರೀಯುತ ಮೋಹನ್ ಸಾಲಿಯನ್ರು ಅರೆಗ್ ಮಾನಾದಿಗೆ ಮಲ್ಪರೆ ಶ್ರೀಯುತ ರಾಜೇಶ್ ಕೋಟಿ ಅನ್ರು ದುಂಬದಿಕ್ಕೆ ಬತ್ತದ ಗೌರವ ಮಲ್ಪೊಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಮೋಹನ್ ಸಾಲಿಯನ್ರು ಸಾಯಿನಾಥ್ ಮಿತ್ರ ಮಂಡಳಿ ಮೂಲತ ಅಧ್ಯಕ್ಷರಾದುಲ್ಲೇರು ಅಂಚನೆ ಸಮಾಜ ಸೇವಕಿರ್ಲಂದು ಕಲಾ ಪೋಷಕಿರ್ಲಂದು ಅರೆಗ್ಲ ನಿಗಲ ಮಾತನೆಲ್ಲ ಜೋರಾಯಿನ ಕೈತಾಟಿದ ಹೊರಟು ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ಅಂಚನೆ ನಮ್ಮನ ಕುಡಂಜಂಜಿ ಸಂಸ್ಥೆದಾರೆ ಶ್ರೀಯುತ ವಿಜಯ್ ಶೆಟ್ಟಿ ಸಜಿಪ ಗುತ್ತು ಅರೆಗ್ ಮಾನಾದಿಗೆ ಮಲ್ಪರೆ ಶ್ರೀಯುತ ಹೇಮಾನಂದ್ ದೇವಾಡಿಗ ದುಂಬದಿಕ್ಕೆ ಬತ್ತಿದ್ದು ಗೌರವ ಮಲ್ಪೊಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಕಾರ್ಯಾಧ್ಯಕ್ಷರು ಕಲ್ಚರಲ್ ಕಮಿಟಿ ಶ್ರೀ ಜಗದಂಬ ಮಂದಿರ ವಿಜಯ್ ಶೆಟ್ಟಿ ಸಜಿಪ ಗುತ್ತು ಮಲ್ಲ ಕಲಾ ಪೋಷಕರ್ಲಂದು ಕೊಡುಗೈ ದಾನಿಲಂದು ಅರೆಗ್ಲ ನಿಗಲ ಜೋರಾಯಿನ ಕೈತಾಟಿದ ಹೊರಟು ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ಅಂಚನೆ ಸಂಸ್ಥದ ಕಾರ್ಯದರ್ಶಿ ಅದು ಪುನಃ ಶ್ರೀಯುತ ರಾಜೇಶ್ ಕೋಟ್ಯನ್ರಿಗೆ ದಿವಾಕರ್ ರೈಕಲ್ ದುಂಬದಿಕ್ಕೆ ಬತ್ತದ ಮಾನಾದಿಗೆ ಮಲ್ಪೊಡು ಬಂದೆ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ವೇದಿಕೆಡು ಪುನಃ ಚಿತ್ತನ ದಿನೇಶ್ ಅಣ್ಣಗ ನಮ್ಮ ಇತ್ತ ಗೌರವ ಮಲ್ತಿಜಾರೆ ಒಂಜಿ ವಿಶೇಷ ಗೌರವ ಅರ್ಪಣೆ ನಡಪರೆಗುಂಡು ನೆರ್ದು ಕಾರ್ಯಕ್ರಮಗೂ ದುಂಬದಿಕ್ಕು ಕೊನೊಂದುಲ್ಲ. ಬಂದುಳೆ ನಮ್ಮ ಒಬ್ಬೇ ಒಂಜಿ ಕಾರ್ಯಕ್ರಮ ಮಲ್ಪುವ ಖಂಡಿತವಾದ್ಲ ಯಕ್ಷಗಾನ ಒಂಜಿ ಬಾರಿ ಶ್ರೇಷ್ಠವಾದ ಪುನಃ ಕಾರ್ಯಕ್ರಮ ಅಂದಿಗೆ ದಾಯ್ ಪಂಡಂದಾಂಡ ಇಂಗುಲು ಯಾಪಲ ಪನರೆಗುಲ್ಲ ಒಂಜಿ ಕಾಲುಡು ಪಾರ್ಥಿ ಸುಬ್ಬನ ಸೃಷ್ಟಿ ಪಂಡಂದಾಂಡ ಅವು ಯಕ್ಷಗಾನಗೆ ಒಂಜಿ ಕಾಲುಡು ದೊಂದಿದ ಬೊಲ್ಪುಡು ಸಾರ ಮಂಡಲಿನ ಜನಸೇರಿಗೆಡೆ ಆಪುನಚ್ಚಿತ್ತನ ಆನಿದ ಬಯಲಾಟ ಇನಿ ಯಕ್ಷಗಾನ ಪನ್ಪುನಚ್ಚಿತ್ತನ ಒಂಜಿ ಮಲ್ಲ ಮಟ್ಟದ ಪುದರನ್ನು ಪಡೆಂಡು ತೆಂಕು ಬಡಗು ಪನ್ಪುನಚ್ಚಿತ್ತನ 10 ಪದನಾಜಿ ಮೇಲದೊಟ್ಟುಗೆ 400 ಮೆತಿರ್ಗೊಂದುಂಡು ಯಕ್ಷಗಾನ ಪನ್ರೆಂಗುಲ್ಗೆ ಮಲ್ಲ ಅಭಿಮಾನ ಐಟಿಲ ಇನ್ನೊಂಜಿ ವಿಶೇಷದಾದ ಪಂಡಂದಾಂಡ ಇನಿತ ದಿನೊಟಿ ಬಯಲಾಟ ನಡಪುಡುಂದಾಂಡ ನೆಕ್ ಮಲ್ಲ ಕಾರಣಕರ್ತೇರು ಪೂರನಿಗುಲು ದಾಯ ಪಂಡಂದಾಂಡ ಇನಿತ ದಿನೊಟಿ ಕಂಚಿಲ್ದ ಪರಕ್ಕೆ ಆಟ ಆವುಡುಂದಾಂಡ ಸಮೆತ್ರ 3 ಗಂಟೆಗೆ ಮಾತ್ರಲ ಬತ್ತದೆಂಗ್ಲಿಕ್ಕೆ ಸಹಕಾರ ಮಲ್ತದ್ದು ಒಂಜಿ ದೊಂಪದಡಿಗೆ ಒಟ್ಟಾತಾರ ಪಂಡ್ರಂಜಿ ಮಲ್ಲ ಅಭಿಮಾನ ಬಂದುಳೆ ಅಂಚನೆ ಇನಿತ ದಿನೊಟು ಕುಡೊಂಜೊಂಜಿ ವಿಶೇಷ ಸನ್ಮಾನ ನಡಬರೆಗುಂಡು ಶ್ರೀಯುತ ಬನ್ನಂಜೆ ಬಾಬು ಅಮೀನ್ ಮೇರೆಗೆ ಯಾನ್ ವಿನಂತಿ ಮಲ್ಪರ್ನ ಮಾನಾದಿಗದ ಪೀಠ ಮಿತ್ತಿದಿಯೋಡು ಬಂದು ಶ್ರೀಯುತ ಬನ್ನಂಜೆ ಬಾಬು ಅಮೀನ್ ಮಿತ್ತ ಮತ್ತರ ಮಿಡ್ ಬತ್ತದ ಮಾನಾದಿಗದ ಪೀಠೋಡುಗುಲ್ಲೋಡು ಬಂದು ವಿನಂತಿ ಸುರುಕಾದ ಒಂಜಿ ಜೋರಾಯನ ಕೈತಾಟಿ ಬನ್ನಂಜೆ ಬಾಬು ಅಮೀನ್ ಮೇರೆಗೆ. ಸಮಿತ್ರ ಬಣ್ಣಂಜೆ ಬಾಬು ಅಮ್ಮಿನ ಪರಿಚಯ ಪನರ ಪೋಣುಂದಾಂಡ ಎಂಕ್ ಪುಸ್ತಕ ಕಡಿಮೆ ಬೂರುಡು ಪನ್ಪುನ ಚಿತ್ರನಂಜಿ ಮಲ್ಲ ಪಾತ್ರ ಉಂಡುಗೆ ದಾಯ ಪಂಡಂದಾಂಡ ಈತನಟ 200 ಹೆಚ್ಚಿಗೆ ಗರುಡಿ ಪೋದು ಅಲ್ಪ ಗರುಡಿ ಪೋದಲ್ಪ ಸ್ಥಳ ದರ್ಶನ ಮಲ್ತದು ಪುಸ್ತಕ ದಾಖಲೆ ಮಲ್ದಿನ ಚಿತ್ರಂಜಿ ಮಲ್ಲ ವ್ಯಕ್ತಿ ಏರ್ ಪಂಡಂದಾಂಡ ಬಣ್ಣಂಜೆ ಬಾಬು ಅಮೀನ್ಗೆ ಬಂದುಳೆ. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ 2021-22 ಪುರಸ್ಕೃತರ್ ಆದಲ ಮೆನುಕೊಂದು ಪುಣ ಚಿತ್ರಂಜಿ ಮಲ್ಲ ವ್ಯಕ್ತಿತ್ವ ಇತ್ತಿನ ಏರ್ ಬಣ್ಣಂದಾಂಡ ಅವು ಬಣ್ಣಂಜೆ ಬಾಬು ಅಮೀನ್ಗೆ ಬಂದುಳೆ. ಸಮೇತ್ರ ಈತನಟ ಇರುವ ಪುಸ್ತಕವನ್ನು ಬರೆದು ನನ್ನ ತುಂಬುಗು 21 ಅಂಚನೆ 22ನೇ ಪುಸ್ತಕಲ ಬಿಡುಗಡೆ ಆವರ ಉಂಡವು ವ್ಯಕ್ತಿ ಏರ್ಗೇನಿಂದಾಂಡ ಬಣ್ಣಂಜೆ ಬಾಬು ಅಮೀನ್ ಪಂಡ್ರ ಮಲ್ಲ ಅಭಿಮಾನ ಬಂದುಳೆ. ವಿಶೇಷವಾದ ಅರ್ನ ಒಂಜಿ ಪುಸ್ತಕ ಓಕೇನಿಂದಾಂಡ ತುಳು ಜಾನಪದ ಆಚರಣೆಗಳು ಪನ್ಪುನ ಚಿತ್ರನೊಂಜಿ ವಿಶೇಷ ಪುಸ್ತಕ ಪ್ರಸಿದ್ಧ ಪಡೆದಿನ ಚಿತ್ರನ ಒಂಜಿ ಪುಸ್ತಕ ಬಣ್ಣಂಜೆ ಬಾಬು ಅಮೀನ್ನ. ಅಂಚನೆ ಚೆಂಬೂರು ವಾಶಿನಾಕ ಶನೀಶ್ವರ ಮಂದಿರದ ಸಂಸ್ಥಾಪಕ ಅಧ್ಯಕ್ಷರಾದಲ ಉಲ್ಲೇರು ಶ್ರೀಯುತ ಬಣ್ಣಂಜೆ ಬಾಬು ಅಮೀನ್. ಅಂಚನೆ ವರ್ಷೋಡು 2 ಜನಕ್ಕೆ ಬಣ್ಣಂಜೆ ಬಾಬು ಅಮೀನ್ ಪುರಸ್ಕಾರ ನಮ್ಮ ಊರುಡು ತಿಕ್ಕುಡು ಪನ್ಪಿನ ಚಿತ್ರನೊಂಜಿ ಮಲ್ಲ ಅಭಿಮಾನ ನಮಕ್. ದಾಯ ಪಂಡಂದಾಂಡ ನಮ್ಮ ತುಳುವೆರೆಗ್ ಒಂಜಿ ಮಲ್ಲ ಮುತ್ತು ಒಂಜಿ ಮಲ್ಲ ಆಸ್ತಿ ಏರಿಕೆ ಎನ್ನುಂದಾಂಡ ಅವು ಬಣ್ಣಂಜೆ ಬಾಬು ಅಮೀನ್ ಪಂಡ್ರೆಂಗ್ಲಿಗೆ ಒಂಜಿ ಮಲ್ಲ ಅಭಿಮಾನ ಬಂದುಳೆ. ಅಂಚನೆ ಗುರುನಾರಾಯಣ ಸಾಹಿತ್ಯ ಪ್ರಶಸ್ತಿ ಪಡೆದಿನಾರ್ಲ ಅಂಚನೆ ಐತ ಒಟ್ಟಿಗೆ ಹಲವಾರು ಪ್ರಶಸ್ತಿನ ಪಡೆದು ನಮ್ಮ ತುಳುನಾಡದ ತುಳುವೆರ್ನ ಪುದರಿನ ಲೋಕೋರ್ಮೆ ಬೆನ್ಕಾದಿನ ಚಿತ್ರ ವ್ಯಕ್ತಿ ಏರಿಗೆ ಎನ್ನುಂದಾಂಡ ಅವು ಬಣ್ಣಂಜೆ ಬಾಬು ಅಮೀನ್ ಪಂಡ್ರೆಂಗ್ಲೆ ಒಂಜಿ ಮಲ್ಲ ಅಭಿಮಾನ ಬಂದುಳೆ. ಅಂಚನೆ ಶ್ರೀಯುತ ಬಣ್ಣಂಜೆ ಬಾಬು ಅಮೀನ್ನ ಸನ್ಮಾನ ಪತ್ರ ಸಚಿನ್ ಪೂಜಾರಿ ಪಲಿಮಾರು ಮೇರು ದುಂಬದಿಕ್ಕು ಓದೋಡು ಬಂದೆ ವಿನಂತಿ ಮಲ್ತೊಂದುಲ್ಲೆ. ಶ್ರೀ ಜಗದಂಬ ಮಂದಿರ ಸಂಚಾಲಕರು ಯಕ್ಷಕಲಾ ಸಂಸ್ಥೆ ಡೊಂಬೇಲಿ ಶ್ರೀ ಜಗದಂಬ ಮಂದಿರದಲ್ಲಿ ಯಕ್ಷ ಸಂಭ್ರಮ ಹಾಗೂ ಹದ್ದೂರಿಯ ಸನ್ಮಾನ ದಿನಾಂಕ 3/9/2023 ರವಿವಾರ ಸಾಯಂಕಾಲ 4 ಗಂಟೆಗೆ ಸರಿಯಾಗಿ ಶ್ರೀ ಜಗದಂಬ ಮಂದಿರದ ನೂತನ ರಂಗಸ್ಥಳದಲ್ಲಿ ತವರೂರಿನ ಹೆಸರಾಂತ ಯಕ್ಷಗಾನ ಮಂಡಳಿಗಳೊಂದಾಗಿರುವ ಸಸಿತ್ತುಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಸಸಿತ್ತುಲು ಮಂಗಳೂರು ಇದರ ಸುಪ್ರಸಿದ್ಧ ಹಿಮ್ಮೇಳ ಮುಮ್ಮೇಳ ಕಲಾವಿದರ ಕೂಡುವಿಕೆಯಲ್ಲಿ ಕಂಚಿಲ್ದ ಪರಕೆ ಎಂಬ ಐತಿಹಾಸಿಕ ತುಳು ಯಕ್ಷಗಾನ ಪ್ರದರ್ಶನವು ಕಾಲಮಿತಿಯಲ್ಲಿ ಜರುಗಲಿದೆ. ಯಕ್ಷಗಾನ ಕಾರ್ಯಕ್ರಮದ ಮಧ್ಯಂತರದಲ್ಲಿ ಜರುಗಲಿರುವ ಸಭಾ ಕಾರ್ಯಕ್ರಮದಲ್ಲಿ ಶ್ರೀ ಜಗದಂಬ ಮಂದಿರದ ಅಧ್ಯಕ್ಷರಾದ ಶ್ರೀ ದಿವಾಕರ್ ಜೀರೈ ಅವರ ಘನ ಅಧ್ಯಕ್ಷತೆಯಲ್ಲಿ ಹಾಗೂ ಶ್ರೀ ರಾಧಾಕೃಷ್ಣ ಹಾಗೂ ಶ್ರೀ ಶನೀಶ್ವರ ಮಂದಿರದ ಪ್ರಧಾನ ಅರ್ಚಕರಾದ ಪರಮಪೂಜ್ಯ ಶ್ರೀ ಪ್ರಕಾಶ್ ಭಟ್ ಕಾನಂಗಿ ಹಾಗೂ ಶ್ರೀ ಜಗದಂಬ ಮಂದಿರದ ಪ್ರಧಾನ ಅರ್ಚಕ ಶ್ರೀ ರಘುಪತಿ ಭಟ್ ಅಲ್ಲದೆ ಪರಿಸರದ ಅನೇಕ ಅಭ್ಯಾಗತ ಅತಿಥಿ ಗಣ್ಯರ ಉಪಸ್ಥಿತಿಯಲ್ಲಿ ಬಿಲ್ಲವ ಸಮುದಾಯದ ಅನರ್ಘ ರತ್ನ ಧಾರ್ಮಿಕ ಸಾಹಿತ್ಯ ಕ್ಷೇತ್ರದ ಹಿರಿಯ ಸಾಹಿತಿ ಸೃಜನಶೀಲ ಅಧ್ಯಯನಶೀಲ ಬರಹಗಾರ ತುಳು ಕನ್ನಡ ಜಾನಪದ ವಿದ್ವಾಂಸ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾಗಿರುವ ದೈವಾರಾಧನೆಯ ವಿಧಿವಿಧಾನಗಳನ್ನು ಬಲ್ಲ ತುಳು ಕನ್ನಡ ಸಾಹಿತಿ ಜಾನಪದ ವಿದ್ವಾಂಸರಾದ ಶ್ರೀ ಬನ್ನಂಜೆ ಬಾಬು ಅಮೀನ್ ಅವರಿಗೆ ಸಮರ್ಪಿಸಿದ ಸನ್ಮಾನ ಪತ್ರ. ಸನ್ಮಾನಿತರೆ, ತುಳುನಾಡಿನ ಐತಿಹಾಸಿಕ ಭೂಮಿ ಪ್ರಕೃತಿ ದೇವಿಯ ಸೌಂದರ್ಯದ ಸದನ ಅನೇಕ ಪುಣ್ಯಕ್ಷೇತ್ರಗಳ ನೆಲೆವೀಡು ಎನಿಸಿರುವ ಉಡುಪಿ ಸಮೀಪದ ನಿಟ್ಟೂರು ಇಲ್ಲಿ ಕಳ್ಳಕಂಡ ಮನೆಯ ಶ್ರೀ ತೋಮ ಪೂಜಾರಿ ಹಾಗೂ ಶ್ರೀಮತಿ ದಾನಮ್ಮ ತೋಮ ಪೂಜಾರ್ತಿ ದಂಪತಿಗೆ ಮಗನಾಗಿ ದಿನಾಂಕ 4/8/1944ರಲ್ಲಿ ಜನಿಸಿರುವ ತಾವು ತಮ್ಮ ಪ್ರಾಥಮಿಕ ಹಾಗೂ ಮಾಧ್ಯಮಿಕ ಶಿಕ್ಷಣವನ್ನು ತವರೂರಲ್ಲಿಯೇ ಪೂರೈಸಿದಿರಿ. ತುಳುನಾಡಿನ ಗ್ರಾಮ ಜೀವನ ಸಂಸ್ಕೃತಿ ಕಲೆಯ ಹಾಗೂ ವಿಶೇಷ ಆಸಕ್ತಿಯುಳ್ಳ ತಾವು ಬದುಕಿನ ಭವಿಷ್ಯವನ್ನರಸುತ್ತಾ ಮುಂಬೈ ಮಹಾನಗರಕ್ಕೆ ಆಗಮಿಸಿ ಸಣ್ಣ ಪುಟ್ಟ ಉದ್ಯೋಗಗಳಲ್ಲಿ ನಿರಾಶರಾಗದೆ ತನ್ನ ಸಾಧನೆಯಿಂದಲೇ ಯಶಸ್ವಿನ ಮೆಟ್ಟಿಲೇರಿದಿರಿ. ತನ್ನ ವಿದ್ಯಾರ್ಥಿ ಜೀವನದಲ್ಲೇ ತುಳುನಾಡಿನ ಗ್ರಾಮ ಜೀವನ ಸಮೃದ್ಧಿಯನ್ನು ಮೈಗೂಡಿಸಿಕೊಂಡು ಮುಂಬೈ ಸೇರುವ ಪೂರ್ವದಲ್ಲೇ ತವರೂರಲ್ಲಿ ಧಾರ್ಮಿಕ ಸಾಹಿತ್ಯ ರಂಗದಲ್ಲಿ ಸಕ್ರಿಯರಾಗಿದ್ದು ಯಕ್ಷಗಾನ ಬಯಲಾಟದಲ್ಲಿ ವೇಷಧಾರಿಯಾಗಿ ತಾಳಮದ್ದಲೆ ಕೂಟದಲ್ಲಿ ಅರ್ಥಧಾರಿಯಾಗಿ ಹಸ್ಫಲಿತ ಭಾಷಾ ಶೈಲಿಯಿಂದ ಶನಿಪೂಜೆಯ ಪ್ರಬುದ್ಧ ಅರ್ಥಧಾರಿಯಾಗಿ ಉತ್ತಮ ಬರಹಗಾರರಾಗಿ ಅತ್ಯುತ್ತಮ ವಾಗ್ಮಿಯಾಗಿ ಬಹುಮುಖ ಪ್ರತಿಭೆ ಸಂಪನ್ನ ಜನಪ್ರಿಯರಾಗಿರುವಿರಿ. ಚೆಂಬೂರು ವಾರ್ಷಿಕಾನ ಇಲ್ಲಿಯ ಅಯೋಧ್ಯೆ ನಗರ ಸಾರ್ವಜನಿಕ ಶನಿಪೂಜಾ ಸಮಿತಿಯ ಸ್ಥಾಪನೆಗೆ ಕಾರಣರಾಗಿ ಪೂಜಾ ಸಮಿತಿಯ ಸ್ಥಾಪಕ ಅಧ್ಯಕ್ಷರಾಗಿ ಸಮಿತಿಯ ಅನೇಕ ಸದಸ್ಯರಿಗೆ ಶನಿಕಥಾ ಅರ್ಥಗಾರಿಕೆಯ ಮಾರ್ಗದರ್ಶನವಿತ್ತು. ಧಾರ್ಮಿಕ ರಂಗಕ್ಕೆ ಪರಿಚಯಿಸಿದ ಶ್ರೇಷ್ಠ ತಮ್ಮದು. 1990ರ ದಶಕದ ಅವಧಿಯಲ್ಲಿ ತುಳುನಾಡ ಗರಡಿಗಳ ಸಾಂಸ್ಕೃತಿಕ ಅಧ್ಯಯನದ ಗ್ರಂಥದ ಸಹಲೇಖಕರಾಗಿ ಬಿಲ್ಲವರ ಅಸೋಸಿಯೇಷನ್ನ ಅಕ್ಷಯ ಮಾಸಿಕದ ಸಂಪಾದಕರಾಗಿ ಕರ್ನಾಟಕ ಮಲ್ಲದ ದೈನಿಕ ತುಳು ಅಂಕಣಗಾರರಾಗಿ ಸೇವೆಗೈಯುತ್ತಿರುವಾಗಲೇ ತುಳುನಾಡಿನ ದೈವಾರಾಧನೆಯ ಬಗ್ಗೆ ಅನೇಕ ಗ್ರಂಥಗಳನ್ನು ರಚಿಸಿ ದೈವಾರಾಧನೆಯ ಬಗ್ಗೆ ನಿಖರವಾಗಿ ಹೇಳಬಲ್ಲ ಸಂಪನ್ಮೂಲ ವ್ಯಕ್ತಿ ಎಂದು ತುಳು ಸಾಹಿತ್ಯ ಕ್ಷೇತ್ರದಲ್ಲಿ ಅಪಾರ ಜನಪ್ರಿಯರಾಗಿರುವಿರಿ. ರಕ್ತದ ಕಣಕಣಗಳಲ್ಲಿ ತುಳುನಾಡು ಸಂಸ್ಕೃತಿಯ ಮಿಡಿತವನ್ನು ಹೊಂದಿರುವ ತಮ್ಮ ಲೇಖನಿಯಿಂದ ಹೊರಹೊಮ್ಮಿ ಪ್ರಕಟಣೆಯ ಬೆಳಕು ಕಂಡಿರುವ ಕೋಟಿ ಚೆನ್ನಯ್ಯ, ತುಳು ಜಾನಪದ ಆಚರಣೆಗಳು, ದೈವದ ಮಡಿಲಲ್ಲಿ, ಉಗುರಿಗೆ ಮುಡಿಯಕ್ಕಿ, ಐಸಿರಿ, ಪೂಪದ್ದೋಲು, ಮಾನೆಚ್ಚಿ, ನುಡಿಕಟ್ಟು, ತುಳುನಾಡ ದೈವಗಳು, ತುಳುವೆರ ಮದಿಪು ಮುಂತಾದ ಜಾನಪದ ಕೃತಿಗಳು ಈಗಾಗಲೇ ಲೋಪಾರ್ಪಣೆಗೈಯುವುದು ತಮ್ಮ ಯಶಸ್ವಿನ ಕಿರೀಟಕ್ಕೆ ಪಡಿಮೂಡಿಸಿದ ಕೆರೆಯಾಗಿದೆ. ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ಎಂಬಂತೆ ಯಾವ ಸಮಾಜದಿಂದ ಬದುಕನ ಸುಖವನ್ನು ಕಂಡೆನೋ ಆ ಸಮಾಜಕ್ಕೆ ತನ್ನ ದುಡಿಮೆಯ ಒಂದಂಶವನ್ನು ವಿನಿಯೋಗಿಸಿ ಸಮಾಜದ ಋಣವನ್ನು ತೀರಿಸಿಕೊಳ್ಳಬೇಕೆಂದು ಕಳೆದ 4.5 ದಶಕಗಳಿಂದಲೂ ಸಾಹಿತ್ಯ ಕ್ಷೇತ್ರಾಭಿವೃದ್ಧಿಯಲ್ಲಿ ಸಕ್ರಿಯರಾಗಿದ್ದು ತೆರೆಯ ಮೇರೆಯಲ್ಲಿ ನಿಸ್ವಾರ್ಥ ಸೇವೆಗೈಯುತ್ತಿರುವ ತಮ್ಮನ್ನು ದೇಶ ವಿದೇಶವಲ್ಲದೆ ಮುಂಬೈ, ಮಹಾರಾಷ್ಟ್ರ ಸಹಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಅನೇಕ ಸಂಘ ಸಂಸ್ಥೆಗಳು ಪ್ರಶಸ್ತಿ ಸನ್ಮಾನಗಳಿಂದ ಗೌರವಿಸುವುದು ಅಭಿನಂದನೀಯ. ವಿದ್ಯಾದಾತಿ ವಿನಯಂ ಎಂಬಂತೆ ತುಳು ಕನ್ನಡ ಸಾಹಿತ್ಯ ಕ್ಷೇತ್ರದ ಸರ್ವಾಂಗ ಪರಿಣಿತಿ ಪಡೆದಿದ್ದರು ವಿನಯಾದಿ ಸದ್ಗುಣಗಳಿಂದ ಪರಿಪೂರ್ಣರಾಗಿ ಸಾಹಿತ್ಯ ಕ್ಷೇತ್ರವನ್ನು ಬೆಳಗಿದ ತಮ್ಮನ್ನು ಈ ಸುಸಂದರ್ಭದಲ್ಲಿ ಸನ್ಮಾನಿಸಲು ನಮಗೆ ಅತೀವ ಸಂತೋಷವಾಗುತ್ತಿದೆ. ಸರಳ ಸಜ್ಜನಿಕೆಯ ಮಿತಭಾಷೆಯಾಗಿರುವ ತಾವು ಧಾರ್ಮಿಕ ಹಾಗೂ ಸಾಹಿತ್ಯ ಕ್ಷೇತ್ರದಲ್ಲಿ ನಿರಂತರ ಸೇವೆಗೈಯುವಂತಾಗಲಿ, ತಮ್ಮ ಬಾಳಿನ ಕನಸೆಲ್ಲವೂ ನನಸಾಗಲಿ, ಯುವ ಜನತೆಯಲ್ಲಿ ಧಾರ್ಮಿಕ ಪ್ರಜ್ಞೆಯನ್ನು ಬೆಳಗಿಸುವ ಮನೋಗತವು ಈಡೇರಲಿ, ಶತಾಯುಷದ ಉಜ್ವಲ ಭವಿಷ್ಯದೊಂದಿಗೆ ವಿಜೃಂಭಿಸುವಂತೆ ತಮ್ಮ ಆರಾಧ್ಯ ದೇವರು ಅನುಗ್ರಹಿಸಲೆಂದು ಶುಭವನ್ನು ಹಾರೈಸುತ್ತಾ ತಮ್ಮ ಧರ್ಮಪತ್ನಿ ಶ್ರೀಮತಿ ಹಿಂದಿರಾ ಹಾಗೂ ಆರತಿಗೊಬ್ಬ ಮಗಳು ಭಾರತಿ ಮತ್ತು ಕೀರ್ತಿಗೊಬ್ಬ ಮಗ ರಾಘವೇಂದ್ರ ಇವರೊಂದಿಗೆ ಸಂತೃಪ್ತ ಜೀವನ ಸಾಗಿಸುತ್ತಿರುವ ತಮಗೆ ಶ್ರೀ ಜಗದಾಂಬ ಮಂದಿರದಲ್ಲಿ ಜರುಗುತ್ತಿರುವ ಯಕ್ಷ ಸಂಭ್ರಮದಲ್ಲಿ ಮಾನಪತ್ರ ಸನ್ಮಾನಿಕೆ ಮತ್ತು ಸನ್ಮಾನ ಹಾರೈಸುತ್ತಾ ಈ ಸನ್ಮಾನ ಪತ್ರವನ್ನು ಸಮರ್ಪಿಸುತ್ತಿದ್ದೇವೆ. ಸ್ಥಳ ಜಗದಾಂಬ ಮಂದಿರ, ಡೊಂಬೋಲಿ ಪಶ್ಚಿಮ, ದಿನಾಂಕ 3/9/2023. ಶ್ರೀ ಜಗದಾಂಬ ಮಂದಿರದ ಪರವಾಗಿ ಗೌರವಾಧ್ಯಕ್ಷರು, ಅಧ್ಯಕ್ಷರು, ಕಾರ್ಯಕಾರಿ ಸಮಿತಿ ಮತ್ತು ಮಹಿಳಾ ವಿಭಾಗ. ಬಂಧುಲೆ ನಿಗಲ ಮಾತ್ರ ಜೋರಾಯಿನ ಕೈತಾಟಿ ಲಕದಿ ಬಂಡಂಜೆ ಬಾಬು ಮೀನುಗೊರಡು ಬಂದ್ ವಿನಂತಿ. ದಾಯ ಬಂಡಿಂದಾಂಡ ನಮ್ಮ ತುಳುನಾಡಿಗೆ ತಿಗಿದಿನ ಚಿತ್ರ ಮಲ್ಲ ಮುತ್ತು ಬಂಡಂಜೆ ಬಾಬು ಮೀನು ನಿತ್ಯ ದಿನೊಟ್ಟು ನಮ್ಮ ಕ್ಷೇತ್ರ ಬಟ್ಟದಿ ಸನ್ಮಾನ ಸ್ವೀಕಾರ ಮಲ್ಪುಡುಂದಾಂಡ ನಮಗೊಂಜಿ ಮಲ್ಲ ಮಟ್ಟಿದ ಅಭಿಮಾನ ಬಂದುಳೆ. ಪುಟ್ಟುದು ಸಾವು ಮುಟ ಉಪ್ಪು ನಚ್ಚಿತ್ತಿನ ರೀತಿ ನೀತಿನಿ ಒಂಜಿ ಪುಸ್ತಕಡು ದಾಖಲೆ ಮಲ್ತಿದೆ ಬದುಕು ನಚ್ಚಿತ್ತಿನ ಒಂಜಿ ಸಾಂಪ್ರದಾಯ ಎಂಚ ಬಣದೆ ನಮಗ ತೆರಿಪಾದು ಕೊರ್ತಿ ನಚ್ಚಿತ್ತಿನ ವ್ಯಕ್ತಿ ಏರ್ಕೇನಂದಾಂಡ ಅವು ಬಂಡಂಜೆ ಬಾಬು ಅವಿನ್ ಪಂಡ್ರೆಗೆ ಎಂಗ್ಲಿಗೆ ಒಂಜಿ ಮಲ್ಲ ಅಭಿಮಾನ ಬಂದುಳೆ. ಅಂಚನೆ ನೆಟ್ಟು ಒಂಜಿ ಕೊಡೊಂಜಿ ವಿಶೇಷ ದಾದ ಬಂಡಂದಾಂಡ ನಮ್ಮನ ರಾಧಾಕೃಷ್ಣ ಭಗ ಶನೀಶ್ವರ ಮಂದಿರದ ಅಧ್ಯಕ್ಷರಾದ ಪುನಃ ಶ್ರೀಯುತ ಸೋಮನಾಥ್ ಪೂಜಾರ್ಲು ಅಚ್ಪನೆ ವರ್ಷದ ಒಂಜಿ ಸೋವಿನಿಯನ್ನು ಶ್ರೀಯುತ ಬನ್ನಂಜೆ ಬಾಬು ಅಮೀನ್ ಮೇರೆಗೆ ಅರ್ಪಣೆ ಮಲ್ತೊಂದುಲ್ಲೇರಿನಿ. ಅವು ದಾಯ ಅರ್ಪಣೆ ಮಲ್ತೊಂದುಲ್ಲೇರು ಪಂಡಂದಾಂಡ ಬನ್ನಂಜೆ ಬಾಬು ಅಮೀನ್ಲ ನಮಗೊಂಜಿ ಮಲ್ಲ ಅಭಿಮಾನ ದಾದ ಪಂಡಂದಾಂಡ ಡೊಂಬೆಲಿಡುಪ್ಪುನ ಚಿತ್ನ ರಾಧಾಕೃಷ್ಣ ಭಗ ಶನೀಶ್ವರ ಮಂದಿರದ ಒಂಜಿ ಸ್ಥಾಪಕ ಸದಸ್ಯ ಇತ್ತೆರ್ ಬಂಡ್ರೆ ಒಂಜಿ ಮಲ್ಲ ಅಭಿಮಾನ ಬಂದುಳೆ. ಅಂಚಾದುಪ್ಪನಗ ಅರೆಗೆ ಮಲ್ಪುನ ಚಿತ್ನ ಒಂಜಿ ಗೌರವಾರ್ಪಣೆ. ಧನ್ಯವಾದಗಳು. ಅಂಚನೆ ನನ್ನ ದುಂಬುಗು ಬಣ್ಣಂಜೆ ಬಾಬು ಅಮೀನ್ ಮೆರೆಡ್ದೊಂಜಿ ರೆಡ್ ಪಾತರ. ಶ್ರೇಷ್ಠವಾಯಿಂಚಿತ್ತಿನ ತುಳುನಾಡದ ಪಂಚವರ್ಣದ ನಾಗನಡಿತ ಪುಣ್ಯಭೂಮಿದ ಓಯನ್ನ ತುಳುವ ಬಂದುಲೆ ಈ ಮಹಾರಾಷ್ಟ್ರದ ರಾಜ್ಯದ ಜಾತ್ಯತೀತವಾಯಿಂಚಿತ್ತಿನ ಮನೋಭಾವನೆ ಬರ್ತದೆ. ಈ ಮಲ್ಲ ಒಂಜಿ ದೇವರನ್ನ ಕೆಲಸಡು ಭಾಗವಾಪಿಂಚಿತ್ತಿನ ಮಾತ ಬಂದುಲೆ ನಿಗಲಿಗೆ ಯಾನು ಸೋಲೋ ಇತ್ತದು ಸೊಲ್ಮೆ ಸಂದಾಯ ಮಲ್ಪುವೆ. ಎನ್ನ 60ನೇ ಅಂದು ದಿನೇಶ್ ಪೂಜಾರಿ ಅರ್ನ ಒತ್ತಡಗು ಇಡೆಗೆ ಬತ್ತೆ ಈ ಸಂಸ್ಥೆದ ಮಲ್ಲ ಕಾರ್ಯಕರ್ತೆಯಾರು ಬೇತೆ ಬೇತೆ ಪದವಿಡು ಉಲ್ಲೇರು ಮುಲ್ಪ ಈ ಪುಂಚಿತ್ತಿನ ಮಹಾಮಾಂಡಲಿಕೆರು ಭಟ್ರು ಸಮೇತ ರಘುಪತಿ ಭಟ್ರು ಸಮೇತವಾದ ಮಾತ ತುಳುನಾಡದ ವಿದ್ವಾನ್ಮಣಿಕಲು ಒಂಜಿ ಕಾಲೋಡು ತುಳುನಾಡು ಒಂತೆ ಬಂಜಿದ ಕುಜಾತ್ನೆಗೋಸ್ಕರವಾದ ಕಷ್ಟ ಇಂಚಿತ್ತಿನ ಪೊರ್ತುಡು ಬೊಂಬಾಯಿ ಸೇರಿನ ಮಾತ ಬಂದಲು ಮುಲ್ಪ ಬರ್ತದೆ ತನ್ಕಲ್ನ ಆ ಬಿರ್ಸದಿಗೆಯನ್ನು ತೋಜದು ತನ್ಕಲು ಬೆಂದದು ತನ್ಕಲು ಸ್ವಂತ ಊತುದು ಕುಡೋರಿಯನ್ನು ಬೆನ್ಪದು ಕುಡೋರಿಯನ್ನು ಬಂಜಿದ ಕುಜಾತ್ನೆಗೆಲ್ಲ ಸಾಧ್ಯ ಆದು ಮಾತೆರ್ಲ ಬದುಕಿನಗಲು ನಿಗಲು ಇನ್ನಿಗೆ ಮಲ್ಲ ಮಲ್ಲ ಒಂಜಿ ಹುದ್ದೆಯನ್ನು ಪಡೆತೊಂದು ಮಲ್ಲ ಮಲ್ಲ ಕೆಲಸ ಮಲ್ತೊಂದುಲ್ಲಾರು ನಿಜವಾದ್ಲ ನಿಗಲ್ನ ವಿಚಾರಡು ಆಲೋಚನೆ ಮಲ್ಪನೇ ತೀರ್ಥಕುಲ್ಲನೇ ಆಲೋಚನೆ ಮಲ್ತೆ ಎಂಕೆ ಬೇತೆಯರ್ನೆಲ್ಲ ಪಾತೆ ರುಚಿ ದಿವಾಕರ್ ಶೆಟ್ರು ಇಂದ್ರಾಳಿ ಜಯಕರ್ ಶೆಟ್ರು ಇಂದ್ರಾಳಿ ಇರುವೆರು ಮೆಗ್ಗೆ ಪರೆ ತುಳುನಾಡು ಪುಟಿಂಚಿತ್ತಿನ ಬಾಲೆಲೆಡೆ ಪಂಟ ಕುಲಕ್ಕೆ ಅತ್ಯಂತವಾಯಿಂಚಿತ್ತಿನ ಎತ್ತರಡು ಉಂಟುಂಚಿತ್ತಿನ ಆ ಒಂಜಿ ಕೀರ್ತಿನ ಕೊಣತೆರು ಎಂಕ್ ಭಾರಿ ಆತ್ಮೀಯರು ಆಯ್ತು ಅರ್ಥ ಬೇತೆಗಳು ಹತ್ತಂದು ಹತ್ತು ಒರಿಯಂದು ಒರಿಯತ್ತನ್ ಪಿನ್ನೆ ನ್ಯಾಯತ್ತು ಯಾನು ಬೇತೆ ಬೇತೆ ಕೆಲಸ ಮಲ್ತೆ ಕೋಟಿ ಚೆನ್ನಯ್ಯ ಗರೋಡಿ ತುಳು ಜಾನಪದ ಆಚರಣೆ ದೈವಾರಾಧನೆ ಇಂಚ ಬೇತೆ ಬೇತೆ ದೀಟಿ ಬೇಲೆ ಮಲ್ತೆ ಮಲ್ತಿಂಚಿತ್ತಿನ ಬೇರೆಗೆ ಮಾತೆರಿ ಕರಿಪೋರಿ ಬೊಕ್ಕ ಹೆಚ್ಚಿಗೆ ಮರ್ಯಾದೆ ತಿಕ್ಕೊಂಡುಗೆ ಯಾನು ಜೀವರಾಶಿ ಉಪ್ಪನಗನೆ ಎಂಕೆ ಈತ ಮಲ್ಲ ಮರ್ಯಾದೆ ತಿಕ್ಕೊಂಡು ಚಿತ್ನ ಇನ್ನೆರಡು ಪಕ್ಕ ಹೆಚ್ಚಲಜ್ಜಿ ಸ್ವರ್ಗಕ್ಕೆ ಕಿಚ್ಚು ಸರ್ವಜ್ಞ ಬಣದು ಬೆಚ್ಚನ ಮನೆಯಾಗೆ ವೆಚ್ಚಕ್ಕೆ ಉನ್ನಾಗೆ ಇಚ್ಛೆ ಹರಿತು ಬರುವ ಸತಿಯಾಗೆ ಸ್ವರ್ಗಕ್ಕೆ ನನಗೆ ಹೆಂಚಿನ ಉಂಡು ಆಯ್ನ ಅವರ ಈತ ಮಲ್ಲ ಸೇವೆಡು ಅಪ್ಪೆ ಜಗದಂಬೆ ಭಾರಿ ಪುಣ್ಯದೇರಿಗೆ ಕೆಲವು ಜನಕ್ಕೂ ಪುಣ್ಯದೇರಿಗೆ ಆಯ್ತ ಚರಿತ್ರೆಯನ್ನು ಕೇಳಿನಾಗನೆ ಭಾರಿ ಒಂಜಿ ಸಂತೋಷ ಆಪುಂಡು ಅಂಚಿತ್ತಿನ ಸಂದರ್ಭಡು ಅಂಚಿತ್ತಿನ ಒಂಜಿ ಮಲ್ಲ ಮಂದಿರನು ಈ ಒಂಜಿ ಅಜ್ಞಾತವಾಯಿನ ಪ್ರದೇಶೋಡು ಅಜ್ಞಾತವಾಯಿನ ಜನಕುಲ್ನ ಮಧ್ಯೋಡು ಒಂಜಿ ರೀತಿಡು ಒಂದೊಂಜಿ ಒಂಜಿ ರೀತಿಡು ಜೋಪಡೆ ಪಟ್ಟಿದ ಒಂಜಿ ಜಾಗತ್ತಿನೇನು ಅವೇ ನೀನು ಎತ್ತರಡು ಉಂತಾರೆ ಈ ಕ್ಷೇತ್ರಗೂ ಮಾತೆಲ್ಲ ಬರ್ತದೆ ಅಗಲ್ನ ಕಷ್ಟಲೇನು ಪರಿಹಾರ ಮಲ್ಪುಂತಿತ್ತಿನ ಈ ಕ್ಷೇತ್ರ ನನ್ನ ಸಾವಿರ ಸಾವಿರ ವರ್ಷ ಈ ಕ್ಷೇತ್ರ ಬೆಳಗಡು ಸಾವಿರ ಸಾವಿರ ಜನ ಏರು ಕಷ್ಟಡು ಬರ್ಪೇರು ಅನ್ನ ಅನ್ನ ಗತಿಗೆರಾದು ಬರ್ಪೇರು ಕಷ್ಟ ಉನ್ನನ್ನು ಪಡ್ತದೆ ಅದನ್ನ ಕೊಡಿಯಡಿಟ್ಟು ಬರ್ತದೆ ಪ್ರಾರ್ಥನೆ ಮಲ್ಪೇರ ಆಗಲಿಕ್ಕೆ ಪೂರೇ ಜನಕುಲ ಅವು ಇಷ್ಟಾರ್ಥ ಸಿದ್ಧಿ ಆವಡು ಏನನ್ನು ಮುಲ್ಪ ಬರ್ತದೆ ಮಾನದಿಗೆ ಮಲ್ತದೆ ಮಾ ಬಾಮಲ್ಲ ಒಂಜಿ ಬೇಲೆ ಮಲ್ತಾರೆ ನಿಗಲಿಗೆ ಮಾತಿರಗಿಲ್ಲ ಇಡೀ ಪರಿವಾರಗುಲ ಆ ದೇವರು ಆಯುರಾರೋಗ್ಯ ಭಾಗ್ಯನು ಕೊರಡು ಅಷ್ಟು ಇಷ್ಟಾಚಾರ ಇಷ್ಟಾರ್ಥವನ್ನು ಕೊರಡು ಸರ್ವಸ್ವಲ್ಲ ಅಭಿಷ್ಟವನ್ನು ಈಡೇರಿಸಿ ಕೊರಡು ಎಡ್ಡೆ ಮಲ್ಪಡು ಪಣದು ಸೋಲೋ ಇತ್ತು ಸೊಲ್ಮೆ ಸಂದಾಯ ಮಲ್ತೆ ಅನ್ನೋ ಪಾತ್ರ. ಧನ್ಯವಾದ ಬಾಬಣ್ಣ. ದಾಯಬಣ್ಣ ತಾಂಡ ಮಾತ ಯುವಕರಿಗೆ ಒಂಜಿ ಮಲ್ಲ ಸ್ಫೂರ್ತಿ ಅಂಚನೆ ಆದರ್ಶ ಒಪ್ಪುನ ಚಿತ್ರ ಒಂಜಿ ವ್ಯಕ್ತಿತ್ವ ದೀದಿನ ವ್ಯಕ್ತಿಯರಿಗೆ ಏನಂದಾಂಡ ಬನ್ನಂಜೆ ಬಾಬು ಅಮೀನ್ ಪಂಡ್ರೆಂಗ್ಲೆ ಒಂಜಿ ಮಲ್ಲ ಮಟ್ಟದ ಅಭಿಮಾನ ಬಂದುಳೆ. ಅರ್ನ 80 ವರ್ಷ ಅಂಡಲ ಇನಿಕ್ಲ ಪುಸ್ತಕವನ್ನು ಬರೆದು ನನ್ನ ಮಿತ್ತಿಲ್ಲ ಸಾಧನೆ ಮಲ್ಪೊಡು ಪನ್ಪುನ ಚಿತ್ರ ಒಂಜಿ ಮನಸ ಭಾವನೆ ಅರ್ನ ಇತ್ತನೆಂದಾಂಡಲ ಒಂಜಿ ಮಲ್ಲ ಪಟ್ಟದ ಪಾತರ ಎಂಗ್ಲೆಗವು ಅಂಚನೆ ಬನ್ನಂಜೆ ಬಾಬು ಅಮೀನ್ ಪನ್ನೊಂಜಿ ಪೊರ್ಲ ಪೋಲಿಗೆದ ಪಾತರ ಎಂಚ ಪಂಡಂದಾಂಡ ಏನ್ ಎಕಡೆ ಪಂಡೆ ಸಂಪುಳ್ಳನೆಲ್ಲ ನಿನ್ನಿದತ್ತಲ್ಲ ಸತ್ತಿಗೆ ದಾತು ಮಲ್ಲ ಪಣವು ದಾತು ಪೊರ್ಲು ಹರಿಯಾಣ ದಾತು ಪೊರುಂಟುದ ನಮ್ಮ ತುಳುವ ರಾಜ್ಯ ಆ ತುಳುವ ರಾಜ್ಯೋಡು ನಮ್ಮ ಪುಟ್ಟುಡುಂದಾಂಡ ಒಂಜಿ ಏನಾಂಡಲ ಮಲ್ಲ ಪುಣ್ಯ ಮಲ್ತುಪ್ಪೋಡು ಐಟಿಲ ಇಂಚಿತ್ತಿನ ಮಲ ಮಲ್ಲ ಸಾಧಕರು ನಮ್ಮನ ನಡುಗು ಉಪ್ಪೋಡುಂದಾಂಡ ಏತು ಮಲ್ಲ ಭಾಗ್ಯವಂತರು ಉಪ್ಪೋಡು ನಮ್ಮ ಬಂಧುಳ ಏತು ಮಲ್ಲ ನಮ್ಮ ಭಾಗ್ಯವಂತರು ಉಪ್ಪೋಡು. ಅಂಚನೆ ನನ್ನ ದುಂಬುಗು ವಿಶೇಷ ಗೌರವಾರ್ಪಣೆ ನರಪರಪ್ಪುನು ಶ್ರೀಯುತ ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಉಡುಪಿ ಮೇರು ಒರಿ ನಮ್ಮ ಸಂಘದ ಸಕ್ರಿಯ ಸದಸ್ಯರ್ಲ ಅಂದು ಅಂಚೆನೆ ಯಕ್ಷಗಾನ ಬಂಡ ಮೆರೆಗು ಭಾರೀ ಮೋಕೆ ನಮ್ಮ ಮುಲ್ಪ ಜಗದಮ್ಮ ಮಂದಿರಡು ಏಪನೆ ಆಟ ಇಪ್ಪಡು ಆರು ಐಟು ದುಂಬಾತು ಬತ್ತದು ಹಾ ನಮ್ಮ ಮಲ್ಪುಗ ಪಂದು ಮೂಲು ಮಾತೆರೆಲ್ಲ ಸೇರ್ಪಾವನೆಟ್ಟು ಮೇರು ದುಂಬುಪ್ಪೇರು ಪನರೆ ಮಸ್ತ್ ಖುಷಿ ಆಪುಂಡು. ಇತ್ತೆ ನಮ್ಮ ಕೂಟದ ಪರವಾದ ಮೇರೆಗು ವಿಶೇಷ ಗೌರವಾರ್ಪಣೆ. ದಿನೇಶನ್ನೇ ಬಕಾರನ ಇಡೀ ಕುಟುಂಬ ಒಟ್ಟಾದ ಈ ಸನ್ಮಾನ ಸ್ವೀಕಾರ ಮಲ್ಪೊಡು ಬಂದೆ ವಿನಂತಿ ಮಲ್ತೊಂದುಲ್ಲ. ಬಹುಶಃ ದಿನೇಶನ್ನ ಒಂಜಿ ಮಲ್ಲ ವ್ಯಕ್ತಿತ್ವ ದಾದ ಪಂಡಿಂದಾಂಡ ಎಂಕುಲು ಒಂಜಿ ಯಕ್ಷಗಾನ ಬಯಲಾಟದ ಕಾರ್ಯಕ್ರಮಕ್ಕೆ ಜೆತ್ತಿಡಿಂದಾಂಡ ನಿಗುಲು ಮಲ್ಪುಲ್ಲೆ ಯಾನ್ಲ ನಿಗಲ್ನ ಒಟ್ಟುಗುಲ್ಲ ಪನ್ಪುನ ಚಿತ್ರ ಒಂಜಿ ಪಾತ್ರ ಬಂತಿನ ದಿನೇಶನ್ನೇ ಇನಿತ ದಿನಕ್ಲ ಈ ಕಂಚಿಲ್ದ ಬರಕೆ ಆವಡು ಆಟ ಆವಡುಂದಾಂಡ ಈಗ್ಲ ಒಂಜಿ ಮಲ್ಲ ಕಾರಣ ಕರ್ತೇರಿ ಏರ್ಗೆ ಏನಂದಾಂಡ ಅವು ದಿನೇಶ್ ಪೂಜಾರಿ ಪಂಡ್ರೆ ಎಂಗ್ಲ ಒಂಜಿ ಮಲ್ಲ ಮಟ್ಟದ ಅಭಿಮಾನ ಬಂದುಡ ನಿಗಲ್ಲ ಮಾತ್ರನಲ್ಲ ಜೋರಾಯಿನ ಕೈತಾಟಿದ ಹೊರಟು ಅರೆಗೆ ನಡಪುನ ಚಿತ್ರ ಈ ವಿಶೇಷ ಗೌರವಾರ್ಪಣೆ ವೇದಿಕೆ ಪುಣ ಚಿತ್ರ ಮಾತ ಗಣ್ಯರಲ್ಲ ಜೊತೆ ಅದು ಈ ಗೌರವಾರ್ಪಣೆ ಮಲ್ಪೊಡು ಬಂದೆ ವಿನಂತಿ ಮಲ್ತೊಂದುಲ್ಲ. ಬಂದುಲೆ ನಿಗಲ ಮಾತ್ರನೆಲ್ಲ ಒಂಜಿ ಜೋರಾಯಿನ ಕೈತಾಟಿ ದಿನೇಶ್ ಅನ್ನ ಬಕರ್ನಂದು ಇಡೀ ಕುಟುಂಬಗು ಮಲ್ಪುನ ಚಿತ್ರ ವಿಶೇಷ ಗೌರವ ಅರ್ಪಣೆ. ಧನ್ಯವಾದ ದಿನೇಶ್ ಅಣ್ಣ. ನನ್ನದೊಂಬುಗು ಶ್ರೀಯುತ ಸತೀಶ್ ಶೆಟ್ಟಿ ಅಜೇಕಾರು ಮೇರೆಗ್ ವಿಶೇಷ ಗೌರವಾರ್ಪಣೆ. ಮೇರು ಒರಿ ಮಹಾಬಲ್ಲ ಮಹಾಮಲ್ಲ ದಾನಿ ಪನ್ಪಿನೇಕ್ ರಟ್ಟು ಪಾತೆರ ಇಜ್ಜಿ ನಮ್ಮ ಮುಲ್ಪ ಜಗದಂಬದ ಒವ್ವೇ ದೇವತಾ ಕಾರ್ಯೊಡ್ಲ ಮೇರು ದುಂಬತ್ತ ಇಪ್ಪೆರು. ಅಂಚೆನೆ ನಮ್ಮ ಜಗದಂಬ ಅಪ್ಪನ ಪರಿವಾರ ದೇಬೇರಾಯನ ಮಹಾಲಿಂಗ್ ಮಹಾಗಣಪತಿ ನಾಗದೇವರ್ನ ಬಿಂಬ ಪ್ರತಿಷ್ಠಾಪನೆಡ್ಲ ಮೇರು ಮಹಾಮಲ್ಲ ಮೊತ್ತಡು ನಮಕ್ ದಾನ ಮಲ್ದೆರು. ಅಂಚೆನೆ ನನ್ನ ಬರ್ಪಿನ ನವರಾತ್ರಿಡ್ಲ ಮೇರ್ನ ಆಯೋಜನೆಡು ಒಂಜಿ ಯಕ್ಷಗಾನ ಬಯಲಾಟಲ ಮುಲ್ಪ ನಡಪರ ಉಂಡು. ಅವು ಅಜೆಕಾರು ಬಾಲಕೃಷ್ಣ ಶೆಟ್ಟಿ ಮೇರ್ನ ಮುತಾಲಿಕೆದ ಯಕ್ಷಗಾನ ಬಯಲಾಟ ನಡಪರೆ ಉಂಡು. ಶ್ರೀಯುತ ಸತೀಶ್ ಶೆಟ್ಟಿ ಅಜ್ಜಕ್ಕಾರು ನಿಮ್ಮೆಲ್ಲ ಕಲಾ ಪೋಷಕರಿಲ್ಲ ಅಂದ ಅಂಜನಂಜಿ ಹೋಟೆಲ್ ಉದ್ಯಮಿಲ್ಲ ಅಂದೆ ನಮ್ಮ ದೇವಸ್ಥಾನದ ಆಪಿನ ಚಿತ್ತಿನ ಪ್ರತಿ ಒಂಜಿ ಕಜ್ಜುಗಳ ಯಾನು ಉಲ್ಲ ನಿಗುಲು ಮಲ್ಪುಲೆ ಪನ್ಪುನ ಚಿತ್ತಿನ ಪಾತರ ಪಂತಿನಲವು ಸತ್ಯ. ಅಂಚನೆ ನನ್ನ ದುಂಬುದ ಬರ್ಪಿನ ಚಿತ್ತಿನ ನವರಾತ್ರಿ ಉತ್ಸವಗೂ ಅರೆಣ್ಣ ಒತ್ತಿಡಿದು ನಡಪುನ ಚಿತ್ತ ಒಂಜಿ ಯಕ್ಷಗಾನ ಬಯಲಾಟಲ ಉಂಡು. ಐಕಿಲ ನಿಗುಲು ಮಾತಿರ್ಲವಲೆ ಅಂಚನೆ ನಿಗಲ ಮಾತಿರಲ್ಲ ಜೋರಾಯಿನ ಕೈತಾಟಿದ ಹೊರಟು ಶ್ರೀಯುತ ಸತೀಶ್ ಶೆಟ್ಟಿ ಅಜ್ಜಕ್ಕರ್ ಮೇರೆಗೆ ನಡಪುನ ಚಿತ್ತಿನ ವಿಶೇಷ ಗೌರವಾರ್ಪಣೆ. ಅಂಚನೆ ಇನಿತ ದಿನೊಟ್ಟು ನಮ್ಮ ಈ ಯಕ್ಷಗಾನ ರಂಗಸ್ಥಳ ಎರ್ನ ಪುದಡಿದೀತ ಶ್ರೀಯುತ ಗಿರೀಶ್ ಪೂಜಾರಿ ಕಾಪು ಮೆರ್ನ ದಿವಂಗತ ಗಿರೀಶ್ ಪೂಜಾರಿ ಕಾಪು ಮೆರ್ನ ಕುಟುಂಬದ ಗುಲಿ ಇತ್ತಿರಿಂದಾಂಡ ದಯಮಲ್ತದ ಮಿತ್ತ ಚಾವಡ್ಡಿ ಬರೋಡು ಬಂದ ವಿನಂತಿ ಮಲ್ತೊಂದುಲ್ಲ. ಇನಿತ ದಿನೊಟ್ಟು ಈ ವೇದಿಕೆ ಶ್ರೀಯುತ ಗಿರೀಶ್ ಪೂಜಾರಿ ಕಾಪು ಮೆರ್ನ ಪುದಡ ನಮ್ಮ ದೀತ ದಾಯ ಪಂಡಂದಾಂಡ ಈ ಕ್ಷೇತ್ರ ಆನಗೊಡ್ದು ಆರೆ ತೀರ್ಪೋನ ಮುಟಲ ಈ ಕ್ಷೇತ್ರೋಡು ಏತ್ ಬೆಂತೇರ್ ಪನ್ಪಿನ ಚಿತ್ತಿನ ಪಾತೆರಗು ನಮ್ಮ ಮಾತೆರೆಲ್ಲ ಸಾಕ್ಷಿ ಆದುಲ್ಲ ಬಂದುಳೆ. ಇನಿದ ದಿನೊಟ್ಟು ಗಿರೀಶನ್ನೇ ನಮ್ಮನೊಟ್ಟುಗು ಇಜ್ಜೇರಿಂದ ಅಂಡಲ ಆರ್ ಮಲ್ದಿನ ಚಿತ್ತಿನ ಕಜ್ಜ ಬಾರಿ ಮಲ್ಲ ಉಂಡಿಗೆ ಅಂಚ ಅದುಪ್ಪನಗ ಅರ್ನ ಕುಟುಂಬಗೂ ನಡಪುನ ಚಿತ್ತಿನ ಈ ಒಂಜಿ ಗೌರವಾರ್ಪಣೆ ಬಂದುಳೆ. ಗಿರೀಶನ್ನೇ ನಮ್ಮನೊಟ್ಟು ಗೀಜೇರಿಂದ ಅಂಡಲ ಅರ್ನ ಕುಟುಂಬಕ್ಕೂ ಮಲ್ಪುನ ಚಿತ್ತಿನ ಈ ಗೌರವಾರ್ಪಣೆಗೆ ನಿಗಲ ಮಾತರೆಲ್ಲ ಜೋರಾಯಿನ ಕೈತಾಟಿ ಸಾಕ್ಷಿ ಅವಡು ಬಂದ ವಿನಂತಿ ಮಲ್ತೊಂದುಲ್ಲ. ದಾಯಪಂಡಿಂದಾಂಡ ನನ್ನ ದುಂಬುಗ್ಲ ಸಮಾಜಗೂ ಇಂಚಿತ್ತಿನ ಗಿರೀಶ್ ಪೂಜಾರಿ ಬರೋಡು ಬನ್ಪುನ ಚಿತ್ರಂಜಿ ಭಾವ ಎಂಕೆಲ್ಲ ಉಂಡು. ಧನ್ಯವಾದ. ಅಂಚನೆ ಸನ್ಮಾನ ಕಾರ್ಯಕ್ರಮವನ್ನು ದುಂಬುಗಣೊಂದು ಇತ್ತೆ ವೇದಿಕೆ ಉಪ್ಪುನ ಚಿತ್ರ ಬಿನ್ನೆರಡ ರಡ್ಡ ಪಾತ್ರಕ್ಕೆ ಇನ್ನ ಚಿತ್ರನ ಪೊರ್ತು ಬಂದುಳೆ ಯಾನ್ ಎಕಡೆ ಪಂಡೆ ಈ ಕಾರ್ಯಕ್ರಮ ಒಂಜಿ ಯಕ್ಷಗಾನ ಬಯಲಾಟ ಕಾರ್ಯಕ್ರಮ ಇಕಾದ ಸಭಾ ಕಾರ್ಯಕ್ರಮ ಹೆಚ್ಚ ಮಲ್ಲ ಮಲ್ಪುಜ ನಮ ಕಿಂಚಿದಿತ ಮಟ್ಟದ ಸಭಾ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ದಾಯ ಪಂಡಂದಾಂಡ ಒಂಜಿ ಕಾರ್ಯಕ್ರಮ ಮಲ್ಪುಂಡುಂದಾಂಡ ಪತ್ತಪ್ಪೆ ಬಾಲೆಲು ಬೊಗ್ಗಟ್ಟಾದ ಕಾರ್ಯಕ್ರಮ ಮಲ್ಪುಂಡು ಅವು ಕಾರ್ಯಕ್ರಮ ಬಾರಿ ಪೊರ್ಲಾಪಿನ ಪಾತ್ರಗೂ ನಿಗುಲು ಸಾಕ್ಷಿ ಆದುಲ್ಲಾರ್ ಬಂಧುಳೆ ಅಂಚನೆ ಇನ್ನಿತ ದಿನೊಟ್ಟು ವೇದಿಕೆಡು ಒಂಜಿ ಆತ್ ಮಲಮಲ್ಲ ವಾಗ್ಮಿಲ್ ಉಲ್ಲೇರು ಮಲಮಲ್ಲ ವ್ಯಕ್ತಿಲು ಉಲ್ಲೇರು ಆಂಡಲ ಮಾತಿರ್ನೆಲ್ಲ ಒತ್ತಿಡ್ತಿ ಇಂದ್ರಾಳಿ ದಿವಾಕರ್ ಶೆಟ್ರು ಪಾತ್ರಡು ಬಂದೆ ವಿನಂತಿ ಮಲ್ತೊಂದುಲ್ಲೆ. ಕ್ಷೇತ್ರದ ಜಗದಂಬ ಅಪ್ಪನ ಪಾದರವಿಂದಗೂ ನಮಸ್ಕರಿಸೊಂದು ಇನ್ನಿತ ಒಂದೊಂಜಿ ಬಾರಿ ಗೌಜಿದ ನಮ್ಮ ಭಗವತಿ ಅಪ್ಪೆ ಭಗವತಿನ ಒಂಜಿ ಯಕ್ಷಗಾನ ಮಂಡಲ ದಶಾವತಾರ ಯಕ್ಷಗಾನ ಮಂಡಲ ಬಾರಿ ಪೊರ್ಲದ ಆಟ ಒಂದುಂಡು. ಯಕ್ಷಗಾನದ ಮಧ್ಯ ನಿಗಲಿಗೆ ಮಾತ ಒಂಜಿ ಅರ್ಧ ಗಂಟೆ ದಿವಾಕರ್ ಅಣ್ಣೆ ಗೆತ್ತುಂಡೇರು ಐಕರ್ಷ ನಿಗಡ ಮಾತಾಡಿ ನಾನು ಸುರುಟು ಶಮೆಗೆನುವೆ ದಯಪಂಡ ಯಕ್ಷಗಾನದ ಮಧ್ಯೋಡು ಮಸ್ತ್ ಪೊರ್ಲದ ಆಟ ಒಂದುಂಡು. ವೇದಿಕೆಡು ಇನಿ ಮಲ್ಲ ಮಲ್ಲ ದೊಂಬಿಲಿದ ಮಾತ ಎಲ್ಲ ಬಿನ್ನೆರತ್ತು ಬಿನ್ನೆರ್ ಒಂಜಿ ರಡು ಮೂರು ಜನ ಮಾತ್ರ ತೋಜುವರಿ ಅಂಕ ಬಿನ್ನೆರು ಒಂಜಿ ಚಿತ್ರಕ್ಕೆ ಒಂಜಿ ಕರ್ನಣ್ಣೆ ಸುಬೋಧ್ ಬಂಡರ್ಲು ಬೊಕ್ಕ ಒಂಜಿ ಬೊಕ್ಕ ಮಾತ ಏರ್ಲ ಬಿನ್ನೆರತ್ತು ಬೊಕ್ಕ ಮಾತ ಮತ್ತು ಕೇಶವ ಪರೇರ್ಲ ಬಿನ್ನೆರತ್ತು ಅಚ್ಚ ಎಂಕಲ್ ಮಾತ ಎಂಕಲ್ ಮಾತ ದೊಂಬಿಲ್ದ ಅక్కడ ಪಂಡ್ಯರು ಮತ್ತು ಎಂಕಲ್ ಒಂಜೆ ಕುಟುಂಬದಾಗಿರು ಅಂಚರ್ಬೋದು ಬಿನ್ನೆರು ಬೈದರಡ ಪೂರ ನಿಖಲ್ ಮುಲ್ಪ ಸೇರ್ದಿನ ಕಲಾಭಿಮಾನಿ ಪ್ರೇಕ್ಷಕರೇ ಬಿನ್ನೆರು ಅಂಚರ್ಬೋದು ಯಾನ್ ಎರನೆಲ್ಲ ಪುದರ್ ದೇತಂಡ್ರೆ ಬೋಪುಜಿ ಚಿತ್ರಕ್ಕೆ ಬೈದೇರು ಅಂಚೆನೆ ನಮ್ಮ ಇಲ್ಲಿ ಪ್ರಧಾನ ಅರ್ಚಕರೇನ ರಘುಪತಿ ಭಟ್ರುಲ್ಲೇರು ಕೇಶವ ಪೆರೇರುಲ್ಲೇರು ಯಕ್ಷಗಾನ ಅವೊಂಜಿ ಬಾರಿ ಮಾತೆಲ್ಲ ಪಂಡ್ಯರು ತನ್ಮೆ ಪಣ್ಣಗನೆ ಮಾತ ಪಡೊಂದು ಪೋಯರು ಬಾರಿ ಮಲ್ಲ ಒಂಜಿ ಒಂಜಿ ಶ್ರೇಷ್ಠ ಕಲೆ ಈ ಒಂಜಿ ಜಗದಂಬ ಮಂದಿರ ಎಂಕ್ ಬಾರಿ ಒಂಜಿ ಸಂತೋಷ ಒಂದುಂಡು. ದೊಂಬಿಲಿ ಒಂಜಿ ಮಲ್ಲ ಪ್ರಸಿದ್ಧ ಕ್ಷೇತ್ರ ಐತೆ ಅವು ಬಜಿ ಒಂಜಿ ದೇವಸ್ಥಾನದ ಮಟ್ಟಿಗೆ ಇಜ್ಜಿತ್ತೆ ದಯಪಂಡ ಧಾರ್ಮಿಕ ಶೈಕ್ಷಣಿಕ ಸಾಮಾಜಿಕ ಪ್ರತಿ ಒಂಜಿ ಕಾರ್ಯಾಲಯ ಈ ದೇವಸ್ಥಾನದ ಮುಖಾಂತರ ನಡತೊಂದುಂಡು. ಯಾನು ಗೌರವಾಧ್ಯಕ್ಷರು ಹರೀಶಣ್ಣೆ ಅಂಚೆನೆ ಅಧ್ಯಕ್ಷರೇನ ದಿವಾಕರ್ ರೇಖಲಂಕಲ್ ನಾವು ಇರುವೆಲ್ಲ ಒಂಜಿ ಸಹೋದರನಂಕಲ್ ಇರುವೆಲ್ಲ ಅಂಚೆನೆ ರಾಜೇಶ್ ಕೋಟ್ಯನ್ ಮಲ್ಲ ಒಂಜಿ ಬಾರಿ ಪೊರ್ಲುದ ಮೊಕಲ್ನ ಒಂಜಿ ಕಾರ್ಯಕಾರಿ ಸಮಿತಿ ಉಂಡು. ಪ್ರತಿ ಒಂಜಿಲ ಒಂಜಿ ಬಹುಲ ಒಂಜಿ ಸಂಸ್ಥೆ ಮಲ್ಪನ ಒಂಜಿ ಎಡ್ಡೆ ಉದ್ದೇಶ ಇಪ್ಪೊಡೈಕ್ ಭಕ್ತರು ತನ್ನಡ್ತಾನೆ ಬರ್ಪೇರು ಭಕ್ತರು ಆಗಲ್ನ ಬಂಗೋನ ಪತಂ ಬರ್ಪಿನಿಡೆ ಅಪ್ಪೆ ಪ್ರತಿ ಒಂಜಿ ಭಕ್ತರನ್ನ ಬಂಗಲ ಅವೇನು ಖಂಡಿಸ ನೀಗಿಸುವರು. ದೊಂಬಿಲಿ ಪರಿಸರದ ಒಂಜಿ ಪುಗಾರ್ತದ ಮಂದಿರ ಎಡ್ಡೆ ಕೆಲಸ ಒಂದುಂಡು. ಎಂಕ ಇನಿ ಒಂದು ಪ್ರತಿ ಸಲ ನವರಾತ್ರಿ ವರ್ಮದಿಂತ ಗೌಜಿಡು ಬಾರಿ ಪೂಜೆ ಪುಡು ಪ್ರತಿ ಒಂಜಿ ಪರ್ಬ ಪಂಚಮಿ ಬಾರಿ ಗೌಜಿಡು ಮಲ್ತೊಂದುಲ್ಲೇರು ಅಂಚನೆ ಯಕ್ಷಗಾನಲ ಕೆಲವು ಸಲ ಮಲ್ತೇರು ದಿವಾಕರಣ್ಣಗೆ ಅಂಚನೆ ನಮ್ಮ ವಿಜಯಣ್ಣೆ ಸಜಿಪ ಗೊತ್ತು ಅಕಲೆ ಮಾತ ಯಕ್ಷಗಾನಗೂ ಮಸ್ತ್ ಪ್ರೋತ್ಸಾಹ ಕೊರೊಂದುಲ್ಲೇರು. ಇನಿ ಮಾತೇಡ್ದು ಖುಷಿಯಾಗಿ ದಿವಾಕರ ರೇಖಲೆ ಎನ್ನ ಆತ್ಮೀಯರು ಮಾರ್ಗದರ್ಶಕರು ಇಂಕೊಂಜಿ ಪಂಪೇರ್ದು ಒಂದು ನಮ್ಮ ನಮ್ಮ ಭಾಗ್ಯ ತುಳುನಾಡು ನಮ್ಮ ಪುಟುದುಂಡ ನಮ್ಮ ಬಾಬು ಅಮೀನ್ ನಂಚಿತ್ನಾರ್ ಒಂಜಿ ನಂಗೆ ಒದಾಗ ಕೊಡ್ತಾರೆ ಇನ್ಪಿನ ಒಂದು ಎಂಕನ ಹೊರಿಯನತ್ತು ಇಡೀ ನಮ್ಮ ತುಳುನಾಡದಾಗಲ್ನ ಭಾಗ್ಯ. ಬಾರಿ ಮಲ್ಲ ವಿದ್ವಾಂಸರು ಇತ್ತೆಕ್ಕಡೆ ಬಂಡೇರು 80 ವರ್ಷ ಪ್ರಾಯ ಅರೇಗ ಸಮಾಜದ ಮಿತ್ತೊಂಜಿ ಆತ ಮೋಕೆ ತುಳುನಾಡದ ಸಂಸ್ಕೃತಿ ಜಾನಪದ ಅರ್ನ ಸಾಹಿತ್ಯ ಯಾನ ದುಂಬಲ ಅರ್ನೊಟ್ಟು ಒಂಜಿ ರಡ್ಡು ವೇದಿಕೆಡು ಇತ್ತೆ ಅನ್ನ ಎನ್ನ ಮೆಗ್ಗೆಲ ಅರ್ನ ಬಾರಿ ಮಲ್ಲ ಒಂಜಿ ಅಭಿಮಾನಿ ಆ ಹಿಂಗೆ ಕಾಣಕೊಂಡು ಮಾತ್ರ ಒಣದಿಲ್ಲ ಆರು ಬರೋದಿಲ್ಲ ಗತ ಬಾಂಬೆಗೆ ಬಂದು ಆಗ ಭಾರಿ ಸಂತೋಷ ಅಮ್ಮಿನೇರೆ ಮಲ್ಲ ಇನಿ ಬಿನ್ನೇರು ಬಂಡ ಆರು ಇಂಕಲೇಗೆ ಮಾತೆರೆಗಳ ಇನಿ ಭಾರಿ ಸಂತೋಷ ಇರೇಗೆ ಈ ವೇದಿಕೆಯ ಸನ್ಮಾನವನ್ನ ಎಂಕಲು ಮಾತ ಇತ್ತ ಒಂದು ಎಂಕಲ್ನ ಭಾಗ್ಯ ಒಂದು ಅಂಚನೆ ಇನಿ ನಮ್ಮ ದಿನೇಶ್ ಪೂಜಾರಿ ಇತ್ತ ಪೂರ ಪ್ರಾಯೋಜಕರಾದ ನಿನಿ ಆಯ್ತೋ ಒಂಜಿ ಪ್ರಾಯೋಜಕತ್ವ ಗೆತ್ತೊಂದೇರು ಅರೇಗ್ ಅಂಚನೆ ಸತೀಶ್ ಅಣ್ಣೆ ಮೇರೆ ಎನ್ನ ಮಲ್ಲ ಆತ್ಮೀಯರಾರು ಎಂಕಲ್ನ ಬರಿ ಬರಟಿ ಉಂಡು ಹೋಟೆಲ್ ಮೊತ್ತ ಅರೇಗ್ ಅಂಚನೆ ಇತ್ತೆ ಮೇರೆ ಗಿರೀಶ್ ದಿವಂಗತ ಗಿರೀಶ್ ಪೂಜಾರಿ ಸನ್ಮಾನ ಅಂಡ್ ನಿಜವಾದ ಒಂಜಿ ಅರ್ಥಪೂರ್ಣವೇರನ ಕಾರ್ಯಕ್ರಮ ಮಲ್ದರಿನಿ ಎಂಕ್ ಭಾರಿ ಖುಷಿಯಾನ ದಿನೇಶ್ ಅಣ್ಣ ಸನ್ಮಾನ ಮಲ್ಪನಕ ಇರು ಇರ್ನ ಅಮ್ಮಲ್ಲಿ ತೊಂಬತ್ತಾರು ಒಂದು ನಮ್ಮ ಸಂಸ್ಕೃತಿ ಒಂದು ನಮ್ಮ ಸಂಸ್ಕಾರ ದಯಪಂಡ ಐತೆ ಎಕ್ಕಡ ಅಮ್ಮಿನ ಪಂಡೇರು ಅರ್ನ ಪಾತ ಪುಸ್ತಕಡು ಓದುಂಡ ನಮ್ಮ ಊರದ ದೈವ ದೇವರನ್ನ ನುಡಿಕಟ್ಟು ಪರ್ಬ ಪಂಚಮಿ ಎಂಚ ಆಚರಣೆ ಮಲ್ಪುಡು ಬಂದ ಅಂಚಿನ ಮಾತ ಮಸ್ತುಂಡು ಯಾನ್ಲ ಕೆಲವು ಓದ್ದೆ ಅರ್ನ ಆಂಡ ಎಂಕಲ್ ಭಾರಿ ಸಂತೋಷಡು ಪನ್ಪ ಎಂಕಲ್ ಈ ದೊಂಬಿಲದ ಉಳುನಗಲು ತುಳುವೆರು ಯಕ್ಷಗಾನ ಅವಾರ್ಡು ನಾಟಕ ಅವಾರ್ಡು ಎಂಚಿನ ಒಂಜಿ ಊರುಡು ಬತ್ತಿನೋ ಕಲಾವಿದರಿಗೂ ಮಲ್ಲ ರೀತಿಯ ಪ್ರೋತ್ಸಾಹ ಕೊರದು ನಮ್ಮ ತುಳು ಭಾಷೆ ತುಳು ಸಂಸ್ಕೃತಿ ಒರ್ಪೋಯರಿಗೆ ಮಾತ ಪೊರ್ಮಂದುಲ್ಲೇರು ನನ್ನ ದುಂಬುಗಲ ಈ ಒಂಜಿ ಕಾರ್ಯಕ್ರಮ ಇಂಚನೆ ನನ್ನ ದುಂಬುಗಲ ಮಲ್ತೊಂದಿಪ್ಪರು ಒಂದು ಮಾತ ಸೇರ್ದಿನ ತುಳುವರ ಪರವಾದ ಯಾನು ಬೈದಿನ ಮಾತ ಕಲಾವಿದರಿಗೆ ಯಾನು ಅಭಿನಂದನೆ ಸಲ್ಲಿಸುವೆ. ಅಂಚನೆ ನನ್ನ ದುಂಬುಗಲ ದೇವಸ್ಥಾನ ಡಾಪಿನ ಒವೇ ಕಾರ್ಯಕ್ರಮ ಮಾಡು ನನ್ನ ನವರಾತ್ರಿ ಬತ್ತಿಡು ಐಟ್ಲ ನಿಗಲು ಮಾತ ಇಂಚನೆ ಭಾಗವಹಿಸೋಡು ಯಾನು ನಿಗಲಿಗೆ ದಿವಾಕರಣ್ಣಗೆ ಅಂಚನೆ ದಿವಾಕರ್ ರೈಕಲಿಗೆ ಮಾತಾ ಕಾರ್ಯಕಾರಿ ಸಮಿತಿದಗಲಿಗೆ ರವಿಯಣ್ಣಲ್ಲಿ ಇಂಕನ್ನ ಭಟ್ರುಲ್ಲೇರು ಮೇಲಿನ ಬಂಡ ಒವ್ವೇ ಒಂಜಿ ಕಾರ್ಯಕ್ರಮ ಪೊರುಡ ವಡ ಪ್ರಧಾನ ಅರ್ಚಕರು ಆರು ಸುರುಟು ಬೋರ್ಡು ಅಂಚ ದೇವರು ಮಾತೆರಿಗಲ ಅಪ್ಪೆ ಆಶೀರ್ವಾದ ಕೊರಡು ಸುಖ ಶಾಂತಿ ಕೊರಡು ಪಂಡು ದೇವರ ನಟ್ಟೊಂದು ಯಕ್ಷಗಾನ ಮಾತೆಲ್ಲ ತುವೇರು ಗಡಿಬಿಟ್ಟುಲ್ಲರು ಹೆಚ್ಚು ಪಾತ್ಯಾರಿ ಬೊಬ್ಬುಜಿ ಮಾತೆಲ್ಲ ದೇವರ ಎಡ್ಡೆ ಮಲ್ಪ ಬಂದು ಎರಡು ಪಾತ್ರ ಜಾಯಿನ್. ನನ್ನ ದುಂಬುಗು ಅಧ್ಯಕ್ಷರನ ಭಾಷಣದ ದುಂಬು ಶ್ರೀಯುತ ಯಾನ್ ಹೆಚ್ಚು ಪೊರ್ತುಗೆ ಪೂಜೆ ಖಾಲಿ ಅರ್ಧ ಮಿನಿಟ್ ಅಪ್ಪೆ ಜಗದಂಬೆ ಪ್ರೇರಣೆ ಕೊರ್ದು ದಿವಾಕರಣ್ಣಯ್ಯ ನಾನು ಒಂಜಿ ಲೆತ್ತೇರು ಒಂದು ಎನ್ನ ಯೋಗ ಅಂದೆನ್ನುವೆ ರಡ್ಡು ವರ್ಷ ದುಂಬು ಸಸಿ ಇತ್ಲು ಮೇಳ ಬಣ್ಸಂಗೋಡು ಬತ್ತತ್ತೇನು ಅಜೆಕಾರ ಕಂತತ್ತೇರು ಅವು ಈತು ಪೊರ್ಲುತ್ತುಂಡು ಎಂಕ್ ಈತು ಮನಸಾಂಡು ಆ ಭಗವತಿ ಕ್ಷೇತ್ರ ಪೋರೆ ಯಾನ್ ಊರು ಪೋಯಿನಲ್ಲ ಅದಾಗನೆ ಅವು ಸಸಿ ಇತ್ಲು ನಮ್ಮ ಮುಟ್ಟ ಉಂಡು ಸೊ ಅದು ಭಗವತಿ ಕ್ಷೇತ್ರ ಪೋದು ಈತು ಎಂಕೊಂಜಿ ಮನಸ್ಸು ದಿಂಜಿದು ಒಯ್ದುಂಡು ಅವಳು ಪೂರ ಒಂದು ಪೊಯ್ಯ ಉಲ ಹಿಡ್ದು ಬೊಕ ಅವ್ಲು ಕೆಲಸ ಒಂದು they ಅರ್ಚನೆ ಮಲ್ಪುನ ಪೂರ ಈತ್ ಎಡ್ಡೆಂದಿನಗುಲು ಯಾನ್ ಎನ್ನ ಮರ್ಮಲ್ನ ಭಾರಿ ಪೆದ್ದುನ ಬಂಗ ಹತ್ತಂಡು ಬೆಡ್ ರೆಸ್ಟ್ ಆಜಿ ತಿಂಗೊಲುಡೆ ಇತ್ತು ಹೆಂಗೆ ಕಂಚಿಲ್ದ ಬರಕ್ಕೆ ಯಾನ್ ಏನಿ ತೂಯಿನಿ ಹೆಂಗೆ ಗೊತ್ತೇ ಇತ್ತಿಜ್ಜಿ ಏನಂದಲ ಗೊತ್ತಿಜ್ಜಿ ಅವು ಅಲ್ತ ವಿಷಯ ಅಂದಲ ಗೊತ್ತಿಜ್ಜಿ ದಾದಾನ ಅಪ್ಪನೇ ಎದುರುಡೊಂಜಿ ಕೈ ಮುಗ್ಗಿದು ಪಂಡೆ ಆ ಪೊರ್ಲುಡು ಪೆದ್ದಿಯೊಳ್ಡ ಎನ್ನ ಬಾಲೆನ್ನ ಅಪ್ಪೆನ್ನ ಈ ಕ್ಷೇತ್ರಲೆ ತೊಂಬರ್ಪೆಂದು ಅಂಚ ಕರೀನ ಮಾರ್ಚ್ ಇಡ್ಬೋದು ಹೆಂಗೆ ಅವು ಕಂಚಿಲ್ದ ಬರಕ್ಕೆ ಗೊತ್ತುಜಿ ಅನ್ನದಾನದ ಸೇವೆ ಮಲ್ತು ಬತ್ತೆ ನನ್ನಿಗಳ್ಡ ಮಾತಾಡುವಲ್ಲಿ ಹೊರ ಭಗವತಿ ಕ್ಷೇತ್ರ ಪೋಲಿ ನಿಜವಾದಲ ಅಪ್ಪೆ ಒಲಿದು ಬರ್ಪೇರು ಖಂಡಿತ ಮುಂದೆನ್ನ ಮನಸಾರದ ಪಾತ್ರ. ನಮಸ್ಕಾರ. ಧನ್ಯವಾದ ಅಕ್ಕ. ನನ್ನ ದುಂಬುಗು ಮೇಳದ ವ್ಯವಸ್ಥಾಪಕರಾಯಿನ ರಾಜೇಶ್ ಗುಜರನ್ ಮೇರೆಗೆ ನಮ್ಮ ಕೂಟದ ಪರವಾದ ಪುಷ್ಪ ಗೌರವ. ನಮ್ಮ ತುಳುನಾಡದ ಸಂಸ್ಕೃತಿ ಬಚ್ಚಿರ ಬಜ್ಜೆ ಕೊಡ್ದು ಗೌರವ ಮಲ್ಪುನವು ಅವೇ ಪ್ರಕಾರ ಇನಿಲ ಶ್ರೀಯುತ ರಾಜೇಶ್ ಗುಜರನ್ ಮೇರೆಗೆ ನಮ್ಮ ಕೂಟದ ಸೊಲ್ಮೆಲು. ನನದುಂಬುಗು ಹಿರಿಯ ಯಕ್ಷಗಾನ ಕಲಾವಿದರಾಯಿನ ಅರುವ ಕೊರಗಪ್ಪ ಶೆಟ್ಟಿ ಮೆರೆಗ್ಲ ಅಂಚನೆ ಮುಂಬೈದ ಒರಿ ಯಕ್ಷಗಾನ ಸಂಚಾಲಕರಾಯಿನ ಅಜೆಕಾರು ಬಾಲಕೃಷ್ಣ ಶೆಟ್ಟಿ ಮೇರೆಲ್ಲ ಚಾವಡಿಗು ಬರಡು ಪಂದು ಕೇನೋನ್ವೆ ಎಂಕಲ್ಲ ಮಂದಿರದ ಪರವಾದ ನಡಪುನ ಚಿತ್ತನೆ ಪೊರ್ಲ ಗಂಟದ ಗೌರವ ಬಂಧುಲ ನಮ್ಮ ಮಾತಿರ್ಲ ಬನ್ಪ ಯಕ್ಷಗಾನ ಒರಿಯೋಡು ಯಕ್ಷಗಾನ ಬುಲಿಯೋಡು ಆಂಡ ಪಣ್ಣಿಂದ ಪ್ರಯೋಜನ ಇಜ್ಜೆ ಅವು ಮಲ್ತಿಂದ ಒಂಜಿ ಮಲ್ಲ ಪಾತ್ರ ಉಂಡು. ಶ್ರೀಯುತ ಅಜಗಾರ ಬಾಲಕೃಷ್ಣ ಶೆಟ್ಟಿ ಈತನೆಟ ಒಂಜಾತ್ ಯಕ್ಷಗಾನ ವಿದ್ಯಾರ್ಥಿಗಳಿಗೆ ಯಕ್ಷಗಾನ ವಿದ್ಯಾಭ್ಯಾಸ ಕೊರೊಂದುಲ್ಲೇರ್ ಪಂಡ್ರ ಒಂಜಿ ಮಲ್ಲ ಅಭಿಮಾನ ಎಂಗ್ಲೆಗ್. ಇಂಗ್ಲಿಷ್ ಮೀಡಿಯಂ ಕಲ್ಪುನ ಚಿತ್ತಿನ ಜೋಕುಲೆಗೆ ಯಕ್ಷಗಾನ ಕಲ್ಪಾತ ನಮ್ಮ ಸಂಸ್ಕೃತಿ ಒಡಿಯೋರು ಪನ್ಪುನ ಚಿತ್ತಿನ ಪಾತ್ರಗೂ ಅಜ್ಜಗಾರ ಬಾಲಕೃಷ್ಣ ಶೆಟ್ಟರಂಜಿ ಮಲ್ಲ ಸಾಕ್ಷಿವಾದುಲ್ಲೇರಿ ಅರೆಗಿ ನಿಗಲ ಮಾತ್ರಲ್ಲ ಜೋರಾಯನ ಕೈತಾಟಿದ ಹೊರಟು ಮಲ್ಪುನ ಚಿತ್ತನೆ ಗೌರವಾರ್ಪಣೆ. ನನದುಂಬುಗು ಗಣೇಶ್ ಶೆಟ್ಟಿ ಸಜೀಪ ಗುತ್ತು ಮೇರೊರಿ ಮೇರೊರಿ ಮಹಾಪೋಷಕರು ಆಟ ಪಂಡ ಮೇರೆಗು ಭಾರಿ ಮೋಕೆ ಊರುಡ್ದು ಬೈದೇರು ವಿಶೇಷವಾದ ಇನಿತ ಆಟಗೋಸ್ಕರ ಅದು ಮೇರೆಲ್ಲ ವೇದಿಕೆಗೆ ಬತ್ತದ ಒಂಜಿ ಗೌರವಕ್ಕೆ ತನುಡು ಪಂದು ಕೇನೊನ್ವೆ. ಶ್ರೀಯುತ ಗಣೇಶ್ ಶೆಟ್ಟಿ ಸಜಿಪ ನಮ್ಮ ಓವಂಜಿ ಕಾರ್ಯಕ್ರಮ ಈತನಿಂದಾಣ ನಮ್ಮ ಒಟ್ಟುಗು ಉಪ್ಪೇರ ಉರಂಗಸ್ಥಲ ಕಟ್ಟು ನಡೆದಾವಡಿ ಲೈಟಿಂಗ್ ಹಿಡಿದು ಬತ್ತೊಂದು ಸೌಂಡ್ ಸಿಸ್ಟಮ್ ಮುಟ್ಟಲ್ಲ ಮಾತೆಗ್ಲೆ ನಮಗೆ ಸಂಪೂರ್ಣ ಸಹಕಾರ ಮಲ್ಪುಣ ಚಿತ್ರ ವ್ಯಕ್ತಿ ಶ್ರೀಯುತ ಗಣೇಶ್ ಶೆಟ್ಟಿ ಸಜಿಪ ವಿಶೇಷವಾದ ನಮ್ಮನ ಕಾರ್ಯಕ್ರಮಕ್ಕೂ ಬೈದೇರೆ ಅರೆಕ್ಲ ಮಲ್ಲ ಮಟ್ಟದ ಧನ್ಯವಾದವನ್ನು ಪನೊಂದು. ಅಂಚನೆ ಅಂಚನೆ ಶ್ರೀಯುತ ಸೀತಾರಾಮ್ ಶೆಟ್ಟಿ ಮೇರ್ಲ ವೇದಿಕೆಗೂ ಬರುಡು ಪಂದು ಕೇನೊನ್ವೆ ಮೇರೊರಿ ಮಹಾಮಲ್ಲ ಯಕ್ಷಗಾನ ಅಭಿಮಾನಿ ಪಣ್ಪಿನೆಕ್ ರಡ್ಡು ಪಾತೆರ ಇಜ್ಜಿ ನಮ್ಮ ಡೊಂಬುವಿಲಿಡು ಜಗದಂಬ ಮಂದಿರಡು ಏಪನೇ ಆಟ ಇಪ್ಪಡು ಆ ಆಟದ ಒವ್ವೇ ಬೇಲೆ ಇತ್ತಂಡಲ ಮೇರು ದುಂಬು ಉಂತುದು ಮಲ್ಪಾವೇರು ಮೇರೆಗು ನಮ್ಮ ಜಗದಂಬ ಮಂದಿರದ ಪರವಾದ ಒಂಜಿ ಎಲ್ಲಿಯ ಗೌರವಾರ್ಪಣೆ. ಶ್ರೀಯುತ ಸೀತಾರಾಮ್ ಶೆಟ್ಟರು ನಿಮ್ಮೆಲ್ಲ ಯಕ್ಷಗಾನ ಅಭಿಮಾನಿ ಆರೂರು ಯಕ್ಷಾಭಿಮಾನಿ ಬಳಗ ಮುಂಬೈ ಮುಲ್ತ ಗುರ್ಕಾರ್ಮೆಂದ ತೊಂದರೆ ಅಂಚನೆ ಯಕ್ಷಗಾನ ಮಲ್ಪಡುಂದಾಂಡ ವೈಕಿಲ ಮಾತೆರೆಗ್ಲ ಜನ ಒಟ್ಟು ಮಲ್ತದ್ದು ಫೋನ್ ಮಲ್ತದ್ದು ಆ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪನ ಮುಟ ನಮ್ಮನೊಟ್ಟಿಗೆ ಸೀತಾರಾಮ್ ಶೆಟ್ಟರು ಉಲ್ಲೇರ್ ಪನ್ಪುನ ಚಿತ್ರನ ಪಾತ್ರಕ್ಕೂ ನಮ್ಮ ಸಾಕ್ಷಿ ಆದುಲ್ಲ. ಅಂಚನೆ ಇನ್ನಿತ ಕಾರ್ಯಕ್ರಮ ನಿರೂಪಣೆ ಮಲ್ತಿನ ಎಂಕರನೆ ಜವನೆ ಆಯ್ನ ಚಿನ್ಮಯ್ ಸಾಲ್ಯನ್ ಮೇರೆಗೆ ಗೌರವ ಮಲ್ಪಡೊಂದು ವಿನಂತಿ ಮಲ್ತಂದುಲ್ಲ. ಅಂಚನೆ ಎಂಕನೊಟ್ಟಿಗೆ ಇತ್ತದ ಇತ್ತಿನ ಶಿಲ್ಪ ಸಂತೋಷ್ ಶೆಟ್ಟಿ ಮೇರ್ಲ ಗೌರವ ಸ್ವೀಕಾರ ಮಲ್ಪಡೊಂದು ಮೇರಡ ಮನಪೂರ್ವಕವಾದ ವಿನಂತಿ ಮಲ್ತಂದುಲ್ಲ. ಧನ್ಯವಾದಗಳು. ಅಂಚನೆ ಸಮಯ ಸಂದರ್ಭ ಕಡಿಮೆ ಇತ್ತಿನಕ್ಕೆ ಮಾತ ಸಂಘ ಸಂಸ್ಥೆಗಳಿಗೆ ಒಂಜೇ ಮಟ್ಟದ ಮಲ್ಲ ಮಟ್ಟದ ಧನ್ಯವಾದವನ್ನು ಪನೊಂದು ಶ್ರೀಯುತ ದಿವಾಕರ್ ರೈಕಲ್ ಅಧ್ಯಕ್ಷ ಭಾಷಣ ಕೊರೋಡು ಪನ ವಿನಂತಿ ಮಲ್ತೊಂದುಲ್ಲ. ಅಪ್ಪೆ ಜಗದಂಬೆಗೆ ಕೈ ಮುಗ್ಗಿಯೊಂದು ಉಲಾಯ್ ಕುಲ್ದಿನ ಪೂರಾ ಪರಿವಾರ ದೇವರಿಗೆಲ್ಲ ಕೈ ಮುಗ್ಗಿಯೊಂದು ಇನಿತ ಬಾರಿ ಮಲ್ಲ ಒಂಜಿ ವೇದಿಕೆ ಕಮ್ಮಿಳ್ಳ ಒಂಜಿ 50 ವರ್ಷೋಡು ನಿಂಚಿ ಬಪ್ಪನಾಡು ಕ್ಷೇತ್ರ ಮಾತ್ಮೇಡು ಒಂಜಿ ರಂಗಸ್ಥಳ ನಡೆದು ಆ ರಂಗಸ್ಥಳೋಡು ಇನ್ನು ಎಂಕುಲು ಮಲಮಲ್ಲ ಕ್ಷೇತ್ರೋಡು ಮಲಮಲ್ಲ ಬಿನ್ನೇರು ಬತ್ತದು ಈ ರಂಗಸ್ಥಳೋಡು ಬೈದೇರು ಅಕ್ಲೆಗ್ಲ ಯಾನು ಅಭಿನಂದನೆ ಸಲ್ಲಿಸುವ ಅಂಚನೆ ಎನ್ನ ಎದುರು ಕುಲ್ದಿನ ನಿಕುಲ್ ಅಂಚನೆ ಇನಿ ಜಗದಂಬ ಅಪ್ಪನ ಕ್ಷೇತ್ರೋಡು ಈ ಆಟ ಇತ್ತಂಡಲ ಈ ರಂಗಸ್ಥಳೋಡು ತೂಪಿನ ಕಂಚಿಲ್ದ ಪರಕೆ ತೂಪಿನ ಈ ಭಾಗ್ಯ ನಿಕ್ಲೆಗ್ಲ ದೇವರು ಒದಗಾದು ಕೊಡ್ತೇರು ಅಂಚನೆ ನಿಕ್ಲೆಗ್ಲ ಯಾನು ತರೆ ತಗ್ಗ ಒಂದುಳ್ಳೆ ಇನಿ ಪೋಯಿ ವರ್ಷ ನಮ್ಮ ಈ ಈ ವೇದಿಕೆಡೆ ಕೊರಗಜ್ಜನ ಆಟ ಮಲ್ದ ಭಾರಿ ಒಂಜಿ ಎಡ್ಡಾಯ್ತನು ಇಂಚೇನೆ ಭಾಳ ಸಂಖ್ಯೆಡಿ ಜನ ಬತ್ತದು ನಮ್ಮ ಈ ಕ್ಷೇತ್ರವು ಬೈದಾರು ಅಂಚನೆ ಈ ಸರ್ತಿಲ ಈ ದಿನೇಶನ್ನೇ ನೇತೃತ್ವಡು ಒಂಜಿ 2 ತಿಂಗಳೂರು ದಿಂಚಿ ಭಾರಿ ಒಂಜಿ ಮನಸ್ಸು ಬುಡ್ದು ಆರು ಪಣೊಂದೇರು ದಿವಾಕರಣ ಈ ಸರ್ತಿ ಸಸಿತ್ಲ ಮೇಲೆ ಬರ್ಪುಂಡು ಇನ್ನೇನು ಯಾನ್ ಗೊಬ್ಬವೆ ಅಂಚನೆ ಐಕೆ ನಿಕುಲ್ ಪೂರ ಸಹಕಾರ ಕೊಡಲಿ ದಾಲ ಒಂಜಿ ಹೆಚ್ಚು ಕಡಿಮೆ ದಾಲ ಇತ್ತಂಡ ಇನಿ ಯಾನ್ ತೂಪ ಐತ ಜಿಮ್ಮೆದಾರಿ ಯಾನ್ ತೂಪೆ ಪಂತೇರು ಅಂಚನೆ ಇನಿ ಜಗದಂಬೆ ಅಪ್ಪೆ ಅರೆಗಲ ಆರ್ನ ಪರಿವಾರಗಳ ಸುಖ ಸಂಪತ್ತು ಆರೋಗ್ಯನ ಕೊರದು ನನ್ನ ಮಿತ್ತುಗಳ ಈ ಕ್ಷೇತ್ರೋಡು ನನ್ನಾತ್ ಕೆಲಸ ಮಲ್ಪಡ ಯೋಗ್ಯ ಬಗ್ಗೆ ಅರೆಗಲ ಕೊರಡು ಅಂಚನೆ ಎಂಗಲ್ನ ಇನ್ನಂಜೆ ಬಾಬು ಮೇರ್ನ ದಿವಾಕರಣೆ ಬಲ್ನಕ ಇಡೀ ಊರುಡು ಓಲ್ಲ ಒಂಜಿ ಆರ್ನ ಪುದರಿಕೆ ನಂದಿನಕುಲು ಏರ್ಲಜ್ಜೇರು ಅಂಚನೆ ಇನಿಲ್ಲ ಅರೆಗಲ ಇನಿ ಜಗದಂಬ ಅಪ್ಪನ ಕ್ಷೇತ್ರಡು ಭಾರಿ ಮಲ್ಲ ಒಂಜಿ ಸನ್ಮಾನ ಇಂಗುಲ್ ಮಲ್ತ ಇನಿ ಅರೆಗಲ ಅಪ್ಪೆ ನನಲಾತ ಅರೆಗ್ ಆಯುಷ್ಯನು ಕೊರ್ದು ಆರು ಬರಬಿಚ್ಚಿತ್ತಿ ಆ ಕವನಗು ನನಾತಿ ಎಡ್ಡೆ ಪುದರನು ಬರೆಯಾಡು ಪಂಡದು ಅರೆಗಲ ತರೆದಗ್ಗವೆ. ಅಂಚನೆ ಕುಡಂಜಿ ಎನ್ನ ಆತ್ಮೀಯರು ಸತೀಶ್ ಅಣ್ಣೆ ಎಂಗಲ್ನ ವಾವೊಂಜಿ ಕೆಲಸಗುಲ ಯಾನೊಂಜಿ ಪಂಡ ಸತೀಶಣ್ಣ ಇನಿ ಈ ಜಗದಂಬೆ ಅಪ್ಪನ ಕ್ಷೇತ್ರಡು ನಂಗೆ ಈ ಕೆಲಸ ಮಲ್ಪೆರುಂಡು ಪಂಡ ಸೈ ಯಾನು ಉಲ್ಲೇ ಇರೆಗೆ ಪನ್ಪೆ ಪಾತೆರ ಆರ್ನ ಮುರಾಣಿ ಮುರಾಣಿ ನಮ್ಮ ಈ ಕ್ಷೇತ್ರಡು ನಾಗದೇವರನ್ನ ಆ ನವಗ್ರಹ ಆ ಮಹಾಗಣಪತಿ ದೇವರನ್ನ ಆ ಮಾಲಿಂಗೇಶ್ವರ ದೇವರೇನು ಮೂಲ ನಮ್ಮ ಸ್ಥಾಪನೆ ಮಲ್ದ ಐಟ್ಲ ಜನಕುಲು ಮಸ್ತ್ ದುಡ್ಡು ಕೊಡ್ತೇರು ಐಟ್ಲ ಭಾರಿ ಮಲ್ಲ ಒಂಜಿ ವೆಚ್ಚ ಆ ನವಗ್ರಹಕ್ಕೆ ಆರು ಕೊಡ್ತೇರು. ನನ್ನ ಮಿತ್ತುಗಳ ನವರಾತ್ರಿ ಬರ್ಪುಂಡು ಮುರಣಿ ಬಂಡೇರು ಒಂಜಿದಿಂತ ಯಕ್ಷಗಾನದ ಸೇವೆ ಏನಲಕ್ಕಳು ಉಂಡು. ಅಂಚಾದು ಪ್ರತಿ ನವರಾತ್ರಿಗಳ ಅನ್ನದಾನದ ಸೇವೆ ಉಂಡು. ನನಾತರೆಗೆ ಆರು ಮಲ್ಪುಚ್ಚಿತ್ತು ವ್ಯವಹಾರ ಕ್ಷೇತ್ರಡು ಅರೆಗೆ ಉತ್ತರೋತ್ತರ ಅಭಿವೃದ್ಧಿನ ಕೊರಡು ಜಗದಂಬೆ ಅಪ್ಪೇನು ಕಾಂಡಲಕದ ಎಣ್ಣಿಲ್ಲ ಕಣೆ ಆರ್ನ ಕೆಲಸ ಪೂರ ಎಡ್ಡೆ ಮಲ್ಪಡು ಬಂದದು ಅರೆಗೆಲ್ಲ ಯಾನು ಕೈ ಮುಗ್ಯೊಂದಿಲ್ಲ. ಅಂಚನೆ ಎನ್ನೊಂಜಿ ಭಾರಿ ಮಲ್ಲ ಮಿತ್ರೆ ಒಂಜಿ ಗಿರೀಶ್ ಪೂಜಾರಿ ಇನಿ ಈ ದೇವಸ್ಥಾನ ಮಲ್ಪನಾಗ ಅಕಲು ಇರುವೇರಿತ್ತೇರು ಗಣೇಶ್ಲ ಗಿರೀಶ್ಲ ಕಾಂಡೇಡಿ ಬಯ್ಯ ಮುಟ್ಟ ಈ ಈ ದೇವಸ್ಥಾನಗೂ ಎಲೆಕ್ಟ್ರಿಷಿಯನ್ ಇಂಜಿನ ವೆಚ್ಚೆತ್ತುಂಡಲ್ಲ ಅಕುಲ ಇನ್ನು ಫ್ರೀಡ್ ಮಲ್ತೊಂತೇರು ಇದ ಮುಟ್ಟಲ್ಲ ಮುರಾಣಿ ಮುಟ್ಟಲ್ಲ ಪಾಪ ಎಡ್ಡೆ ಹುಡುಗಿ ನಮ್ಮ ದೇವೇರ್ನ ವಿಧಿ ಅವು ಎಂಚಂದ್ ಗೊತ್ತುಜ್ಜಿ ಅರೇನು ದೇವೇರು ಐನಾತು ಪಕ್ಕ ಮಿತ್ತುಕೊನೇರು ಅಂಡಲ ಅನ್ನ ಪರಿವಾರಗೂ ನನಾತಿ ಎಡ್ಡೆ ಮಲ್ಪಡು ದೇವೇರು ಜಗದಂಬ ಅಪ್ಪೆ ನನಾತಿ ಎಡ್ಡೆ ಆ ಮಗಕ್ಕೆ ಎಡ್ಡೆ ವಿದ್ಯಾಭ್ಯಾಸ ಕೊಡ್ದು ಆಯಗಲ ಆರ್ನ ಪರಿವಾರಗುಲ ಸುಖ ಸಂಪತ್ತು ಆರೋಗ್ಯನ ಕೊರಡು. ಅಂಚನೆ ಇನಿ ನಿಕುಲು ಪೂರ ಬೈದಾರು ಈ ಯಕ್ಷಗಾನನು ತುವಂದುಲ್ಲಾರು. ಅಂಚನೆ ಈ ಕ್ಷೇತ್ರ ಭಾರಿ ಮಲ್ಲ ಒಂಜಿ ಕ್ಷೇತ್ರ ಆಪುಂಡು ದಯಪಂಡ ಎಂಕ್ಲೆಗ್ ಅನುಭವ ಉಂಡು ಈ ಕ್ಷೇತ್ರಡು. ಈ ಕ್ಷೇತ್ರ ಎಂಕುಲು ಕಾಂಡೆಲಕದ ಎನ್ಯಾಡ ವಾ ಕೆಲಸಲ ಅಪ್ಪೆ ಇಜ್ಜಿಂದ ಪನ್ಪೋಜೇರು ಪೂರ ಕೆಲಸ ಎಂಕಲ್ ನಮ್ಮ ಕೈಟು ಮಲ್ಪಾತ್ಗೆ ತೊನೋರು ಎಂಕ್ಲೆಗ್ ಖಾಲಿ ಒಂಜಿ ದುಂಪೋಪಿನ ಕೆಲಸ ಬೊಕ್ಕ ಪೂರ ಆರ್ನ ಬೆರಿಟ್ ಅನುಗ್ರಹ ಎಂಕ್ಲೆಗ್ ತಿಕ್ಕುಂಡು. ಎಲ್ಲಂಜಿದ ನವರಾತ್ರಿ ಕಮ್ಮಿಳ್ಳೊಂಜಿ 30 ಲಕ್ಷದ ಖರ್ಚು ಉಂಡು. ಐಕ್ ನಾನು ನಿಕುಲು ಎದುರು ಬಲೆ ಅನ್ನದಾನದ ಸೇವೆನು ನಿಕುಲು ಪೂರ ಕೊರೋಡು ದಯಪಂಡ ಒಂಜಿ ಕೌಂಟಲ್ ದೀತ ನಿಕ್ಲೆಗ್ ಅಪ್ಪೆ ದಾಲ ಕಮ್ಮಿ ಮಲ್ಪಾಯಲು ಈ ಜಗದಂಬ ಅಪ್ಪೆ ಇನಿ ನಮ್ಮ ಡುಂಬೇಲಿ ಪರಸಿರಡ್ ಭಾರಿ ಒಂಜಿ ಪುದರ್ ಪೋಯಿನ ಅಪ್ಪೆ ನಿಕ್ಲೆಗ್ ನನಾತ್ ಈ ಕ್ಷೇತ್ರಡು ಬಲೆ ಕ್ಷೇತ್ರನು ಅಭಿವೃದ್ಧಿ ಮಲ್ಪುಲೆ ನನಾತ್ ಎಡ್ಡೆ ಬಯಕ್ಲೆ ನಿಕ್ಲೆಗ್ ದೇವರು ಆರೋಗ್ಯ ಭಾಗ್ಯನು ಕೊರಡು ಅಂಡದು ಬಕ್ಕ ಅಂಚನೆ ಇನಿ ಎಂಕಲ್ನ ಈತ ಜನತೆ ಎದುರುಡು ಒಂಜಿ ಎಂಕಲ್ನ ಪಲಿ ಬೈದೇರು ಚಿತ್ರಕ್ಕೆ ಎಂಕ್ ಭಾರಿ ಖುಷಿ ಆಂಡು. ನನ್ನ ಅಂಚಿನ ದಾನಿಲು ಬತ್ತದ ಎಂಕಲ್ನ ಈ ಎದುರು ಬರೋಡು ಈ ಕ್ಷೇತ್ರೋಡು ನನಾತ್ ಕ್ಷೇತ್ರ ಬೆಳಗೊಡುಂದು ಜಗದಂಬ ಅಪ್ಪನ ಕ್ಷೇತ್ರ ಇನಿ ಯೂಟ್ಯೂಬ್ ತೂವೊಂದುಲ್ಲಾರು ಇನಿ ಈ ಯಕ್ಷಗಾನ ಇಡೀ ಊರುಡುಲ ತೂವೊಂದುಲ್ಲೇರು ಅಂಚನೆ ಬೊಂಬೈಡು ಕೊಡಿಕಡೆ ತೂವೊಂದುಲ್ಲೇರು ಐತ ಪುದರ್ ನನಾತ್ ಕ್ಷೇತ್ರ ಬೆಳಗೊಡು ಎಂಕ್ಲೆಗ್ ಅವೇ ಮನಸ್ಸು ಎಂಕುಲ್ಲ ಕಾಂಡೆಡ್ದು ಬಯ್ಯ ಮುಟ್ಟ ಅವೇ ಇನ್ನುನು ಈ ಕ್ಷೇತ್ರದ ಬತ್ತಿನಕಲ್ನ ಅಪ್ಪೆ ನನಾತಿ ಎಡ್ಡೆ ಮಲ್ಪೊಡು ಆನ್ಲ ಪೀಠಗು ಪಾದ ಪೀಠಗು ಬತ್ತಿನ ಏರ್ಲ ಒಂಜಿ ಕಸ್ತೊನು ಕೇನೊಂದು ಬತ್ತೆಡ್ಡ ಅಕ್ಲೆಗ್ ದಾಲ ಒಂಜಿ ಕಮ್ಮಿ ಆರೆ ಬುಡ್ರೆ ಬಲ್ಲಿ ಪಂಡದು ಯಾನ ಉಲೈ ಕುಲ್ದಿನ ಜಗದಂಬೇಡ ನನಾತ್ ನಟದು ನಿಕ್ಲೆಗ್ ಆ ಆರೋಗ್ಯ ಭಾಗ್ಯನ ಕೊಡ್ದು ನಿಕ್ಲೇನು ಯಾನ ಕೈ ಮುಗಿದು ನಮಸ್ಕಾರ ಮಲ್ತೊಂದುಲ್ಲೆ. ಅಂಚನೆ ಒಣಸಿದ ಏರ್ಪಾಡ್ಲ ಉಂಡು ದಾಲ ಗಡಿಬಿಡಿ ಮಲ್ಪೊಡ್ಚಿ ಪೋಪಿನ ಬಸ್ತ ವ್ಯವಸ್ಥೆಲ್ಲ ಮಲ್ದ ಒಯ್ಕಲ ದಾಲ ಮಲ್ಪಾಡೆ ಲಾಯ್ಕಿಡ್ ಆ ಕಂಚಿಲ್ದ ಪರಕೆನು ತೂದು ನನಾತ್ ಈ ನೆತ್ತ ಸವೀನ್ ಪಡೆಯಲೇ ಪಂಡದು ರಡ್ಡು ಪಾತ್ರೆಯನ್ನು ಮುಕ್ತಾಯ ಮಲ್ಪ. ಹಲೋ ಹಲೋ ಧನ್ಯವಾದ ದಿವಾಕರನ್ನ ಬಾರಿ ಪೊರ್ಲ ಪೋಲಿಗೆದ ಪಾತೆರಡ ಅಧ್ಯಕ್ಷ ಭಾಷಣ ಮಲ್ತೇರೆ. ಅಂಚನೆ ಇನಿತ ದಿನೊಟ್ಟು ನಮಗೆ ಯೂಟ್ಯೂಬ್ ನೇರ ಪ್ರಸಾರಣ ಮಲ್ಪುನ ಚಿತ್ತನ ಸಿದ್ದೇಶ್ ನಾಯ್ಕ್ ಡಿಜಿಟಲ್ ಡೈನಮೈಟ್ ಸುಲುನಾಡ್ ಬನ್ಪುನ ಚಿತ್ರ ಯೂಟ್ಯೂಬ್ ಚಾನಲ್ ದಾರ ದಯಮಲ್ತದ ಮಿತ್ತ ಚಾವಡ್ಡಿ ಬತ್ತದ ಗೌರವನ್ ಸ್ವೀಕಾರ ಮಲ್ಪೊಡು ಪಂದಕೇನೊಂದುಲ್ಲ. ಸಾವಿರತ್ತು ಲಕ್ಷ ಗಟ್ಲು ಜನಕಲು ನಮ್ಮನ ಈ ಯಕ್ಷಗಾನ ಬಯಲಾಟ ಊರು ಅಂಚನೆ ಅಂತಾರಾಷ್ಟ್ರೀಯ ಮಟ್ಟದ ತೂವಡ್ ಬನ್ಪುನ ಚಿತ್ರ ಭಾವನೆ ಇದೆ. ಈ ನೇರ ಪ್ರಸಾರಣ ಒಂದುಂಡು ಅರೆಗ್ಲ ಮಲ್ಲ ಮಟ್ಟದ ಧನ್ಯವಾದ. ಅಂಚನೆ ಇನ್ನಿತ್ತ ಸೌಂಡ್ ಸಿಸ್ಟಮ್ the Karavali sounds the ದಿನೇಶ್ ಅಂಚನೆ ಸುಧೀರಣ್ಣೆ ದಯಮಲ್ತದ ಮಿತ್ತ ಚಾವಡ್ಡಿ ಬತ್ತದ ಗೌರವನ್ ಸ್ವೀಕಾರ ಮಲ್ಪೊಡು ಪಂದಕೇನುವೆ. ಪೊರ್ಲಗಂಟದ ಸೌಂಡ್ ಸಿಸ್ಟಮ್ ಅನ್ನು ನಮ್ಮನ ಇನ್ನಿತ ಕೊಡ್ತೇರೆ ಶ್ರೀಯುತ ದಿನೇಶ್ ಪೂಜಾರ್ಲೆ ದಯಮಲ್ತದ ಮಿತ್ತ ಚಾವಡ್ಡಿ ಬತ್ತದ ಗೌರವನ್ ಸ್ವೀಕಾರ ಮಲ್ಪೊಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಇನ್ನಿತ್ತ ಈ ಯಕ್ಷಗಾನ ಬಯಲಾಟದ ಸಂಯೋಜಕರಾದ ಪುನಃ ಶ್ರೀಯುತ ನಿಖಿಲ್ ಕೋಟ್ಯನ್ರು ದಯಮಲ್ತದ ಮಿತ್ತ ಚಾವಡ್ಡಿ ಬದ್ಧತೆ ಗೌರವ ಸ್ವೀಕಾರ ಮಲ್ಪಡು ಬಂದ ವಿನಂತಿ ಮಲ್ತೊಂದುಲ್ಲ. ವ್ಯವಸ್ಥಾಪಕರು ಮಾತ ವೇದಿಕೆಯಲ್ಲಿ ಅಂಚನೆ ಸಂಯೋಜಕರಿಗೆ ಮಲ್ಪುಣ ಚಿತ್ರ ಈ ಗೌರವ. ಅಂಚನೆ ಬಂದುಲೆ ಇನ್ನಿತ್ತ ಈ ಯಕ್ಷಗಾನ ಬಯಲಾಟಕ್ಕೆ ಬೈದಿನ ಮಾತ ಅತಿಥಿ ಬಿಣ್ಣರಿಗೆ ಅಂಚನೆಗಳ ಲೆಪ್ಪುದಲೇಸಿಗೆ ಹೂ ಬೈದಿನ ಮಾತ ಗಣ್ಯರಿಗೆಲ್ಲ ಕುಡೋರ ನನೋರ ಅರ್ತಿ ಪೀರ್ತಿದ ಮಲ್ಲ ಮಟ್ಟದ ತರೆತಗ್ಗಾದ ಸೋಲಿತ ಸೋಲು ಮೇಲೆ ಸಂದ ಒಂದುಲ್ಲ. ಅಂಚನೆ ಬೈದಿನ ಚಿತ್ರ ಮಾತ ಬಿಣ್ಣರಿಗೆಲ್ಲ ಮಲ್ಲ ಮಟ್ಟದ ಧನ್ಯವಾದ ಪನ್ನೊಂದು ಕಾರ್ಯಕ್ರಮವನ್ನು ತುಂಬು ವಹಿಸ ಒಂದುಲ್ಲ. ಅಂಚನೆ ಬಂದುಲೆ ನನೊಂಜಿ ವಿನಂತಿ, ನನ್ನ ದುಂಬುಗು ಯಕ್ಷಗಾನ ಬಯಲಾಟೋಡು ಬಾರಿ ಪೊರಲಗಂಟು ವಾದು ಪುನಃ ಚಿತ್ರನ ದೃಶ್ಯಲುಂಡು ನೆಕ್ಕಿಲ ನಿಗುಲು ಮಾತೆರ್ಲ ತೂದು ಆ ಕಾರ್ಯಕ್ರಮವನ್ನು ಪೊರಲು ಮಲ್ತುಕೊರಡು. ಅಂಚನೆ ಕಡೆಕ್ ವನಸ್ದಾಟ್ಟ ನೆಲಲುಂಡು, ಅಂಚನೆ ಪೋವರೆ ಬಸ್ಸದ ವ್ಯವಸ್ಥೆ ಎಲ್ಲ ಉಂಡು. ಐಕಾದ್ ಮಾತೆರ್ಲ ಒಟ್ಟುಗಿತ್ತಿದ್ದು ಸಂಪೂರ್ಣ ಸಹಕಾರ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ನಿಂತ ಬಸದ ವ್ಯವಸ್ಥೆ ಮಲ್ದಿನ ಚಿತ್ರ ಶ್ರೀಯುತ ಗಣೇಶ್ ಮುಗವೀರ ಈತರಿಂದ ಅಂಡ ದಯಮಲ್ತದ ಮಿತ್ತ ಚಾವಡ್ಡಿ ಬರೋಡು ಬಂದ ವಿನಂತಿ. ಆಟದಲ್ಲಿ ಅಂಚನೆ ಇನ್ನಿತ ಈ ಯಕ್ಷಗಾನ ಬಯಲಾಟ ಮಲ್ಪವನ ಚಿತ್ರನ ಮೇಲದ ಪರವಾದ ಶ್ರೀಯುತ ದಿವಾಕರ್ ರೈಕ್ಲಿಗ್ ಅಂಚನೆ ದಿನೇಶ್ ಪೂಜಾರಿಲಿಗ್ ಮಲ್ಪುನ ಚಿತ್ರನ ಈ ಒಂಜಿ ಗೌರವ ಯಕ್ಷಗಾನ ತಂಡದ ಪರವಾದ ಶ್ರೀಯುತ ದಿನೇಶ್ ರೈಕುಲು ಅಂಚನೆ ದಿನೇಶ್ ಪೂಜಾರ್ಲು ಅಂಚನೆ ದಿವಾಕರ್ ರೈಕುಲು ದಯಮಲ್ತದ ಮಿತ್ತ ಚಾವಡ್ಡಿ ಬರೋಡು ಬಂದ್ ವಿನಂತಿ. ಅಜ್ಜಕಾರ್ ಕಲಾಭಿಮಾನಿ ಬಳಗದ ಪರವಾದ ಮಲ್ಪುಣ ಚಿತ್ರ ಇಂದು ವಿಶೇಷ ಗೌರವ ಇನ್ನಿತ ಯಕ್ಷಗಾನ ಬಯಲಾಟ ಗೊಬ್ಬ ದಿನಕ್ಕೆ ದಿವಾಕರ್ ರೈಕಲಿಗೆ ಅಂಚನೆ ದಿನೇಶ್ ಪೂಜಾರ್ಲಿಗೆ ನಿಗೆಲ್ಲ ಮಾತ್ರನಲ್ಲ ಜೋರಾಯನ ಕೈತಾಟಿದವರ ನಿಕ್ಕೆ ಸಾಕ್ಷಿಯಾಡು ಬಂದುಳೆ ಅಜ್ಜಕಾರ್ ಬಾಲಕೃಷ್ಣನ್ನೇ ಮಲ್ಪುಣ ಚಿತ್ರ ಈ ಒಂಜಿ ಗೌರವ. ಅಂಚನೆ ಭಕ್ತಾಭಿಮಾನಲೆ ಎಂಗುಲು ನವರಾತ್ರಿ ಉತ್ಸವದ ಸಾರ್ವಜನಿಕೋತ್ಸವದ ಅಂಗವಾದ ಅನ್ನದಾನದ ಹುಂಡಿಂದೀತ ಎರೆಗಾಂಡಲ ಅನ್ನದಾನದ ಕೊರ್ರೆತ್ತಂದಾಂಡ ಆ ಹುಂಡಿಗೆ ಪಾಡ್ಲೆ ಕಿಂಚಿತ್ತು ನಿಗಲ್ನ ಏತೆ ಸಹಾಯಧನ ತಂಡನಿಗರಿಗೆ ನಡಪುಂಡು ಒಂದೆಂಕಲು ನವರಾತ್ರಿ ಉತ್ಸವದ ಅಂಗವಾದ ಒಂಜಿ ದಿನದ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ದೀತ ಕೆಲವರಿಗೆ ವೈಯಕ್ತಿಕವಾದ ಅನ್ನದಾನ ಕೊರ್ಪಿನ ಅಡಚಣೆ ತಿಂದಾಂಡ ಅಕಲು ಸಾರ್ವಜನಿಕೋತ್ಸವದ ಅನ್ನದಾನದ ಹುಂಡಿಗೆ ಕಲ ಕಾಣಿಕೆಯನ್ನು ಪಾಡ್ದು ಅಪ್ಪನ ಕೃಪಾ ಕಟಾಕ್ಷಕ್ಕೂ ಪಾತ್ರ ಪಂದೆಂಕಲು ಮಂದಿರದ ಪರವಾದ ಅಂಚನೆ ಜಗದಾಂಬೆರಪ್ಪನ ಈ ನವರಾತ್ರಿ ಉತ್ಸವದ ಕಮಿಟಿದ ಪರವಾದ ನಿಕಲ್ಡ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಬಂದುಲೆ ನನ್ನ ದುಂಬುಗು ಕಂಚಿಲ್ದ ಪರಕ್ಕೆ ಯಕ್ಷಗಾನ ಬಯಲಾಟದ ಪೊರ್ಲಗಂಟಿದ್ದ ದೃಶ್ಯಲ್ ನಿಗಲ್ನೆದುರು ಬರ್ರೆಗುಂಡು ನೆಕ್ಕಲ ಸಂಪೂರ್ಣ ಸಹಕಾರವಾದ ನಿಗುಲು ಪೊರ್ಲಗಂಟಿಡು ಈ ಯಕ್ಷಗಾನ ತೂದು ಸಹಕಾರ ಮಲ್ಪಡು ಬಂದ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ನನ್ನ ದುಂಬುಗು ನಿಗಲ್ನ ಎದುರು ಕಂಚಿಲ್ದ ಪರಕ್ಕೆ ಪೆದ್ದಿನ ಬಾಲಪ್ಪ ಏರಲ್ಲಂಜಿ ಜೋಕ್ಲೆ ದಕ್ಕದು ಪೋಪೇರ ಕೆಲವರು ಜೋಕುಲಿಜ್ಜಿ ಇಂದು ಕನ್ನದುಕ್ಕ ಕಂಡಿಪ್ಪುನ ಆ ಪೊಂಜೋನ ಬಂಜಿರಿ ಕರಳುಪ್ಪುನ ಅತ್ತ ಕರ್ಬದ ಸರಳುಪ್ಪುನ ಈ ಬಾಲೆನು ತೂದಾನಗ ಬಾರಿ ಪೊರ್ಲ ಕಂಟುಂಡು ಇಂದು ಏರಿಯಾದ ಬಾಲೆ ನಂಕಿದಾಯಿ ನಂಕಿನ ಮಾತ ಬೊಚ್ಚಿ ಮನಸ್ಸಿಗೆ ಏನುಜಿ ಸ್ವಾಮಿ ದಾಯ ಗೊತ್ತುಂಡಿ ಎಂಕ್ಲ ಜೋಕುಲಿಜ್ಜಿ ಆ ಬಾಲೆದ ಮೊನ್ನೆ ತೂದಾನಗ ದಾದನ ಮೋಕೆ ತೋಜುಂಡು ಒಂಜಿ ವೇಳೆ ಬಾಲೆನ ಬುಡ್ದು ಬೋಣುದಾಂಡ ದೇವರ ಎಂಕೆಲ್ಲ ಮುನ್ನೇರ ಐಕ್ಯಬಡ ದಾದಲಾಡಿ ಏರ್ಲಿಜ್ಜ ರತ್ತ ವಾಕ ವಾನ ಏರ ತೋಜೇರಿ ಉಪ್ಪಡಿ కొండాటాపుడు అందే స్వామి ఈ బాలద మోన తునగ ఎంచ తోజును ಗೊತ್ತುಂಡೆ ಆ ಪುಣ್ಯಮೆದ ಚಂದ್ರ ತೋಜು ಜನ ಅಂಚ ಮೋನೆ ಲಚ್ಚనండు ಇಂದು ಪಾಪದಕ್ಲ ಬಾಲತ್ತಿ ಇಂದು ಏರಾ ಒಂಜಿ ಮಲ್ಲ ರಾಜರಕ್ಲ ಬಾಲ ಲಕ್ಕ ತೋಜುಂಡು ಕೂಡ ಮುತ್ತುದ ಕಂಟಿಲ ಉಂಡಿ ಹಾ ಇಂದು ಎಂಚ ಗೊತ್ತುಂಡೆ ಜಾನೆತ ಉಂಚಿ ಪೋಯಿನಿ ಭಗವತಿ ದೇವಸ್ಥಾನ ಪೋಯಿನಂದ ಪುಡಿದಿ ಪೆದ್ದೋಡು ಉಂದು ಆಲು ಪೆದ್ದಿನ ದಾನೆ ಇಂದು ಆ ಭಗವತಪ್ಪೇನೆ ಕೊರ್ನ ಬಾಲೆ ಅಂದು ಯಾನು ಯೋಚನೆ ಮಲ್ಪೆ ಇನ್ನೇನು ಪತ್ತೊಂದು ಇಲ್ಲಡೆ ಬಪ್ಪದಕ್ಕ ಸ್ವಾಮಿ ಇಲ್ಲಡೆ ಪೋಪುಣಿ ಅಂದು ಈ ಬಾಲೆ ಕೊಂಚ ಪುದಾರ ವಚ್ಚ ಎಂತ ಟೀಕ ಚಕ್ಕಿ ಚೀಂಕು ಈ ಕಾಜು ತಾಂಕುನ ಬಾಲೆನೆ ಚೀಂಕುಂದ ಬೊಕ್ಕ ಮಲ್ಲಾನಗ ಓಲು ಪೀಂಕು ಐಕ್ಕಿ ಅವು ಮಾತ ಬೊಚ್ಚಿ ಸ್ವಾಮಿ ಈ ಕೆಲವು ಮಾತ ಪನ್ಪುನ ಕೇಂದ ಈ ಕಾರ್ಡ್ ಒಂಜಿ ಕಮ್ಮೇಣದ ಉಂಡಿಗೆ ತೆಂಚಿನ ಪನ್ಪಿರಕ್ಕಿ ಅವು ಹಾ ಹಾ ಕಸ್ತೂರಿ ಬಾರಿ ಲಾಯ್ಕದ ಬುದಾರಿ ಪತನ ಬಾಲನೆ ಇಲ್ಲಡೆ ಬರ್ತದೆ ಬಾರಿ ನೆಮ್ಮದಿ ಅಂಚ ಸೂಲೆಗೆ ಇಲ್ಲಾಗ ಬತ್ತೇನಾ ಎನ್ನ ಬೊಡಿದಿ ಇನ್ನು ಪಂಡ ಇಂಚ ಗೊತ್ತುಂಡಿ ಭಾಗ್ಯ ಲಸಿಮಿ ಇಚ್ಚಿನ ಬೊಡಿದಿ ಲೋಕೋಡು ಏರೆಗಿಲ ತಿಕ್ಕಂದು ಅಂದಪ್ಪ ಏಪೋ ಪೋಣಿಯಾರು ಪಿರಬರ್ಪೆರಿ ಕಾತಕುಲು ನಾಳು ಆನು ಇನ್ನಿದಾನೆ ಇಂಚ ಇನಿ ಬತ್ತದ ಎಕಾರ್ದಿಂಚಿ ಯಾನು ಪಾತೆರ್ನುಲ್ಲ ಮೂಲು ತೋಜಲತ್ತ ಭಾಗಿಯೇ ಓ ಭಾಗಿ ಓ ಬಾ ದಾದೆ ಮುರಿಯಲಿ ಪುರ ಅವ್ನು ಅಟಿಲ್ದ ಮೇಲೆ ಮಲ್ಪೇರ್ ಬರ್ಪೇರ್ ಏರಾಂಡಲ ಇನ್ನು ಏಪಲ ಮುಕ್ತ ಮುಗ್ಯರಿಜ್ಜಿ ಬತ್ತದ ಬಾಗಿ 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 ನಾನೇ ಸೈದೇನೆ ನಾನು ಇದ್ದೇನೆ ಉಲೈ ಬುಡಿದಿ ಪಾಪ ಅವ ಅಲ್ಲಿ ಬರೋರನ್ನತ್ತಿ ಅವೇ ಅವು ಕಣ್ಣನಿ ಬಡಿದಿ ಬಂದ ಅಂಚೆನೆ ಇಪ್ಪೋಡು ಅಂಚೆ ಇತ್ತನೇ ಸಂಸಾರ ಎಡ್ಡ ರೀತಿ ಬೋಪಿಣಿ ಹೊರರ ಯಾನ್ ಪಾತೇನಾಗ ಆಳು ಮಣಿ ಪಂದೆ ಕುಳ್ಳುನಿ ಹೊರರ ಆಳು ಪಾತೇನೆ ಯಾ ಮಣಿ ಪಂದೆ ಕುಳ್ಳುನಿ ರಡ್ಡು ಜನ ಪಾತೇನ ಗಲಾಟೆ ಆಪುಜ ಐಕ್ ಬಾಗಿಯೇ ನಾನೇ ಈ ಓಲಿತ್ತ ಅವಳು ಅಡಿಗೆ ಮಲ್ತೊಂದಿತ್ತ ಏರು ಬರ್ಪೇರ ಅಡಿಗೆ ಮಲ್ತು ಆಡ್ರೆ ಅತ್ತ ಬತ್ಪುನಿಯೇರು ಎನ್ನ ಕುಟುಂಬದ ಕ್ಲಿಯರ್ ಲೆಜ್ಜೆ ಆ ಐಕೆ ಬೊಕ ಬಾಗಿ ಬಾಗಿ ಇಂದ ಏತು ಬರ್ತುರ್ದು ನಾನು ಉಂಜಿ ಪುಳ್ಳ ಕಾರಣ ಪೋತೆ ಮಾರೈತಿ ನಾ ಈತು ಬೋರ್ತಾಂಡಿ ಒಂಜಿ ದೊಣ್ಣದ ಪಸ ಅಜಿ ಪೋತುಂಡು ಒಂಜಿ ಕಣ್ಣನಿ ಪೋಯಿನೆ ಬತ್ತೇನೆ ಜನ ಕೇನಿಯರೆಜ್ಜ ಮಾರೈತಿ ಏನರೆ ಇರೇಗ ಪೋಯಿನಾರೆಗೆ ಬರೋಡೊಂದು ಗೊತ್ತಿಜ್ಜ ಅತ್ತ ಪೋಯಿನ ಇಬ್ರೆ ಬರೋಡೊಂದು ಗೊತ್ತುಂಡು ಆ ಬೊಕದಾನೆ ಆಯ್ದಾನೆ ನೆಕ್ ತೀರ್ಥಯಾತ್ರೆ ವಿದ್ಯಾರ್ಥಿನೇ ಆ ಈರು ಏಪಲ ಪೋಪುನಾರು ಬರುವರೆಂದು ಕಾತುಕೊಳ್ಳುದನೆ ಅತ್ತ ಅತ್ತೆ ಬಾಗಿ ದಾನೆ ಕೈಕಾರು ಪೀಂಟುನಾ ಇದು ನಂಗೆ ಮದುವೆ ಆದ ವರ್ಷ ಏತ ವರ್ಷ ಸಾರ ವರ್ಷ ಅವು ಅತ್ತ ಕೆಲವು ಸಮಯ ಕರಿಂಡಿ ಅಂದ ತುಲಾಗೆ ಎಂಕ್ಲ ಫಿರೋದಿಲ್ಲದ ಸೀರಿದಾರಿ ಮದುವೆ ಆದ ಏಳು ಸಮಯ ಆಗಿ ಅರೆಗೇತು ಒಂಜಿ ವರ್ಷ ಆತಿನ ಆತ್ರಿ ಅಂದು ಅಲ್ಲ ಆನ ಬಡಿದು ಬಂಜಿನಾಳಿಗೆ ಅತ್ತ ಬಂಜಿನಾಲ್ ಆವಡಿ ಇರೇಗದಾನೆ ಅತ್ತಿ ಎಂಕ್ಲೆ ಮದುವೆ ಆದ ಏತು ವರ್ಷ ಕೆಲವು ವರ್ಷ ಕೆಲವು ವರ್ಷ ಅಂಡಿ ಈದಾನೆ ಪೆದ್ದುಗಾಯ ದಾನೆ ಪುಸತಿ ಆ ಪುರ್ಸೊತ್ತು ಈರ್ ಇಲ್ಲಲ್ ಉಲ್ಲರ ಬೊಕ ಸೈದೇನ ಇಲ್ಲಲ್ ಉಲ್ಲರಿ ಬೊಕ ಇಲ್ಲಲ ಕುಲಂಡ ಮಣ್ಣು ತಿನ್ಪುಣ ಮೂಲು ಮೂಜಿ ಬೋರ್ತು ತಿನ್ಪ ಮಾರೈತೆ ಈ ನಮ್ನೆ ತಿನ್ಪ ಈರು ಏಪಲ ದೇವಸ್ಥಾನ ದೇವಸ್ಥಾನ ಅಂದ್ ಪೋಪಾರತ್ತ ಅಂದು ಏಪಲ ಮೂರ್ತಿಗೆ ಪೋಪಾರು ಅಂದು ಇಲ್ಲಲ್ ಇತ್ತರ್ನತ್ತ ಮೂರ್ತಿ ಬೋಪುನಿ ದಾಯಿ ರಡ್ಡು ಜನತ ಜೀವನ ಬೋರ್ಚ ಕಲ್ಲಿಮಾರನ ಮಾತ್ರ ಪನವ ತಿಕ್ಕು ಅವಂದು ಅವು ದಾಲಜ್ಜಿ ಚಂಡಿ ಬೈರಸಬಾರ್ದು ಜೊತೆ ನೋಡಾತ್ರಿ ಅವಂದು ಈರು ಸಡಿತದುಂಡ ಎನ್ನ ಬಂಜಿಲ್ಲ ಒಂಜಿ ಪುರಿ ಕೊಡ್ತದ್ದು ಪುರಿ ಕೊಡ್ಪೇಕೆ ಬಂಗಂಡ ಪುಲ್ಯ ಲಕ್ಕು ಸರಿ ಬೆಲ್ಲ ಎಂಕ್ ಮರ್ಲ ಮಿಜಿಲ ಪುರಿ ಲಕ್ಕು ಅಂಚವನ್ನತ್ ಬಾಲೆ ಪುಟ್ಟುದೊಂದು ಬಂತನ ಅಂಚನ ಇತ್ತೆ ನಿನ್ನ ಕಾಣೆ ಬಣ್ಣದ ಪೋತು ಜನ ದೂರ ಬೋಪೆ ಬಂತೆ ದೂರ ದೇವಸ್ಥಾನ ಗೋಪಾರಂದು ದೇವಸ್ಥಾನಕ್ಕೆ ಬೋಪೆ ಅಂತ ಬಂತೆ ಅಂಚ ದಯಬಿತ್ತಿಳ್ಳಿ ಭಗವತಪ್ಪನ ಸನ್ನಿಧಾನಕ್ಕೆ ಹೋದ್ ಬತ್ತೇನಾ ಬಣ್ಣ ಗೊಂಜಿ ಕಾಡ ಸಾಧ್ಯ ಒಂಜಿ ಕತೆ ನಡತಿನ ವಾ ಕತೆ ಓ ಸತ್ಯರಣ ಕತೆ ಅತ್ತೆ ಬೊಕ್ಕದಾದಿ ನಡತೊಂದು ಬತ್ತೇನಾ ಬಣ್ಣಗೆ ಇಂಕೊಂಜಿ ಕಸ್ತೂರಿ ತಿಕ್ಕಿನತ್ತ ಕಸ್ತೂರಿ ಅಂದ ಬಾ ಕಸ್ತೂರಿ ಏರಿ ಕಾಡಿಡಿ ಏರು ಕಾಡಿಡಿ ಏರು ಕಾಡಿಗೆ ಬತ್ತನಾಲ ಈತ ಗೊತ್ತುಂಡು ಪೂರ ವಿಚಾರ ಗೊತ್ತುಂಡು ಈರು ಮುರ್ತೆ ಮುರ್ತೆ ದೇವಸ್ಥಾನ ಓಡಿ ದೇವಸ್ಥಾನ ಏರ್ ನೊಟ್ಟುಕು ಮೇರೆ ಏರ ಬೋತುನ ಅಲ್ಲಿ ಏರು ಕಸ್ತೂರಿ ಏರು ಅಲ್ಲಿ ಅಲ್ಲಿ ಬರೋಡಿ ಅಲ್ಲ ಕೆತ್ತಂಡಿಗೆ ದೀಪ ಇದು ಇಕ್ಕಿದಾನೆ ಬೆಚ್ಚ ಇನಿ ಬೊಕ್ಕದಾನೆ ಏರಿ ಯಾರು ಕಸ್ತೂರಿ ಕಸ್ತೂರಿ ಏರು ಅಲ್ಲಿ ಐಕ್ಯ ಬಂದ್ಪುಂಚನಾ ಬನ್ನಗ ಬಾಲೆ ಬಲಿಪುನ ಸ್ವರ ಕೇಂಡಿ ಬಾಲೆ ಅಂದಪ್ಪ ಓಲು ಓಲು ಒಂದು ನಾಡಿಯೆ ತೂನಾಗ ಒಂಜಿ ಮಲ್ಲ ಮರತ ಪುದೆಳ್ಳಿ ಈ ಬಾಲೆ ನದಿ ದಿತ್ತೇರಿ ಬಾಲದ ಮೇಯ್ಪುರ ಪಿಜಿನ ಅಗ್ಗಿ ಒಂದು ಇತ್ತಿನಿ ಬಾಲೆ ಬುಲ್ತೊಂದು ಇತ್ತನ ಅತ್ತು ಮಾನೆ ನಿನ್ನ ಬಂಜಿರಿ ಅಂಚಿನ ಕರ್ಲುಪುನ ಅಂತ ಕರ್ಬದ ಸರ್ಲಿಪ್ಪುನ ಏರಿಯಾಗನಲ್ಲಿ ಜೋಕುಲು ಜಾಂಜಿನ ಬಾಲಿನ ತೂತನಕ ಮೋಕೆ ಬಿಟ್ಟು ನಿಗೆ ಇತ್ತೆ ಬಾಲೆದ ಪ್ರೀತಿ ಬೋತುನಿ ಇಕ್ಕೆ ಸನಿಲ ಮಾರಿ ಬತ್ತಿ ನಾ ಎಂಚಿನ ಲಾಡು ಇತ್ತ ಮೂಲು ಜೋಕುಲು ಇಜ್ಜತ್ತ ಐಕೆ ಬಾಡದೆ ನಾ ಈ ಕಸ್ತೂರಿ ಕೈಟು ಕೊರ್ಪೆ ಪೊರ್ಲುಡೆ ಮೂಲು ಸಾಂಕಲಾವ ಬಾರಿ ಬಾರಿ ಪೊರ್ಲುಂಡಿಯೇ ಬಾಲೆ ಒರೆ ಪೊರ್ಲಿ ತೀಯನ ಬುಡಿದಿನ ಕುಸಾಲಿ ನೆಕ್ಕು ಬರ್ಪುಡಿ ಕನ್ನಡ ಬಿಡಿದಿನ ಕುಸಾಲಿ ಕೊರ್ಲಿ ಆತ ಮಾತ ನಿರ್ಜಾದ ಅಲ್ಲಿ ಇತ್ತಿದ್ದಲಿಕ್ಕೆ ಬಾಲದ ಮಾಡ ತುದನಾಗ ಸಂತೋಷ ಆಯ್ನಿ ಅವ ಅಂಚಿನಿ ಅವು ವರ ವರ ಬುಡಿದಿ ಈ ಕಣ್ಣಲ್ಲಿ ಪರಿಚಯ ಆ ಬಾಲಿದ ಸರ್ ಅಂಚದಾನೆ ನಿಂತು ಉಪ್ಪಿನ ಅವಿರೇಗೆ ಗೊತ್ತು ಬಾರಿ ಪೊರ್ಲುಂಡಿ ಬಾಲೆ ಅಯ್ಯೋ ಒಂದು ಬಾಲೆ ಒಂದು ಬಾಲೆ ಬುಡ್ಕೇನೆ ಬುಡ್ಕೇನೆ ಉಂಡಿ ಅತ್ತ ಒಂದು ಬಾಲೆ ಅವ ಅಂದಿ ಓ ಓ ಒರ ಪತುರ್ಲಿಗೆ ಬಾರಿ ಪೊರ್ಲುಂಡತೆ ಮುತ್ತದ ಗಂಟು ಕೊರ್ಪೆ ನಿಕ್ಕೆ ಕೊರ್ಪೆ ಕೊರ್ಪರತ ಓ ಅವೇ ಮುತ್ತದ ಗಂಟಿ ಇನ್ನು ಬರ್ಲುಂಡ ಎನ್ನ ಮದಿಮೆ ಆಯ್ಬೇಕ ಒಂದು ಕರಿಮಣಿ ಮಾತ್ರ ಬೇತೆ ದಾಲಿದ್ದ ಅವು ಇನ್ನು ಬರ್ಲುಂಡ ಎನ್ನ ಕೆಕ್ಕೆಲ್ಲ ಅವು ಅವಿ ಏರೆಗೆ ಬೋಡಿ ವಾ ನಟ್ಟು ಬರ್ದೇಶಿಗೆ ಬಿಟ್ಟು ನಾನು ಏರೆ ಗೊತ್ತುಂಡು ಓ ಮೂಜಿ ಕಾಸ್ತಾಳೆ ನಿಕ್ಕಿ ಬಾಲೆ ಬೊಡ್ತಿ ಬಾಲದ ಕಂಟಲ್ಲಿ ಇತ್ತಿನ ಮುತ್ತುದ ಮಾಲೆ ಬೋಂಡ ಇಂದು ಬಾರಿ ಬೊರ್ಲುಂಡ ಇಂದು ಇಂದು ಇತ್ತಿನ ಏತು ಸಮಯ ಬರು ಇಂದು ಕಡೆ ಮುಟ್ಟ ಬರಂದು ಈ ಬಾಲೆ ಹಣ್ಣೆಗೆ ಸೈನಾಗ ಒಂಜಿ ಬಾಯಿಗೆ ನೀರಿಗೆ ಕೊರಿಯರಲ್ಲ ಅವು ಅವು ಏರೆಗೆ ಬೋಡಿಯ ಪೊಣ್ಣು ಬಾಲೆತ್ತ ಊರಿಯ ಕೊನದೊಪ್ಪುನ ಪೊಣ್ಣು ಬಾಗಿ ಈ ಬಾಲೆನ ಸಾಂಕುಂದಾಂಡ ಈ ಮುತ್ತುದ ಗಂಟಿ ನಿನ್ನ ಕೈಗೆ ಬರ್ಪುಂಡು ಒಂಜಿ ವೇಳೆ ಈ ಬಾಲೆನ ಸಾಂಕುಂಜಾಂಡ ಈ ಮುತ್ತುದ ಗಂಟಿ ಎನ್ನಡನೆ ಇಂದು ಬೋಡ ಇಂದು ಬೋಡ ಎಂಕ್ ಮುತ್ತುದ ಗಂಟಿ ಬೋಡ ಆ ಬಾಲೆ ಏರೆ ಬೋಡಿಯೆ ಪೋದು ತೋಡುಗು ದಕ್ಕಲೆ ಅವೇನು ಅಂದ ಏರು ಸಾಂಕರೆ ತೋಡುಗೆ ಯಾನ ದಕ್ಕುಜಿ ಇಂದು ಯಾನ ಕಟ್ಟಿನ ಅಂಚಿನ ಇಲ್ಲಿ ಈ ಮದಿಮೆ ಆದಿ ಈ ಲಗು ಪೊಗ್ಗಿ ಯಾನ ಪೊಗ್ಗಿ ಬೊಕ್ಕ ಒಂದು ಎನ್ನನೆ ಇಲ್ಲಿ ಅಂದ ನಿಕ್ಕೊಂಜಿ ವಿಷಯ ಬನ್ಪೆ ಇಂದು ಭಗವತಪ್ಪೆ ಕುರ್ನಂಚಿನ ಬಾಲೆ ಅಂಚಾದಿಪ್ಪನಾಗ ಈ ಬಾಲೆನು ಏಪೋಗ್ ಇಲ್ಲ ಪಿದಾಯ ಪಾಡ ಯಾನ ಮರ್ಯಾದಿರಿ ಬನ್ಪೆ ಯಾನ ಬಾಲೆನು ಪೊರ್ಲುಡು ಸಾಂಖ್ಯ ಸಾಂಖ್ಯ ಸಾಂಕೊಡು ಸಾಂಕೊಡು ಮೂಲಿತ್ತಂಡಾಯ್ತ ಪುನತು ಓಡಾವೀರು ಅಂದ ನಿಕ್ಕಿತ್ತೆ ಬಾಲೆನು ಸಾಂಖ್ಯ ನಡಪ್ಲಿ ದೇವ್ರಿ ಎಂಕುಂಜಿ ಬಾಲೆನು ಕೊಡ್ತೇರಿ ಕೈಕಾರು ಗಟ್ಟಿ ಕೊಡ್ತೇರಿ ಆಡಿ ತುಕ ಈ ಕಸ್ತೂರಿ ಎಂಚಾಣ ಮತ್ತೆ ಯಾನ ಸಾಂಕು ಭಗವತಪ್ಪೆ ಕೊರ್ನಂಚಿನ ಪ್ರಸಾದ ಎಂಜಿನ ಓಡೆ ಒಳ್ಳೆ ಕಂಡನಿ ಕರೆ ಮನೆ ಕಡ್ತೀನಿ ಆಯತ್ ಮನ್ವತ್ತೆ ಮಂಗ ನಡಪ್ಲೇ ಬೀಳ್ತು ನಂದ ಬೇರೆ ಎನ್ನೆಲ್ಲ they ಮರ್ಯಾದಿದೆ ಈ ಮೂಲೆ ಉಂತೊಡುಂದಾಂಡ ಆ ಬಾಲೆನ ದಕ್ಕದು ಬನ್ನಿ ಹೋಲಿ ಬಾಲೆನ ದಕ್ಕ ಯಾವ ಪುಸುತಿಚ್ಚಿ ಬನ್ನಿ ಮುತ್ತೇ ಬಾರಂಡಿ ಹೋಲಿ ಹೋಲಿ ಮುತ್ತೆ ಏನು ಮುತ್ತುದ ಬೊಂಬೆನೆ ಪೊಲ್ಲುದ ಪುಳ್ಳಾಲೆ ಕಸ್ತೂರಿನ ಕಾಜುನ ಮಗಲೇ ಕಸ್ತೂರಿನ ಕಾಜುನ ಮಗಲೇ ಆ ಆ ಆ ಮುತ್ತುದ ಬೊಂಬೆನೆ ಪೊಲ್ಲುದ ಪುಳ್ಳಾಲ್ ಪೊಳ್ಳಾಲ್ ಕಸ್ತೂರಿನ ಕಾಜುನ ಮಗಲೇ ಕಸ್ತೂರಿನ ಕಾಜುನ ಮಗಲೇ ತೊತ್ತೈತೋನು ಮಲ್ತೊಂದುಲಾ ಬಿದಡೆ ತೊತ್ತೈತೋನು ಮಲ್ತೊಂದುಲಾ ಬಿದಡೆ ಭಕ್ತಿಡ ದೇವಸ್ಥಾನಗುಲಾ ಭಕ್ತಿಡ ದೇವಸ್ಥಾನಗುಲಾ ತೊತ್ತೈತೋನು ಮಲ್ತೊಂದುಲಾ ಬಿದಡೆ ಭಕ್ತಿಡ ದೇವಸ್ಥಾನಗುಲಾ ಮುತ್ತುದ ಬೊಂಬಿನೆ ಪೊಲ್ಲುದ ಪೊಂಡಾಲ್ ತೂರಿನ ಗಾಜುನ ಮಗಲೇ ಆಯ್ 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 ಸ್ವಾಮಿ ದೇವರೇ ಹಿರಿಯ ರಕ್ಷಣೆ ಮಲ್ಪುಲೆ ಮಾತೆರ್ಲ ಪನ್ಪಿಂಚಿ ಪಾತ್ರ ಈ ಪರಶುರಾಮ ಸೃಷ್ಟಿದ ತುಳುನಾಡು ಜನ್ಮನು ಪಡೆಯೋಡು ಪಂದಾಂಡ ಪೂರ್ವ ಜನ್ಮದ ಪುಣ್ಯ ವಿಶೇಷ ಪನ್ಪಿನವು ಬೋಡಿಗೆ ಅಪಗಾಂಡ ಯಾನ್ ಏತು ಪುಣ್ಯವಂತಿದ ಆದಿಪ್ಪೊಂದು ಯೋಚನೆ ಮಲ್ಪುನ ಯಾನ್ ಮುಲ್ತ ಕಾಜು ವೈದ್ಯರಿಗೆ ಮಗಲಾದ ಪುಟ್ಟಿ ಕಸ್ತೂರಿ ಪನ್ಪಿನ ಪೊರ್ಲದ ಪುದರಿನ್ನ ಅಮ್ಮೆರಿಂಕ್ ದೀತೇರು ಆತ ಮಾತ್ರತ್ತು ಆರ್ ಏಪಲ ಪನ್ಪಿಂಚಿ ಪಾತೆರ ಜೀವನದ ಎಡ್ಡೆ ಪಂದಾಂಡ ದೇವರನ್ನ ಆಶೀರ್ವಾದ ಪನ್ಪಿನವು ಮುಖ್ಯ ಬಾಲೆ ಏಪಲ ದೇವರ ನಡೆ ಪೋಡು ಒಂದು ಐಕ ಬುಡಾದು ಪುಲ್ಲೆಕಾಂಡಿ ಲಕ್ಕದ ಇಲ್ಲದ ಬೇಲೆ ಪುರ ಬೇಗ ಮಲ್ತದೆ ದೇವಸ್ಥಾನಕ್ಕೆ ಪೊಪ್ಪಿನಂತಿನವು ಎನ್ನ ಕ್ರಮ ಅಂಚನೆ ಪಿದಾರ್ದು ಮುಂತದೆ ಹೊತ್ತು ಮಲ್ಪುರದಾಯಿ ಪೋಪಿ ದುಗ್ಗ ರಂಗ ತೂವೆಲ ತೆಂಗುದಿಲ ನಿಜರಂಗಿ ನಿಜರಂಗಿ ಮಗಿ ಮದಿಮಾಲ ಮೋಲಿನ ಮದಿಮಾಲ ಮೋಲಿನ ಅಂಗಕ್ಕೆ ದೈ ಇಂಜಿ ಪುಣ್ಯಮ ತಿಂಗುಲುದ ರಂಗಿ ಅಂಗಕ್ಕೆ ದೈ ಇಂಜಿ ಪುಣ್ಯಮೆ ತಿಂಗುಲುದ ರಂಗಿ ಆ ಪೋಡಿ ಪೋಡ್ತಿ ಎಂಚಿನ ಬುಡೊಂದುಲ್ಲೇರಂದು ಗೊತ್ತುಜಿ ಓಲು ಅಲ್ಪ ಪೋಡಿಗೆ ಬರ್ಚಿ ಪೋಡಿಗೆ ಬರ್ಚಿ ಇಂಕ ಪೋಡಿಗೆ ಆಪುಂಡಿರೆ ಈತ ಜನ ಉಪ್ಪುನಗ ವಾ ಕಾರಣಗಳ ಪೋಡಿ ಹೊಡ್ಚಿ ನಿನ್ನ ಎದುರು ಉಂತುನರಿ ನರಮ್ಮಣಿ ನರಮ್ಮಣಿ ತೆಕ್ಕ ನರಮ್ಮಣಿ ಅತ್ತ ಈತ ಸಮಯ ಮೇರ್ನೊಟ್ಟುಗುಲ್ಲ ಅಂಕ ನರಮ್ಮಣಿಂದ ಗೊತ್ತಾತು ಜಿಮ್ಮೆ ಏನು ಶಬ್ದ ಅರ್ಥಕ್ಕೇನು ಸಾಮಾನ್ಯ ನರಮ್ಮಣತ್ತೆ ಸಾಮಾನ್ ಕೊಂಡೊಬ್ಬನಾರ ತಂಗಾಡಿ ಸಾಮಾನ್ಯತೆ ಸಾಮಾನ್ಯತೆ ಅಸಾಮಾನ್ಯ ಅಸಾಮಾನ್ಯತೆ ಎಂತಕೇನು ಅಸಂ ಯಾನೆ ನರಮ್ಮಾಣನ ಮಟ್ಟದಂತೆ ಬಿತ್ತುಲ್ಲ ಚೂರು ಮಿತ್ತು ದೇವತೆಲ್ಲ ಮಟ್ಟೋರ್ದು ಚೂರು ತಿರ್ ಚೂರು ತಿರ್ತೆ ಮತ್ತೊಡುಲ್ಲೆ ಮತ್ತೆಡುಲ್ಲೆ ಅಂಚಿನಕಲೆ ದಾತ ಮಾಡ್ಬಿಡಿ ನರ್ಭೂತ ಅವಿ ನರ್ಭೂತ ದೇವಮಾನವೇ ಓ ಯಾನ್ ದೇವನ್ ಬುಡ್ನಿ ದೇವಮಾನವೇ ಯಾರು ಯಾನು ತುಯ್ಯರ ತುಯ್ಯರ ಅಡೆ ಮುಗಿಡು ಮುಗಿಂಡೆ ಮುಗಿಂಡು ಎನ್ನ ದೃಷ್ಟಿ ಉಂಡತ್ತ ಓ ಗುಳಿಗ ದೃಷ್ಟಿ ತೂಪಿನ ಇಚ್ಚಾರ್ ತೂಂಡವ ಅಂಚಿಂಚಿ ಪೋಪು ಜಿಂದೆಲ್ಲ ಯಾನು ತೂಪುಣ್ಯ ಪರುಪುಡು ಇತ್ತೊಂದು ಅನ್ನ ಬೋಂಡೋ ಇಜಿನಾರು ತೂಪೇರ್ನ ಉಂತೇತನ ಒಬ್ಬ ಎನ್ನ ತೂಪಾಟಿಗೆ ಅಂಚಿನ ತೂಪಾಟಿಗೆ ಅಂಚಿನ ಎಂಕಿ ವಿಸ್ಮಯ ಅಂದ್ಯಾ ಅಂದಿ ಅಚ್ಚರಿ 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 ಆಶ್ಚರ್ಯ ಆಶ್ಚರ್ಯ ವಿಸ್ಮಯ ವಿಸ್ಮಯ ಜಾಗ ಜಾಗ ಕಾಡು ಸಾಧಿ ಕಾಡು ಸಾಧಿ ನರಮಾನಿನೆಟ್ ಪೋಪುಣ ಸಾಧ್ಯ ಸಾಧ್ಯ ಒಂಜಿ 4 ವರ್ಷ ದುಂಬು ಬರೋಡಿತ್ತೀನಿ ಮುಲ್ಪದ ಅವಸ್ಥೆ ಅವಸ್ಥೆ ತೂವಡಿತ್ತಲ್ಲ ಈ ಕಾಂತಾರ ತೂತನ ಅದು ತೂತು ಇಲ್ಲ ತಂದು ತೋಜ ಮಾಡ ದುಂಬು ಇಂದು ಕಾಂತಾರ ಅಂದಿ ಕಾಂತಾರ ಬಂದ ಕಾಡು ಇದು ಕಾಡತ್ತಿ ಇದು ತೋಡು ತೋಡು ಅಲ್ಲ ಜೋಗರು ಒಬ್ಬ ಇಂಚಿನ ಈ ಜಾಗಡೆ ಒಂಟಿ ಒಂಟಿ ಸಲಗ ಒಂಟಿ ಒಂಟಿ ಪೊಣ್ಣು ಒಂಟಿ ಪೊಣ್ಣು ಒಂಟಿ ಬಂಡ ಒಂಜಿ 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 ಒಂಟಿ ಒಂಜಿ ಬಂಡ ಒರ್ತಿ ನರಮ್ಮನಾಗ ಒಂಜಿಂದ ಮಾಡ್ಬಿಟ್ಟಿರು ಒಂಟಿ ಜಿನ್ನನ ಒರಿ ಒರಿ ನೀನು ತೂನಗ ತೂನಗ ಇದೇ ಬತ್ತ ಇದೇ ಬತ್ತ ತಾತಿ ತತ್ತದ ಬತ್ತನ ನಿಗೆ ಸಾದಿ ಅಂದ ಜೈಜ ಅತ್ತಿಯರ ನೀನು ತಾತಿ ತಪ್ಪಾಯರ ಅದು ಕೊಣತ ಮೂಲೆಯರಲ್ಲ ಬುಡಿಯರ ದಾನಾಲೆ ಕಣ್ಣು ಕೈ ಕಾರಕ್ಕೆ ಬೀಜ ಅಂಚ ತೋಲಾಂಡ ಒಂಜಿ ಪೋಪುಂಡ ಪೋಡು ಒಂಚಾನ್ಲ ತಂತದ ಕೆಲವು ಪೊಣ್ಣುಲೇನು ತಾತಿ ತಪ್ಪವನ ಸಮಾಜದ ಕೆಲವು ವ್ಯಕ್ತಿಗಳು ಉಲ್ಲೇರು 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 ಓ ಇಂಚಿನಾಡೆ ಈತ ಹೊರ್ತಕ ಬಲ ಬಲ ಅಲ್ಪ ನಿಕ್ಕ ತಿಕ್ಕಬೆ ತಿಕ್ಕಬೆ ಆಂದ್ ಬಂಡದ ಆಯ್ ಓಲ ತಿಕ್ಕದು ಬುರ್ದು ಆಯ್ ಹೊರ್ತು ಬರ್ರ ಒಂದೆ ಬರ್ರ ಒಂದೆ ಮೂಳು ಮಂಡಿಗೆ ಬೆಟ್ಟಾಯನಕ್ಕೆ ಲೆಕ್ಕ ಅಂದು ಕೆಲವು ಜಾಗಡಿ ಅಂತೂಪೆ ದಾದಲಿಜಿ ಒಂಜಿ ಡಬ್ಬಿಡ್ದು ದುಡ್ಡು ಎತ್ತಿನಾಕಲೇಕ ಅಂಚಿಂಚಿ ಆ ಪರಿಸ್ಥಿತಿ ಏರೇ ಬರ್ಬಿಡ ಗೊತ್ತಲ್ಲ ಇಂಚಿನ ಸಂದರ್ಭ ಇತ್ತಿನ ಪೊಣ್ಣಗು ಯಾ ಆನಗು ಎಲ್ಲ ನೀನ ಬರ್ರ ಅಂತಾರ ಈ ಅಕ್ಕಲೆಲ್ಲ ಬರ್ಪ ಯಾನು ಬರ್ಪಾಡೆ ಬಲೆ ಈ ಬಂತಾನ ಅಂಚಿನ ದಾಲಜ್ಜತ್ತ ಏನನು ಇತ್ತೀಯನು ಸರಿ ತೂಳಗೆ ಎಂಚೊಲ್ಲ ಜನ ಅಡೆ ಬಲ ಅಡೆ ಬಲ ಅಡೆ ಬಲ ಪಂಡರತ ಆರ್ ಪಂಡರತ ಅಡೆ ಬಲ ದಾದಿ ವಿಷಯಕ್ಕೆ ಬಲ ವಿಷಯಕ್ಕೆ ಸಂತೋಷ ಅಂಡಿ ನಿನ್ನ ನಾನು ತುಯ್ಯ ಎನ್ನ ಬೇಲೆ ಅಂಡಿ ಅಂಡಿ ಅರ್ನ ಬೇಲೆ ಅಂಡಿ ನನ್ನಂಜಿ ಸಂಬಳ ಬೇಲೆ ಬಲ್ಪರೆ ಬತ್ತಿ ತೂಪುಣ ಬೇಲೆ ಅಂಡಿಯ ಓ ಪೊಣ್ಣಗುಂಜಿ ದಾಳ ಅರ್ಥ ಆಪುಜಿನ್ ಮಂಡಿ ಬಜಿ ಮೂಡಿಸಿಬೆ ಗಟ್ಟದ ಈ ಧಾರವಾಡದಲ್ಲ ಅತ್ತಪ್ಪ ಗುಲ್ಬರ್ಗನ తీయనా ఎన్న ಬೇಲಾಡಿ ಅಂದಿ ನಿಘಂಟುಲಾಂಡ್ ನಿಘಂಟಾಂಡ್ ನಿಘಂಟಾಂಡ್ ఇది ఇరిగి నిఘంటాండి ఆ నిఘంటాండి నిఘంటాండి అంది ఏಪ ಮದಿಮೆ ಓ ಏರ್ನ ನಿಘಂಟಾಂಡ್ ಪನ್ನೆದು ಎನ್ನ ಮನಸ್ಸುಡೊಂಜಿ ನಿಶ್ಚಯ ಮಲ್ತೊಂಡೆ ಅವು ನಿಘಂಟ್ ಸತ್ಯವಾನ ಬಾನೆ ನಿಂಡ ತಾಯಿ ಸುಳ್ಳು ಬನ್ನೋಡು ಎಂಕ್ ನಡ ಕೇಳಬೊಂಡ ಮದಿಮೆ ಮದಿಮೆ ಮಸಿರಿ ಮಸಿರಿ ಬೊಕ್ಕ ಸಾವು ಸುಡುಗಾಡು ಅವು ನಿಕ್ಕು ಅವು ನಿಕ್ಕು ಅವು ಪೂರ ನಿಕ್ಕವ್ರು ಕ್ರಮಕ್ಕುಲು ಕ್ರಮಕ್ಕುಲು ಅವು ಅವು ಅಡೆ ಬರಕಿ ಮದಿಮೆ ಮಸಿರಿ ಬೊಡೆದ್ದಿ ಜೋಕುಲು ಓವುಲ ಓವುಲ ಆತ ಜೀತೆ ಹಾ ಒಂಜಿ ಒಂಜೆ ಒಂಜಿ ಆತ ಒಂಜೆ ಒಂಜಿ ಮದಿಮೆ ಆತ ಜಾರಿ ದಾದಿ ಮದಿಮೆ ಒಂಜಿಲ ಆತ್ಜಿ ಅಂದಿ ಅಂತಂದ ಆರ ಮನಸ್ಸಿಕ್ಕಿಂದತ್ತು ಮನಸ್ಸುಂಡು ಅತಿ ಇತ್ತು ಸಮಯ ಅದು ದಾಯಿ ಆಯಿಜಾರು ನಿನ್ನನ್ನು ತುಯನೋ ಅಂದೆ ನನ್ನ ಅಪ್ಪೆ ನನ್ನ ಅಪ್ಪೆ ದಾದಿ ನಿನಗೆ ಪರಕಿತ್ತು ನಿನ್ನ ತೂಯಿಬು ಕಾಪು ನಿಂದು ಅಪ್ಪೆಂದು ಮಣ್ಮಣ ನಿರ್ಧಾರಕ್ಕೆ ಬರೋಡ್ದಾಡ ಒಂಜಿ ಸಂದರ್ಭ ಕೂರ್ದು ಬರೋಡತ್ತ ಅಂದು ಇತ್ತ ಕಾಲ ಕೂರ್ದು ಬರ್ತದೆ ಎಂಕ್ ನಿನ್ನ ಮನಸ್ಸದ ವಿಷಯ ನಿನ್ನ ಪಂಡ್ರೊಂಡು ಪಣಪುಡಕ್ಕೆ ದುಂಬು ಎಂಕ್ ನಿನ್ನ ಪರಿಚಯ ಮಗಳಿಗೆ ನೆಲೆ ಪನದೇವರೇ ತೇಜದಾರಿಗೆ ಅಯ್ಯೋ भगवती पूजे करी तेरे पत्ते के वनद भगवती पूजे करी तेरे पत्ते के भगत भगवती पूजे करी तेरे पत्ते के ಲೆಪ್ಪು ಎಂಕ ಒಯ್ಪು ಒಯ್ಪು ಅಲ್ಲ ಕೈಕ್ ಮೈಪು ತಿಕ್ಕಿಂಡ ಬಂಗ ಸೂಜಿ ಕಲ್ಲನ ಕರ್ಪ ಅಂಚ ಒಯ್ಪುಡ ಅಂಚಾಲ್ನ ಲೆಪ್ಪು ಏನೋ ಅಂಚಿ ಒಯ್ತಡಿ ನಮಸ್ಕಾರ ಅನ್ಬಿಡ್ತಿ ಒಂದು ದೂರ ಹೋಗ್ತದೆ ಬಾತೆರಡು ಇದೆ ಅಂದು ಪೊಣ್ಣುಲ್ಲ ಕೈತಡೆ ಬರೀರ ಬಲ್ಲಿ ಆನಲು ಏರು ಬರುಡಕ್ಲ ಕೈತಡೆ ಒಂದು ದೂರ ಹೋಗ್ತದೆ ಬಾತೆರಡು ಒಂದು ಬರುಲಿಯಾ ಏಪ ಬತ್ತೀನಿ ಯಾನು ಯಾನು ಬತ್ತೇನೆ ಕೈ ತಡಿತ್ತೆ ಅಂಚು ಬತ್ತನೆ ಕೈ ಅಂಚು ಹೋಯ್ನ ದೇವರ ಸೃಷ್ಟಿ ಅವೇ ಆನೆ ಪೊಣ್ಣು ಪರಸ್ಪರ ಆಕರ್ಷಣ ಕೇಂದ್ರ ಬಿಂದು ಪೊಣ್ಣನ ತುನಗ ಆನಗ ಆಕರ್ಷಣ ಆಗಿಲ್ಲ ಆನನ ತುನಗ ಪೊಣ್ಣಗ ಆಕರ್ಷಣ ಆಗಿ ನೋಡ ಮಕ್ಕಳಿಗೆ ಮಾರಕ ರೋಗ ಉಂಡು ಲೆಕ್ಕ ನಿಕ್ಕ ಹುಷಾರಿಜ್ಜ ಕೈತಡೆ ಬರೋಡು ಏರಿನ ಒಂಜಿ ಪೊಣ್ಣನ ಕೈ ಬತ್ತಿನ ಆನನ ಕೈ ತಡೆ ಬರ್ಪುನ ತಪ್ಪುದಾಲ ಇಜ್ಜಿ ಆನೆ ಇತ್ತ ನಿಗಂಟಾದಿ ಪುಡ ಪುಟ್ಟುನ ಆನೆ ಇಂಚಿನ ಆನಂದಿ ಇಜ್ಜಿ ಬೊಕ್ಕತಾಪುಣೆ ಒಂಜಿ ಪೊಣ್ಣಾಗಿ ಏತ ಜನ ಆನಲೊಂದು ನಿಕ್ಕೊತ್ತುಂಡ ಆ ಇನಿಕೆ ಒಂಜಿ ಆನಗಿ ಏಳರೆ ಪೊಣ್ಣುಗೆ ಅರ್ಧ ಅರ್ಧ ಬುಕ್ಕೊಂಜಿ ಪುಣ್ ಒಟ್ಟುಗೆ ಏಳರೆ ಪೊಣ್ಣು ಆಣು ಬಂಡ ಒಂದು ಪೊಣ್ಣ ಆಣು ತೀರಬೋಪಿ ಈ ಪೊಣ್ಣು ಎನ್ನಿ ಬಲ ಮನಸ್ಸುಡಿ ಆಣು ತುದು ಓ ಮೆನೊಟ್ಟಿಗೆನೆ ಎನ್ನ ಮದಿ ಮ್ಯಾಪುಂಡು ಪಣ್ಣದ ಅಲ್ಪ ಕಣ ಕಟ್ಟು ಬಲೆ ದಾತಲ ಒಂಜಿ ಕಾರಣದ ಹೊದು ತತ್ತೇನೆ ಒಂಜಿ ಬೋಣ ಪಿರೊಂಜಿ ತೀರ ಬರ್ಪಿ ಅವು ಬಾರಿ ಮುಟ್ಟ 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 ಬತ್ತದಿಪ್ಪುಡು ಅವಳ ದಾನ ಕಾರಣಕ್ಕೂ ತತ್ತಬೋದು ತತ್ತಬೋದು ಏತಾಣ ಅಂಡಡೆದಿ ರಡ್ಡು ಬೋಣ ರಟ್ಟು ಕಡತದ ತತ್ತು ಅಂಚೆನೆ ಒರ್ತಿ ಪೊಣ್ಣಗೆ ಏಳಾನುಗೆ ಅಟ್ ಏರ ಒರಿ ಆಪುಣೆ ಅಟ್ ಯಾನು ಒರಿ ದಾಯಾರವಲ್ಲಿ ಅವ ಅರ್ಧ ಒಡೆಯಂಡಿ ಅರ್ಧ ಐಕಲ ಕಾರಣ ಉಂಡು ಮದಿಮೆ ನಿಗಂಟಾದಿ ಮದಿಮೆದ ಮಂಟಗು ಮಂಟಪಗು ಬರ್ಪುಣ ದಿನ ಮದಿಮೆದ ಮಂಟಗು ಬರ್ಪುಣ ದಿನ ಒಂಜಿ ಸುದ್ದಿ ಬರ್ಪುಣ ಊರುಡು ಆಣನ ಪೊಣ್ಣನ ಅಮ್ಮೇರು ತೈತೇರಿ ಅಂಚಾದಿ ಮದಿಮೆ ಮುಂದೂಡಲಾಯಿತು ಅವು ಮುಂದೂಡುದು ಮುಂದೂಡುದು ಮದಿಮೆನ ಆ ಒಂದೇ ಇಪ್ಪಣೆಂದಲುಂಡು ಅವು ಅರ್ಧ ಅಂದ ಲೆಕ್ಕ ಅಂಚ ಏಳರೆ ಆಯ್ತಾ ಏಳರೆಟ್ಟು ಯಾನೂರಿದ್ದಾರೆ ಬಲ್ಲಿ ಪಣ್ಣ ಪಾತ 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 ಪಾತಿನ ಈ ಏರ ಮಗಳು ಕಾಜು ಬೈದೇರಿ ಗೊತ್ತು ನೀರಿಗೆ ಯಾರಿಗೆ ರಾಜು ಕಾಜು ಮಾರುನಾರ ಅಂಚತ್ತಿ ಕಾಜು ಬೈದಿ ಮೂರ್ತದ ಮೇಲೆ ಮಲ್ಪೆರತ್ತೆ. ಹಾ ಹಾ ಕಾಜು ಬೈದ್ಯ ಆರ್ನ ಮಗಲಿ ಯಾನು. ಓ ಹೋ ಅಂದೆ ನಿನ್ನ ಪುದಾರಿ ಕಸ್ತೂರಿ. ಅವ ಎಂಚಿನ ಪುದಾರಿ ಎಂಚಿನಗೆ ಕತ್ತೇರಿ ಕತ್ತೇರಿ ಕೊಂಡಾಗ ಒಂಜಿ ಪುದಾರಿಗೆ ನಿನ್ನ ಕೆಬಿಕ್ ಸೀಸ ಹೇಳ್ತು ಬೈಪರೆ. ಏ ಎತ್ತು ಪೊರ್ಲದ ಪುದಾರಿಯ ಅಂದ ಕಸ್ತೂರಿ ಅಂದ ಪರಿಮಳೋಡು ಐದು ಮಿಕ್ಕನ ಪರಿಮಳ ಇಜ್ಜಿಗೆ ಕಸ್ತೂರಿ. ನಿನ್ನ ಪುದಾರ ಪುದಾರ ಬಾರಿ ಪೊರ್ಲು ಅಂದೆ ದೇವಸ್ಥಾನಕ್ಕೆ ಪೂಜೆ ಮಲ್ಪಾಯರಿ ಪೂಜೆ ಮಲ್ಪಾಯರಿ ದೇವರಿಗೆ ಪೂಜೆ ಭಟ್ರು ಮಲ್ಪರ ಪೂಜೆ ನಾನು ತೂಡು ಆಶೀರ್ವಾದ ನೋಡು ಉಂದು. ದೇವಸ್ಥಾನಕ್ಕೆ ಫೋನ್ ನಕ್ಕಳಿಗೆ ಆಶೀರ್ವಾದ ಇಜ್ಜ ಚಿಂದತ್ತು ಆಂಡಲಿ ನಮ್ಮೇರು ಬಂತೇರು ದೇವರ ಲೆಕ್ಕನ ಕಂಡನಿ ತಿಕ್ಕೊಂಡು ಬಂದಾಂಡ ಏಪಲ ದೇವಸ್ಥಾನಕ್ಕೆ ಪೋಡು ಉಂದು. ಅಮ್ಮೇರಿಗೆ ಅನುಭವ ಉಂಡು ದಾದಿ ಅಮ್ಮೇರಿಗೆ ಅನುಭವ ಉಂಡು. ಇತ್ತ ದೇವಸ್ಥಾನಕ್ಕೆ ಫೋನ್ ನಕ್ಕಳಿಗೆ ಮದಿಮೆ ಇಜ್ಜ ಇಜ್ಜಪ್ಪಗ ಇಪ್ಪುಂಡು. ಅವೆಂಚ ತಿಕ್ಕಿನಪ್ಪ ಕಂಡನಿ ಅವೆಂಚ ಅವು ಗೊತ್ತು ಜಂಕ್ ಅಮ್ಮೇರ್ನಾಗ ನೋಡಿತ್ತು ನೋಡಿತ್ತು ಎಂಕ ಅಮ್ಮೇರು ಪಲ್ಲೆಕ್ಕ ಕೇನುಡು ಸೈಕ್ಯಾನ ಅಮ್ಮೇರು ಪಂಡಲೆಕ್ಕ ಪೋಪಿನ ಆತೆ ದೇವಸ್ಥಾನಕ್ಕ ಅಂದೆ. ಈತ ದೇವಸ್ಥಾನಕ್ಕೂ ಹೋದು ದೇವರಿಗೆ ಪೂಜೆ ಕಟ್ಟವ ದೇವರೇ ಬತ್ತಂಡ ಅಲ್ಲ ನಿನಗೈತಡೆ ದೇವೇರು ಬತ್ತಂಡ ತದನ್ಪ ಆತಮಲ್ಲ ಭಾಗ್ಯವಂತ ಧ್ಯಾನ ಅವರ ಸಾಧ್ಯ ಉಂಟೆ ಪಲ್ಲೆ ಏರ್ ಬಣ್ಣ ಈ ಭಾಗ್ಯವಂತಿ ಅಂದೆ ತಾಯಿಗೆ നടത്തലാണ് ಎಂಕಲ ಮರಳುಂಡು ಮರಳಿ ಜೋರುಂಡು ಜೋರು ಹೋಗ್ಯಾ ಮರಳು ಅವು ಮರಳತ್ತಿ ಮರಳನ್ನು ಬಂಡ ಪೆಟ್ಟಿ ಸುತ್ತು ಕಮ್ಮಿ ಆದಿ ಪೆಟ್ಟು ಕಮ್ಮಿ ಮರಳತ್ತಿ ಹವ್ಯಾಸ ಎಂತ ಕೆಲವು ವರ್ಷ ಒಂಜಿ ಏಳೆನ್ಮ ಪತ್ತ ಆಟ ತೂಪಣಕ್ಕೆ ಉಳ್ಳೇರಿ ಅಕ್ಕಲೇನೆ ಬೊಕ್ಕರಿಗೆ ಪರಿಚಯ ಮಾಡ್ಕೊಂಡು ಬಿರುಮಲ್ಲ ಆಟದ ಮರಲಿ ಆಟದ ಮರಲಿ ಬಂಡದಾನೆ ಅವಳು ಕುಟ್ಟು ಕುಂಟು ಬಿಚ್ಚದ ಇದು ಬಲಿಪೇರು ಹವ್ಯಾಸ ಭ್ರಮೆ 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 ಐದು ತೂಪಣಂಗೆ ಭ್ರಮೆ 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 ಎಂಕಲ ದೇವಸ್ಥಾನ ಹೋಗ್ಬಿಡಂಗೆ ಅಭ್ಯಾಸ ಯಾನೆ ಅವು ಏಪೋ ಪೋಪೆಂದು ಪಂಡ್ರಾಪುಜಿ ಪಂಡ್ರಾಪುಜಿ ಎಚ್ಚರಿಕೆ ಬೆಟ್ಟಕ್ಕೆ ದೇವಸ್ಥಾನಕ್ಕೆ ಹೋಗು ಜೋರು ಸುರಾಂಡ ಪೋಪು ನಡಿಗೆ ದಾದ ಸುರಾಂಡ ಅವೇ ಪೋಡುದು ಬಂದ್ಬಿಡ ಮನಸ್ಸಾಂಡ ಮನಸ್ಸಾಂಡ ಪೋಪೇಣ ಇಲ್ಲಿಲ್ಲ ಪೋಯತ್ತ ಇನ್ನು ಪೋಯತ್ತ ಪೋಯಣ ದೇವಸ್ಥಾನದ ಉಲಾಯ್ ಪೋತುಚಿ ಉಲಾಯ್ ಪೋತು ಯಾನೆ ದೇವಸ್ಥಾನದ ಉಲಾಯ್ ಪೋಪಣ ಬಾರಿ ಕಡೆ ದಾದಿ ಅರ್ನ ಕ್ರಮಣಂಚನೆ ಎಲ್ಲ ಕ್ರಮಂಚೆ ದಾಟದ ಕೇಂದ್ರಚಿ ಅವ ಹಾಗಾಗಿ ಇಷ್ಟ ಇಲ್ಲ ಅಂದಿ ಯಾನ ಫಿದಾಯಿ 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 ಇದೇ ತಿರ್ಕೊಂಡು ಪುನಃ ಮಾತೆರ ಬತ್ತು ಹೋದ ಉಲಾಯ್ ಬೋಡ ದೇವಸ್ಥಾನ ಪ್ರದಕ್ಷಿಣೆ ಒಂಜಿ ಸುತ್ತು ಬತ್ತೆ ರಡ್ಡು ಸುತ್ತು ಬತ್ತೆ ಮೂಜಿನ ಸುತ್ತುಗು ಪೋಪೆಣೆ ದಾದಂದು ಕೊತ್ತುಚ್ಚಿ ದಾದಂಡು ಎಂಕ್ ಕಣ್ಣಿಗೆ ಮಂಜಲ್ದ ಪುಡಿ ಅವು ಕೆಲವು ದೇವಸ್ಥಾನ ನೋಡು ಮಂಜಲ್ದ ಪುಡಿ ತಟ್ಟೆ ಹಿಡಿದು ಪ್ರಸಾದ ನೀರ್ನ ತಟ್ಟೆ ಮೇಲ್ಗೆ ಗಾಡಿಗೋಲು ಪುಂಡ ಅಂದತಿ ಏರ್ನೇನು ಮಾಡ್ಪುಡಿಯ ಮಂಜಲ್ದ ಪುಡಿ ಎಂಕಾಯಿನ ಅನುಭವ ಮೂಜನ ಸುತ್ತಗೂ ಪಿರಾವುಡೆ ತಿರ್ಗೋದು ಬಣ್ಣಗ ಮಂಜಲ್ದ ಪುಡಿ ಕಣ್ಣಿಗೆ ಬಿರ್ಕಲೆ ಕಾಂಡಿ ಕಣ್ಣು ಮಯ ಮಯಾಂಡಿ ಡಬ್ಬ ಅದೇಗೆ ಪೂರ್ಣಿ ಅಯ್ಯೋ ಸೀದಾ ಮೂರ್ಜೆ ಮತಿ ತತ್ತಲು ಮೂರ್ಛೆ ಮೂರ್ಛೆ ಮತಿ ತತ್ತಲು ಮತಿ ತತ್ತಲು ಆ ಪುರ್ತುಗು ಆಕಾಶವಾಣಿ ಪ್ರದೇಶ ಸಮಾಚಾರ ಓದುತ್ತಿರುವವರು ನಿರೀಕ್ಷಿಸಿ ಆಕಾಶವಾಣಿ ಆಕಾಶವಾಣಿ ಬಂದ ಅಶರೀರವಾಣಿ ಹಾ ಕೇನಂದಿ ನಾವು ಮಿತ್ರದೆ ಏನಾನೆಲ್ಲೆತ್ತೀನಿ ಮಗನೇ ಅಮ್ಮೇರು ಬತ್ತೀನಿ ಮಗೆ ಒಡೆ ಬೋತೆ ಎನ್ನಾರೊಂದು ಬತ್ತೀನಿ ಮಗನೇ ಕೂಡ ಅಮ್ಮೆ ಬೀರ ತಿರುಗುದು ಏಳು ಮಗ ಏಳು ಏಳು ಮಗ ಏಳು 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 ಜನ ಆರು ಪೋಪಿನ ಏಳು ಏಳಾರಕ್ಕೆ ಪೋಪಿನ ಲಕ್ಕ ಮಗ ಎಂಕಿ ಕನ್ನಡ ಸರಿಗಟ್ಟ ಬರಂದು ಅವು ದೇವರ ಭಾಷೆ ಅವ ದೇವರನ ಭಾಷೆ ಅವು ಪಂಪೆ ಯಾಲ್ಲ ನಿನ್ನೆಲ್ಲ ಕರೆ ಪಂಡೆ ಇಂಗ್ ಗೊತ್ತಾಪು ಇವು ಭಾಷೆ ಲಕ್ಕು ಮಗ ಲಕ್ಕು ಲಕ್ಕು ಮಗ ಲಕ್ಕು ಅವು ಹೊರವರ ತೆಲುಗುಡು ಬಾತಿರ್ಬೇಕು ದೇವರು ಪೋಗು ಮಗ ಪೋಗು ಅವಳು ಒಂಜಿ ಬೇತೆ ಭಾಷೆ ಅವು ಒಂದು ಪಂಡ್ರೆ ಯಾರನ್ನ ಅವು ದೇವರಿಗೆ ಇಷ್ಟ ಆಯ್ನ ಭಾಷೆ ದಾದನ್ ಎನ್ನಾತಿಗೆ ಮನಸ್ಸಿನ ಪ್ರಶ್ನೆ ಪಾಡಿ ಎನ್ನೆ ಏನನ್ನ ನಾಡೊಂದು ಭಕ್ತಿದಿ ಬತ್ತೊಂದುಲ್ಲಲೆ ಆಲ್ನ ಆಸೆನ ಕೈಗೂಡ್ಯಾರೆ ಈ ಪೋಲ ಮಗ ಎದುರು ಪೋಲ ಅಲೆಗೆ ತಿಕ್ಕಲ ಓ ದೇವರು ಈ ದೇವರು ಯಾರ ಬಂಡ ಭಗವತಿ ಅಪ್ಪೆ ಭಗವತಿ ಅದು ಪೋಡು ಅದು ಪೋಡು ಬಂಡ ಅರೆಗೆ ಈ ದೇವರನ್ನ ದಿಂಜ ಭಕ್ತಿ ಅಂಡ ದೇವಸ್ಥಾನದ ಬಾಕಿಲೊಂಚಿಂದೆ ಅಂದಾಜಾಪುಜು ಅಂಚ ಆರ್ ಬಂಡರು ಪೋವು ವೃತ್ತಿಯನ್ನ ಪರಮ ಭಕ್ತಿದಿಡೆ ಬತ್ತೊಂದುಲ್ಲಲೆ ಈ ಆಲೆಗೆ ಸಾದಿಡೆ ತಿಕ್ಕಲ ಆಲ್ನ ಇಷ್ಟಾರ್ಥ ನಡಪದ ಕೊರ್ಲ ಅಂತ ಬಂಡೇರಿ ಅಂಚ ದೇವದೂತೆ ಅದು ದೇವ ಮಾನವೇ ಅದು ಇಡೆ ಬತ್ತರೆ ಏರಿನ ಎಣ್ಣೆ వచ్చి ಕಣ್ಣಿಗೆ ಆನು ತೋಜುನ ಎಂಗಲ್ಲ ಈ ಊರ್ದ ಕರ ಊರ್ದ ಮಂತ್ರುಲು ಮಂತ್ರುಲು ವಿಷಕಂಠೆ ಎನ್ನ ಪುದಾರಿ ಯಾವಂತ ಮಂತ್ರಿ ಆದ ಬತ್ತರೆ ಪುದಾರ್ಡೆ ಉಂಡಾರ್ನ ಪುದರೇತು ಪೊರ್ಲು ಅಂಚನೆ ಉಲ್ಲೇರಾರು ವಿಷಕಂಠೆ ದೇವರಾದಿ ಆಡಬೈತೆ ನಿನ್ನ ಇಷ್ಟಾರ್ಥನು ಸಿದ್ಧಿ ಮಲ್ಪೇನೆ ಪೊಣ್ಣುಲು ಪೊಣ್ಣುಲು ದೇವಸ್ಥಾನಕ್ಕೂ ಹೋಗ್ಬಿಡದಾಯೇ ದೇವರ ಕಂಡನೆ ತಿಕ್ಕೊಂಡು ಬಂತಿನ ಆಸೆ ಅತ್ತ ಅತ್ತ ಅಂದು ದೇವರ ಸಾಧನೆ ತಿಕ್ಕೇರ್ದಾಡ ಪಿರಾಡೆ ಹೋಗ್ಬಿಡ ಅಗತ್ಯ ಉಂಡ ಅಗತ್ಯ ಉಂಡ ಸಾರಾಯಿ ಉಂಡ ನಿನ್ನಡ ಹಾಕ ಮಂಡೆ ಅಂಡಕಾಯಿ ಅಂಡಕಾಯಿ ಅವು ಬೊಕ್ಕ ತುಕ್ಕ ಇತ್ತ ಯಾನ ನೀನು ದೇವರಾದ ಬತ್ತದ ಹೊಣ್ಣೊಂದುಲ್ಲೆ ನಿನ್ನ ಇಷ್ಟಾರ್ಥೋ ಯಾನ್ ನಡಪದ ಕೊರ್ಪೆ ಈ ಏನನೆ ಮದಿಬೋಡಿ ಯಾನ್ ನಿನ್ನ ಮದಿಮೆ ನಿನ್ನ ಅಮ್ಮೆರಿಗೆ ನೆರಿಯಣ ನಿನ್ನ ಅಪ್ಪಗೆ ನೆರಿಯಣ ನಿನ್ನ ಕುಟುಂಬದಲ್ಲ ಬಂಡೇನ ನಿನ್ನ ಬಣ್ಣ ಇಟ್ರೆ ಅತ್ತೆ ಚಿಂತ ಬಂಡಾನೆ ನಿನ್ನ ಮೋನೆ ಇತ್ತ ಮದಿಮೆ ಅಪ್ಪನ ಕೇಣ್ಣ ಏರಿ ಅವ್ರಿ ಆಣು ಏರ್ರ ಕೆಣ್ಣಿ ಪೊನ್ನಡ ಪೊನ್ನಡ ಆಣು ಮದಿಮೆ ಅಪ್ಪನ ಕೇಣಂದ ಪಕ್ಕದ ಕಾಯಿ ಗುಬ್ಬಡ ಕಟ್ಕೊಂಡಂದಿಗೆ ನೋಡ ಅಂಚತ್ತಿ ಪೊನ್ನಡ ಆಣ ಕೇನವು ಕ್ರಮನೆ ಆಂಡ ಎರಡು ಕೇರಳು ಪನ್ಪಿನ ಉಂಡತ್ತಿ ಇತ್ತು ಈರಿ ಓಲಿ ಯಾನು ಓಲಿ ಎನ್ನಡ ಬತ್ತೀರಿ ಇಂಚಿನ ಬಾದರಿಕೆ ಏನೋಲಿ ಎಲ್ಲವರ ಈ ಪೊನ್ನತ್ತ ಅಂದು ಯಾನತ್ತ ಅಂದು ತಪ್ಪು ಅಂಚತ್ತಿ ಒಂಜಿ ಊರ್ದ ಮಂತ್ರಿ ಇಲ್ಲದುಲ್ಲರೀರು ಒಂಜಿ ಊರ್ದವರಿ ಬಡಪತ್ತದಾಯನ ಮಗಲು ಯಾನು ಎನ್ನ ಕೈ ತಡೆ ಬತ್ತದಿಗೆ ಇಂಚ ಬಾತರೆ ಸಮತ್ತು ಮದಿಮೆ ಪನ್ಪಿನವು ಆವಡು ಬಂದಾಂಡ ಇರುವೇರ್ನ ಮನಸ್ಸುಲ ಒಪ್ಪಿಗೆ ಬೋಡು ಈರಿನ ತುಂಡಕ್ಕೆ ಮದಿಮೆ ಆವಡು ಮನಸ್ಸು ಬರ ಸಾಧ್ಯ ತುತ್ತೂರಿ ತುತ್ತೂರಿ ಕಸ್ತೂರಿ ಆರ್ ಮಂತ್ರಿಲು ಓಡೈನಾಥ ಉಂಡು ಅಂದು ಇಂದು ಯಾನ್ ನಿನ್ನ ಪಾತ್ರ ರೂಪಾಯಿ ಅಂದು ನಿನ್ನ ಜನ್ಮ ಜನ್ಮಾಂತರದ ಪುಣ್ಯ ಬಲ ಎನಲೆಕ್ಕಂತನ ವ್ಯಕ್ತಿ ನಿನಲೆಕ್ಕನ್ನ ಬರ್ತದೆ ಇನ್ನೇನು ಕೇಂದ್ರ ಇಚ್ಚಿ ನಾವು ಇಂಚಿಡಕ್ಕಲ್ಲ ಆಂದ ಬಣ್ಣ ನಿನ್ನನ್ನು ತುಮ್ಮುನಗಳು ಏತು ಜನ ಯಾನಿದ್ದಾಯಿ ನಿನ್ನ ಮನಸ್ಸನ್ನು ಒಲಿಸದೆ ಪರಿವರ್ತನೆ ಮಾಡ್ತದೆ ಒಲಿದು ಬಾ ಒಲಿದು ಬಾ ಒಲಿದು ಬಾ ನಾಯ್ಮರಿ ಒಲಿದು ಬರ್ಪಿನಿ ಮಾನಗಟ್ಟಿನಲ್ಲಿ ಪಾಪರಿದ್ದೆ ಬಂತು ಅಲಂಕಾರ ನಿಕ್ಕೆ ಅಹಂಕಾರ ಸೊರ್ಕುದು ನಾಳೆ ಸೊರ್ಕುದು ನಾಳೆ ನಿನ್ನ ಸೊರ್ಕುಡು ಸಿರ್ಕಾರ ಎಂಕ ತೆರಿಯು ನಯ ವಿನಯಡು ಸಜ್ಜನಿಕೆಡು ಪಾತ್ರ ಪಾಯ ಎನ್ನ ಪಾತ್ರಡು ಜೀರ್ಣ ಮಲ್ಪರ ನಿಕ್ಕ ಅಸಾಧ್ಯ ಯಾನು ಮನಸ್ಸು ಮಲ್ತಂದಾಣ ನಿನ್ನ ಅಪ್ಪೆಗೆ ನಿನ್ನ ಅಮ್ಮೆರಿಗೆ ಪುಟ್ಟು ಜನ ಮಲ್ಪ ಆಣ ನಿನ್ನ ಕೇಂಡೆ ಇಯಾದೆ ಬಲ ಅಂದೆ ಬರ್ಪುಜಾನ Hey! ಊರ್ದ ಮಂತ್ರಿಲ ವಿಷ ಕಂಟರಿ ಈ ಪ್ರಾಯಡು ಇಂಚಿನ ಬೇಲೆ ಬೋಡೆ ಇರೇವಿ ಬೋಡಂದು ಯುವರಾಜೆ ಅಂದೆ ರವಿಕೀರ್ತಿ ಅಂದೆ ಈ ಪ್ರಾಯಡು ಈ ಬೇಲೆ ಬೋಡ ಅಂದಕ್ಕೆ ಈ ಬೇಲೆ ಬಣ್ಣ ಆ ಬೇಲೆ ಪೊನ್ನನ ಸೆರಗು ಕೈಪಾಡ್ದು ಇಪ್ಪನು ಏರು ಈರೆ ದಾಯಿ ದಾಯಿ ದಾಯಿಗೆ ತೋಜ ಇತ ತೂಯಿನ ಯಾನಯ್ಯ ಯಾನೆ ಇತ ನಿನ್ನ ಸಮಸ್ಯೆವು ನಿನ್ನ ಸಮಸ್ಯೆ ಪೊನ್ನನ ಸರಂಗ ಕೈವಾಣ ದಾಯಿ ಅವು ತೂನನಿಕ್ಕೆ ದಾನ ಆಪುಜಿ ಇರೆಗ್ ದಾನ ತಪ್ಪು ಮಲ್ಪುನತ್ತೆ ಅವಳ ಈ ರೋಜ್ ಇಂಚಿನ ಬೇಲೆ ಮಲ್ಪೋಲಿಯ ಚೆಕ್ ಸೆರಗು ಸೆರಗು ಕೈ ಬಾಡ್ನೆಕ ಅರ್ಥ ತಪ್ಪ ಈ ಈ ಸೀರೆಗೆ ಎತ್ತಂದಕ್ಕೆ ನಾವು ಎಂಕಲ್ಲ ತಪ್ಪ ಬನ್ಯ ಬನ್ಯ ಸೆರಗು ಕೈ ಬಾಡ್ನ ತಪ್ಪತ್ತು ಸೆರಗು ಬತ್ತದ ವೈಪುಣ ತಪ್ಪು ಬುಕ ಏರು ಹೋಯ್ತನೆ ಲೋಕದ ಜನಗಳು ತುಂಡ ಬಣಯರ ಮಂತಿರ್ಲು ಪೊನ್ನ ಮರಲಿರು ಚೆಕ್ ಏನೋ ನೀ ಅರ್ಥ ಮಲ್ತೊಂದು ಈ ಅಂಕಲ್ ನಾ ಊರ್ದ ಅರಸುಳ್ಳ ಮಗೆ ಅಂದು ನನದ ಉತ್ತರಾಧಿಕಾರಿ ಅತ್ತ ಬೊಕ್ಕರಲ ಮಿತ್ತೆ ಗಂಭೀರ ಆರೋಪ ಬಣ್ಣಗ ಸಾವಿರ ಸರ್ತಿ ಯೋಚನೆ ಮಾಡ್ಬೋದು ಸಾವಿರ ಸರ್ತಿ ದಾದ ಮೂಳು ಕಣ್ಣಿಗೆ ತೋಜಿನವು ಪೂರ ಸತ್ಯ ಅತ್ತಿಯ ಕೆಬಿಟ್ಟು ಕೇನವು ಪೂರ ನಿಜ ಅತ್ತು ಸತ್ಯ ಮಾಡ್ಬಿಡೋಗಿ ಬೇತನೆ ಪುಡು ಆಳವಾದ ಅಧ್ಯಯನ ಮಲ್ತಲ್ಲ ಶೋಧನೆ ಮಲ್ತಲ್ಲ ಮಾತ್ರ ಯಥಾರ್ಥ ತಿಳಿದು ಬರ್ಬಿಡು ಪಣಪುಡಕ್ಕೆ ಉದಾಹರಣೆ ಅದು ಪಣಪುಂದಾಣ ಒಂಜಿ ತಾದೆ ರಡ್ಡು ಜನ ಪೋಂದಿಪ್ಪೇರು ಪೋಂದಿಪ್ಪುಡಗ ಒಂಜಿ ಜಾಗಡು ಗುವೆಲ್ಡಿ ಮಾತ್ರಲಂಚ ಬಗ್ಗದ ತೋಂದುಳ್ಳೇರು ಗುವೆಲ್ಲ ಉಳಾಯಿ ಈ ತಾದೆ ಬೋಬಡಕ್ಕಲ ತುಯ್ಯರು ಇಂದು ದಾತಪ್ಪ ಅಂದು ರಡ್ಡು ಜನ ನೀರು ಬಿತ್ತು ತೀರ್ತು ಪೋಂದುಳ್ಳೇರು ಈ ತಾದೆ ಬೋಬಡಗಳು ತೂದು ಬಂಡರು ದೇವರೇ ರಡ್ಡು ಜನ ಜೀವತೆ ತೊಂದರೆ ಗುವೆಲ್ಗೆ ಆಗಿದ್ದೀರಪ್ಪ ಯಥಾರ್ಥ ಅತ್ತವು ಒರಿ ಜೀವತೆ ತೊಂದರೆ ಆಗಿದ್ದೀನಿ ಅಂದು ಬೊಕ್ಕೊರಿ ಆಣೆ ರಕ್ಷಣೆ ಮಲ್ಪರ ಜತ್ತಿನ ಅಂದು ತೂಯಿನ ಬಂಡೆ ರಡ್ಡು ಜನಲ ತಯ್ಯರಲಾಗಿದ್ದೀರಿ ಓ ಸತ್ಯ ತೂಯಿನ ಸತ್ಯ ಅವಣ ಒಂದು ಇತ್ತೆ ಆಳುಗು ಉಗ್ಗಲ್ಲಾಗಿದ್ದಾರ ಅಂದೆ ನಿಕ್ಕ ಮಂಡೆ ಇತ್ತಿಲ್ಲ ಮಂಡೆಗೆ ದೆತ್ತೋಣಿ ಉದಾಹರಣೆ ಕೊರ್ನಿ ಉದಾಹರಣೆ ಇರೆಗು ಒಗರನೆಲ್ಲ ಅರ್ಥ ಆಪುಜಿಂದ ಬಂಡೆ ತೂಯಿನ ಪೂರ ಸತ್ಯ ತಪ ಯಥಾರ್ಥ ಬನ್ಪೆ ಮೋಲು ಏರಿಯಾ ಯಾರು ಈ ಊರ್ದಾಳೆ ಅಂದೆ ನಮ್ಮ ಊರ್ದ ಪ್ರಜೆ ಎಲ್ಲ ಉದ್ದೇಶ ಉಂಟು ಪೊಣ್ಣು ಜೋಕುಲು ಮಧ್ಯರಾತ್ರಿ ಎಲ್ಲ ಒರ್ತಿ ಒರ್ತಿ ತಿರುಗೋಡು ಅಂಚ ತಿರುಗೋಡ್ದಾನ ದಾದಾವಡು ಅಂಚಿನ ಮುಕ್ತವಾದ ವಾತಾವರಣ ವಾ ಕಾರಣಗಳ ಪೊಣ್ಣು ಜೋಕುಲಿಗೆ ಅಕಲ ವ್ಯವಹಾರ ಅಡ್ಡೇರವಲ್ಲಿ ಪಣ್ಪುಣ ಉದ್ದೇಶ ದಿವೊಂದು ಮೋಲನಂಜಾನು ಪರೀಕ್ಷೆ ಮಾಡ್ತಾರೆ ಈ ಪೊಣ್ಣಾಗ ತನ್ನ ಮಾನದ ಬಗ್ಗೆ ಏತು ಪ್ರಜ್ಞೆ ಉಂಟು ತನ್ನ ಮಾನವರು ಒತ್ತೊಡ್ರೆ ಬೋಡೋದು ಮೋಳು ದಾದ ಮಾತ ಮಲ್ಪುವಲಿ ಪಣಪುಣನ ತೆರಿಯರ ಬೋಡೋದು ಯಾನು ಪರೀಕ್ಷೆ ಮಾಡ್ತದೆ ಪರೀಕ್ಷೆ ಸತ್ಯನ ಒಂದು ಪರೀಕ್ಷೆ ತಂದೆ ಫರಕ್ಕದ ಸರಿ ಸರಿ ದಯ ಗೊತ್ತಿಲ್ಲ ಲೋಕದ ಜನಕ್ಕುಲೇ ಬಂಡ್ಪೇರಿ ಹೆಂಗ್ ಬೇಜಾರಾಡ್ಲಿ ಹೆಂಗ್ ಬೇಜಾರಾಡ್ಲಿ ಇರು ಬಿಸಿ ಬಿಡಿ ಹೆಂಗ್ ಬೇಜಾರಾಡ್ಲಿ ನಾನು ಒಂಜಿ ತೆರಿಯಂದಾರ್ ಬಂಡೇರಿ ಮಂಡೆ ಬೇಜಾರಾಡ್ಲಿ ಬಿಡಿಸಿ ಬಿಡಿ ಬಿಡು ಬೇಜಾರ ಮಲ್ಪೊರ್ಚಾರ ಹೆಂಗ್ ಬುಲ್ಬರ ಇದನ್ನ ಬೇಜಾರ ಮಲ್ಪೊರ್ಚಿ ಬುಡಿ ಇಡಿ ನಾನು ಬೀಳ್ತೆ ಎರೆಗಲ್ಲ ಗೊತ್ತಲ್ಲ ಇರ್ಬೋಲೆ ಹೆಂಗ್ ಬುಲ್ಬರ ಏಪೋಲ ನಂಬೆ ಬಿಡಿ ಇಂಚಿನ ಬೇಲೆ ಮಲ್ಪರ ಬಲ್ಲಿತ್ತನೆ ಅಪ್ಪಗೆ ಇಂಚಿನ ಬೇಲೆ ಬಂಡ ಈ ನನ್ನಲ ಎನ್ನ ಮಿತ್ತು ಸಮಾಧಾನ ಈರ್ ಮಂತಿರ್ಲು ಈರ್ ಎಡ್ಡೆದನಾರಿ ಎನ್ನ ಪರೀಕ್ಷೆ ಇಂಚಿನ ಕೆಲವು ಜಾಗಡೆ ಅಪರೂಪಡು ಆವೊಂದಿಪ್ಪುಡು ಆವ ಹೀರೆಗತ್ತಿಯೇ ಪರೀಕ್ಷೆ ಪರೀಕ್ಷೆ ಗತ್ತು ಪರೀಕ್ಷೆ ಈರ ಪರೀಕ್ಷೆ ನಡಪಾಡು ಈರ ನಡಪಾಡು ಏತ ದಿನ ನಡಪು ಎಡ್ಡೆ ದಿನ ವಿಷಯ ಬೊಕ ಆಳು ಒಂಚೂರು ಸೊರ್ತದ ಪೊಣ್ಣು ತೀರ್ನ ರಡ್ಡು ಕುಳ್ಳಲಾಲೆ ಅವು ಅಲೆಗೇನು ಬುದ್ಧಿ ಮಾಡ್ತಾರೆ ಕೆಲವು ಪೊಣ್ಣು ಜೋಕಲಿಗೆ ಅಹಂಕಾರ ಉಂಟು ಯಾನು ಬಾರಿ ಪೊರ್ಲು ಯಾನು ಎಂಚ ಹೇಳ್ತಲ್ಲ ಸರಿ ಪೊಣ್ಣುಲಗೆ ನಮ್ಮ ಗೌರವ ಕೊರೋಡೆ ಅಕ್ಕಲೇಟ ದೇವರೇಡ ತೂವಡೆ ಏತಲೇಟ ಅಕ್ಕಳು ಸೌಜನ್ಯೋಡು ಬೋಡು ಸೌಜನ್ಯ ಕೊಂಚ ನ್ಯಾಯ ನಮ್ಮ ಕೊರೋಡೆ ಪಾತ್ರ ನಾನೋರ ತಿಕ್ಕುವೆ ಇದರ ಇಡವಲ್ಲ ಇಡೆ ಇಟ್ಟೆ ಒಂಜಿ ಸುತ್ತು ಬರೋಡ ಆರು ಸರಿ ಇತ್ತೀರಿ ಇಡವಲ್ಲ ಇಡವಲ್ಲ ಏನ ಈ ಮುಖ ಇರು ದಯ ತಿಳಿಪುಳಿ ಆ ಅವು ಎಡ್ಡೆ ಗುಣ ಬಂಡ ತಿಳಿಪುಳಿ ಅಲ್ಲೇ ಕಾಟುಗೋರಿಗೆ ಅರ್ಥ ಕಾಟುಗೋರಿ ಹೇಳ್ಬೋದಾರೆ ಕಸ್ತೂರಿ ಕಸ್ತೂರಿಯಾ ಅವು ಬಿಡ್ಕ ಈತ ಹಾಲು ಮಲ್ತನಾರೆ ನಿಯ್ಯಿ ಏರ್ ಹಾಳು ಮಲ್ತನ ಮಂತಲ್ ಎಡ್ಡೆಂದ್ರ ಒಂಜಿ ಆನನ್ ಒಂಜಿ ಆನ ಹಾಳು ಮಲ್ಪರೆ ಅಂಚತ್ಯ ಅಪುಕ ಅರ ಬುದ್ಧಿನ ಹಾಳು ಮಲ್ತನ ಈ ಇಂದು ಬುದ್ಧಿನ ಆರ್ ಎಡ್ಡೆ ಐತೇರಿ ಆರೊಟ್ಟಿಗೆ ಸೇರ್ದು ಅರೆಲ್ಲ ಗಡಿ ಬತ್ತಿ ಏರ್ ಈ ಎಡ್ಡೆ ಐತಿನೇ ಯಾನ್ ಏರಿ ಏನನ ಆರ್ ಹಾಳು ಮಲ್ತೀನಿ ಏರು ಸಾರಿ ಇತ್ತಾನೆ ಮಂತ್ರಲ ದಾಲೊಂಜಿ ಐವ ಸರ್ತಿ ಬಂತೆ ಲೋಕೊಡಿಪ್ಪನ ಪೊನ್ನೂರು ನಮ್ಮ ಅಕ್ಕ ತಂಗಡಿ ಅಗಲಿಗೆ ನಮ್ಮ ಗೌರವ ಕೊರು ಇರಿ ಅನ್ಯಾಯದ ಬೇಲೆ ಮಲ್ಪರೆ ಬಲ್ಲೆ ಒಂದು ಹಿರಿಯ ಎಡ್ಡೆತ್ತು ಎನ್ನ ಪ್ರಾಯಲ್ಲಿ ಅದು ಇರಿನ ಪ್ರಾಯ ಮಲ್ಲೆ ನೆಂತೇರಿ ಕೇನು ಜನ ವಾ ನಮೂನೆ ಮಲ್ತಲ್ಲ ಕೇನು ಕೇನ್ನೆ ಇತ್ತೆ ಬಾತೇರು ನಾವು ಬುಕ್ಕ ನೆಂಪುಚ ಈ ಎಲು ಜನ ದಾಳ ಬಾತೇರು ಇಂದು ಹಿರಿಯಣ್ಣ ಇವರು ಪನ್ಪಿನ ಊಲ ಸತ್ಯತ್ತಿ ಆರ್ನಾದಿಗೆ ಪೋಂದಿದ್ದೀರಿ ಎನ್ನ ತೋಜೆ ನಿಂಬೇರೆ ಆಪೆ ಏಯ್ ಎಂಜ ಆಪೆ ಇದವಳೆ ಎಂಜ ಆಪೆ ಅಪ್ಪಣ್ಣು ಧರ್ಮ ಅಪ್ಪೆ ಅಪ್ಪೆ ಅಂದ ಬಂದ ಅಪ್ಪೆ ಎನ್ನ ಮಿತ್ತ ಧರ್ಮಗ ಅಪವಾದ ಧರ್ಮಗತ್ತ ಅಂದು ಸತ್ಯದಾದ ಅಂದು ಪನ್ನಂಡ್ರೆ ಎಂಕ್ ದಾಲ ಇಜ್ಜಪಗ ಈ ಸತ್ಯ ಬನ್ನಿ ನಾನು ಆರು ನೋಟ್ ಇತ್ತಿನ ಅಂದು ಆರು ನೋಟ್ ಇತ್ತಿನಾಗಲ್ ಪೂರ ಹಾಳು ಜನ ಅಂದ ಲೆಕ್ಕ ಇಜ್ಜಿ ಆರು ಹಾಳಾತಿರಂದು ಯಾನ ಹಾಳಾವಡ ಈ ಹಾಳು ಆತ್ ಮಲ್ತನೆ ಏನೇನು ಹಾಳು ಮಲ್ ಹಾಳಾತಿನೇನೆ ಎಂಕ ಕೊರಂಡ ಯಾಂದಾದೇನು ಹಾಳು ಮಲ್ತೀನಿ ನಿಖಿತ ಹಾಳಾಯಿನೇ ಕೊಡ್ತೀನಿ ಯಾರು ಎಡ್ಡೆಂದ್ರೆ ಇನಿ ಊಟ ಕೊಡ್ತಿದ್ದೀರ ಎಂಕ್ ನಿಖಲ್ಲೆಕಲ್ಲ ತೂನಗ ಭಯಭಕ್ತಿ ಕಾರ್ ಪತ್ತಗ ಇಂದು ಎಣ್ಣ ಇಂದು ಎಣ್ಣ ಸ್ವಂತ ಈ ಒಲ್ಲ ಬದುಕದು ಬರುವ ಓಲ್ಲ ಬದುಕದ ಮುಲ್ತು ಊರ್ಗೂ ಒಪ್ಪೇನೆ ಇದ್ದ ಇದೇ ಬಲ ಎನ್ನದಾಲ ತಪ್ಪಿದ್ದೆನ್ನ ದೇವೇರ್ನ ಜಂದು ಯಾನ್ ದೇವೇರ್ನ ಎದುರು ಪನ್ಪುನಿ ಯಾನ್ ಬರ್ರ ಬಂಜೆಕ್ ಬತ್ತೀನಿ ಎನ್ನದಾಲ ತಪ್ಪಿ ಬರ್ರ ಬಂಜೆಕ್ ಬತ್ತೀನಿ ಬರ್ರ ಬಂಜೆಕ್ ಬತ್ತೀನಿ ಆರ್ಲ ಬತ್ತದ ಅಂಚನೆ ಇದೆ ಅಂದ ಅದ ಆರ್ ಬತ್ತದ ಇಂಚ ಮಲ್ಪೋಲಿಯಾ ಬತ್ತದ ಇಂಚ ಮಲ್ತನ ಈ ಕಾರಣ ಅಲ್ಲ ಅಪ್ಪಗ ಅಪ್ಪಗ ಒರಿಯಾಗ ಅಪ್ಪಗ ಅಪ್ಪಗ ದೂರ ಪಾಡ್ರ ಅಲ್ಲಿ ಸೊನ್ಪತ್ತೊರ್ಮ ಮುಗ್ಗಿನಾಗ ನಿಖಲಿಗೆ ಶಿಕ್ಷೆ ಇತ್ತೆ ಈ ಎಡ್ಡೆ ಅಂದ್ರೆ ಏನ್ ಮಾಡ್ತೀನತ್ತ ಸರಿ ಆವಡು ನಿನ್ನ ಮನಸ್ಸಿನ ಎಡ್ಡೆ ಅಂದ್ರೆ ಎಡ್ಡೆ ಅಂದ್ರೆ ಎನ್ನ ಮನಸ್ಸಿನ ಈ ಬರ್ಚೆ ಅಂದ್ರೆ ಹುರ್ಕು ಹೌದೇ ಹೇಳೋಣ ಅವು ಅಮ್ಮೇರು ನಿಜ ಅಮ್ಮೇರು ತೀರ್ದೇರು ಇತ್ತ ನಿನ್ನ ಕಂಟ್ರೋಲ್ ನಿನ್ನ ಅಮ್ಮೇರ ಒಂದು ಅಮ್ಮೇರು ಅವೆನ್ ದೆಪ್ಪರವಲ್ಲಿ ಹೌದಾನೆ ದೆತ್ತನ ಅಮ್ಮೇರು ಬರ್ಬೇಕು ಹೊರಗೆ ಹೊರಗಿದೀವಿ ಇದು ಅವು ದೆಪ್ಪಡು ದೊಂಕ ಮಾರಿ ಹೊತ್ತರೆ ದೆಪ್ಪು ದೆಪ್ಪಡಿ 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 ಅಮ್ಮೇರು ಬರ್ಪೇರು ಹೆಂಗ್ ಗೊತ್ತು ಜಿ ಬೊಕ್ಕ ರಟ್ಟು ಜೋಗ ಇತ್ತವಲ್ಲರೇ ನಿನ್ನ ಅಮ್ಮೇರು ಓಲ್ ಇತ್ತೆಜ್ಜರೆ ನಿನ್ನ ಏತು ಪೂರ್ತುಗಳ ಬರಿಯರೆ ಅಮ್ಮೇರಿಗೆ ಮರ್ಯಾದೆ ಹೌದಲ್ಲ ಅರೆಲ್ಲ ಮರ್ಯಾದಿದ ಕುಟುಂಬ ಕಟ್ಟೆ ನಾಲಿಗೆ ಬರೋ ಕತ್ತಿ ಅಂಚಿನ ಅಮ್ಮೇರು ಅಪಗ ಅಪಗ ಬತ್ತಂಡ ಅರೆ ಉಣಸಲದಿಕ್ಕ ಮತ್ತೆ ನಿನ್ನ ಅಮ್ಮೇರು ಬಾಯಿಗೆ ನೀರು ಜನ ಸಾಯ್ತದ ನೋಡ ಬುಗ ನೀರಿಗೆ ಬುರ್ದು ಸಾಯ್ತೀನಿ ನೀರಿಗೆ ಬುರ್ದು ಸಾಯ್ತನ ಸೈತ್ರ ಅಂತ ಸೈತ ಮಾಡು ಈತ ಮಲ್ತನ ತಪ್ಪು ಬಂಡದ ಆ ಪೊನ್ನನ ಕಾರು ಬತ್ತು ಏರ್ ಏರ್ ಈ ಪೊನ್ನನ ಕಾರ್ ಬುಕ್ಕ ಪೊನ್ನನ ಕಾರು ಬತ್ತದ ಯಾನೆ ಆ ಈ ಆನು ನಮ್ಮ ಆನು ಆತ ಸುಲಭಡು ಪೊನ್ನನ ಕಾರ್ ಬತ್ತ ಅಂಚಿನ ಆನಂದ ಏರ್ ಬಂಡೆ ಅಂಚಿನ ಕುಟುಂಬ ಏತಾ ತೂತೇನೆ ನಿಜ ಬಲ ಪನ್ನನ ಕೇಳು ಮರ್ಯಾದಿನ ಕಾರು ಬತ್ತೇನ ಬದುಕುವ ಈ ಜಿನ್ನಂಡ ಉರ್ಕು ಬಿರೋದೇ ಪೊಡಾಪು ಇದು ಅಮ್ಮೇರು ಬರ್ಪ ಅತ್ತೆ ಕಾರಿಚ್ ಕಾರಿಚ್ ನೇರ್ ಬಂಡೆ ನಿಕ್ಕ ಕಾರು ಕೊಚ್ಚಿ ಈ ದೂರ ಲವಂಗತೆ ಲವಂಗಡು ಕಾರ್ ತೋಜಿ ಲಂಗ ಮಾಡ ಲಂಗೋಡು ಕಾರ್ ತೋಜಿ ಕಾರ್ ತೋಜಿ ತೋಜಿನ ಬೊಚ್ಚಿ ನಿಕ್ಕು ದೂರದ ಕೈ ಮುಗಿಲ್ಲ ದೂರ ಹೊಡ್ದ ದೂರ ಹೊಡ್ದು ಬಂಡೆ ದೂರ ಹೊಡ್ದು ಇಲ್ಲ ಕುಟುಂಬ ಸೈತಿದಲ್ಲ ಪುನಃ ಇದನ್ನ ತೀರ್ಥದಾಗಿ ಅಂಚ ಕಾರ್ ಗೊತ್ತೋಡು ಬಂಡ ದೂರದ ಅಡ್ಡ ಮೂರೊಂದು ಬಂಡಿ ಓಡಿ ಕಾರು ನೆಲಕ್ಕು ನೆಲಕ್ಕತ್ತಲ್ಲ ಕಾರು ಕಾರ್ ಇಜ್ಜತ ಕಾರು ಉಂಟು ಈ ದೂರದ ಮೂರೊಂದು ದೂರ ಹೊಡ್ದು ನೆಲ ಮುಟ್ಟೋಡ ನೆಲ ಎನ್ನ ಇಲ್ಲ ಅಲ್ಲ ಉಂಟು ಅವಳೇ ಮುಟ್ಟ ಮುಗಿಂಗಿನ ಮುಕ್ಕಬಹುದು ಮುಟ್ಟಿತ್ತು ಮರ್ಯಾದಿನ ಬೋಯ ಬೋಯ ನಡಪು ನಡಪು ನನ್ನ ಇಂಚಿನ ಅಣ್ಣಿ ಮಲ್ಪು ಓ ನಡಪು ಮರ್ಯಾದಿನ ಬೋಡು ಬೋಯ ಬೋಯ ಬೋಯ್ದ ಇನ್ನ ಕಾರ್ದ ಗಂಟು ಬಲ್ಪೆ ಮಗ್ಗ ಇರ್ನ ಪಾತೆರಗು ಬಿಲೆ ಕೊರ್ದಿ ಅನ್ ಸೀದ ಪೋಯ್ ಅಡೆ ಪೋಯ್ ನೆಡ್ದುಕ ಪಿರೌಡೆ ಪಾತೆರು ನತ್ ಎದುರುಡು ಪಾತೆರು ಹೋದಿ ಅನ್ ಪರ್ಯ ಪೋಯ್ದೆ ನಾನು ಅಡೆ ಪೋನ ಗಂಜಿನ ಬನ್ಯ ಕಾರ್ದ ಗಂಟು ಏರ್ನ ಕಾರ್ದ ಗಂಟು ಏರ್ನ ಪೊಲಿಪುನ ನಿಂಕಿತ್ತೆ ನಿಗಂಟಾವು ಆತು ಸುಲಭೋಡು ಏತು ದೂರ ಅಂಡಲ ಮಲ್ಲೆಜ್ಜು ಬುಡೆ ಮರ್ಯಾದೆ ಪಂಡೋಡು ಕಾರ್ದ ಗಂಟು ಪೊಲಿಪೇನ್ ಪನ್ನೆ ಏರ್ಲ ಏರ್ಲ ನಿನ್ನೆ ಆ ಅಂಚ ಪನೋಡು ಅಂತ Thank you. ತಿಕ್ಕೋಣು ಸರಿಯಾಯಿನ ಈತ ನಳಿತತ್ತ ನಿನ್ನ ಊರು ಓಳು ನಿನ್ನ ಪುದರ್ದಾದ ಈ ಕಾಡ ಸಾದಿ ಬರೋಣ ಕಾರಣದಾನೆ ಪನ್ವಿ ಸ್ವಾಮಿ ಯಾನು ಒಂದೇ ಊರುದಾಲು ಅಂದ ಕಾಜು ವೈದ್ಯರ ಮಗಲು ಯಾನು ಈ ಕರವೂರದ ಅಂದು ಕರವೂರದ ಕಾಜು ವೈದ್ಯ ಕಾಜು ವೈದ್ಯನ ಮಗಲು ಅಂದು ಅಂದ ಅಂದಪ್ಪ ಏಪಲೆಯಾರು ದೇವಸ್ಥಾನಕ್ಕೆ ಪೋಪಿನಾಲು ಇನ್ನಲಚ್ಚರಿ ಪಿದಾಡ್ದು ದೇವಸ್ಥಾನಕ್ಕೆ ಪೋಪಿನ ಸಾದಿಡು ಮಂತ್ರದ ತುಯರು ತಿಕ್ಕೇದು ಎನ್ನ ಬಿತ್ತ ಕೈಮಲ್ಪರ ದುಂಬಾಯರು ಆ ಪೊತ್ತುಡು ಸರಿಯಾದ ಬತ್ತದು ಎನ್ನ ಮಾನ ಪ್ರಾಣನ ರಕ್ಷಣೆ ಮಲ್ತದ ದೇವೇರ ಬಂಡಲ ತಪ್ಪಾದು ಪೋ ಅಂದು ಅದು ಮಾತ್ರ ಎನ್ನ ಪೊಲಪು ಯಾನು ಪಂಡೆ ಈರನ್ನು ತುದಾನಗ ಬರೀ ಗಣ್ಯ ವ್ಯಕ್ತಿలకు ತೂಚುಂದುಲ್ಲಾರು ಅಂಚಾದಕ್ಕೆ ಎನ್ನಿ ಉಲ್ತು ಬತ್ತಿನಾರು ಓನಿಪ್ಪುನಾರು ನನ್ನ ತುಂಬ ಗೊಂಚಿ ಪೋಪುನಾರು ಪೊಲಪುನ ಪನ್ವಾರಿ ಇನಿ ಮುಟ್ಟ ಏನನ ಈ ತೂತು ಜನ ಪಿಚ್ಚಿ ಎನ್ನ ಪುದರ ರವಿ ಕೀರ್ತಿ ಬಂಡದು ಗುರು ಮರಣ ಬರ್ತದೆ ಅವೇತೋ ಇದ್ದಿನ ಖರೀದಿ ಬೋಳು ಊರು ತಿರುಗಿ ತಿರ್ಗೋದು ಬರ್ತಾರೆ ಯಾನೆ ಬರ್ಪಣಿಂಚಿನ ಬರ್ತದು ಇಂಚಿನ ಘಟನೆ ನಡೆದ ಮೂಲಿಸ್ಬೋದು ನಿನ್ನ ತೂಯಿನಟ್ಟು ಬುಕ್ಕ ಎನ್ನ ಮನಸ್ಸು ಆಸೆ ಮೂಡುದು ಎಲ್ಲೆಪ್ಪಳ ಬರ್ತೀನಿ ತೀರ್ಮಾನ ಮಾಡ್ತಾರೆ ಒಂಜಿ ಮಲ್ಲ ಅರಸು ಜೋಕ್ಕಲ್ಲ ಪುಣ್ಯನ ಮದುವೆ ಅವರ ಬಲ್ಲಿ ಪಾಪದಕ್ಕಲ್ಲ ಪುಣ್ಯನ ಮದುವೆ ಅವರು ತೀರ್ಮಾನ ಮಾಡ್ತಾರೆ ಯಾನು ಪಂಚಾಯತ್ ಅವರ ನಿನ್ನನ್ನು ತೂದು ನಿನ್ನ ಪೊರ್ಲುಗು ಮಲ್ಲ ಏನಂತೀರ ಯಾನು ನಿನಗೆ ಪಾತ್ರ ಕೇಳಂದಲ್ಲೇ ಎನ್ನ ಅರಸಿಯಾದ ವರ್ಪಣ ಕಸ್ತೂರಿ. ಪೊಣ್ಣು ಪಂಡಲೆನ್ನ ಭಾಗ್ಯಲವು ಎನ್ನ ಭಾಗ್ಯದ ಒಂದು ಓ ಓ ಓ ನಾಚಿಗೆ ಬಂದಿನ ಕೋಟದೊಲೆ ಪೊಣ್ಣು ಇಟ್ಟನ್ನ ಮಾತ್ರ ಅಲ್ಲಿಗೆ ಮರ್ಯಾದೆ ಸಿಕ್ಕೊಂಡು ಅತ್ತೆ ಈರ ಅಳುಲು ಮನಸ್ಸು ದಾದ ಸಿಟ್ಟುನಲ್ಲ ನೇರವಾದ ಪನ್ನೀರು ಸಾಧ್ಯ ಉಂಟು ಆಂಡ ಪೊಣ್ಣು ಲಂಚ ಪಾತ್ರೆ ವಾಕಾಲಗಳ ಸಾಧ್ಯ ಚಿತ್ತುಲೆ ಅಂಚಾದಿ ಆದ ಯೋಚನೆ ಮಲ್ಪಡಾದು ಬತ್ತ ಸತ್ಯ ಪನ್ನುಡಿ ಯಾನು ಸರಿಯಾಗಿ ಪೊಟ್ಟುಕು ಮತ್ತು ನಿನ್ನ ಮಾನ ಪ್ರಾಣ ರಕ್ಷಣೆ ಮಲ್ತಿನ ಆ ಗಳಿಗೆಡೆ ಜಾನು ಯೋಚನೆ ಮಲ್ತೀನಿ ಎನ್ನ ಮಾನನ ರಕ್ಷಣೆ ಮಲ್ತನು ಮಾನನ ಉರಿಪಾಯಿನಂತೀನಿ ಈ ದೇವರೇ ಎನ್ನ ಬಾಳುವಿನ ಬೆಳಗುನು ದೇವರಾಂಡೆ ಇಂಚೆ ಇಪ್ಪು ಅಂಡ ಮನಸ್ಸುದಾಸೆ ಬಾಯ್ದ ಬತ್ತಿಜಿ ಅಪ್ಪಂಡ ಯೋಚನೆ ಏನ ಮಲ್ತದ ಯೋಚನೆ ಮಲ್ತಿನಾಲ ಅಂದ ಅಂದ ಕೇತ ಬಂಡಲಿ ಈರು ಊರ್ದಾರ ಸುಲ್ಲ ಮಗೆ ಯಾನುಟ್ಟಿ ಪಾಪದಾಲ ಈರೆ ನಾನು ಬೈಕುವೆ ಬಂದು ಒಲಾಡಲಿನ ಬಗ್ಗೆ ತಪ್ಪು ಯೋಚನೆ ಮಲ್ಪುವರು ಹೈಕಬೋಡಾದ ಮನಿಪನೆ ಕುಲ್ಲಿಯೇ ಸಾಧ್ಯನೇ ಇಜ್ಜಿ ಅಂದೆ ದಯ ಗೊತ್ತುಂಡ ಎಲ್ಲಿ ಯಾನ್ ತೀರ್ಮಾನ ಮಲ್ತದೆ ಪಾಪದ ಪಣ್ಣು ಜೋಕ್ಲಿನ ಮದುವೆ ಆವಡು ಅಂದೆ ಇತ್ತೆ ನಿನ್ನ ಅಪ್ಪಾಜಿನ ಪೋದು ಪಂಡದು ಎನ್ನ ಅಪ್ಪಾಜಿನ ಏನ ಪಂಡದು ನಮ್ಮ ಒಟ್ಟುಕು ಮದುವೆ ಮಾಡ ಅವು ಲೋಕೋಗೆ ಪುರ್ಲು ಚಿಂತೆ ಮಲ್ಪೊಡ್ಚಿ ದಾಯ ಗೊತ್ತುಂಡ ನಿನ್ನ ಅಪ್ಪಾಜಿಗೆ ಬೇಜಾರಾಪಣ ಚಿಂತೆ ಮಾಡ್ಕೊಳ್ಸಿ ವಿಷಯ ಪಲ್ಲ ನಮ್ಮ ಊರು ಕರವೂರುದಾರ ಸಲ ಮದಿ ರವಿಕೀರ್ತಿ ಬತ್ತಿದ ಮದುವೆ ವ್ಯಾಪಾರ ಕೇಂದ್ರ ಇದಕ್ಕೆ ದಾದ ಉತ್ತರ ಕೊರೋಣ ಆಡಣ ಕೇಳಿ ಅಪ್ಪದಾಯ ಉತ್ತರ ಕೊರ್ಪೆ ಅವೇನು ಕೇಂದ್ರದ ಬುಕ್ಕ ಎರಡ ತೆರಿಪಾಲ ಯಾನ ಪೋತಿ ಎನ್ನ ಅಮ್ಮಡ ಬಂತೆ ವಿಷಯ ಇಂಚ ಇಂಚ ಐನರ್ದು ಬುಕ್ಕ ನಮ್ಮ ಮದುವೆ ಆಂಡ ಒಂಜಿ ವಿಷಯ ಕೆಲವು ಪೊಣ್ಣುಲ ಜೀವನ ಇಚ್ಚಾದ ಪೂಪಿನ ಉಂಡು ಒಲ್ಲಾಂಡ ತಿರ್ಗರೆ ಪೋಯಿನ ಪುಟ್ಟನೂರಿ ಆಂಡ ತಿಕ್ಕುವೆ ಅಲ್ಲ ಪೊರ್ಲುಗು ಮರಲಾದು ನಿನ್ನ ನಾನು ಮದಿ ಮಾಪೆ ಬಂದ ಪಾಶೆ ಕೊರ್ಪೆ ಐದು ಬುಕ್ಕ ಉಂಡತೆ ಆಲ ಆಯ್ನ ನೆನಪುಡೆ ದಿನಕರಿ ಒಂದು ಇಪ್ಪು ಅಲ್ಲ ಆಡ ದಾದ ಮಲ್ಪುನಿ ಆಲಿಡ್ದು ಹೆಚ್ಚ ಪೊರ್ಲುದ ಪೊಣ್ಣು ಕುಡೋತು ತಿಕ್ಕಿಯಲ್ಲಿ ಬಂದಾದ ಸುರುಕು ತಿಕ್ಕಿದಲ್ಲ ನೆನಪೇ ಇಜ್ಜಂದೆ ಪೊಪ್ಪುಂಡು ಸ್ವಭಾವದ ಅಂದೆ ದಾದ ಗೊತ್ತುಂಡ ಬ್ರಹ್ಮದೇವರು ಇಂಚನೆ ಬರೆತಿರ್ದಾಣ ತಪ್ಪವರ ಎಲ್ಲ ಸಾಧ್ಯ ನಿನ್ನಲ್ಲ ಎಲ್ಲ ಒಂಜಿ ಮಲ್ಪೋಡು ಬರೆತಿರ್ದಾಣ ತಪ್ಪವರ ಸಾಧ್ಯ ಉಂಟಾ ಚಿಂತೆ ಮಲ್ಪೋಡ್ಚಿ ಈ ನಿಯತ್ತನ ಎಲ್ಲೆ ಎಲ್ಲತ್ತನೆಲ್ಲ ನಮ್ಮನೆ ಮದಿಮೆ ಕಾಲ ಕುಡ್ದು ಬಂದಾಗ ಮದಿಮೆ ಅಪ್ಪರು ಅಂಡ ಒಂಜಿ ಇತ್ತು ಈರೇನೊಂದು ಮದಿಮೆ ಆಪೆಂದು ಬಂಡರು ಎಂಕೀರನ್ನು ಮದಿಮೆ ಅವರ ಮನಸ್ಸು ಉಂಡು ಆಂಡ ಆ ಕಾಲ ಕುಡ್ದು ಬಂದಿಟ್ಟ ಈರನೆಕ್ಕೆ ತುಗೋಡುಂದ ಆಂಡ ಅರಮನೆಗೆ ಬರಲೆತ್ತೆ ಇತ್ತ ನಿಕ್ ಎನ್ನ ನೆನಪು ಮಾಡೋದು ಅದಲ್ಲ ನಿಕ್ಕ ಕೊರಡು ಅಂಚತ್ತ ಚಿಂತೆ ಮಲ್ಪೋಡ್ಚಿ ಕೈಟು ದಾದ ತೋಜಿನ ಗೊತ್ತುಂಡ ವಜ್ರದ ಉಂಗಿಲ್ಲ ಉಂದೇನೆ ನಿಕ್ಕ ಕೊರ್ಪೆ ಚಿಕ್ಕ ನೆನಪಾನಗ ಉಂದೇನೆ ತೂಲ ಅಂದಿ ಅವಂದ ಒಂಜ ಈಯೇ ಬಲ ಈಜಿನ ಯಾನು ಬರ ಮದ್ದಾವಡ ಆಶ್ರಯನು ಕೊರೊಂದುಲ್ಲೇರಿ ಆಂಡ ಮಾಮಣ್ಣ ಈ ಲೆತ್ತು ಬನ್ನೆಂಚಿನ ಪಾತ್ರ ಒಂಜೆ ಬಾಲ ಸುಗುಣ ಸುಬ್ರಹ್ಮಣ್ಯ ಕ್ಷೇತ್ರಗೂ ಪೋವಡು ಮಗ ಪರಕ್ಕಿನ ಸಂದಾವರ ಉಂಡು ಆಂಡ ಪೋಪಿನೆಕ್ಕು ದುಂಬು ಯಾಲ್ಲ ಇಲ್ಲ ಆರಾಧನೆ ಮಲ್ಪುನಂಚಿನ ಗುಳಿಗಾಗ ತುಡರನು ಪೊತ್ತಾದು ಕೈ ಮುಗಿದು ಬಲ ಮಗ ಅಂದ್ ಬಂಡೇರಿ ತಡಮಲ್ಪುನದಾಯೇ ಆಯ್ನಾತ ಬೇಗ ಗುಳಿಗೆರ ಕಟ್ಟದ ಕಲು ಗುಳಿಗಿಡಲು ಸುಗುಳಿಲು ಮಲ್ಲ ಭಕ್ತಿಡ ದೀಪ ದೀವಿಲು ಸಲ್ಲಿಪುವೆ ಒಂದನೆ ಕಾಪುವ ಎಂಕ್ಲೆನೆಂದಲ ಜಯ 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 ಗುಳಿಗರಾಜ ಜಯ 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 ಗುಳಿಗರಾಜ ಜಯ ದೀಪ ಕಾಪುವ ಗುಳಿಗರಾಜ. ದೀಪ ಏರೆಗೆ ದೀತೀನಿ ಏರೆಗೆ ದೀತೀನಿ ಅವು ದೈವಕ್ಕೆ ದೀತೀನಿ ಗೊತ್ತುಂಡೆ ಈ ಏರೆಗೆ ಮುರಿಯ ಮಾತೊಂತೀನಿ ಉಲ್ಪ ಏರೆಗೆ ಮುರಿಯ ಯಾರು ಏರೆಗ್ಲ ಮುರಿಯ ಮಲ್ಪುಜೆ ಮಾವೆ ಮಾತೆರೆಗ್ಲ ಎಟ್ಟೆ ಅವಡೊಂದು ಬಯಕು ನಾನು ದಪ್ಪ ಈ ಒಂದೊಂದು ಮಾತೆರೆಗ್ಲ ಎಟ್ಟೆ ಬೈಕು ನಾಯಿ ತಾಳೆ ಮಮ್ಮಿ ಇರು ದೀಪ ತೆಕ್ಕಾರೆ ಬಲ್ಯ ಕೈ ತೊಜಪಣ ಜಾಗ್ರತೆ ಅವು ಎಟ್ಟೆತ್ತು ಈ ಎಟ್ಟೆ ಹಾಳು ಇಂಕಲ್ಪ ಅದು ಹಾಲು ಒಂದು ಗೊತ್ತಿತ್ತು ನೀರು ಇಂಚಿನ ಮೇಲೆ ಮಲ್ಪ ಇಂಚಿನ ಮೇಲೆ ಹತ್ತು ಕಾಪುನತ್ತು ನನ್ನ ಕೆರೋಡು ನಾನು ಅತ್ತವೆ ಉಲ್ಲೆ ಕಾಂಡ ಲಕ್ಕೊಂದುಂಡತ್ತ ಈಗ ತುಡಾರಿ ಈ ಪತ್ತ ಪತ್ತ ಒಂದುಲ್ಲತ್ತ ಗುಳಿಗಾಗ ಎಣ್ಣೆ ಮೆಗೊರ್ನೆ ಇಕ್ಕು ಎಣ್ಣೆ ಕೊರಿಯರಂಡ ಅರಮನೆಟ್ಟಿ ಏರೆಗವು ಅರಮನೆಟ್ಟಿ ಉಂಡುವೆ ಆ ತೊಂದೆ ಬಂದಿದ್ದೆ ಪುನಃ ಕಣ್ಣು ಕಟ್ಟದರ ನಿಕ್ಕಲಿತ್ತೆ ಬೋಡ ಲೆಕ್ಕ ಕುಲೊಂಡು ನಾಲ್ಕು ಕೊಡ್ತೋ ತಿರುಪಿದಿ ಆ ನಿಕ್ಕೊಂಜಿ ಬಾಕಿ ಬೇರೆ ಕಂಡು ಗುಡಿ ಕಟ್ಟದು ಕೊರ್ಕಬೆ ಕಾಡು ಲೆಕ್ಕದು ಹೋಮ ದೀಪ ಚಂದನ ಪತ್ತದು ಬೋದು ಇವು ಪೂಜೆ ಮಲ್ಪ ನರಮನೆಯಾಗಿ ಮಾನ ಮರ್ಯಾದಿ ನಾಚಿಕೆ ಲಜ್ಜೆ ಬೋಡುವೆ ಗೊತ್ತದತ್ತ ಏರ್ ನಮ್ಮ ಒಂದು ಈ ಕಟ್ಟಿವಲ್ ಪಕ್ಕಲೊಂದು ಏರ್ ನಮ್ಮನ ಈತ ಗುಲಿಗ ಗುಲಿಗಕ್ಕೆ ತುಟ್ಟರು ಗೊತ್ತಾಯಿನ ಅಂದು ದಾಯಿಗೆ ಯಾರ ತೆಕ್ಕ ಎಂದು ಗೊತ್ತುಂಡ ದಾಯಿಗೆ ಇನ್ನಪ್ಪ ದಿನ ಕೆತ್ತಿದೆ ಏರು ಏರು ಅವೇ ಗುಲಿಗೆ ಆಹಾ ಮಾಮಿ ನಮ್ಮ ಇಡಲ್ಲ ಬೇ ಏರಿಲ್ಲ ಏರ್ಲ ಕೇರ್ಪುಜಿರ್ ಅಕುಲ ಅಂಚನೆ ಸೈಯಡು ಶಾಸನ ಇತ್ತರ ದಾನೆ ಅಲ್ಪ ಆ ಕರ್ಮದ ಶಾಸನ ಬೇ ಈ ಎಂಡ ಸಾಲ ಪರಿಯರ ಆಪುಜಿ ಮಾಮಿ ಕೆಲವರು ನಡತದ್ದು ಕೋರಗ ಸೈಪೇರು ಕೆಲವರು ಪಾತಿರಗ ಬೊಬ್ಬೆ ಬಾರ್ದು ಬಾರ್ದು ಸೈಪೇರು ಕುಡರ ಮಾಮಿ ಹತ್ತು ಮಾಮಿ ಬಲ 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 ಅವು ಕೋಟಿಯರ್ನಗ ಬೊಬ್ಬೆ ಬಾರ್ದು ಸೈಪಿನ ಹತ್ತು ಮಾಮಿ ಈ ಪರ್ಯಾಯವಾದ ಇಂಕಿ ಪನ್ಪಿನ ಅಯ್ಯೋ ದೇವರ ಈ ರಂಚದ ಏನು ಮುಚ್ಚೆ ಏನರ್ಧ ಇದ್ದಬೆ ಈ ಊರುಡು ಏನರ್ಧ ಮಲ್ಲ ಗುಲಿಗೆ ಓಂಬೆ ಆ ಓಮೆ ಅಯ್ಯೋ ಗುಳಿಗೆ ಓಲಮ್ಮ ಈರೋ ಮುಚ್ಚೆ ಬಾಯಿ ಪಾತೆರಡ ಜಾಗ್ರತೆ ಅತ್ತವೆ ನಿಕ್ಕ ಇಲ್ಲಡುಪ್ಪುನಗೆ ಈ ನಮ್ದ ಸುತ್ತೈತ ನಿಕ್ಕ ಪುರ ಬೋಡ ಇಲ್ಲಡುಪ್ಪುನಗೆ ಈ ನಮ್ದ ಸುತ್ತೈತ ಬತ್ತ ಬೋಡ ಪೊರ್ಲುದ ಜನ ಪೊರ್ಲುದೋಜನ ಪರತ ಸುತ್ತೈತ ಬಾಡೊಂದು ಬೆದರ ಬೋಡು ಕಂಡೋಗು ನೇ ಮಾಮಿ ದಾನೆ ಒಂದು ಪೊಸತ್ತು ಬಾರ್ದಿನಿ ದಾಗದು ಗೊತ್ತು ಜೆ ದಾಗದು ಎಂಕ್ಲನೆ ಗೊತ್ತು ಇತ ನಿಕ್ಲನೆ ಸಾಮ್ರಾಜ್ಯ ಅತ್ತ ಎನ್ನ ಓಲ್ ನಡಪುಂಡು ಇರೇ ಗೊತ್ತು ಜಾ ಎಂಕ್ಲನೆ ಗೊತ್ತುಂಡು ಸತ್ಯ ಗೊತ್ತು ಜಿ ಮುಚ್ಚಬೇ ದೂರ ದಾನೆ ದಾನೆ ವಿಷಯ ದಾನೆ ಗೊತ್ತು ಜೊತೆ ಇರಗೆ ಈ ಬಾಗಿಲಿಂದ ಗೊತ್ತಾವು ಪನೀರ್ ಪುಟುಡತ್ತೆ ಪನು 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 ನೀರು ದೊಂಡೆಗೆ ಕೈ ದೊಂಡೆಗತ್ತು ಇನ್ನ ತಲೆ ಮುಟ್ಟಿ ಪತ್ತದುಂಡತ್ತ ನಿನ್ನ ಮಂಡೆಗಿತ್ತ ಗುದ್ದೆಡುಂಡತ್ತ 30 ಅಡ್ಡ ಕೂಲೆ ಪಡ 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 ಕೆತ್ತುಕೊಳ್ಳೋಡು ಪುರ ಮಾಮಿ ದಾನೆ ಮಾಮಿಗೆ ದಾನೆ ಎಂಕುಲು ದೇವಸ್ಥಾನಕ್ಕೆ ಬಿದಣ್ಣಿ ದೇವಸ್ಥಾನಗನ ಅಂದೆ ಹಾ ಓ ದೇವಸ್ಥಾನ ಸುಬ್ರಹ್ಮಣ್ಯ ದೇವಸ್ಥಾನ ಮಣ್ಣು ತಿಂಟ್ರೇನಾ ಮಣ್ಣು ಕನಾಯರೆ ಹಾ ಹಾ ಇದು ದೇವಸ್ಥಾನಕ್ಕೆ ಬಿದಡ್ನಸ ಅಂದು ಮಾಮಿ ಏರ್ ಮತ್ತ ಅದು ಗೊತ್ತಜ್ಜ ಎಂಕ್ ಗೊತ್ತುಪ್ಪಿನ ಓಲುಂಬೆ ಯಾನ ಆಬೇಕಿ ಮಿಕ್ಕ ಫಾರಿನ ಕುಲಕಾಪನು ಕುಸು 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 ಅವೇನೆ ಪಾತಿರ್ನ ವಿನಃ ಎಡ್ಡೆತ್ತಿನ ನಿಕ್ಕಲು ಓಲ ಪಾತ್ರ ಪ್ರೌಡ್ ಮಾತಾಡ ಎದುರುಡೆ ಅಯ್ಯ ಅವ ಎದ್ದು ಎದುರು ಗೊತ್ತಿ ಕೊಂಚ ವಿಷಯ ಗೊತ್ತಾತೊಡೆ ಗೊತ್ತಾತು ಎಂತ ಗೊತ್ತಾಪಿನಿ ನೇ ಮಾಮಿ ದಾನೆ ಎಂಕಲ್ ಪೂರಲ್ಲ ಒಟ್ಟುಗಿತ್ತ ದೇವಸ್ಥಾನ ಬಿದಾರ್ತೀನಿ ಸುಬ್ರಹ್ಮಣ್ಯ ಅಂದ ಅನ್ನು ಆಹಾ ಇತ್ತೆ ಪೂಪಿನ ವ್ಯವಸ್ಥೆ ಬರುಂಡ ಪೂರ ವ್ಯವಸ್ಥೆ ಉಂಡು ಓ ಓ ವ್ಯವಸ್ಥೆ ಗಾಡಿಡ್ ಹೋಗಿನಿ ಗಾಡಿಡ ಹೊಸತ್ತು ಗಾಡಿ ಬರ್ತದೆ ಮಾಮಣ್ಣ ಗೊತ್ತಿದ್ದೀರಿ ಅಂದ ಅವಳು ಗೊತ್ತಿಜ್ಜ ಎಂತ ಗೊತ್ತಿದ್ದಪ್ಪ ಈ ಅರಮನೆ ಇತ್ತಿಜಾರ ದಾಗ್ ಬೊಕ ಎಂಚಿನಲ ಗೊತ್ತು ಕಲವಂತೆಂಡ ಮಾತಂಡ ಗುಸು ಗುಸು ಬಿಸ ಬಿಸ ಮಾತಂಡ ಕೋಲ್ಬೆ ಗೊತ್ತಾಪಿನಿ ಅವು ಪೂರ ಇವರು ಕೇಳಕ ಮಾತೆರಡು ಬಾಯ್ದಲೆ ಮಾತೆರನ ಇರಿ ಗೊತ್ತಿಜ್ಜ ಗಾಡಿಡ್ ಹೋಗಿನಿ ಗಾಡಿ ಹೋಪಿನ ಇರ್ ಬರ್ಪರ ಇತ್ತೆ ಯಾನ್ ಬರೋಡ ಅಂದ್ ಎಂಕೋಲ್ ಜಾಗೆ ಎದುರುಡೊಂಜಿ ಕಾಲಿಂಡು ಹಾ ಎಂಕ್ ಗೊತ್ತಾಡು ನಿಕ್ಲೆ ಮತ್ತ ದೃಷ್ಟಿ ಬುರುಡು ಬಂದತೇನೆ ಎದುರುಡು ಕುಲ್ಲವರ ನಿಕ್ಕುಲು ಈ ಏನಲ್ಲ ಪೆರಿ ಈ ಜನ ನಮ್ಮ ಈರು ಬರ್ಪುಜಾರ ಈತ ಏನಲ್ಲ ಪೆರಿ ಈ ಜನನ ಕಣ್ಣು ತೋಜುನತ್ತ ಬಾಯ್ ಬರ್ಪುಡತ್ತ ಇಂಚದ ಲಾಟಿಗತ್ತ ಸರಿ ಉಂಡತ್ತ ಕಣ್ಣನ ಗಂಚ ಮನೆಯರ ಈ ಪಾಠ ಕಲ್ಪವಚ ಗೊತ್ತಾಡತ್ತ ಅಂದೆ ಮಾಮಿ ನಾನೇ ಇರುಡ ಬಂತಿಜಾರ ಎಂಡ ಬಂತಿಜಾರೆ ಆರ್ ಬಂಜಾಡ ಮಲ್ಲೆಜ್ಜಿ ಯಾನ್ ಬಾನಂದುಲೆ ಬಾಯ್ ಈ ಎಂತ ಕರ್ಮದ ಬಂಪಿನಿ ಬೆಂಕಿ ವಾ ಕರ್ಮ ಬಂಪಿನಿ ಎಂಕಿ ಮರ್ಮಯೇ ಬಂಡ ಈ ಮಗಲೆಕ್ಕ ಮುಚ್ಚು ಬಾಯ್ ಈಗ ಕಲ್ಪದ ಗೊರಚು ಗೊತ್ತಾಡತ್ತ ಈರ್ ಬೊಕ್ಕ ಇಂಚಿನ ಪೂರ ಲಾಗಿನು ಲಾಗಿರತ್ತು ಪೂರ ನಿಕ್ಕಲ ವ್ಯವಸ್ಥೆ ಇತ್ತೆ ಬಾಬೆ ಈರ್ ಬರ್ಪುಜಾರ ಯಾವ ಬರ್ಪುಜಿ ಬಲೆ ಮಾಮಿ ಯಾರು ಬರ್ಪುಜಿ ಬಂದತ್ತ ಬಲೆ ಮಾಮಿ ಬಾಬೆ ಬಲೆ ಎಂದು ಹೋಗ್ಯಾರ ಬಾಬೆ ಮಾಮ ಬಂತಿಜಾರ ಮೂಜಿ ಕುಕ್ಕುದ ತುದ್ದೆಜ್ಜ ಅದೇ ಕುಕ್ಕುದ ಬಾ ಮೂರ್ತಿ ಚಿಕ್ಕದಾದ ಗೊತ್ತುಂಡಿನ ಕೀರ್ತಿ ಕೀರ್ತಿ ದೊಡ್ಡದು ತೂತಿನ ಕೀರ್ತಿ ವಾಮತ ಕೀರ್ತಿ ಬರ್ಪುಜಾರ ಬಾಯಿಗೆ ಬಂಡೆ ಬಿಟ್ಟು ಬಂದ್ರೆ ಹೋ ಹೋ ಮಾಮಿ ಹೋಗ್ಯಾರ ಅಯ್ವಾ ಈಗ ಬಾಬೆ ಬರ್ಪುಜಾರ ಓ ಬಂಡ ತಂತಿ ಆ ಬಾಬೆ ಈರ ಅಡ್ಡ ಈರು ದುಂಬೆ ಇತ್ತು ಬಲ್ಲ ಆದ ಯಾವ ಮಗಳು ಚಾವ ಹೋ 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 ಹೋದೆ ಬೇಗ ಹೋ ಆ ಬಾಬೆ ಬಲೆ ಮಾಮಿ ಪೋ ಮಾರಿ ಬಸ್ತೆ ಪೋ ಬಲೆ ಎಂದು ಬರ್ಪುಜಿ ಎದುರುಡು ಕಾಲಿಂಡು ಉಂದು ನಿಕ್ ಬಾಬೆರ ಮಾಮಿ ಬಲೆ ಬಾಬೆರ ಬಲೆ ಓ ದೇವರೇ ಮುಲ್ಪತ್ತ ಗಲಿಗೆ ಗಲಿಗೆಗೆ ದಾದ ಆಪುಡುಂದು ಗೊತ್ತಾಪುಜಿ ಈ ಮಂತ್ರಿಲ್ ಗೊಂಜಿ ವ್ಯವಸ್ಥೆ ಮಂತ್ರ ಗೊತ್ತ ಇಷ್ಟ ಅಯ್ಯೋ ದೇವರೇ ಪೂರ ಹಾಳಾದ ನನ್ನ ತಿಂದು ಕೊಂಡಪ್ಪ ಅಯ್ಯೋ ದೇವರೇ ಅಯ್ಯೋ ಆದ ಬಲ್ಪುಡಪ್ಪ ಮಹಾರಾಣಿ ಇಂಚಿನ ದುರ್ಗತಿ ಎದುರು ಬರುವಂಗೆ ಕಣಮನಸ್ಸಿಗೆ ಎಣ್ಣೆ ದೇವರ ದೇವರ ಈತ ಬೇಗ ಈರು ಮತ್ತು ಪೋಪುಳಂಚಿನ ಸ್ಥಿತಿ ಅಯ್ಯೋ ಭಗವಂತ ನಟ್ಟಿಲೆ ಹಾಕ್ಬೇಕಾ ಈ ಆತ್ಮಗೂ ಚಿರಶಾಂತಿ ತಿಕ್ಕಡಿಂದ ಅಷ್ಟೊಂದು ಬೇತ ದಾದೆಗಳು ಛೀ ದಾದ ಬರ್ತಿರ್ತೀರಿ ಎಲ್ಲ ತಿಪ್ಪಿ ಬಾತೊಂದು ಪೋಪುಣ ದೃಶ್ಯನೇ ಅಯ್ಯೋ ಯಾವ ಮಂತ್ರಿ ಇಲ್ಲ ಮಹಾರಾಣಿ ದಾದೆ ಈರ ಬಗ್ಗೆ ರಾತ್ರಿ ಪಗಲಿ ನಿದ್ರೆ ಕಜ್ಜೆರ್ದು ಈರನೆ ಆಯ್ನಾತು ಬೇಗ ಮಿತ್ತು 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 ಶಾಶ್ವತವಾದ ಜಾಗಡ ಕುಳ್ಳೋದು ಪ್ರಯತ್ನ ಆಯ್ತು ಈರ್ ಕೊರಿಯರತ್ತೆ ಅಂದು ಅವು ಮುಕ್ಕಿಡೆ ಪೇಲಾಯ್ಜ ಅವು ಮುಕ್ಕಿಡೆ ಈರ್ ಕೊರ್ನವು ಐದು ಬಕ್ಕ ಈ ಕೋಟ ಬೈಯಾಡಿ ಅತ್ತಿ ಅಜಿಪ ಅಜಿಪ ಬಾಡಿಯ ಈ ಕೋಟ ಬೈಯಾಡ ಅಜಿಪ ಅಜಿಪ ಬಾಡ್ದೆ ಯಾನೆಲ್ಲ ಒಂಜಿ ಯಾನೇದು ಬಣ್ಣ ಈರು ಸುರುಕು ಅಜಿಪ ಬಂಡ್ರ ಈತ ಮುಪ್ಪ ಯಾವ ಬಂಡ ಕುಡ ಈ ತಾಂಡಲಕ್ಕದು ಅಜಿಪ ಬಾಡಿ ಬಾಡಿಯ ಯಾಲ ಬಾಡಿ ಕುಡ ಬಾಡಿಯ ಎಂತೆಲ್ಲ ಇತ್ತರೇನು ಪೂರಾ ಪೂರಾ ಬಾಡಿಯ ಹ್ಮ್ ಹ್ಮ್ ಹೌದಾಯ್ತಾ ಮುಲ್ಪದ ದಾನೆ ಅಂಚ ಒಂದು ಗೊತ್ತು ಕೈ ಖಾಲಿ ಆಗ್ತದೆ ಅಂಚಾದೆ ಎಂಕುಲು ತೀರ್ಮಾನ ಮಲ್ತ ಈರನ್ನು ಒರಿಪುಣ ಯೋಗ ಭಾಗ್ಯ ಎಂಕಲಗೆ ಇಜ್ಜಿ ಈರ ಆತ್ಮಗೂ ಚಿರ ಶಾಂತಿ ದಿಕ್ಕಡು ಮಹಾರಾಜ ದಾದ ಪಾತಿರ್ನಿ ಇಜ್ಜಿ ಹೆಚ್ಚಿನ ಇಜ್ಜಿ ಕೋಣೆಪುರ ಪೋಯಂಕುಲು ಅಲ್ಪ ಕಾಲದಲ್ಲಿ ಅಗಲಿದ ನಿಮ್ಮ ಅಗಲಿದ ಹೆಚ್ಚು ಹೆಚ್ಚಿನ ಮಾತಿರ್ನಿಯ ಅಗಲಿದ ಕೋಣೆ ಹೊಂಡರಿ ನನ್ನ ಒಂಜಿ ರಾತ್ರಳ ಒಂಜಿ ಪಗೆಲ್ಲ ಆತಟ್ಟು ಮಹಾರಾಣಿ ಕಣ್ಣು ಮುಚ್ಚಿ ಬೇರೆ ಹೊಂಡದು ಅಯ್ಯಯ್ಯೋ ಎಂಕುಲು ಅಡೆ ಪೋದು ವತ್ತಿನತೆ ಕೂಡ ಪ್ರಶ್ನೆ ದಂಡ ಪೋಯ ಈರಗಿತ್ತ ಎಂಕುಲು ನನದ ದುಮ್ಮುದ ಕಾರ್ಯಕ್ರಮ ಗೋಕರ್ಣಡ ಉಬಾರ್ದ ಶಕುನ ದಾದ ಮತ್ತಿರ್ರಿ ಎಂಜಿನ ಉಬಾರ್ ಗೋಕರ್ಣ ಬುರ ಬೇತೊಲ್ಲ ಜಾಗೆ ಚೋಡು ಬೊರ್ಚ ಎಜಿನ ಬರ್ಚ ಇರೇ ಸೈಯ ಇಷ್ಟಿಜ ಎಜ್ಜಿನ ಪಾತಿರ್ನಿ ನಿಕುಲು ಅವು ಇಷ್ಟ ಗತ್ಯ ಕಂಟಕ ಇತ್ತ ತಾತ ಮಲ್ಪುಡು ಎಂಕಲ್ಲ ಇಚ್ಚಿ ಪನವು ಮತ್ತ ಮುಗುತ್ತಾರ ಪೂರ ಮುಗಿದಾಂಡ ಎಂಡ ಓಲ್ತುಂಡು ಮಂತ್ರಿಲೆ ಯಾನ್ ಪಣಪ ಇರ್ದಾಲ ತಪ್ಪು ಎಣ್ಣಂಡ್ರ ಬಲ್ಲಿ ಇಜ್ಜಿ ಸುರುಟು ಜೀವ ಒರಿಯೋಡು ನಮ್ಮ ಬದುಕೋಡು ಅಂದ ಅಂದು ಒಕ್ಕ ಬಾಕಿದಕ್ಕಲೇ ನಮ್ಮ ಬದುಕಾರ ತೋಡು ನಮ್ಮನೆ ತೈತನ ಬಾಕಿದಗಳು ಬದುಕಾಡಿ ಕಟ್ಟ ಬುರ್ದು ಸೈಯಾಡಿ ಅಂದಾತ ಅಂದಪ್ಪ ಒಂಜಿ ವಿಷಯ ನಾನು ಇರ ಹಣ್ಣಂದಾಣ ಇರಗ ಮಂಡೆ ಇತ್ತು ನಾಣ ತರಕಬಹುದು ಇತ ಇರ್ನ ಮೈತಿದಿ ಮುಳ್ಳಲ್ಲ ಅಂದ ಅರಸುಲ ತಂಗ ಬೈದಲ ಉಲ್ಪ ಅಯ್ಯೋ ಅರಸುಲಗ ಮೋಕ ಇರ್ನ ಮಗರ್ದೆಚ್ಚ ಮರ್ಮಾಡ ಅಂದ ಹವಂದಿ ಆನೆ ಕೊಂಡಾಟ ಮಲ್ತೊಂದುಲ್ಲರಿ ಅಂದಂದು ಕೋಡತ್ತು ಪುರಾಣಿ ಅಕಲು ಪಾತ್ರನ ಕೇಂಡೆ ಅಂದೆ ಇಂದ ಮಗ ಎಣ್ಣ ಮಗೆ ಮಗೆ ಅಂಡಲ ಮುಲ್ಪದ ಅಧಿಕಾರ ಆಗ ಕೊರ್ರೆ ಇಂಚ ಸರ್ವತಾ ಇಷ್ಟ ಇಜ್ಜಿ ಈ ತಯಾರಾಲ ಮಗ ಸುಗುಣ ತಯಾರಾಲ ಓ ದೇವರೇನೆ ಐನ ಕೇಂದ್ರಂಗ್ ಬಿಸತ್ತಿ ಬೂರ್ಲೆ ಕಾಣ್ತಿಗಲೆ ಕನ್ನಡ ಕೇಂದ್ರ ಕನ್ನಡ ಕೇಬಿಟ್ಟು ಕನ್ನಡ ತೀನಿ ಮಹಾರಾಣಿ ಈರ್ನ ಮಗೆ ಜೀವಂತ ಇಪ್ಪಳ ಈರ ಅರವತ್ತೆ ಅರಸುಲ್ಲ ಮರ್ಮಯ್ ಪಟ್ಟದ ಮನೆಟ್ಟು ಕುಲ್ಲುದಾನ ನಿಕ್ಕೆಲ್ಲ ಗತ್ತಿದಾನೆ ಅವು ಅಯ್ಯೋ ಅಯ್ಯೋ ದೇವರೇ ಎನ್ನೆರಡೆ ಪೋಡಿಗೆ ಹಾಕ್ಬಿಡಿ ಅಪ್ಪ ಒಂಜಿ ವಿಷಯ ತೆರಿಪ ಬೇಡ ತಾನೆ ಈರ್ನ ಬಗ್ಗೆ ಈರ್ನ ಮಗನ ಬಗ್ಗೆ ಎಡ್ಡ ಅಭಿಪ್ರಾಯ ಇಜ್ಜನ್ನ ಈರ್ನ ಕಂಡನಿ ಈ ಊರ್ದ ಅರಸುಲು ಇತ್ತನ್ನ ದಾನೆ ಇಜ್ಜಿಂಡ ದಾನೆ ಈರ್ ಹಾಳ ಪುಂಡ ಆರೆಗೆ ಇಷ್ಟ ಅಂದಂಡ ಅರೇನ್ ಬುರುಳ್ಯ ಈರ್ನ ಕಂಡನಿ ಇತ್ತನ್ನ ದಾನೆ ಇಜ್ಜಿಂಡ ದಾನೆ ಒಂದತ್ತ ಅಲ್ಲ ಈರಗ ಮಂಡೆಗೆ ಫೋಂಡ ಯೋಚನೆ ಯಾಣ ಪಣಪುಣ ಸತ್ಯ ಆಗ್ಬಿಡು ಅಂದಂದಂದು ಈರ್ನ ಬಗ್ಗೆ ಎಡ್ಡ ಅಭಿಪ್ರಾಯ ಇಜ್ಜಂದ ಈರ್ನ ಕಂಡನಿ ತೈತನ್ನ ಎಡ್ಡ ಹಲ್ಲೆ ಪ್ರಪಂಚದ ನನ ಈರು ಮಲ್ಪೊಡಾಯಿನ ಬೇಲೆ ಗೊತ್ತುಂಡೆ 6,000 ಜನತೆ ಎದುರು ಈರೆಗೆ ಕರಿಮಣಿ ಕಟ್ಟಿದ್ದೀರ ದೆಬಿ ದೆಬಿ ಅಯ್ಯೋ ದೇವರೇ ಬದುಕದು ಪುರಗನೆ ಈರ್ನ ಕಂಡನಿ ಈರ್ನ ಬಾಳ್ಗೆ ಸಾಯ್ತಾರೆ ದೆತ್ತದ ಸುರುರ್ದು ಕಟ್ಟಿ ಓಡೆ ದೆಪ್ಪಿ ಅಂದ ಮಂತ್ರಿಲೆ ಕಂಡನ ಆಯುಷ್ಯ ಇಪ್ಪುಣೆ ಬೊಡದಿನ ಕರಿಮಣಿಟ್ಟಿಗೆ ಹವಂದು ಕರಿಮಣಿ ಗಟ್ಟಿತ್ತನಾಯನ ಪಾವಿತ್ರನು ಪೊಣ್ಣಾಯನ ಮದಿಮಾಯನ ತನ್ನ ಬೊಡೆದ್ದಿ ಐನ ಒರ್ತದು ಬತ್ತಲ್ಲ ಕಂಡನಿ ವಾ ಕಂಟಕ ಇತ್ತನ್ನಲ್ಲ ದೂರದ ಬರ್ಪಗೆ ಈರ್ನ ಕಂಡನಿ ಈರೆ ಬದುಕದಿತ್ತನ್ನಾನಲ್ಲ ಈರೆಗೆ ಮಾರಕ್ಕಂದು ಹಣ್ಣರ್ಬೇಕ I ಬದುಕಿಲ್ಲ ನಾನೇ ಸೈತನದರೆ ತಪ್ಪಿ ಕರಿಮಣಿ ಈರ್ ಪನ್ಪಿನ ಪಾತ್ರ ಸತ್ಯ ಅಂದಪ್ಪ ಅಂಚಿನಾರು ಇತ್ತನದಾನೆ ಇಜ್ಜಿನದಾನೆ ದೇವಿ ಕೊರಿ ಕೊರಿ ಇಂಚು ಕೊರಿ ಉಂತಿ ಈರೆಗ ಉದೆಪ್ಪರಾತ ಸುಲಭಜ್ಜಿ ಪತೋನಿಯ ನೆಟ್ಟೆ ನೆಟ್ಟೆ ಆ ಓಮಗು ನೆಕ್ಕ ಬಿಲೆ ಮಾತ್ರ ಓಮಗು ಬೋಡ ಬೋಡ ಪೂರ ಸೊತ್ತುಲ್ ನೆಕ್ಕ ತಿಕ್ಕ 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 ನೆಕ್ಕ ಬೊಂಡ ತಿಕ್ವಾತಿ ರಡ್ಡು ಬೊಂಡ ತಿಕ್ಕ ದಾದಿ ಒಂಜಿ ಭತ್ತ ಬೊಂಡ ತಿಕ್ಕು ಈತ ಮೇಟ್ ಗಂಟೆ ಬಂದರು ಉಂಟು ಬೊಕ್ಕ ಬಲ್ಪದೆ ಬೇಲಾವಡಿ ಬುಕ್ಕ ಈರೆ ಬುಕ್ಕ ಕಟ್ಟುಗತ ಓಡೆ ಕಟ್ಟುನಿ ಬದುಕಂಡ ಕಟ್ಟುಗೆ ದಿಕ್ಕೆ ಯಾವತ್ತೆ ಅವು ಐಟಿ ಏತ ಬರು ನೆಟ್ಟು ದಾಡೆ ಫೋಂಬಡ ಖರ್ಚಿಗೆ ಸರಿ ಅಡಿಗೆ ಬಾರಾಂಡಿ ಮಂತ್ರಾಜನಡಿ ಅಂದು ಬರ್ರಾಂಡಿ ನಾನು ಅಲ್ಪದ ಉಂಡು ಉಂಡು ಮಂಡೆ ಇತ್ತಲಕಲು ಬರೋಡಾಯನ ತೀರ್ಮಾನ ಉಂಡು ತುಲೆ ಯಾರೇ ಬದುಕೋಡು ಆಸೆ ಉಂಡಾರು ನಿಜವಾದ ಈರೆಗೆ ಜ್ಞಾನ ಉಂಟು ಈರ್ ನಿಜಾಯಿನ ಎಡ್ಡೆ ಮನಸ್ಸುದಾರೆ ಈರೇನ ಆರು ಅಂಚ ಎಣ್ಣೆ ಇರ್ನಾಂಡ ಈರೊಂಜಿ ಉಂಡತಿ ಈರೆ ಒಂಜಿ ಎಡ್ಡೆ ಉಂದೆತ್ತಾರೆ ದೆಪ್ಲೆ ದೆಪ್ಲೆ ಓ ಈತೆ ಯಾರನ್ನು ಪಣೆ ನಾನೆಲ್ಲ ಉಂಡು ಐನೆ ಒಂಜಿ ಎಲ್ಲ ಕಾಂಡೆ ಬರ್ಬೇಕು ಎಲ್ಲ ಕಾಂಡೆ ಒರಿಂಡ ಒರಿಂಡ ಇರೇಗಿ ಮುಡಿಪ್ಪುದ ಫಣವದಲೆಕ ಕೊಣತದಿ ಬಿರ ಖಾರ ಮುದ್ದೆಲ್ ಮಾಡುವ ಕೊನಪಿನೇ ಆಡು ಬೇಲೆ ಆಪಿನ ಗೊತ್ತಾಪುಜಿ ಈ ಸರ್ತಿ ಈ ಸರ್ತಿ ಆಪುನತ ಹಂದ ಈರನೊಂಜಿ ಎತ್ತವನಡಿ ಎತ್ತವನೆ ಓಡಿ ಓಡಿ ಗಡಿ ಮಹಾರಾಣಿ ಗಟ್ಟಿಡು ನನ್ನ ಈರ್ನ ಮಗೆ ಯುವರಾಜಿ ಈರ್ ಮಹಾರಾಣಿ ಎಂಕುಲು ಅಂಚು ನಿಂಚು ನೀರು ಬಹು ಬರಕ್ ನಂಬುಲೆ ಆಯ್ನತ್ ಬೇಗ ಬೇಗ ನಂಬುಲೆ ಈರ್ನ ಆಂಡೆ ನಂಬುಲೆ ಹೆಚ್ಚಿನ ಅಂಶ ಈರ್ನ ಆದಲ ಮುಂಚಿನ ಆದಲ ಬೇಲೆ ಬೇಲೆ ಈರ್ ನಂಬುಲೆ ಈರ್ ನಂಬುಂಡ ಎಂಗಲ್ಟ ಲಿಂಪು ಉಂಡು ಓ ಯೋವೆ ಲಿಂಪು ನಂಬುನಡೆ ಇಂಪು ಉಂಡು ತನ್ನ ನಮ್ಮ ದೈವ ಕೊರೋನಾಗೆ ಜಾಗೃತೆ ಚಿಂಕರ ಎಂಚೆನ್ನ ಮಂಡೆ ಭಯಂಕರ ಮಾರೇ. ಎನ್ನ ಮಂತ್ರಿ ಒಂಜಿ ಮುಟ ಮುಟ ಬರ್ಪುನ ದಿನ ಬರ್ತದೆ. ನಿನ್ನ ಮಂತ್ರಿದ ದುಂಬು ಎನ್ನ ಗುರಿ ಅದೇ ಒಂಜಿ ಅಪಶಕುನ ಬರ್ಪುನ. ಕರವೂರ್ದ ಮಹಾರಾಜ ಪಟ್ಟ ಬಿಡ್ರೆ ಅಲ್ಲಿ ಮುಟ್ಟ ಮುಟ್ಟ ಬತ್ತೆ ನನವಂತೆ ಚೂರು ಚೂರು ನನೊಂಜಿ ರಡ್ಡು ಮೂಜಿ ಬೇಲೆ ಆಂಡ ಯಾನು ಯಶಸ್ವಿ ಕಾರ್ಯಾಚರಣೆ. ಪೇಟಾಗಿ ಗರಿಬೋಡ ಪೇಟಾಗಿ ಏನ ಪೇಟೆ ನಿನ್ನ ಮಂತ್ರಿ ಮಂತ್ರಿ ಪೇಟ ಗರಿಬೋಡ ಗರಿಬೋಡ್ ವಿಶೇಷವಾದ ಕೋರ್ದ ಸುಯಿ ದೀಕ ಒಳ್ಳೆ ಕೋರಿದ ಕೋರ್ದ ಸುಯಿ ಬಿಟ್ಟು ನಾವಿಲ್ದ ಗರಿ ಪೇಟ ಬರ್ಚಿ ಪೇಟ ಬರ್ಚಿ ಬೋಡು ಮುಟ್ಟಲೆಡ್ಡೆ ಪೊಸತ್ತಿ ನಿನ್ನ ಪೂರ ಪೊಸತ್ತ ಮುಟ್ಟಲೆ ಪೊಸತ್ತೆ ಮುಟ್ಟಲೆಲ್ಲ ಪೊಸತ್ತಿ ನಿಕ್ಕವು ಬೋಡು ಬೊಕ್ಕ ಬದುಕಿರೆ ಆ ಉಪ್ಪಡು ಮುಟ್ಟಲೆಡೆ ಚಿಂಕ್ರ ಮಂತ್ರಿ ಒಂದು ಇಪ್ಪ ತುಕ ಇತ್ತೆ ಒಂದು ನಿನ್ನದೆ ತೊಂಡತ್ತ ಹೌದೇ ತೊಂಡೆ ನಾನೆತ್ತ ನಮ್ಮೊಂಜಿ ಬೇಲೆ ಅವಡು ಅಂದೆ ಈ ಕರವೂರು ರಕ್ಷಣೆ ಮಲ್ಪುಣೊಂಜಿ ಮಾಯದ ದೈವ ಉಂಡುಗೆ ಅವು ಬಾರಿ ಜೋರುಂಡತಿ ಗುಳಿಗ ದೈವ. ಆ ದೈವದ ಕಾರಣಿಕ ನಂಗೆ ಆಣಿ ಗೊತ್ತಾಗ್ತದೆ ಅತ್ತ ಆ ಗುಳಿಗ ದೈವನು ಸುದ್ದಿ ದೆಪ್ಪ ಅಂದ ಲೆಕ್ಕ ಮಲ್ಪುಣಂಚಿನ ವ್ಯವಸ್ಥೆ ನಿನ್ನ ಅರ್ಧ ಅವಡು ಮೊಗಲಿಗೆ ರಕ್ಷಣೆ ಕೊರ್ಪುನ ಮಾ ದೈವ ಆ ಗುಳಿಗನೆ ದಾದ ಮಲ್ಪುಣ ನಿಂಡ ಮಾಡ್ಬೇಕು. ಗುಳಿಗಾನೆ ಅಂದೆ ಇಯಾಡೆ ಹೋದು ಅಂದೆ ಎಂತ ಪಂಡಿನ ಸರಿ ಇರ್ ಪಂಡಿನ ಸರಿ ಎಂಚ ಕಿರ್ಪು ಬಲ್ಲಿ ಅದಕ್ಕೆ ಎಂಚ ಕೆರ್ಪು ಭಾರಿ ಸುಲಭ ಉಂಟು. ಗುಳಿಗಾನ ಕೆರ ಗುಳಿಗಾನ ಕೆರೋಡು ಇರ್ ಪಂಡಿ ಲೆಕ್ಕ ಕೆರ್ಪೆ ಇನ್ನು ರಾತ್ರಿ ನಾವು ಎಲ್ಲ ರಾತ್ರಿ ನಾವು ಗುಳಿಗೆ ಜತ್ತಿ ಇಪ್ಪುಣಗ ಅವು ಜಪ್ಪುನೇ ತೂರ್ತಾವ ಅಂದ ತೂಲ ಮರ ಅವು ಏತು ಬರ್ತದೆ ಜಪ್ಪುಡಿ ಯಾರು ಕೇಳ್ತಾರೆ ಎಲ್ಲ ಕುಟುಂಬದವ ತೂಕಪ್ಪಡೆ ಗುಳಿಗೆ ಜತ್ತನ ಬರ್ತವು ಗುಳಿಕಾಗಳ ಗೊತ್ತಾರಬಲ್ಲಿ ಏರೆಗಳ ಗೊತ್ತಾರಬಲ್ಲಿ ಮೆಲ್ಲ ಬೋಲ ಪಿರೋಡೆ ಬೋಲ ಜೆತ್ತಿಯುಕ ಪಿರೋಡೆ ಒಡೆ ಉಪ್ಪಡೆ ಅಡ್ಡೊಡೆ ಅಡ್ಡೊಡೆ ಗೊತ್ತಾಂದಿ ಲೆಕ್ಕ. ನಿನ್ನ ಬಿಸತ್ತಿ ಉಂಡತ್ತ ಬಿಸತ್ತಿ ರಡ್ಡು ಉಂಡು ಒಂಜಿ ಬಜ್ಜೆ ಇವ್ರೇಸುನಲ್ಲ ಅಲ್ಪ ಉಂಡು ಒಂಜಿ ರಡ್ಡು ಉಂಡು ಉಪ್ಪಡೆ ಹೌದು ಒಂಜಿ ಬಿಸತ್ತಿ ಉದ್ದದ ಬಿಸತ್ತಿ ಪಡೆ ಗುಳಿಗ ಗೊತ್ತಿದ್ದಲ್ಲ ಪಿರೋಡೆ ಬೋದು ಅಲ್ಲೇದಿ ಗುಳಿಗನ ಕೂತದ ಕೆರ್ಲ ಅಡಿಗೆ ನಮ್ಮ ಬೇಲೆ ಪೊರ್ಲು ಗುಳಿಗನ ಯಾನ ಬಿಸತ್ತಿರಿ ಎಂಚ ಕೆರ್ಪು ಒಂಜಿ ಪಣೋಲ್ಯ ಒಂಜಿ ಬಿಸತ್ತಿ ಕೊಣತದ ಕೊರ್ಪ ಇರು ಕುತ್ತು ತೋಜಾರ ನಿಕ್ಕು ತೋಜಾವೆ ಎಂಕು ತೋಜಾನ ಗುಳಿಗಾನ ಕೆರ್ಪುನೇರಿ ಅವೇ ಬಂದ ಈ ಬೋದು ಕೆರೋಡು ಒಂದು ಎಂಚಿನೇ ಗುಳಿಗಾನ ಬಿಸತ್ತಿ ಬಾರ್ದು ಕೆರ್ರೆ ಬಿಸತ್ತಿ ಬಾರ್ದು ಕೆರ್ರೆ ಎಂಜಿನ ಅವು ಮುರುಮಿನ ಅವು ಬೋದು ಇರ್ಲಂಜಿ ಇಳಿಗೆ ಬಣ್ಣ ಅಂಚತ್ತವು ಮಾಯಾಶಕ್ತಿ ಅವು ಐದವರನ್ನೇ ಬದುಕುದಿನಿ ಕೆರ್ರಾವಂದ ಕೆರ್ರಾವಂದು ವ್ಯವಸ್ಥೆ ಉಂಟು ವ್ಯವಸ್ಥೆ ಬೇಕು. ಯಾನಂಚಿ ಕೇರಳದಂಚಿ ಅಪಕಪಕ ಪೋಂದಿತ್ತ ಅವಳೊಂದು ಬಾರಿ ಮಲ್ಲ ಮಂತ್ರವಾದಿ ಆರಿಂದ ಬಂಡ ಭಯಂಕರ ಎಂಚೆಂಚಿನ ಮಲ್ಲ ಮಲ್ಲ ದೈವಲೇನೆ ಆರು ಜಗಲ್ಡು ಕುಲೊಂದು ರಡ್ಡು ಕಿನ್ನಿ ಬಿರಲಿಗೆ ನೂಲು ಪಾಡ್ದು ಇಂಚ ಟಿಂಗ್ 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 ದೈವಲೇ ನಲಿಪೌಣ ನಲಿಪೌಣ ಬಂಧನ ಮಲ್ತೇರು ಬಂಧನ ಅಪ್ಪ ಈ ಗುಳಿಗ ಬಂಧನ ಈ ಗುಳಿಗನ ಅಂತ ದುಡ್ಡು ಕೊರಂಡ ಅಂತ ಉಂಡೆ ಇನ್ನೇನು ಕೊರಂಡ ಆರು ಗುಳಿಗನ ತಾರ ಇದ್ದವಲ್ಲ ಮಾಡಿ ಮಂತ್ರು ಈಗ ಬುರ್ಡೆ ಸರಿ ಉಂಡ ಆತ ಬಲ್ಲ ಗುಳಿಗೆ ಈತ ಬಲ್ಲ ತಾರದಲ್ಲ ಫಾರ ಉಂಡೆ ಯಾವು ಎಂಚಿನ ಈ ಬೋಲ ನಾನು ಅಂಗಡಿದಲ್ಲ ಹೋಗು ನಾನು ಅಂಚತ್ತೆ ಅರ್ನ ಮಂತ್ರ ಶಕ್ತಿ ಅಂತ ಉಂಡು ಗುಳಿಗನ ತಾರದಲ್ಲ ಪಾಡಿ ಅಂಡ ಉಕ್ಕ ತಾರ ಇನ್ನಮ್ಮ ಜಾಗ್ರತೆ ಪಿಯೋಡು ಆತ ವಿಷಯ ಈ ತಾಪು ನಾಡ ತಡ ಬಲ್ಪುಡತ್ತಿ ಉಳ್ಪರ್ದ ಈ ಮಂತ್ರವಾದಿನ ಬೋಲ ಗುಳಿಗನ ಬಂದ ನೋಡುದಿಲ್ಲ ಒಕ್ಕ ಊರು ನಮ್ಮ ಕೈಕಿದ ಈತ ಮಲ್ತು ಜನ ಮಂತ್ರಿ ಬದಲಿ ಇಂದು ಮಲ್ಪ ತುಳೆ ಸುಬ್ರಹ್ಮಣ್ಯ ದೇವರಿಗೆ ನಾವು ಬರಕ್ಕೆ ಸಂದಾಯ ನಿಜ ಜೀವನೋಡಿ ಮಲ್ಲ ಸಾಧನೆ ಅಂತ ಮಗ ಸಂದಾದ ವರ್ಷ ಕೊಟ್ಟು ನನ್ನೆಲ್ಲ ಬಾರಿ ದೂರ ಉಂಟು ಮಾಮಣ್ಣ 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 ಬೋಲೆ ಅಲ್ಪ ದೂರ ತುಲೆಗೆ ಗುಡಿ ತೋಜೊಂದುಂಡು ಎಲ್ಲ ಹೋದವರ ಕೈ ಮುಗಿದ ಬರ್ಕನ ಗುಡಿ ತುಯ್ಯಟ್ಟಿಗೆ ಕೊಂಚ ಕೈ ಮುಗಿಪು ನಾವು ಹೋಯ್ ಮಾಮಣ್ಣ ಬಲಣ್ಣ ಕೂದರ್ಕ ನಡತದ ಕಾಯ್ಕಾರ ಬಚ್ಚಿಂದ ಅಲ್ಪ ಬಂಡೆ ಉಂಡು ನಾನು ಕುಳ್ಳು ಐನದು ಬೇಕಾ ಪೋಡ್ಬೇಕು ಕುಲ್ಲೆ Thank you. ಒಂದು ಬತ್ತನ ವೆಂಕಟರಮಣ ರಥವತ್ತಿ ಲೆಕ್ಕಾಂಡು ಆಹ ಬರ್ಪದ ದಾಡೆ ಹಬ್ಬ ದಾಡಿದಿ ಎರಡಕ್ಕೆ ಎಂದು ಬೋತನೆ ಎರಡು ನಮ್ಮೆರಡು ಬಂತೆ ಇಲ್ಲ ಬೇಲೆ ಏರು ನೀನ್ ನಮ್ಮೆ ಬತ್ತ ಬೇಲೆ ಪೂರ ಮಲ್ತದ ಪೋತೆತೆ ಬೇಲೆ ಅವನು ಮಂಡೆಗೆ ಏರು ನೀರು ಮಾಡುವೇರು ಮಂಡೆಗೆ ನೀರು ಪಾಡುಡಂತೆ ಪಾಡುಡಂತೆ ನೀರು ಅಂದದಿ ಈ ಓಡೆ ದೇವಸ್ಥಾನ ದೇವಸ್ಥಾನಕ್ಕೆ ದೇವಸ್ಥಾನ ದೇವಸ್ಥಾನ ಇಂಚ ಬೋಪನದೆ ಇಂಚ ಬೋಪನದ ಚಿಂಕು ಕೊರ್ನಿ ಈತೆ ನೀರು ಈತೆ ನಿನ್ನ ಕೆವಿ ಕೂದು ಮಾತ ಬೋಡ ಒಂದು ಏರ್ನದೆ ಏರ್ನದೆ ಅಮ್ಮೇರೆ ದಾನೆ ಅಮ್ಮೇರೆ ದೆತ್ತುಕೊರ್ನ ದಾ ಸೀರೆ ತುತ್ತೊಂದು ದೇವಸ್ಥಾನ ಬೋಡು ಈ ನಿನ್ನ ಪೂರ ಗೊತ್ತುಂಟು ಈ ಏರ್ನೊಟ್ಟಿಗೆ ಸೊರ್ಕರೆ ಬೋಪನ ಅಂತಿದ್ನಾಲು ಊರುದಕ್ಲು ಮಾತೆಲ್ಲ ಮನೊಂದುಲ್ಲರು ಭಾಗ್ಯಕ್ಕನ ಮಗಲು ಏರೇರ್ನೊಟ್ಟకు ತಿರುಗುವಲು ಬಂಡದು ನಿನ್ನ ಹಣೆ ಬರ ಉಂದೇನದೆ ಉಂದೇನದೆ ಈ ಬತ್ತಿ ಬೊಕ್ಕ ಈ ಇಲ್ಲದ ದರಿದ್ರ ಬತ್ತಿ ಲೆಕ್ಕ ಆತನು ತಾಯಿಗ ಪಿಂಚ ಬತ್ಪರಿ ಇರ್ಲವತ್ತಿ ಪೊಣ್ಣಂತೆ ಯಾನ ಪೊಣ್ಣಂದು ಗೊತ್ತುಂಡು ಅಯ್ಯೋ ಅಯ್ಯೋ ಇಲ್ಲಲ್ಲಿ ಏರು ಬೇಲೆ ಮಲ್ಪೇರು ಮೂಲು ಇಡೀ ಊರು ಇವರು ತಿರ್ಕೊಂಡು ಬರ್ರೆ ಬೋಪತ್ತ ದಾನೆ ಪಂಡಿಲಕ ತಿಂಡುವೆ ಪಂಡಿನ ಬೇಲೆ ಪೂರ ಮಲ್ಪೆ ಎಡ್ಡೆಡು ಪನೊಂದುಲ್ಲೆ ಪೊರ್ತು ಕಂತನ ದುಂಬು ಇಲ್ಲರ್ದು ಇದ ಓಡ ಏರುಲ್ಲೇರ ಎಡ್ಡೆಡು ಪನೊಂದುಲ್ಲೆ ನಡಪ ಬಲ್ತು ಅಬ್ಬ ದರಿದ್ರ ಪೋಯ್ಲೆ ಕಾಡು ಇಲ್ಲಲ್ಲಿ ಪತ್ತಿನ ಚಿತ್ತ ದರಿದ್ರ ಆ ಪರಪಿ ಉಂಡತ್ತ ಕೊನತ್ತ ಸಾಕದ ಮೂಲು ಎಂಕ್ಲೆಗ ತಿನಿಯರೆ ನುಪ್ಪಿಜ್ಜಿ ಕಸ್ತೂರಿಯೇ ಓ ಕಸ್ತೂರಿ ಕಸ್ತೂರಿಯೇ ಓಲ್ಲ ಮಗ ಮತ್ತೆ ಪರಿಹಾರ ನೀರು ಬರ್ತದಲ್ಲ ಓ ಕಸ್ತೂರಿ ಇಪ್ಪ ಕಸ್ತೂರಿ ಓ ಓ ಕಸ್ತೂರಿ ಲಕ್ಕೆ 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 ಬಾಲು ಕೆವಿಗೇನುದ ಕೆವಿಗೇನುದ ಅಂದೆ ಕೆವಿಗೇನುದ ಸನ್ನಿ ಬೀದಿನ ಬೊಕ್ಕದಾನೆ ಲೆಪ್ಪುನಗ ಕಸ್ತೂರಿ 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 ಯಾವ್ದಾನೆ ಸೈತೋಲ ಸರಿ ಸೈತ ಜಾಲೊಂದು ಗೊತ್ತುಂಡು ಏಪಲ ಯಾನು ಬೇಲೆ ಬಿಡ್ತು ಬಂದಾಗ ಒಂಜಿ ಜೊಂಬು ನೀರು ಕೊರಪುಣಿ ಆಲತ್ತ ಒಂಜಿ ಜೊಂಬು ಮಗ ಈ ಬಿಜಾದ ಬೋಣಗ ಇನ್ನು ಉಸುಳು ತೀರವಲ್ಲಿ ಮಾತಾನೆ ಒಂಜಿ ಮಾಟ ಯಾನ ಮಾಟತ್ತ ಆಲ ಮಾಟ ಈ ಬೋಬಾನೆ ಕಸ್ತೂರಿಯೇ ಇದೇ ಬಂದಿವರು ಇರೆಗೆ ನೀರತ್ತ ನೀರತ್ತ ಇತ್ತ ಬೋಡಾಯ್ನ ಈ ಇಕ್ಕಿನ ಸಂಕವಸನ ಬಾಳ ಸಂಕವಸನ ಅತ್ತಿಯೇ ನೀರು ಬರುದಾರ್ಪಣ ಇತ್ತು ಬಾಲೆ ಒಲ್ಲ ಬಾಲೆ ಅಂದು ಆಲೆ ತಿರ್ತೆಲ್ಲ ಗಿರ್ಚಕ್ಕನಿಲ್ಲಡೆ ಮುಂಚಿಕೊನದಾರೆ ಬರ ಪೋತಲು ಮೂಲ ಮುಗಿದನ ಸನ್ನಿ ಮಿಡ್ದನ ಪನಿಯಾರ ದಿಕ್ಕು ನೀರು ಕೊನತ್ತ ಬಾಡುಂಡತ್ತ ಬಕೇರಿ ಕುಟುಂಬ ಅಂತ ಬಾಡುನ ಓ ಕಸ್ತೂರಿ ದಾನಿ ಕಸ್ತೂರಿಯೇ ಓ ಮಾರೇರೆ ಆಲ್ ಓ ಕಸ್ತೂರಿ ತಿರ್ತೆಲ್ಲ ಓಲೆ ಕಸ್ತೂರಿ ಅಂದ ಬಲೆ ಮೂಲ ಬಲೆ ಬಲೆ ಬರಿ ನೀರು ಬರ್ಬೇಕ ನೀರು ಬರ್ರೆ ಒಂಜಿ ಬೆಲ್ಲ ಅಟ್ಟೆ ಒಪ್ಪುನ ಅತ್ತ ನೀರು ಕೊನತ್ತು ಈತೆ ಅತ್ತ ಬಲೆ ಮೂಲ ಕುಲ್ಲಲೆ ಹಾರ ದಾನೆ ಮೂಲ ಓಡಿ ಬತ್ತಲ ಕಸ್ತೂರಿ ಆಲೆ ಗಿರ್ಜಕ್ಕ ಗಿರ್ಜಕ್ಕನರೆ ಮುಂಚಿಗನರೆ ಬತ್ತಲ ಮುಂಚಿನಿಂದ ಮುಸುಟು ನೂರ್ಪೋಡಂಕಿ ಮಾರಿ ಬತ್ತಿನಾಲೆ ಈ ಲೆತ್ತದ ನೀರು ಕೊನಪೆ ಅಂದ ಪನ್ನಗನೆ ಇಂಕ ಅಂದಾಜ ಆಂಡಿ ಮೂಲು ದಾದನ ಒಂಜಿ ಕತೆ ನಡತದ ನಿಂದು ದಾಲಜ್ಜಿ ಆನಿ ಪುರುಬಾಲಿನ ಇಲ್ಲಡಲೆತ್ತೊಂದು ಬರ್ಪಣಚಿನ ಹೊರ್ತುಡು ದಾದಾ ಬಗಲ್ದ ದಾದಾ ಬಗಲ್ದ ಅವೇನ್ ಕೊಡುದು ತೋಡುಗು ದಕ್ಲಿ ಈ ಒರ್ತಿ ಪೊಣ್ಣ ಮಾರಾಯ್ದಿ ಪೊಣ್ಣ ಆತು ಮೋಕಿಡೆ ಅನ್ನ ಸಾಂಕಿದಿನ ಅಂದ ಈತು ಮಲ್ಲ ಮಲ್ತೆ ತಿತ್ತು ದಿನ ಬಿಗಿಲು ಕೊಣವು ಮಿತ್ತ ದಿನ ಕಕ್ಕೆ ಕೊಣವು ಒಂದು ಆತು ಮೋಕೆಡೆ ಸಾಂಕಿನಂಚಿನ ಬಾಲೆನಿ ಯಾನ ದಾಂತಿನ ಪಗ ಆಲು ಕಸ್ತೂರಿ ವಾ ಕಾಟకు పుట్టదోనుంది ఏరే ಗೊತ್ತುಂది ಏರಲ್ಲ ಅಪ್ಪೆಮ್ಮೆ ನಾನು ತಿಂಗಳ ಅಪ್ಪೆಮ್ಮೆ ಇಲ್ಲೇವರ ಆಲು ಪತ್ತಿ ಬೊಕ್ಕನೆ ಈ ಇಲ್ಲಗ ಮಾಟ ಅವು ಈತನೆದವರ ಮಾಟ ಏನಿ ಇಲ್ಲತ್ತ ಅಲೆನ ಐತ ಇತ ಪೊನ್ನನಿ ಇಲ್ಲದ ಪಿದಾಯಿ ಮಾಡ್ಯಾನ ಇಲ್ಲದ ಪಿದಾಯಿ ಮಾಡ್ರಲ್ಲ ಕಾರಣ ಆಲು ದೇವಸ್ಥಾನ ದೇವಸ್ಥಾನ ಅಂತ ಪನೊಂದು ಗೋಪೋಲು ಊರಿದಕ್ಕಲ್ ಮಾತೆಲ್ಲ ಬನ್ಪನದಾದ ಈರ್ನ ಮಗಲೆಂದು ಬನ್ಪುಜೋಲು ಭಾಗ್ಯಕ್ಕನ ಮಗಲು ಏನುಂಟು ಸರ್ಕಾರ ಹೋಗಲು ಒಂದು ಅವು ಮಂಜಲ ಸೀಕಿದಾಗ ಪೂರ ಮಂಜಲೆ ತೋಜುನಿಗೆ ಅಂಚಿನ ಮಾತ್ರ ಎನ್ನ ಕಣ್ಣು ಸರಿ ಇದೆ ಕೇನ್ನ ಕೆಬಿಲ ಸರಿ ಉಂಟು ರಾಜು ಬೈದಿ ಎಂಚಂದ ನರಮನಿ ಗೊತ್ತುಂಡು ಇತ ಬಾಲನೆ ಪಿದಾಯ ಕಡಪುರಿಯಾನ ಬಾಲನೆ ಪಿದಾಯ ಕಡಪುರಿಯಾನ ನನ್ನ ಈ ಒಂಜಿ ಗಳಿಗೆ ಇಲ್ಲಲು ಅಂತ ಒಂಜಿ ಗಳಿಗೆ ಅಂತ ಬಾಲನೆ ಪಿದಾಯ ಕಡಪುರಿಯತ್ತ ತೂಕ ಭಗವತ ಪಿತ್ತಿಂದ ಆ ಬಾಲನೆ ಕೈಗೆ ದಿಕ್ಕು ಅಪ್ಪಗನೆ ಭಗವತಿ ಯಾನೆ ಈಯ ಆ ಆ ಇಂದು ಅಂದ ನಿಕ್ಕಾಯ್ತ ವಿಷಯ ಗೊತ್ತಿಜ್ಜಿ ಒಂಜತ್ತು ಒಂಜಿ ದಿನ ಆ ಭಗವತಪ್ಪ ನಿಕ್ಕ ಮುನಿಜಿನ ನತ್ತ ಎನ್ನ ಪುದರ್ ಕಾಜು ಬೈದೆ ಇತ್ತೆ ನಿನ್ನ ಜೀವಡು ದಕ್ಕುಡು ಕೊಲ್ಲ ನನಗ ಬಕ್ಕ ಏನೇ ಗೊತ್ತು ಸುಬ್ರಹ್ಮಣ್ಯಗೆ ಗೊತ್ತಿನಿಗೆ ಸುಬ್ರಹ್ಮಣ್ಯ ದೇವಸ್ಥಾನ ಗಾಡಿದ ವ್ಯವಸ್ಥೆ ಇತ್ತು ಏನೇ ಗೊತ್ತು ರವಿ ಒಂಜೇ ಒಂಜಿ ಬೇಡ ಪಾತೆರ ಪಟ್ಟಿದ್ದೀರಿ ಗೊತ್ತುಂದ ಒಂಜೇ ಒಂಜಿ ರಟ್ಟು ಶಬ್ದ ಪಾತೆರದೆ ಮೊಕ್ಕಲು ಮೊಕ್ಕಲು ತೀರ್ಮಾನ ಬಂದದ್ದು ಮೊಕ್ಕಲ ಗಾಡಿ ಪೋತುನಿಗೆ ದೇವಸ್ಥಾನ ಮನಸ್ಸಿಗೆ ಬೇಜಾರ ಇರಡ ಬಣ್ಣದೆ ಪೋತಿರ ಬತ್ತಿದ್ದೇನೆ ನನ್ನೆಲ್ಲ ಬೈದಿದ್ದೇನೆ ಏನೇ ಗೊತ್ತು ಪತ್ತು ಜನತ್ತ ಬಸ್ಸು ಗಾಡಿ ಅಲ್ಲ ಗಾಡಿ ಮಾಮಣ್ಣ ಇಡವಲ್ಲ ಅಲ್ಲ ಗಾಡಿ ಬರ್ತೀನಿ ಗಾಡಿ ಬರ್ತದಲ್ಲಿ ಓ ಇದು ರವೇನಿ ದೇವಸ್ಥಾನ ಬಾವ ಅಮ್ಮೇರ ಒಳ್ಳೆ ಯಾನು ಅರಣ್ಯ ನಾಡೊಂದು ಬತ್ತೀನಿ ಇಂದು ಇದು ನಿನ್ನೊಟ್ಟು ಮಾತ್ರ ತಮ್ಮೇರೆ ಅಂದು ಮುಖ ಓ ಬಾವಾ ಒಂಜಿ ಕತೆ ನಡತನ ಆ ಪೂರ ಬಣ್ಣ ಕತೆ ಕತೆ ನಡಸ್ತಿ ಸತ್ಯನಾರಾಯಣ ಕತೆನಾ ಸತ್ಯನಾರಾಯಣ ಕೇಳಿದ್ರೆ ಸತ್ಯನಾರಾಯಣ ಕತೆನಾ ಅತ್ತು ಬಾವಾ ಮುಖ ಮಾತೇನಾ ಪರಕ್ಕೆ ಸಂದಾದ ಪಿರ ಬತ್ತತ್ತ ಬರ್ಪಿರಂಜಿನ ಬರ್ತುಡು ಒಂಜಿ ಗುಡಿ ತೋಜಿನಿ ಗುಡಿ ತಾಡೆ ಬೋಯನ ಗುಡಿ ತಾಡೆ ಬೋಡೆ ಗುಡಿ ತೂಂಡ ಗುಟ್ಟುಡೆ ಗೊತ್ತಾವದಿಲಕ್ಕ ಗುಡಿಗೆ ಕೈ ಮುಗ್ಗಿಯರೆ ಪೋಯ ಅಡೆ ಮಾಮಣ್ಣೆ ಬತ್ತಿಜೆ ಮಾಮಣ್ಣನ ಒಂಜಿ ಕಡೆ ಕುಲ್ಲಾದು ಎಂಕುಲು ಕೈ ಮುಗಿದು ಪಿರ ಬಂದಾಗ ಮಾಮಣ್ಣೆ ಆ ಪ್ರಾಯದರಣ ಕುಲ್ಲಾದು ಬೋಪತ್ತ ಮಾರಡಿ ಅರೆಗೆ ತೀರುಜಿಗೆ ತನಡಪ್ಪರೆ ತೀರುಜಿ ನಾಣ ತೆರ್ತೊಂದು ಹೋಡಿತ್ತು ನೀ ಕುಲ್ಲಾದು ಪೋಯಿನ ಇತ್ತೆ ಬರ್ಪಾದು ಬಂದಾಗ ಮಾಮಣ್ಣೆ ಇಜ್ಜೆರು ಆರು ಇಡೆಗೆ ಬತ್ತಿ ಪಡು ಮಾಮಣ್ಣ ಕೂಡಿ ವಾಮ ಇಡೆ ಬೈತೇವೆ ಅಯ್ಯಯ್ಯೋ ಪೋಯರತ್ತಬೆ ಅಯ್ಯಯ್ಯೋ ದೂರ ಬರ್ತದೆ ರವಿ ನಿಕ್ಕ ಪೇರು ಸುಂಡದ ನೀರು ನಿಕ್ಕ ಗೊತ್ತಿದ್ದಿ ಮೇ ಸಾಧಾರಣದ ಚಿಲ್ಲರೆ ಮೂರ್ತಿ ಹತ್ತು ಮೊಂಡತ್ತೋ ಮೂಜು ಕುಕ್ಕುದಾತು ಉದ್ದಿಜ್ಜಿ ಇಮ್ಮೆನ ಬುದ್ಧಿ ಎಂಕ ಗೊತ್ತಿದ್ದು ಬಂದಿದ್ದೇನಾ ಈ ಆಸ್ತಿನ ಮಾತ್ರ ಉಲೇರ ಪಾಡ್ರೆ ಬೋಡಾದು ದೇವಸ್ಥಾನ ಬರ್ಪಿಂಚಿನ ನೆಪ್ಪನ ಒಟ್ಟದು ಅರೆನ ಪರಪರಂಚಿನ ನೀರಿಗೂ ತೂಕುದು ಮಾತ್ರ ಕೆಟ್ಟ ಆಪುಜಿ ಅಯ್ಯಯ್ಯೋ ದಾದಾ ನಮ್ಮ ಪೋಯರಕ್ಕಂಬೆ ಕೋಲು ಬತ್ತಜರಿ ರವಿ ದಾದಾ ಅಮ್ಮ ಅಲ್ಪತಲ್ಲ ಕುಳಕ್ಕೆರತ್ತ ಕುಳಕ್ಕೆರ ಇಬ್ಬೆ ಆಯ ಬಾವೆ ಸುಗುಣತೆ ಇಲ್ಲಿಯ ಕುಳಿಗೆದೆ ಮೆ ಕುಳಿಗೆಲ ನೀರು ಮನ್ಪದ ಕುಳ್ಳೆ ರವಿ ದಾದಮ್ಮ ಇಂಕ್ರಟೇರ ದಾಸೆ ಮಗ ಏರೆ ಎಂಕ ಓ ಓ ಒಂಜಿ ಪರಡ ತೆತ್ತಿದೆ ಪ್ರಸಪ್ಪಿನ ಆಸೆ ಮಗ ಬುಕ್ಕೊಂಜಿ ಬುಕ್ಕೊಂಜಿ ಕುತ್ತುನ ಆಸೆ ಮಗ ಕುತ್ತುನ ಆಸೆನಾ ಕುತ್ತುದ ಆಯ್ತು ಮಲ್ಪಿನ ಕೆಂಪು ಕೆಂಪು ನೆತ್ತೆರು ತೋಪಿನ ಆಸೆ ಬೇ ಇತ್ತಗ ಇರ ರಡ್ಡ ಆಸೆ ನೆತ್ತೆರು ವರ್ಪಿನ ತೋಪಿನ ಆಸೆ ಇರ ಆಸೆ ಈಡೇರಿ ಸಾವಿರ ಬೋಡಾದೆ ಇರ ಮಗ ಕುತ್ತಡ ಕುತ್ತುವ ದಾದೆ ಅಮ್ಮ ಕೆರ್ಪುಣ ಓಡೆಗೆ ಇರು ಮತ್ತೊಂಡ ಕುತ್ತುವ ಮನ ಕುತ್ತದ ಕೆಂಪ ಕುಡ್ಲೆ ಓಡೆ ಕುತ್ತನೆ ಇರು ಮತ್ತೊಂಡ ಓಡೆ ಮುಟ್ಟೆತ್ತಿನ ಪರಿಸ್ಥಿತಿ ಅಪ್ಪಾಜಿ ಮತ್ತೆ ಜನ ಬಣ್ಣ ವಿಚಾರಣೆ ತೆರೆದು ಕೋಪೋಡು ಯಾನೆ ನಿನ್ನ ಎದುರುಗಳಾಗಿ ಅಪ್ಪರ್ತಿಗೆ ನಪ್ಪನ ಪರಿಸ್ಥಿತಿ ತುಯನ ತುಯನ ವ್ಯತ್ಯಾಸ ಒಂದೊಂದು ದಾನೋ ಮರದಲ್ಲೇ ಕಪಾತಿರಂದ್ರೆ ಸಮಸ್ಯೆ ಅಪ್ಪಾಜಿ ನಾಡೋಡು ನಾಡೋಡು ಮೂಲೆ ಪುಳತ್ತು ಬಲ ಬಾಯ್ ಮರ್ಯಾದೆದಾಗ ಹಂತನ ಊರತ್ತು ಎಂಚಿನ ಮಾತ ನಡತ್ತೊಂದನ್ನು ಉಂಡು ಯಾನ ತೀರ್ಮಾನ ಮಲ್ತೆ ಯಾನೆನ್ನ ಮಂತ್ರಿ ಪದವಿಗೆ ರಾಜೀನಾಮೆ ತ್ಯಾಗ ಪತ್ರ ಯಾನೇನು ಬುಡ್ದು ಏರು ಮಂತ್ರಿ ಪಟ್ಟ ಬುಡ್ದು ಬಾರವಲ್ಲಿ ಏರು ಉಲ್ಲೇರು ಏರು ಇಜ್ಜೇರು ಹಣಪಣ ಪ್ರಶ್ನೆ ಎನ್ನ ಕ್ರಮ ಗೊತ್ತುಂಡ ಮರ್ಯಾದೆ ಇತ್ತಲ್ಲ ಅವಳು ಯಾನುಲ್ಲೆ ಗೌರವ ಚುದ್ದಿ ಮತ್ತಲ್ಲ ಒಂಜಿ ಗಳಿಗೆಲ ಇದ್ದ ಮರ್ಯಾದೆ ಇಜ್ಜ ತಾನೇ ಅವನು ಗೊತ್ತುಂಡ ದಾದಾ ಇಂಕು ಗೊತ್ತು ಜತ್ತ ಅವು ಎಂಕಲ್ ತೆರಿಯೊಂದುಲ್ಲ ಅರ್ಥ ಆಪುಜಿಂದ ಇತ್ತ ಪಂಡಂದಾಂಡ ಮಂತ್ರಲು ಪಂಡೇರು ವಿಷಾಂಟೇರು ಇಂಚ ಬಂಡೇರು ಅರಿಂಚ ಬಂಡೇರ ಎಂಕಲಿಗೆ ಅವು ಪಿರೌಡ್ದಾಲ ಪಂಡ್ರ ಅಲ್ಲಿ ಇತ್ತಿನ ಯಥಾರ್ಥ ಪಂಡ ಕೋಡೆ ಪಣ್ಕತ್ತೆ ಪಣ್ಲೆ ಪಣ್ಲೆ ಅವಾಗ ತಡಾಂಡ ಬಂಗ ಪಣ್ಲೆ ಕೋಡೆ ಯಾನ್ ನಂಬಿಲ್ಲ ಚೀಂಕ್ರೆಲ್ಲ ಅರಮನೆತ ಇಟ್ಟೆ ಉಳಾಯ್ದ ಇಂಚಿದ ಬಾಕಿಲು ಬಣ್ಣದ ಒಂಜಿ ಜಾಗಡೆ ಗುಸು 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 ಅತ್ತೆ ಗುಣು ಗುಣು ಅವರಡ್ಲೊಂಜಿ ಗುಸು ಗುಸು ಗುಣು ಗುಣು ಪಾತ್ರೆಗೆ ಕಂಡಿದಲ್ಪ ಮೆಲ್ಲ ಕೆಬಿ ಕೊರಿಯ ಮಾರ ಮಾಡ್ತಾವ ಬಸ್ಸಲ್ ತೊಂಪದ ಬರಿಟು ಕಂಡಿದ್ದ ಅಂದಂದು ಕೆಬಿ ಕೊರಿಯ ಪಾತ್ರೆ ಕೆಂಡು ಏರಿ ಕೆಬಿ ಕೊರ್ರಾಗ ಸ್ವರ ಗೊತ್ತಾಡಿ ಆಯೆ ಸುಗುಣೆ ನಿನ್ನ ಬಾವೆ ಸುಗುಣೆ ಬಾವೆ ದಾದ ಬಂತು ಆಯೆ ಪಟ್ಟದ ಬಂದಿಟ್ಟು ಕಾರ ಬಿತ್ತು ಕಾರ್ ಬಾರದು ಕುಲ್ಲು ನನ ಯಾಣ ಮಹಾರಾಜೇ ಎನನ ಕೇನು ನಾಯೆ ನನ ಮೂಲು ಏರು ಎನ್ನ ಬಾವೆ ಸುಗುಣೆ ಇಂಚ ಬಣ್ಣದಿತ್ತೆ ಎಂಕ್ ಸತ್ಯ ಬಣಪ ಸತ್ಯ ಬಣಪ ಈ ಮಣ್ಣದ ಬಗೆ ಅರಸುಲ್ಲ ಮಗಿ ಪಟ್ಟದ ಹಕ್ಕದೆ ಈ ಜೋಡಿ ಇಪ್ಪುನಗ ನಿಕ್ ಬಾವೆ ನಿನ್ನ ಅಮ್ಮೇರ್ನ ಅರುವತ್ತೆ ಆಯ ಅರಸು ಎಂದಾಡ ನಿನ್ನ ಗತಿ ದಾದ ಇಂಚಿನ ಅವಸ್ಥೆಡಿ ಎಂಕುಲು ಬೋಡ ಮೂಲು ನಿನ್ನ ನಿನ್ನ ಚೀಲ ದಿಂಜಲ ಉಂತು ಜಾ ಮೂಲೆ ಉಂತೋಡು ಈರೇ ಮಂತಿರ್ಲಿ ಅದು ಉಂತೋಡು ಬಂದ ಆಯ ಅರಸೋನೆ ಯಾರು ಒತ್ತೊಂಜಿ ನಾನು ಒತ್ತೊಂಜಿ ಎಂಗ್ಲಿಗೆ ಈರೇ ಅವಡು ಇತ್ತೆ ಸುಗುಣ ಇಂಚಿನ ಬೇರೆ ಮಲ್ತೆ ನಮ್ಮ ನಂಬರಾಪು ಜಂಚ ಧೈರ್ಯ ಬರಡು ನನಗೆ ಕರತಟ್ಟದ ಭಾಷೆ ಕೊರಡು ಭಾಷೆ ಸಾಕ್ಷಿ ಕೊರಡು ಏನ ಅವೇ ಪಂಡೇರಿಡ ಪಣೊಚ್ಚಿ ಸಾಕ್ಷಿ ಸಾಕ್ಷಿ ಯಾನುಲ್ಲ ಅಂಚಾಪುಜಿ ಸಾಕ್ಷಿ ಯಾನು ಪಣಪುಣ ಸುಳ್ಳು ಅಂದನ್ನಾಡು ಸತ್ಯ ಯಾನು ಪಣಪುಣ ಸುಳ್ಳು ಅಂದನ್ನಾಡು ಎಲ್ಲ ಈತ ಬರ್ತು ಈ ಜಾಗಡಿ ನಿಗಾಂಡೆಗಳು ಎಲ್ಲ ಇಚ್ಚಾರೆ ನಿಖಿಲ ಮೂಲಿಪ್ಪಾರೆ ಊರು ಬನ್ನಿ ಈ ಮಣ್ಣದ ಮಿತ್ತು ಮಣ್ಣದ ಮಿತ್ತು ಉಪ್ಪಾಯ ಪ್ರಮಾಣ ಬರ್ತದೆ ಅನ್ಯಾಯ ಮಾಡ್ತಂಡ ನಾನಲ್ಲ ಸಾಕ್ಷಿ ಬೋಡ ಸಮಯದೊಳ ಸಾಕ್ಷಿ ತೋಜೋಡು ಒಂಜಿ ತಿಂಗಳದಲ್ಲ ಎಂಕುಲು ಕೊರ್ಪ ಒಂಜಿ ತಿಂಗಳದ ಆಗಿಯಾ ಎಲ್ಲ ಎಲ್ಲನೇ ಆಜಿ ದಿನ ತಲೈ ಮೂಜಿ ಮೂಜಿ ದಿನ ತಲೈ ಸಾಕ್ಷಿ ತೋಜ ಸಾಕ್ಷಿ ಕೊರ್ಪ ಸತ್ಯ ಅಪ್ಪಗ ನಂಬುವರ ಸಾಕ್ಷಿ ತೋಜ ನಂಬ ಸಾಕ್ಷಿ ಬೋಡೆ ಸಾಕ್ಷಿ ಕೇಳ ನಂಬಲಾಪುನ ತಪ್ಪ ಇಂಗೆ ಮಂಗೆ ನಮ್ಮ ಉದ್ದೇಶ ನಾತಿ ಬಾವೆ ಬಾವೆ ಕತ್ತಿ ಕತ್ತಿ ಪತ್ತೊಡು ಇಂದು ರಡ್ಡು ಕಟ್ಟದ ಕೋರ್ಲು ಸಮವಂಟಿ ಆಂಡ ರಡ್ಡುಲ ಕಜಿಪ್ಪುಗೆ ನಂಕೊಂಜಿ ಸುಲಾ ಬಿಡ್ಬೋದು ಪಟ್ಟಡು ಕುಲ್ಲರ ಅವಕಾಶ ಎಂಚ ಎನ್ನ ಬಂಡೆ ಎನ್ನ ಗುರಿ ಕರವೂರ್ದ ಭಟ್ಟದ ಮನೆ ನನ ಒಂತೆ ಒಂತೆ ಒಂಜಿ ಅರ್ಥ ಉಪ್ಪುನು ಅರ್ಧ ಇಂಕ್ ಬೋಡು ಯಾನ ಅರಸು ಆಪೇನೆ ಮಂತ್ರಿ ಆಂಡಿತ್ತೆ ಸಾಕ್ಷಿ ಬೋಡುದು ಮಂಡೆತ ಸಾಕ್ಷಿ ಕೊರಡ ಸಾಕ್ಷಿ ಕೊರಡತ ದಾದ ಮಲ್ಪೊಡು ಯಾನಿಕ್ ಬಣ್ಪ ಗುಟ್ಟುಡು ಬಣ್ಪ ಇಂಚ ಬಲ ಇನಿ ಕರಿದು ಪೋಯ್ತಿರಂಡು ಓಲು ತುಂಡಲ ಮಾಮಣ್ಣೆ ಎಜ್ಜೇರಿ ಅಪಗಂದಾಂಡ ಮಾಮಣ್ಣೆ ಬರುವಂದಾಂಡ ದೈವದ ಕೈ ಮುಗಿದ ನತ್ತಂದಾಂಡ ಆಯ್ನಾತು ಬೇಗ ಆರು ಬರುವೇರು ಕಟ್ಟೆಗಡೆ ಬರ್ತದೆ ಕೈ ಮುಗಿದ ಬತ್ತದ ಬಗಲ ಸುಗುಣ ಗುಳಿಗಳ ಕಲ್ಲು ನೀರು ಕೊಂಡು ನುಲ ಭಕ್ತಿ ಮಾಮಡು ಎಲಗಿದಾನಿ ಪೋವಿನಿ ನಿತ್ಯದಂಗಿನಿ ಬೂಡು ಮೆಲ್ಲ ಮೆಲ್ಲ ಭಕ್ತರೆಡೆಗು ಆಲಗಾದಿಗ ಮೆಲ್ಲ ಮೆಲ್ಲ ಭಕ್ತರೆಡೆಗು ಆಲಗಾದಿಗ ರಾಧಿಗ ಅಲ್ಲಿಗೆದ್ದೆ ಕುತ್ತಡೊಂದು ಚೀಕ್ರೆ ಜತೆಗಳ ಅಲ್ಲಿಗೆದ್ದೆ ಕುತ್ತಡೊಂದು ಚೀಕ್ರೆ ಜತೆಗಳ ಈ ಕುರಿಯೋಡು ಕರ್ಪಿಲ್ವಲ್ಲ ಕುರಿಯೋಡು ಜನ ಬಿಡು ಪೂಜೆ ನಿನ್ನ ಮನುಷ್ಯ ಮನುಷ್ಯನ ಅರ್ಥ ಮಾಡ್ತಾನೆ ಅಂದು ಅಪಗ ಮಾತ್ರ ಮನುಷ್ಯನ ಬೆಲೆ ಅಂದಿಯ. ನಾನು ಏನ್ ಗೊತ್ತಾನೆ ಗೊತ್ತಾನೆ ಏನ್ ಏ ಬರೋದು ನೀನು ಅರಮನೆಟ್ ಅಂದ ಅಂದು ಎಂಕ್ ಬೇಜಾರಾಪು ನನ್ನ ಚೀಕ್ರೆ ಇದಕ್ಕೆ ಬರೋಡಾಯಿನ ಅಗತ್ಯ ಎಂಕ್ ಉಂಡ ಬುಲಿಪುನದ ಬುಲಿಪುನ ಉಂಟವು ಬುಲಿಪಂದೆ ಸತ್ಯವಂತರಿ ಈ ಕಾಲ ಹತ್ತು ತಾಯಿ ಬನ್ನಿ ತಪ್ಪು ಮಲ್ತನಗಲಿಗೆ ಶಿಕ್ಷೆ ಕೊರಡು ತಪ್ಪು ಮಲ್ಪನ್ನಗಲಿ ಈ ಬುಲಿಪನ ಎಂಕ್ ನೆರ್ಪನ ಒಂಜೆ ಬೇಜಾರಾಪುನು ಅವನಿ ಪೊಣ್ಣು ಬಾಲೆ ವಾ ತಪ್ಪು ಮಲ್ತಂಡ್ರಿ ಈರು ವಾ ತಪ್ಪು ಮಲ್ತಂಡ್ರಿ ತಪ್ಪು ಮಲ್ತನಗಲಿಗೆ ಶಿಕ್ಷೆ ಕೊರಡಪ್ಪ ತಪ್ಪು ಮಲ್ಪನ್ನಗಲಿಗೆ ಎನ್ನ ಮನಸ್ಸುಡುಪುನ ಬೇನೆ ಆ ಪೊಣ್ಣುಲಾ ತಪ್ಪು ಮಲ್ತುಜಿ ಈರ್ಲಾ ತಪ್ಪು ಮಲ್ತುಜಾರೆ ರದ್ದು ಜನಲಾ ತಪ್ಪು ಮಲ್ಪಂದೆ ಧರ್ಮಗು ನಿಕ್ಲೇಂಡಿ ಸರ್ಪುಡು ಪಾಡಿಯರ ಕರ್ಪಿಡು ಪಾಡಿಯರ ಬರೋಡು ಬರೋಡು ನಿಗಲೆಗೆ ಗಂಜುಂಡ ನಿಗಲೆಗೆ ತೆಲಿಯುಂಡ ನೀರುಂಡ ಪೇರುಂಡ ಏರಲ್ಲ ಕೊರ್ಪು ನಕಲು ಉಂಡ ಕರ್ಪಿಲ್ಡ್ ಪಾಡ್ದೇರು ಏರು ಬರ್ಪೇರಿದೆ ಯಾನಾಯಿನೆಟ್ಟು ಚೀಂಕ್ರೆ ಕಣಿತರಡು ಕೈತಡೆ ಬತ್ತೆ ಬಾಕಿ ಪಾಡ್ದೇರು ಎಂಚ ಬರ್ಪುಣ ಒಂಜಿ ಸುತ್ತು ಬತ್ತದ ತೂನಗ ಒಂಜಿ ಕಂಡಿತ್ತಡೆ ಕಂಡಿಡೆ ನೂರೊಂದು ಬತ್ತಿನಿ ನೂರೊಂದು ಬತ್ತಿನ ಒಂದೇ ದಾದ ಮಲ್ಪುಂಡು ಪಲ್ಲೆ ಒಂಜೇ ಒಂಜಿ ಬೇಜಾರು ತಪ್ಪು ಮಲ್ತಿನಗಲಿಗೆ ಶಿಕ್ಷೆ ಕೊರಡಪ್ಪ ತಪ್ಪು ಮಲ್ಪೊಂದಗಲಿಗೆ ಅಂದ ಪುಣ್ಯಾತ್ಮ ಎಂಕುಲು ತಪ್ಪು ಮಲ್ತಿಜ ಅಂಡಲ ಕರ್ಪಿಲ್ಡ್ ಬಾಡಿಯರು ನನ್ನ ದಾನೆ ಮಲ್ಪುನು ಬೇಜಾರಾಪುನು ಪೇರ್ ಪತ್ತೊಂಬ ಇದೆ ಪೇರ್ ಪತ್ತೊಂಬ ಇದೆ ನಿಖಲಿಗೆ ರಡ್ಡು ಜನಕ್ಕಲ್ಲ ಪೇರ್ ಪತ್ತೊಂಬ ಇದೆ ಅಂಡ ದೈವದ ಜಾಗೆಗೆ ದೀಪನಾಗಲ್ ನಿಖಲು ಇನ್ಯಾನು ದೈವದ ಜಾಗೆಗೆ ದೀಡೋಡು ಬತ್ತೀನಿ ಅಂಡ ಎನ್ನ ಇಲ್ಲಲ್ಲ ಒಂಜಿ ಎಡ್ಡೆ ಬೇಲೆ ಆಂಡ್ ಐಕ್ ಬೊಡತೆ ಈ ಪೇರಿನ ಗುಳಿಗಾಗ ದೀಪನಾರು ಈರತ್ತೆ ಐಕ್ಯಾನ್ ಪತ್ತೊಂಬತ್ತೀನಿ I ದೀದಾದ ಈರ್ ಪರುಡು ಅವು ಪಂಡಂಜಿ ಎಡ್ಡೆ ಬೇಲೆ ಬಂಡ ಬೇತೆ ತಾಲತ್ತೆ ಎಂಕಲ್ನ ಇಲ್ಲಲ್ಲಿ ಬೋರಿ ಕಂಜಿ ಪಾಡು ಬೋರಿ ಕಂಜಿ ಪಾಡುನೆ ಬೋರಿ ಕಂಜಿ ಪಾಡುನ ಬುಕು ಪೆತ್ತ ಕಂಜಿ ಬಾರ್ತೀನಿ ಪೆತ್ತಾನೆ ಕಂಜಿ ಬೋರಿ ಕಂಜಿ ಬೋರಿ ಕಂಜಿ ಬೋರಿ ಆ ಕುಸಿಟ್ಟಿ ಅನ್ ಪೇರ್ ಪತ್ತೊಂದು ಬೈದಿನಿ ಚಿಂಕ್ರನ ಮಿತ್ತು ಬೇಜಾರು ಮಲ್ಪಡ್ತಿ ಹಾಳಾದಿತ್ತು ನಕಲು ಎಡ್ಡಾರ ಇಚ್ಚ ತಪ್ಪು ಮಲ್ತಿನಕಲು ಸರಿಯಾರ ಇಚ್ಚ ಎನ್ನ ವಿಷಯ ಬಿಡಿ ಚಿಂಕ್ರೆ ಸರಿಯಾತಿ ದುಂಬು ಪುರಾಣದ ಕತೆ ದಿತ್ತೊಂಡ್ಲೆ ದಾದಾಂಡಿ ವಾಲ್ಮೀಕಿ ಪನ್ಪುಣ ಮಹರ್ಷಿಲು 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 ಋಷಿಕುಲು ದುಂಬು ದಾದಾದಿತ್ಯರಾರು ದಾದಾದಿತ್ಯರು ದುಂಬು ರಿಕ್ಷಾಡಿತ್ಯರಾರು ವೃಕ್ಷಾದಿತ್ಯರು ಐದು ಕಾರ್ ಸರಿಯಾಯ್ಯ ಅಂದ ಅಂದ ಚೀಂಕ್ರೆಲ್ ಅಂಚೆನೆ ದುಂಬು ತಪ್ಪು ಕಲ್ದೆ ಪಲ್ಲರ ಬುಡ್ಪುಜೇರು ಮತ್ತೊಂದು ಮುಕ್ಕಲ್ಲ ನಾನು ಸಂತೋಷೋಡು ಸ್ಪೀಕರ್ ಮಲ್ಪಲೆ ಸಂತೋಷೋಡು ಸ್ಪೀಕರ್ ಮಲ್ಪಲೆ ಸ್ವೀಕಾರ ಮಲ್ಪಲೆ ಆ ಪೊಣ್ಣು ಬಾಲೆ ಯಾನು ಇನಿ ಪರ್ರಕಂತಂದು ದಿನೋಲ ಕನಾರ ಎಂಡ ಇಜ್ಜಿ ಪಂಚಾಯತ್ ಬೇಜಾರು ಮಲ್ಪೊಡ್ಚಿ ಆ ಪೊಣ್ಣು ಬಾಲೆಗೆ ಆ ಪೊಣ್ಣು ಬಾಲೆಗೆ ಪೂ ಪೂತ ಪೂ ಪೂತ ಮನಸ್ದ ಪೊಣ್ಣು ಬಾಲೆ ಪಾಲ್ ಮಲ್ಪು ಪಾಲ್ ಮಲ್ಪ ಪೇರು ಪೂರ ಇಂಚೆನೆ ಬರ್ಪಿನ ಇಂಚಾತು ಬಣ್ಣ ಅಂಚೆನೆ ನಿಜವಾಯಿನ ಬಣ್ಣ ಗೊತ್ತಾಪುನು ಬಂಜಿಗೆ ಪೋಯಿ ಬುಕ್ಕ ಅಂಚ ಅಲ್ಲಿಗೆ ಇರಿ ತರ್ಲಿ ಸಂತೋಷ ಸಂತೋಷ ತಪ್ಪು ಮಲ್ತ್ರೆ ನಿಕ್ಕಿದೇಕು ಕೊನೇರು ಬಾಲೆ ಕೊಡ್ಲೆ ಪುಲಿ ಪಚ್ಚಿಯ ಬರ್ಪ ಪುರಿ ಬರ್ಪುನ ಅಭ್ಯಾಸ ಜೀವನ ಕೊರ್ಪೆ ಕೊರ್ಪೆ ತಂಗಡಿ ಕೊರ್ಪೆ ಪಾಲ್ ಮಲ್ತ್ ಬರ್ಲೆ ಅಯ್ಯೋ. ಎಲ್ಲ ಬಿಡದಿ ಪತಿವ್ರತ ನಿನ್ನೆ ದೇವೆಲ್ಲ ಕನ್ನಡ ಮಾಡಿ ನಿನ್ನೆ ಅಂಡ ಈ ಮಲ್ತನದಾದ ಎಲ್ಲ ಬಾವೆ ಸುಗುಣ ನಟ್ಟಲು ಕರ್ಪಿಡದಲ್ಲ ಈ ಜತ್ತನೆ ತಲ ಮಾನ್ಯಾಗ ನಿಕ್ಕಿನೇರ್ಪಿಡತ್ತು ದುಷ್ಟ ಇಮ್ಮಿ ಅಲ್ಲ ನಿನ್ನ ಬುದ್ಧಿನ ಮೂಲ ತೋಜಾದ ಬುಡಿಯತ್ತೆ ಬಾವಾ ನಿನ್ನ ಸ್ಥಿತಿ ಓಡಿಗೆತ್ತೀನಿ ಮುರಣಿಯೇ ನಿನ್ನ ಕರ್ತು ದಕ್ಕೊಡಿತೀನಿ ಆಂಡಲೇನು ಕರ್ಪಿಡದಲ್ಲ ಬಾಡಿ ದಾಯಿ ಬದುಕದು ಸೈಲ ಆಂಡ ನಿನ್ನ ಬುದ್ಧಿನ ಈ ಬುಡಿಜ ನಿನ್ನ ಕಾರ್ತದೆ ದಕ್ಕೊಡು ಪಂಡೆ ಸುಗುಣಿ ಗೋಪಾಲ ಮನಸ್ಸು ಬೇಡಿಡು ಪಂಡೆ ಸುಗುಣಿ ಗೋಪಾಲ ಗುಣವತೆಯ ಪಂಡು ನಿನ್ನರಸಿ ಗುಣವತಿ ಪಂಡು ನಿನ್ನರಸಿ ಇನಿ ಚೀಕ್ರೆ ಕೊರೆಯ ಅಮಲದ ಮೇಲೆಲ್ಲ ಇನಿ ಚೀಕ್ರೆ ಕೊರೆಯ ಅಮಲದ ಮೇಲೆಲ್ಲ ಅನುಮಾನ ಹೊಡ್ತಿ ಮಂದಿ ಮಂದಿ ಪುನ ನಂದಿ ಪುನ ಗುಣವತಿ ಪೊಣ್ಣು ನಿನ್ನರಸಿ ಸುಗುಣ ಗೋಪಾಲ ಒಂದೆಗಳಿಗೆ ಮೂಲ ಉತ್ತರವಲ್ಲಿ ನಡಪೆ ಬಾವಾ ಬಿಸಿಲು ಬರ್ತದ ಬಾವಾ ಬಿಸಿಲು ಬರಲಿಲ್ಲ ಜೀವಲ್ಲೇ ತಪ್ಪು ಮಲ್ತಂದಲ್ಲ ಬಾವ ಈ ತಪ್ಪು ಯಾರತ್ತ ಈ ತಪ್ಪು ಮಲ್ತನ ಎರಡು ತೆರಿ ಒಂದಿಜೈ ತೆರೆದಿನಕ್ಕಲೊಂಜಿ ಪಾತಿರ ಬಂತಿರ ಹೌದು. ಕಣ್ಣಾರೆ ಕಂಡರು ಪರಂಪರಿಸಿ ನೋಡಬೇಕು ಒಂದು ಯಾರು ಕಣ್ಣಾರೆ ತುಯ್ಯತ್ತ ಕನ್ನಡ ತುಯ್ ನಾವು ಪೂರ ಸತ್ಯ ಅತ್ತು ಬಾವ ಮುಖ ಪರಮ ಸತ್ಯ ಅಂದ ಬೇತನೆ ಉಪ್ಪುಂಡು ಅಂದ ಬಾವ ಪತಿವ್ರತೆ ಆಯ್ನಂಚಿನ ನಿನ್ನ ಬಡಿದಿನ ಮಿತ್ತು ಸಂಶಯನ ನಿಕ್ಕು ಸಂಶಯ ತನ್ನ ಮುಖದ ಆದ ಮಲ್ತ ಮೂಲೆ ಬಂಗಾರು ಪುಣ್ಯಾಲು ಬಂಗಾರು ಪುಣ್ಣು ಅಲ್ಲಿ ಬಂಗಾರ ಬಣ್ಣದ ಏನು ಮದಿ ಮಾತಿ ಇಂಚಿನ ಸ್ಥಿತಿ ಮಾರ್ಪಡಿದ ಕಣ್ಣ ಮನಸ್ಸಲ್ಲ ಎಣ್ಣೆ ಬರ್ಚಿ ಬಾವ ಬರ್ಚಿ ಇಂಚಿನ ಸಂಶಯ ನಿಕ್ಕು ಬರ್ಚಿ ಬಾವ ಏಯ್. ಬಾವ ನಡತಿನಂಚಿನ ಸತ್ಯ ಘಟನೆ ಯಾನು ಪನ್ಪೆ ದಾದ ಬನೆ. ಕರ್ಪಿಳ್ಳುಪ್ಪಿನಂಚಿನ ಪುರ್ತಡು ಏನನ್ನು ಬುಡುಪವರ ಪಂಡದು ಇನ್ನ ಬುಡಿದಿ ಬತ್ತಲೆ ಎನ್ನ ತಂಗಡಿ ಬತ್ತಲೆ ಏನನ್ನು ಬುಡುಪಾರ ಮಾಡೋದು ಪಾತಿರ್ನ ಮುಗಿದ ಜುಬಾವ ಬತ್ತಿನ ಸತ್ಯ ಆಂಡ ಆ ಪೊರ್ತುಗು ಚೀಕ್ರೆ ಬತ್ತೆ ಬರ್ತದೆ ಕೈಟದಾದನ ಬತ್ತೊಂದು ಬತ್ತೆ ಅಂದ ಬೇರೆದು ಬಂಡೆ ಅವೇನು ಕೊರಿಯ ಇಂಕುಲು ಪರಿಯ ಆಂಡ ಅವು ಕೇವಲ ಪೇರತ್ತು ಬಾವ ಐಟ್ ಅಮಲು ಬಾರ್ದಿತ್ತೆ ಅವೇನು ಪರ್ನೆಂಚಿನ ಎಂಕುಲು ರಡ್ಡು ಜನಲ ತರೆ ತಿರುಗಿದು ಪುರಿ ಆಗಿರ್ದು ಬುಕ್ಕ ದಾದ ಆತನದ್ದು ಗೊತ್ತು ನಂಬೋದು ಅನ್ಬಿಡಿ ಸತ್ಯವಲ್ಲ ನಂಬುದ್ವೆ ದಾಯ ಗೊತ್ತಿಲ್ಲ ಏನೆಲ್ಲ ಬೇತ ಬೇರೆ ಕೊಡ್ತಾನೆ ಎಣ್ಣಿದ್ವೆ ಬೇಳೆದಾಲ ಬತ್ತು ಕೊಡ್ತೀನಿ ನಾನು ಎಣ್ಣಿದ್ವೆ ಎನ್ನ ಬುಡದೆ ಬರ್ತದೆ ನಿಕ್ಕು ನಿನ್ನ ಕರ್ಪಿಲ್ಲ ಬಂಡಿರ್ದಕ್ಕ பேர் கொரியல்ல ஆளு பேர் ಕೊಡ್ತೀನಿ ಅತ್ತು ಬಾಬಾ ಅತ್ತು ಜನಕ್ಕೆ ನಾನು ಸಂಬಂಧ ಪಡು ಅಯ್ಯೋ ಸಂಬಂಧ ಅತ್ತು ಬಾಬಾ ಎನ್ನ ಮಿತ್ತದ ಕನಿಕರಗು ಬೋಡದು ಏನನ್ನು ಬುಡಿಯರ ಅಂದು ಬತ್ತಲು ಇತ ಪೇರು ಬತ್ತದ ನಾನತ್ತ ಪೇರು ಬತ್ತೊಂದು ಬತ್ತೀನಿ ಚೀಂಕ್ರೆ ಬಾವ ಏನೆಂಕಲ ಬೇಡದೈ ಅಂದು ಆಯ ಬತ್ತ ಬತ್ತದೆ ಆ ಪೇರು ನಿಕ್ಕು ಕೊರಿಯೆ ಎಂಕಲ ಕೊರಿಯೆ ತಂಗಡಿಗಳ ಕೊರಿಯೆ ಅಲ್ಲ ಬರಿಯಲ್ಲ ಅಂದು ரெண்டு ஜன வருது ಪರ್ನೆಂಚಿನ ಎಂಕಲು ತರೆ ತಿರುಗದು ಪುರಿ ಮುಂದೇನು ಯಾನು ಏಪಲ ನಮ್ಮನೆ ಎತ್ತು ನಿಕ್ಕಲ ಎಡ್ಡ ಹಾತರಡು ಮಣ್ಪೆ ಸೂರ್ಯ ಕಂತರಂಚಿನ ಭಟ್ಟು ಮುದ್ದು ಕಡಿವಾರಣಿಗೆ ಒಂಜಿ ಗಳಿಗೆ ಗೊತ್ತಾರೆ ಕಡಬಳು ನಡುವೆ ಒಂದು ಗಳಿಗೆ ಉತ್ತರ ನಡಪೆ ಏಳು ಮಲ್ತಿನ ತಪ್ಪುಗು ಎಂಗು ಈ ಶಿಕ್ಷೆ ಏಳು ಮಲ್ತಿನ ತಪ್ಪುಗು ಎಂಗು ಈ ಶಿಕ್ಷೆ ಎನ್ನ ಕಷ್ಟನು ಪಂದು ಭಾರಿ ಮೇಲಿಡು ಪುಲಿಪಿಸುವುದೇ ಭಾರಿ ಮೇಲಿಡು ಪುಲಿಪಿಸುವುದೇ ಯಾನು ನಂಬಿನ ದೈವ ಓಲೂಲ ಗುಳಿಗ ಏಳು ಮಲ್ತಿನ ತಪ್ಪುಗು ಎಂಗ್ ಈ ಶಿಕ್ಷೆ ದೇವಾ ಶಿಕ್ಷೆ ಜೀವನ ಈತೆಯ ಈತೆ ತಂಗಡಿ ತಾನೆ ಮಕ್ಕಳ ಪಲ್ಲಗೆ ಅಂಡ ಆನಿರ್ದೀನಿ ಮುಟ್ಟ ಎನ್ನ ದೈವಗುಳಿಗ ಎನ್ನ ದೈವಗುಳಿಗ ಪಡೆದು ಮೂಜಿ ಬುರ್ಸಿಯಾನ ಕೈನ ಮುಖ್ಯಂದು ಬತ್ತೆ ತುಡರನು ಪೊತ್ತ ಒಂದು ಬತ್ತೆ ಅಂಚಿನ ದೈವಗಳಿಗೆ ಓದಿಯ ಎಂಕಲ ರಕ್ಷಣೆಗೆ ಏರ್ಲೆಚ್ಚಂದೆ ಪೋಯಿರ ಗುಳಿಗಳಿಗೆ ಮಾತ್ರ ಎಂಕಲ ದೈವನೇ ಓಲ್ಲ ಗುಳಿಗ ನಿನ್ನಾಡೆ ಮಾರಾಯ ಈ ಮಂತ್ರ ಅನ್ಯಾಯ ನಿನ್ನ ಕಣ್ಣೆದುರೆ ಇಂಚಿನ ಘಟನೆ ಪೂರ ಒಂದೊಂದ ಎತ್ತು ಒಂದಿಜ್ಜನ ಗುಳಿಗ ವಾ ತಪ್ಪು ಮಲ್ತೆ ಬಂದ್ಪಿನ ನಡಪಿ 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 ಯಾವನಿಲ್ಲ ಗುಳಿಗೆ ನಡಪ್ಯ ಅಂಗಡಿ ಅಣ್ಣ ನಮ್ಮ ಏತು ಕಣನೀರು ಪಂಡಲ ನಮ್ಮನ್ನು ಮಾನಿಪುನ ಏರ್ಲ ಇಚ್ಚರಿ ಕಣನೀರಿಗೆ ಬೆಲೆ ತಾತು ಪೋಟಣ್ಣ ತುಯನ ಭಾವನ ಮಾತ್ರ ಗಡಿಪಾರ ಶಿಕ್ಷೆ ತಿಕ್ಕಿಂಡು ಆಯ್ ಗಡಿಪಾರ ಶಿಕ್ಷೆ ಕೊರ್ನದಾನೆ ನಮಕ್ ಊರು ಒಂದು ಒಂಜನ ಪಲ್ಲಗೆ ಓಡಿಗೆ ಪ್ರಪಂಚ ವಿಶಾಲವಾದುಂಡು ತಂಗಡಿ ನಡಬಿ ಓಲಾಟಲ ಬೆಂದ ತಿಕ್ಕ ನಡಬಳೆ ಓಲಾಟಲ ಬೆಂದ ಓಲೆ ನಿನ್ನ ನೀ ಯಾರು ತೂಪೆಯ ಓ ಯಾರು ತೂಪೆ ಓಲೆ ತಂದು ಒಂಜಿ ಕಡಿಗೆ ಒಂದು ಅವೋ ಯಾನು ನಂಬಿನಂಚಿನ ದೈವ ಗುಳಿಗೆ ಇತ್ತಿರಂದಾಂಡ ದಾನೆಂದು ಆಯ್ನೆ ತೋಜೋ ಯಾನದು ಓಲ ಈ ಬಾವ್ ಆತ್ತರದಲ್ಲಿ ನಡಬು ಓಣತ್ತಿರ್ತಾವಳಿಲ್ಲ ದೂರ ಬರ್ಲೆ ಇಂಚಿನಗೆ ದೃಶ್ಯ ಓಡ ನಡಬರವಲ್ಲಿ ಆವರಿಸುತ್ತ ದಾನಾಪುರ ದೂರವೇ ನಾಳೆ ಬತ್ತಾರೆ ಬತ್ತಿರ್ಲಿ ನಲ ವಿಷಯ ಪಣಿರುಂಡ ಓಲು ಕುಲ್ಲುದುನಿ ಪತ್ತಡು ಏರ್ ನಾವು ಎನ್ನವು ಏರು ಪಂಡಣಿ ಪನೊಡದಿಜ್ಜಿ ಎನ್ನ ಅಪ್ಪಾಜಿನ ಭಟ್ಟ ಬದಲ್ತೆ ಮುಲ್ಪದ ನಿಯಮಾವಳಿ ಬದಲ್ತೆ ಬದಲ್ಪರ ಸಾಧ್ಯ ಇಜ್ಜಿ ಎಂಚಂದು ಕೇಳಿ ಯಾನು ಬಿಡುಪುಜಿ ಯಾನು ಏರು ಮಂತ್ರಿ ಮಂತ್ರಿ ವಿಷಕಂಠೆ ಆ ಪುದರ್ ಬುಡಿಯೆ ಹೌದೇ ನನ್ನ ಮಹಾರಾಜ ವಿಷಕಂಠೆ ಯಾರು ನಿಕ್ಕಲು ಏನನ್ನ ಅರ್ಥ ಮಲ್ತೊಂಡು ಜಾರಿ ಈ ಊರು ಉದ್ಧಾರ ಮಲ್ಪರ ಬೋಡಾದ ಕರ ಊರ್ನ್ಯಾನು ಸೇರೋಣ್ಣ ಎತ್ತಿ ಎನ್ನ ಚರಿತ್ರೆ ಸಿಂಹಾವಲೋಕನ ಮಲ್ಪುಲ ಪಂಪೆ ಕೇಳಿ ಮಂತ್ರಿ ಆದ ಪ್ರವೇಶ ಮಲ್ತದ ಎನ್ನ ಜಾಗಣೆ ಭದ್ರ ಮಲ್ತೊಂಡೆ ನಿನ್ನ ಅಪ್ಪಾಜಿನಿ ಸುಬ್ರಹ್ಮಣ್ಯ ಕ್ಷೇತ್ರದ ಹೊರಪಡ ಬರ್ತಗು ಆಯನ ಮಂಡಿಗೆ ಹಾಕದ ವಿಷಕಂಠೆ ವಿಷಕಂಠೆ ಅಡಗೆ ಮುಗೀಜಿ ನಿನ್ನ ತಮ್ಮನೆ ಸುಗುಣನ ಅಪ್ಪಾಜಿ ಆಯನ ಗುಳಿಕನ ಮರನು ಕಡ್ಪೋಣ ಮೂಲಕ ಗುಳಿಕನ ಪೆಟ್ಟು ತಿಕ್ಕಿದ ಆಯ ತೈಪುಣಕ ಮಲ್ತನೆ ನಿನ್ನ ಅಪ್ಪೆ ಮರಳು ಬತ್ತರ ಕಾರಣ ನಿನ್ನ ಅಪ್ಪೆ ಮಹಾರಾಣಿ ರಾಧಿಕೆ ಆಲೆ ನಿನ್ನ ಕೈವಶ ಮಲ್ತೊಂದು ಆಡಳಿತದ ಬೊಕ್ಕಸ ಭಂಡಾರನು ಸ್ವಾಧೀನ ಮಲ್ತೊಂದು ಕೇರಳದ ಮಂತ್ರವಾದಿನ ಮೂಲಕ ನಿನ್ನ ಅಪ್ಪೆಗೆ ಮರಳು ಪತ್ತಾಯನೆ ಮರಳು ಬತ್ತರ ಕಾರಣ ವಿಷಕಂಠೆ ಈತ ಮಾತ ಉದ್ದೇಶದ ಜೊತೆ ಜೊತೆಟ್ಟಿ ಸುಗುಣನ ಮಿತ್ತ ಆರೋಪ ಬರ್ಪುಡಕ ಪೇರಿಗೆ ಅಮಲು ಪದಾರ್ಥನು ಪಾಡದೆ ಮತಿ ತಪ್ಪಾದಕ್ಕಲೇನು ಮೇಲೆ ಮೇಲೆ ಪಾಡದೆ ಅಪವಾದ ಪಾಡ್ಪದಕ್ಕಲೇನು ಊರು ಪಿದೆ ಪಾಡ್ಬೇಡ ಎನ್ನ ಬುಡದಿಲ್ಲ ಎನ್ನ ಬಾವೆಲ ಒಂಜಾವರ ಕಾರಣ ಎನ್ನ ಉದ್ದೇಶ ಕರವೂರ್ದ ಅರಸು ಬಿಟ್ಟ ಮರ್ಯಾದೆ ಜಪ ಜಪ ಎಲ್ಲಪ್ಪಾಜಿನ ಜಪ್ಪುಜಿ ಅಂಚ ಜಪ್ಪರ ಆಹಾ ಜಪ್ಪುಜಿ ನಿನ್ನ ಬದುಕಿಲ್ಲ ಕೊಬ್ಬೊಂದುಳ್ಳೆ ಎಡ್ಡ ಮರಿக்கு பேர் வைத்தனாங்க ಎಡ್ಡದೇ ಎನ್ನುವರಿಗೆ ಆಂಡ ಅಲ್ಪದೆ ತುಚ್ಚಿಯ ಎನ್ನ ಉದ್ದೇಶ ಈ ನಾಡ್ದ ಅಧಿಕಾರ ಪಡೆಯೋಡು ಅಂದ ಮರ್ಯಾದೆ ಇದಾರೆ ಮರ್ಯಾದೆ ಚಾಕ ಕಾಣಮಲ್ಪು ಎಡ್ಡ ಮಾತೆರಳು ಅಲ್ಪೆ ಈ ಪಟ್ಟದಾಸನ ಬಿಡುದು ನಡತ್ತಂದಾಂಡ ಎಡ್ಡೆ ಇಲ್ಲಿ ನಾನು ಕಾಡ್ತು ದಕ್ವೆ ದಾದಾ ಅದು ಒರಿಯೇ ಬುಡ್ಪುಂಡ ಕಾಟುಂಡ ನೀನು ಕೊಚ್ಚಿ ಕೊಚ್ಚಿದ ಬಾಂಡ ಗುಂಡಿಗೆ ಪೂರ್ಣತ್ತ ಗುಂಡಿಗೆ ಬೂರ್ಪವನಲೆ ಉದ್ದೇಶ ಎನ್ನ ಒಂಜಿ ಮೋಣದ ಮಾತ್ರ ನಿಕ್ಕಲಿಗೆ ನಮಂಜಿ ಮೋಣೆ ಇದ್ದ ಪ್ರಕಟ ಪ್ರಕಟ ನನ ನಿಕ್ಕ ಮೂಲ ಅವಕಾಶ ನಿನ್ನ ಅರ್ಥ ಮುಗಿ ನಿನ್ನ ಪಾತ್ರನ ಮುಸುಟ ಕುಂಟುತ್ತಲ್ವೇ ನೀನು ಇಂಚೆಡೆ ಬುಂಡ ಊರಿಡಿ ತಿರುಗದೆ ಜನಮಾನಿನ ಒಟ್ಟು ಮಲ್ಪಡ ಕೆಲಸ ಕರವೂರು ದೈವ ಗೊತ್ತಿಲ್ಲ ಕುಳಿಕನು ಬಂದ ಎಲ್ಲ ವಿಷಯ ನಿನ್ನ ಕಥೆ ನನ್ನ ಕತ್ತಲದ ಕೋಣೆ ಮುನೇರ ನುಪ್ಪಿಟ್ಟಿ ತಪ್ಪಾಣೆ ನನ್ನ ಬಿಡ್ಲಿ ತಪ್ಪಾಣೆ ಮಂತ್ರ ತಪ್ಪಾಣೆ ಮಂತ್ರ ಕತ್ತಲದ ಕೋಣೆ ಮಾಡಿ. ಮಹಾವೀರಾದಿಪ್ಪು ಗುಳಿಗ ನಿನ್ನ ಗುಳಿಗಾಗಿ ತೆಡ್ಲು ಬುರುಡು ಮಹಾರಾಜ ಪದವಿ ಇಂದೇ ಎನ್ನ ಮುಹೂರ್ತ ಎನ್ನಿವೆ ಕರವೂರ್ದ ಪಟ್ಟದ ಬನ್ನಡು ಆರೋಹಣ ಮಲ್ಪೆ ಯೋಗ ಕೂಡ್ದು ಬರ್ತದೆ ಗಾಳಿ ಬೊಕ್ಕದ್ದು ಅದಕ್ಕೆ ಬೇಲೆ ಉಂಡು ಜಯಘೋಷ ಕರವೂರಿನ ಮಹಾಪ್ರಭು ವಿಷಕಂಠರಿಗೆ ಆತ ಜೌವಣ ಸಾಯಿನಾತಿ ಅಂಚ ಕರವೂರಿನ ಮಹಾಪ್ರಭು ವಿಷಕಂಠರಿಗೆ ಒಂಜಿ ಆರು ಜನ ಬತ್ತೇರು ತುಂಬ ಕರ ದಾದ ಬಂಡೊಂದು ಒಂದೇ ಜನ ಯಾಕಾದ್ರೆ ಧಿಕ್ಕಾರ ಬಂಡಿ ನಿನ್ನ ಕೆಬಿ ಕೂಡಾದ ಬಾರೆ ನಿನ್ನ ಕೆಬಿಗೆ ಕಾಯದ ಆನೆ ಹಾಕ್ಯಾರೆ ನಿನ್ನ ಕೆಬಿಗೆ ಸೀಸ ಹೇಳ್ತು ಬೈತಾರೆ ಅಕ್ಕಲು ಪಂಡನಿದಾದ ಗೊತ್ತದ ಎಂಕೆ ಅಂಡಿ ಕರವೂರ ಮಹಾರಾಜರಿಗೆ ಅಧಿಕಾರ ಬಣ್ಣೆ ಅಧಿಕಾರ ಆ ನಿಂಗಿರ್ದು ಮಾತಾಡಲ್ಲ ಆ ಒಣಸು ತಲ್ಪುನಾಗ ಆ ಉಲಾಯ್ತು ಕರೂರಿನ ಮಹಾಪ್ರಭು ವಿಷಕಂಠರಿಗೆ ಯಾಕಡು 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 ಒಂದು ನಾಲ್ಕು ಜನ ಅಂದಾಗ ಇರ್ತೀರಿ ಹಾಗೆ ಕೂಯರ ಇತ್ತೆ ದಿಕ್ಕರ ಉಂಜೆಗೆ ಓಡಾಡ್ತೀರಿ ಕಾಲ ಓಡಾಡ್ತೀರಿ ಈರ್ ಬನ್ನಿ ಎರಲ್ಲ ಒಳ್ಳೆಯ ಧಿಕ್ಕಾರ ಪಾಡ್ನಾಗಲು ಗೊತ್ತಾಪುಜವು ನಂಗೆ ಅಲೆ ಯಾರು ಧಿಕ್ಕಾರ ಮಾಡ್ದಾರ ಅಂದೇ ಆಜು ಜನ ಕೈದಿರ್ತೀರಿ ಬಾಕಿ ತಕ್ಕನ ಬೆಂಬುಲಿ ಉಂಟು ನಂಗೆ ಬೆಂಬುಲಿ ಉಂಟು ಓಡಾಡ್ತೀರಿ ಪ್ರತಿಯೊಬ್ಬರಿಗೆ ಪರಿಚಯ ಉಂಟು ಹಾ ಎಂಗಲು ಇನ್ನಿಕೋಡೆ ಬರ್ಪಿನತ್ತೆ ಪೋಪಣ ನಿಕ್ಕಲ ತಾದಿಯೋ ಉಂದುಲ ಗೊತ್ತುಂಟು ಹಾ ಎಂಗ್ಲಾಗ ಪೂರ ಗೊತ್ತುಂಡು ನಿಖಿಲಾಗ ಇಂಚಿ ಮಾತ್ರ ಬರ ಗೊತ್ತುಂಡು ಪಿರಾನೆ ಪೋಡು ಎಂಗ್ಲವಳ ಅಡ್ಡ ಉಂಟು ಬಾ ಹಾ ಮೂಳು ಇಂಚಿ ಬರ ಎನ್ನ ಅಧಿಕಾರನು ನಾನು ನಿಕ್ಕಲೆಗೆ ಬಾಯಿಗೆ ನೀರಿಜ್ಜನ್ನೆ ಮಲ್ತು ಜಾನೆ ನಂಗೆ ಅವಳಿತ್ತೆ ನೀರಿಜ್ಜಾನ್ ಪೂರ ಉಂಟೆ ಎಂಚಿನ ಮಾಡಿ ನನ್ನ ಹೊರ ಹೀರ್ ಬನ್ನಿ ತುಕ ಹೀರ್ ಹೊರ ಬನ್ನಿ ಹೀರನ್ ಜಾಗ ಇಡಲ್ಲ ಹೊರ ಬನ್ನಿ ಬದಲಾವಣೆ ಬದಲಾವಣೆ ಅದು ಪೀರ್ನ ರಡ್ಡು ಶಬ್ದ ಒತ್ತೊಲ್ನೆ ಒತ್ತೊಲ್ನೆ ಎನ್ನ ಅಧಿಕಾರ ಒತ್ತೊಲ್ನೆ ಎಡ್ಡೆಂಡು ಅಧಿಕಾರ ನನ್ನ ನನ್ನ ಅಧಿಕಾರ ಅಂದನು ನಿಕ್ಕಲು ಒತ್ತೊಂಜಾರ್ದಾಡ ಎಲ್ಲ ನಿಕ್ಕಲು ಪಶ್ಚಾತ್ತಾಪಡು ಕೊರಗೆರುಂಡು ಉಳಿಪರೆಂಡು ಏಕಕಂಠಡು ಬಲ್ಲೆ ನಿಕ್ಕಲ ವಿತ್ಯಂಕ ವಿಶ್ವಾಸ ಉಂಟು ನಿಕ್ಕಲು ದ್ರೋಹ ಮಲ್ಪುಣಕ್ಕಲ ಅರಸು ಪೀಠ ಕೊರ್ಪುಣ ಗೌರವ ಅಂದಿ ಅನ್ನಿಬೆ ಅರಸು ಪೀಠೋನು ಏರ್ನ ವಿಷಕಂಠಗ ಧಿಕ್ಕಾರ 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 ಈ ಮಕ್ಕಳಿಗೆ ಒಗರ್ರ ನನ್ನೇನ ಈರಂಜಿ ಯಾನ್ ಹಾಕಲು ಯಾನು ಜಯ ಜಯ ಅಂತ ಬಂದ್ಪೇರಿಂದ ಯಾನ್ ಓರಿ ಧಿಕ್ಕಾರ ಎನ್ನ ಹಂಚಿಬೋದು ನೀ ಎನ್ನ ಹಂಚಿಬೋದು ಮಲ್ಲಚ್ಚಿ ಮಲ್ಲಚ್ಚಿ ವಿಷಯ ಎಲ್ಲಿ ಮಲ್ಲ ಅಕ್ಕಲು ಎಂಚಿನ ಪಣಪೇರ ಐನಾನು ಸ್ವೀಕಾರ ಬಲ್ಪ ಐನ ಪತ್ತು ಬಟ್ಟೆ ಗಿರಾಕಲೆ ತಿರ್ಕದು ಕೊರ್ಪೇಡ ಸಮಯ ಬರಡು ಅಪ್ಪ ತಡದೆ ಅಂದೆ ಸುಮುಹೂರ್ತ ಅಂದೆ ಏರಣ ಬೇ car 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 ದೀತಾರ ನೇರೆ ಗೊತ್ತು ಕಾರದ ಬಣ್ಣಲ್ಲ ಗೊತ್ತಾಗುದು ಪ್ರಾಣಿ ಮುಟ್ಟ ಬೋಲ್ದಿತ್ತು ನಿತ್ಯಕ್ಕೆ ಒಂದೇ ಗಾಳಿ ಬೇಡ ಗಾಳಿಗೆ ನಂಗೆ ಬರಗಾಲ ಗಾಳಿ ಅಲ್ಲಿ ತಿರುಗಿದಿಲ್ಲ ನಮ್ಮ ಬೇಗ ಉಂಟು ಭಾರಿ ಮೆಚ್ಚುಗೆ ಯಥೋ ಸಮಯದಿಂದ ಎನ್ನ ಜೊತೆ ಶೀಘ್ರ ಧನ್ಯವಾದ ಸಮರ್ಪಣೆ ಐತೆ ಈ ಮಲ್ತನ ವೇಳೆಗೆ ಧನ್ಯವಾದದ ಜೊತೆಟ್ಟಿ ನಿನ್ನ ಒಟ್ಟು ಆನಿರ್ದಿ ಇನಿ ಮುಟ್ಟದ ಸಂಬಳ ಏತನ ಹಣ ಲೆಕ್ಕಾಚಾರ ಮಲ್ತ ಉಡುಪೆ ನನಬೋದು ಕಟ್ಟದ ಗುಂಡಿಗೆ ಬೂರ್ದು ಸೈಲ ಏತು ಒಟ್ಟು ಏತು ನಿನ್ನ ಒಟ್ಟು ಬೇರೆ ಎತ್ತಿ ಬರ್ಕ ಬಂದದ್ದು ಬತ್ತನೆ ಐತೆ ಬರದ್ದನೆ ಐತಿ ಒಟ್ಟು ಪದರಾಡು ಬಂತೀರ ರಡ್ಡು ಒಂದು ಈರು ಒಯ್ತ ಲೆಕ್ಕ ಉಂಟು ಸಂಬಳ ನಿನ್ನ ಜೀವಮಾನ ಎಲ್ಲಟ್ಟಿಗೆ ಬತ್ತನೆ ಬರ್ತದ ಅಂದು ಈರು ಸಂಬಳದ ಏನು ಬೆಂತದೆ ಈರು ನೋಡಿ ನಿನ್ನ ಸೇವನ ಪೋ ಪ್ರಸಾದದ ತೊಡ್ಕೋ ಅವು ಒತ್ತಿ ಈರಾಣಿ ಬಂಡರು ನಾನು ಅರಸುವನಗ ನಿಕ್ಕಿ ಮಂತ್ರಿದ ಪದವಿ ಕೊರ್ಪೇರ್ ಪಂಡಾರ ನಾನು ಬಣ್ಣ ಪೇಟದ ಕರಿ ಏರು ಮಂತ್ರಿ ಕೊರ್ಪೆ ಅಣ್ಣ ಈರಿ ಕೇಳಿ ನಾನು ಮುಟ್ಟಲೆ ಮುಟ್ಟಲೆ ಕೊರ್ಪೆ ಅಂತ ಬಂದಾರ ಯಾರು ಪಣ್ಣನು ಒತ್ತೊಂಡಣ ಅಂದು ಕೋರಿದ ಸುಯಿಪುರ ಅತ್ತ ಈ ನಂಬಿಯಣ ನಂಬರೇ ಈರತ್ತೆ ವಿಷ ಗಂಟೆ ನಯ ಓ ಮಲ್ಲ ಮಂಗ ಅದೇ ನಿನ್ನ ನಿನ್ನನೆ ಎಂಕುಲು ಮಲ್ಲಕುಲು ವಾ ಪೊರ್ತು ವಾ ಪಾತ್ರರಲ್ಲ ಪಣುವ ಅವು ಊರ್ಜಿತೊಡಿಪ್ಪುಜಿ ಅವು ಆ ಕ್ಷಣ ಮಾತ್ರ ನಿಕ್ಕಲು ಬೆರಿ ಬಣ್ಣದ ಎಂಕುಲ್ಲ ಮರಪ್ಪ ಒವೆನಿಕೆ ಒವೆನಿಕೆ ಅಂದ ಮಂತ್ರಿ ಮಂತ್ರಿ ಕೊಂಚ ಮಂತ್ರಿ ಮಂತ್ರಿ ಬಂಡ ದಾದಮ್ಮವು ಕೈಕಂಜಿ ಮೇಪುನ ಬೇಲೆನ ಹತ್ತು ಬೊಕ್ಕ ಮಂತ್ರಿ ನಿನ್ನ ಈ ಮುಂಗುಳಿ ಸುಟ್ಟದೆ ಹಾಗೆ ನಿಕ್ಕ ನಿಕ್ಕ ಮಂತ್ರಿ ಬದ ಫೆರ್ಗುಡೆ ನಿಕ್ಕ ದಯ ಓ ತഞ്ഞನೋಗು ಗಾಳಿ ಬಾಡ್ನಯ ತಾನಿಂತ ಗಾಳಿ ಬಾಡ್ನಿ ತഞ്ഞನಗ ಇರೇಗತ್ತ ತഞ്ഞನ ಗಾಳಿ ಬಾಡ್ನ ಬಜಿ ಹೆಡ್ಡೆ ಅಂದ ಲೆಕ್ಕ ಸಿಕ್ಕ ಚಾಲ್ಪೇನ ಬಗ್ರ ಏರ್ ಚಾಲ್ಪೇನ್ ಬೊಗ್ರಿ ಆಂದ ಅಂಚಪುರ ಪಂಡ್ರೆ ನಕ್ಕುರ ಬೇಬಿ ನಕ್ಕುರ್ಗೆ ಕೊರಸಂಡಿ ತಾರದೆನ್ನೆ ಬೋಂಡ ಪಲ್ಲೆ ಕೊರಸಂಡಿ ಬನೋಡಿ ಚಂಡಿ ಧೂಮ ಚಿಕ್ಕ ಚಾಂಗುಳಿ ಮಾಯಿಂದ ಚಾಲ್ಪೇನ ಬಗ್ರ ಚಕ್ಕ ಒಂಜಿ ಬೊಗ್ರಿ ಓದೆ ಮಂತ ಪೋಡು ಅದು ಎನ್ನ ಹಂಗೆ ನಿನ್ನ ಅಂಗಿಗೆ ಸೂ ಹೋಯ್ತದೆ ಮರ್ಯಾದೆ ಬಿದರು ಹೋಯ್ತಂದಾಣ ತತ್ತ ಕಾರು ಕೆಕ್ಕಿದ ಮುತ್ತುಗೆ ಬರು ಹತ್ತ ಆನ ಉಂಡೇನ ಪೊಲ್ಲಿನ ಆನೆಲ್ಲ ದುಡ್ಡು ಕೊಡ್ತು ಪೊಲ್ಲುನ ಎಲ್ಲ ಇಲ್ಲ ಒಟ್ಟಿಗೆ ರಜ್ಜೆಲ್ಲ ಬಲ್ತಿತ್ತಲ್ಲ ಬೋಲಿ ಬಾಳೆ ನೀನ ಲೆಕ್ಕಂದ ನಕ್ಕೇಳೆ ನಾದೆಲೆ ಫುರಿಂಗೇಳೆ ನಿಕ್ಕಿ ಅದಂತ ಕಾರು ಉದ್ದು ತೊಂಕರ್ಲ ಕುಸಲ್ಗ ಕುಸಲ್ಗ ನಾನು ನೆತ್ತಿ ಪದೆಪ್ಪುಗು ದೊಂಕೆಲ್ಲ ಚೀಂಕ್ರಿ ಗೋಕರ್ಣದ ಗಣಪತಿಗೆ ರಾವಣ ಗುಟ್ಟು ಲೆಕ್ಕ ಹೊಡು ಮಂತ್ರಿ ಹೊತ್ತಿಗೆ ಇಂಚಿನ ಪೂರ ಪೇಟದ ದುಡ್ಡಲ್ಲ ಕೊರಲಿ ಆ ಪೇಟದ ಇನ್ನು ಪೇಟದ ದುಡ್ಡು ಲತ್ತಿ ನಿಕ್ಕೆ ಭಿನ್ನ ಬಿಟ್ರೆಲ್ಲ ಬರ್ಬಿಡಿ ಮಾರಿ ಬತ್ತನಯ ಸುರ್ಪ ಗೆಟ್ಟನಯ ಹಳೆ ಇನ್ನ ಸುರ್ಪಣ ಒಂದು ಅತ್ತೆ ಮುಕ್ಕಲಪುರ ದಾದನ್ ಎಣ್ಣಿದ್ದೀರಿ ಯಾನು ಯಾರು ಸ್ವಾದವಿನ ಪಡೆಯರ ಮಾಡೋದು ಮುಕ್ಕಲೇನು ಪುರ ಉಪಯೋಗ ಮಲ್ತೊನ್ನೆ ಏರ್ಲಾತ್ತಿ ಅಧಿಕಾರ ಪಡೆಯರ ಬೋಡಾದೆ ಸಾಮಾನ್ಯ ವ್ಯಕ್ತಿಗಳನ್ನು ಮೊಟ್ಟಿ ಕಲ್ಲದೆಲಕ ಮಲ್ತೊಂದೇ ಬಿತ್ತು ಪೋಪಡೆ ಒಂದು ಬೊಕ್ಕ ಉಪಯೋಗಗತ್ತೆ ಉಪಯೋಗ ಏತನೇಟ ಆತ ದಕ್ಕುಣ್ಣೆ ಎಂದು ಪುರ ಕಾಜಲು ಪುರ ಮುಟ್ಟ ಬಲ್ತ ಎಂಚಿನ ಅವಡೆ ಅಧಿಕಾರ ಇಂಕ ತಿಕ್ಕದೆ ನನ್ನ ಕರವರು ಎಲ್ಲ ವಿರುದ್ಧವಾದ ಪಾತ್ರಗಳು ಭಾರಿ ಹತ್ತು ಜನ ಉಳ್ಳೇರು ನಿಕ್ಕಲ ಬಗ್ಗೆ ಯೋಚನೆ ಮಂಡೆಡು ಮರತ್ತೀಜಿಯಾಣ ಆ ಅವು ಉಂಡು ನಿಕ್ಕಲಗ ಭಾಗ್ಯ ನಿಕ್ಕಲೆ ಕೊರ್ಪುಡ ಭಾಗ್ಯ ನನ್ನ ಕಡೆತ ಒಂಜೆ ಪಣೋಡ ಪಣೋಡ ಮರಣ ಭಾಗ್ಯ ಅಡೆ ಮುಕ್ತಾಯ ಆ ನನ್ನ ಅವೇ ಹಾ ಅತ್ತೆ ಮಲ್ಪೇಣೆ ಪೋಪೇಣೆ ಅಂತ ಅಂತ ಬರ್ಬೋದು ವಿಶ್ರಾಂತಿ ಬರ್ಬೋದು. ಅರಮನೆ ಅಂತವರೆಗೂ ಬತ್ತೆ ಹೊರ್ತಕ್ಕಂತಾನೆ ರಾತ್ರಿ ಆಡಿ ತುಕ ಅಂತ ಬರ್ತು ಜತ್ತದ ನಿದ್ರೆ ಬರ್ತಾರೆ. ಮಂತ್ರಿ ನೀರು ಒಂದು ತಿಪ್ಪಿ ಹೊಟ್ಟೆ ತಿಪ್ಪಿ ಹೊಟ್ಟೆ ತಿಪ್ಪಿ ಆನಿಯ ರಾಧಿಕಾ ನೆಟ್ಟೆತ ನಟ್ರೆ ಬನ್ನಿ ಅವು ನನ್ನೊರೆಗೆ ಬೆರಲ್ತು ಜನ ನಂಗೆ ಬರ್ಪು ಅಡೆ ಪೋಯ್ತಿ ಆ ಮಲ್ಪಪ್ಪ ಆ ಮಲ್ಪು ನೀರವ ನೀರು ಆ ಮಲ್ಪೋಡು ಒಂಜಿ ಬೊಟ್ಟು ಬುಡ್ರಲ್ಲಿ ಊರ ಬರಡು ಖಾಲಿ ನೀರು ಬೇತದಲ್ಲ ಇತ್ತು ಬುಕ್ಕ ಕೊಡ್ಪಾವ ಅರೆ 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 ಓಕೆ ಅರೆ ನಿಕ್ಕಿತ್ತನೇನು ಮೂಲು ಗುಚ್ಚು ನೀರು ಬರ್ಯಾನ ನೀರು ಬರ್ಯಾನ ಚಾಲ್ಕು ಪೇನ್ ಬೋಗ್ರಾ ನೀರು ಬರ್ಯಾನ ಹೊರಸಾಂಡಿ ನೀರು ಬರ್ಯ ಎಂಜಿನ ಚಂಗುಳಿ ಮೈಂದೆ ರಾತ್ರಿ ಬಗ್ಗೆ ನಿದ್ರೆ ಜನ ಬಂದಿಗೆ ನುಪ್ಪಿದ್ದಂದ ತೆಲಿದ್ದಂದ ಪಿರಾವಡ ನಲ್ತಿನಕ್ಕೆ ಎಂಕ್ ಪದವಿಚ್ಚಿ ದಾಲ ಬಂಗ ಬರನ ಪದ ಉಕ್ಕಬೋಡೆ ಪುಟ್ಟ ಉಕ್ಕಬೋಡೆ ಆಂಬೋಡೆ ಆಂಬೋ ಆಂಬೋಡ ಆಮಲ್ಪ್ಲೆ ಆಮಲ್ಪ್ಲೆ ಅವ ಚಂದ ಮಾಮ ಚಂದ ಮಾಮ ಅಲ್ಲ ಅವಳು ಚಂದ್ರೆ ಚಂದ್ರೆ ಚಂದ್ರಲೋಕ ಗೋಪಣ ಗಂಜಿನಿಕ್ ಕುಸ್ಕೆಲ ನೀನ್ ನಟ್ಟೋಡಿ ಯಾರಕ್ಕೆ ನನಗ ಎಂಕ ಆತ ಬೇನೆ ಅಂದು ಗೊತ್ತುಂಡ ನಿಕ್ ನನ್ನ ಯಾನ ಆಕಾರ ಬಲ್ಲಿ ನಿಕ್ ಆಕರಂದೇ ಒಂಜಿ ಜನ ಮಲ್ತೆ ಆಯನ ಆತ ದೂರ ಹೊಡೆದು ಇಡಿಯಲ್ಲ ಖಾಲಿ ಆಕರಂದೆ ಯಾರು ನಾನು ತೂಲಿಗೆ ಮೇರೆ ತಿಗಲೆಡು ಕುಂಟಾರ್ದು ಅಂಚೆ ನಾತು ಸಂಬಳಲ್ಲ ಕೊರತೆ ಉಂಟು ನಾ ಒಂದು ಏರು ಮೂರು ಮೂರು ದಿನ ಏರು ಏರೇರೆ ಗೊತ್ತು ಹಾ ಅವು ಆತ ಏರನ್ನು ಗೊತ್ತಿಲ್ಲ ಅದೊನ್ನೆ ಅವು ನಮ್ಮ ದುಂಬುದ ಅರಸು ಇತ್ತ ಪೊಡಸು ಅದಾತನು ನಿಕ್ಕು ಏತು ರೊಟ್ಟೆಗೆ ಕಾಣ ಉಂಟು ಆದ ಪೆಟ್ಟೆ ಆಗ ಹಾಕೊಡು ಹಾಕದೆ ನಿನ್ನ ಪೆಟ್ಟೆ ಆಯ್ದಿಂದ ಐಟ ತುಚ್ಚಾವೆ ನಾನು ಗೊತ್ತಿಲ್ಲ ಇನ್ನ ಇಡೀ ಮೂಜಿ ತಿಂಗಳದ ಸಂಬಳ ನಿಕ್ಕೆ ಹಂಗೆ ಕೊಡ್ತೆ ನುಪ್ಪು ಮಾಡಲ ಕೈಕಿ ಹಾಕೊಂಡು ನೀನೇನು ಎನ್ನ ಸೊಂಟೋದ ಹಾಕರ ನಾವು ಪೂರ್ತಿದೆ ತಾರದ ಮರ ಅಂಜಿ ಐಕ್ ಪಾಡು ಐಕ್ ಅಲ್ಲ ಅಲ್ತಲ್ಲ ಬೇರೆ ಹಾಕಿನಡೆಗೆ ಆಕರ ಬಲ್ಲಿ ಬೇನೆ ಗೊತ್ತಾಪುಜಿ ತಪ್ಪ ತಪ್ಪದ ಗಂಟು ಗಂಟುಗ ರಟ್ಟು ತಿಂಗಳದ ಸಂಬಳ ನಿಕ್ಕೆ ಏರ್ಸ ಕೂಡ ಮಂಡ್ಯಕ್ಕೆ ಬಿಟ್ಟು ಬಾ ಮಂಡಿಗೆ ಬಾ ಸಾಧಾರಣ ಮಲ್ಲ ಜುವಪೋನ್ ಊರ ಜುವಪಾರಲ್ಲಿ ನಾನು ಎಂಚಿನ ಆಲ್ಪಡು ಒರೋನೆ ಸೈಯರಲ್ಲಿ ಮಂಡೆ ಸುದೇಕ್ ಬೂರೋಡು ಕಾರು ಮಿತ್ತು ಬೂರೋಡು ಓ ಮೂಲೊಂಜಿ ಕೈತಲ್ ಸರಪಾಡಿ ತಲ್ಪೊಂಜಿ ಮಲ್ಲ ಸುದೆ ಕಲ್ಕುಡ ತಾವು ನೋಡು ಕಲ್ಕುಡೆ ಗುಲ್ಲಿಲ್ಲ ಪತ್ನೆ ಐಕದ ಮುನಿ ನಾನು ಕುಲ್ಲಾರ ಬಂತೇನೆ ಅವಳು ಬಗ ನಿನ್ನ ನೆಲ ಹಚ್ಚಾರಲ್ಲ ಎತ್ತಿನ ಮಂತ್ರಿ ಬಂತಾರೆ ಮಂತ್ರಿ ಉಂತಿಯ ಮಂತ್ರಿ ಆತ ಪಾಚೆ ಉಂಟು ಐನ್ ಪೆಜ್ಜಿ ಅವಳು ಹೆಚ್ಚಿ ಉಲ್ಲ ಅಂದಿರ್ದಲ್ಲ ಏನಾಯ್ತು ರಾತ್ರಿ ತಿಂಗಳ್ದ ಮೂಜಿ ತಿಂಗಳ್ದ ಬಾಕಿ ಉಂಟು ಅವು ಎಂಕ್ ಸಂಬಂಧ ಐತಿ ಅವು ಈ ಕೇನಂದೆ ಒರಿದಿನ ನಾನು ಕೊರಂದೆ ಒರಿತಿನ ಇತ್ತೆ ನಿನ್ನ ರಡ್ಡು ತಿಂಗಳ್ದ ಕೊರ್ಪೆ ಅಲ್ಪ ಬರೆದೀಪೆ ಇತ್ತೆ ಇಜ್ಜಂಡೆ ನಾನು ಇತ್ತ ಅಧಿಕಾರ ಬತ್ತಿನ ಮಂತ್ರಿ ಬಂತಾರೆ ಕೊರ್ಕಯ ಆಯ್ತು ಯೋಗ ಬರೋ ಎಂಗಿತ್ತ ಮಂತ್ರಿ ಮಟ್ಟ ಬೋಡೆ ಇಜ್ಜಿ ಇತ್ತೆ ಕೊರ್ರ ರಡ್ಡು ತಿಂಗಳೊಡ್ದು ಬೊಕ್ಕ ಆಂಡ ತೂಕ ಇಜಿ ನೆಚ್ಚು ಕೊರ್ಪುಜಾರ ಮಂತ್ರಿ ಮಟ್ಟ ಇತ್ತ ಕೊರ್ರ ಆಪುಜಿ ಕೊರ್ಪಿನ ಇಜ್ಜ ಇರಗ ಗುಳಿಗೆ ಊರೆಲ್ಲ ಗುಳಿಗಾಗೆ ಏರ್ಸಾವು ನತ್ತಂದೆ ಮಾಡ ಅವು ಎಂಚಿನ ಒಪ್ಪಾಡಿ ದೇವೇರು ಕೈ ಬಿಡು ಪೂಜೆ ಮಾಡ್ತಾನೆ ನೆಕ್ಕು ತುಲೆ ತಾರ ಯಾಕೆ ನೀಡ್ದವ್ರು ಆಗ ಶಿಕ್ಷೆ ತುಲೆ ಏನೇ ನಿರೀಕ್ಷೆ ಮಲ್ತನ ಮಂತ್ರಿ ಬದಲು ತುಲೆ ಎಂಕ ಅರಸು ಪಟ್ಟ ದಿಕ್ಕು ಈ ಅಧಿಕಾರವನ್ನು ಯಾನ್ ಕುಲ್ಲಾರ ತುಲೆ ನನ್ನ ನನ್ನದ ಆಡಳಿತ ಬ್ರೆಂಚ ಬದಲಾವಣೆ ಆಪುನ್ ತುಲೆ ಕರವೂರು ಮಹಾಪ್ರಭು ಟಿಂಕ್ರೇಶ್ ಕುಮಾರಿಗೆ ಅಕಲ್ ಎಕಡ್ದ ಅಕಲ್ ಬೋತು ಐನ್ ಎಕಡ್ದನೇ ಬಾಯಿ ಬಾಟ ಮಲ್ಪೇಡ ಇಜ್ಜಿ ಒಂಜಾಂಡಲ್ಲ ತೂಕ ದಾದಾ ಪುಂಟಕ ನನೊರ ಘೋಷಣೆ ಕರಾವೂರಿನ ಮಹಾಪ್ರಭು ಚೀಂಕ್ರೇಶ್ ಕುಮಾರಿಗೆ ಇಂಚಿನ ಅಲ್ಪುಣಂದು ನಾನು ಅಧಿಕಾರದ ಕುಳ್ಳುನ ಒಡ್ಚಾನು ಹೋಗ ಒಂಜಿ 4 ದಿನ ಒಂಜಿ ವಿಶ್ರಾಂತಿ ತೆತ್ತೊಂಡ ಐಕ್ ಪೂರ ವ್ಯವಸ್ಥೆ ಮಲ್ಪುಗ ಒಂತೆಲ್ಲ ಜನಕುಲು ಬದಲಾವಣೆ ಆವೇರು ಬದಲಾವಣೆ ಆಯರ್ನಾಗ್ಲಿಕ್ಕೆ ಪ್ರತಿ ಒಂಜಿ ವ್ಯವಸ್ಥೆಯನ್ನು ಯಾನ್ ಮಲ್ಪ ಚೀಂಕ್ರೇಶ್ ಕುಮಾರಿಗೆ ಅಗಲ್ ಪೋಂದೆ ನನ್ನ ಬರ್ಪುಜಿ ಅಪ್ಪೆ ತಂಗಡಿ ಬೊಕ್ಕ ಕಸ್ತೂರಿ ದೊಡ್ಡು ಬಕ್ಕೆ ದೂರನು ಕೊಡುದು ಸುಗುಣಿ ಮಾತಿರ್ಲ ಸತ್ಯ ಸತ್ಯ ನಮ್ಮ ಎಣ್ಣೆ ಮಂಡ ಏನೇ ನಂಗೆ ಕಷ್ಟದ ಕಾಲ ಬತ್ತಿರು ಪೊಯ್ದು ಅಂದ ಮನೆ ಮುಖ ಬಲೆ ಪೊಯ್ ಪಾಲನ ಆಚರಣೆ ಕೊಂಡು ಬಲೆ ಬಲೆ ತೂದು ಕಸ್ತೂರಿನ ಕಾಡು ವೇದನೆಡು ಕಂದು ಬುಲಿಪು ಕಸ್ತೂರಿ ಆದ ಮಗ ಇಲ್ಲಲ ಆತ ಸಂತೋಷಡು ಇತ್ತಿನಲ್ಲ ಈ ಮುಟ್ಟೆಡೆ ಹೋದು ಬರ್ಪಂಚಿನ ಪೊಟ್ಟುಡು ಈ ಇಲ್ಲಲ್ಲ ಇದ್ದಾನ ಮಗ ಇಲ್ಲ ಇಡಕ ಪೂರ ನಾಡಿಯ ಅಪಗ ಒಂಜಿ ಪಾತ್ರೆ ಸತ್ಯ ತಿಕ್ಕಿನ ಮಗ ಎನ್ನ ಬುಡಿದಿ ಬಾಗಿ ನನ್ನ ಇಲ್ಲಲ್ಲ ಪಿದಾಯಿ ಪಾಟೇಲ್ಗೆತ್ತ ಮಗ ಇನ್ನು ಸತ್ಯನ ಮಗ ನಿಕ್ಕಿ ಇಲ್ಲಲ್ಲ ಬುಡ್ದು ಪೋಪಂಚಿನ ಪೊರ್ತುಡು ಈ ತಾಗಿನ ಅಮ್ಮೇಡ ಒಂಜಿ ಪರಂದೆ ಪಿದರಿಯತ್ತ ಮಗ ಅಚ್ಚ ಪನ್ನಡ ಅಮ್ಮರಿ ಇರಡ ಪಾತ್ರದ ಪೋಬರ ಉಂಚಿ ಅವಕಾಶ ಮಲ್ತು ಕೊರ್ಲೆ ಇದ್ದಾರೆ ಅಪ್ಪನ ಕಾರು ಪತ್ತದ ನಟ್ಟಿ ಒಂಜಿ ಕೈಲಿಗೆ ಅವನು ಉತ್ತರ ಇದ್ದ ಅವಕಾಶ ಮಲ್ತು ಕೊರ್ಚೇರಿ ಇಲ್ಲರ್ದು ಪಿದೈ ಪೋಲಾದ ಪಂಡೇರಿ ಪಂಡಿನ ಮೇಲೆ ಮಲ್ತೊಂದು ಇಪ್ಪದು ಕಾರ ಪತ್ತಿ ಕಾರ ಪನ್ನಂಚಿನ ಪಾತ್ರ ದಾದ ಮಗ ಯಾನು ಪೆದ್ದಿನ ಬಾಲೆ ಅತ್ತಿ ಓಲಾ ತಿಕ್ಕನ್ನ ಬಾಲೆ ಎಂದು ಪಂಡೇರಮ್ಮೇರಿ ಮಗ ಕಂಡದ್ದು ಸತ್ಯ ಸಂಗತಿ ಅಂದ ಮಗ ಜೋಕ್ಲು ಇಜ್ಜಂಚಿನ ಯಾನೆ ಒಂಜಿ ದಿನ ಭಗವತಿ ದೇವಸ್ಥಾನಕ್ಕೂ ಕೈ ಮುಗಿಯರೆಂದು ಪೋಯ ಮಗ ಪೋಪ್ರಂಚಿನ ಬರ್ತುಡು ಕಾಡ ಸಾದಿರಿ ಬನ್ನ ಗಂಜಿ ಬಾಲೆ ಬಲಿಪುನ ಸೊರಕೇಂಡಿ ಕೋಲು ಎಂಚಿನಂದ ನಾನ್ನಗ ಮಲ್ಲ ಮರ ತಡಿಟ್ಟು ಬುದೆಳ್ಳಿ ಇತ್ತ ಮಗ ಪಿಜಿನಪುರ ನಿಕ್ಕಿ ತುಟ್ಟಿಯೊಂದಿತ್ತೀನಿ ಬಾಲಿನ ತೂನೈತಿನ ಉಡಲಿ ದೂರ ಮಲ್ಪ ಮನಸ್ಸು ಕೇಂಡಿಜಿ ಮಗ ಅಯ್ಯನು ತರ್ಕಿದು ಪತ್ತೊಂದು ಬತ್ತದು ಆ ಭಗವತಪ್ಪೆ ಕೊನ್ನೆಂಚಿನ ಬಾಲೆ ಅಂದು ಇಲ್ಲ ಪುರ್ಲುಡಿಯ ಸಾಂಕಿಯ ಮಗ ತಾಂಕನದ ಮಗಲಿ ಅಂದು ಮಗ ನನ್ನ ಪೆದ್ದಿನಪ್ಪೆ ಓಲಿಪ್ಪು ರಂಬೆರೆ ತಾಯಿಗೆ ಇಚ್ಚಪುರ ಅದು ಪೂಂಡು ಬಾಲೆ ಕಸ್ತೂರಿ ನಿನ್ನ ಪೆದ್ದಿರಂಚಿನ ಅಪ್ಪೆಮ್ಮೆ ಏರಿ ಎಂದು ಗೊತ್ತುಜಿ ಮಗ ಆಂಡ ದಾದಮ್ಮೆರೆ ಆಂಡ ಒಂಜುಂಡು ಮಗ ದಾದಮ್ಮ అని ಈ ಪುರುಬಾಲ್ ಎಪ್ರಂಚಿನ ಪುರ್ತುಡು ಈ ಮುತ್ತುದ ಕಂಚಿ ನಿನ್ನ ಕಂಟೆಲ್ಲಿತ್ತಿನ ಮಗ ಇಂದು ಮಾತ್ರ ಎರಡು ಪುಡಿ ಅಪ್ಪೆಮ್ಮೆ ಏರೇಂದು ಇಂಕ ಗೊತ್ತುಜ್ಜಿ ಮಗ ಅಯ್ಯ ಬಾಳದ ಕಿಕ್ಕಳಿತ್ತಿರ ಈ ಮುತ್ತುದ ಮಾಲೆ ಅಂದು ಕಾಲಿಡ್ ದಿಕ್ಕಿನ ಇರಗು ಅಂದು ಈ ಮಾಲೆ ಇರ್ನ ಕೈ ಈ ಬಾಲದ ಕಂಟೆಲ್ಲಿತ್ತಿನ ಮಾಲೆ ಮೋಗಿನ ತರ್ಕ ಪದ್ಯ ಕಾಲದೋಷೊಡು ಸೂರಾಯನೇ ಬಾಲೆ ಸಂಧ್ಯಾ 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 ಬಾಲೆ ಎನ್ನಲ ಬಂದು ರೋಹಿಣಿ ಅಪ್ಪೆ ಭಗವತಿ ಎನ್ನ ಪಾಲಿಗೆ ಹಿಯಾಂಡ ಒಲಿದು ಬತ್ತರಮ್ಮ ನಿತ್ಯಲ ಇರ್ನ ಸ್ಮರಣೆ ಮಲ್ತಿರೇಕೆ ಎನ್ನ ಕರ್ಲ ಕೊಡಿ ಬಾಲೆ ಎನ್ನ ಕರ್ಲ ಕೊಡಿ ಎನ್ನ ಸಂಧ್ಯಾ ಎನ್ನ ಮಟ್ಟೆಲ್ಗೆ ಪಾಡಿಯರು ಅಪ್ಪವಿ ಪುಣ್ಯಾತ್ಮರೆಗೆ ಪುಣ್ಯಾತ್ಮರೆ ಕಾಡು ದಿಕ್ಕಿನ ಬಾಲಿನ ಇನಿಮುಟ್ಟ ತಾಂಗ್ ತರ್ಕದೆ ಎನ್ನ ಮಟ್ಟೆಲಿಗಂತ ಪಾಡಿಯರು ಅಯ್ಯ ಎನ್ನ ಬಾಲದ ದೇವೇರು ಎನ್ನ ಬಾಲದ ಅಮ್ಮೇರು ಲಕ್ಲಿ ಲಕ್ಲಿ ತುಯ್ಯರ ಮಗ ನಿಕ್ಕು ಮಾತ ಪನ್ಪುನಿ ದೇವೇರ್ನ ಲೀಲೆ ಅಂದಿ ಜೋಕ್ಲಿ ಜಂತಿನ ಯಾಂಕಿ ಆ ದೇವೇರಿ ಬಾಲೆನ ಕೊರಿಯೇರಿ ಒಂತೆ ಸಮಯ ಮುಟ್ಟಿ ಈ ಬಾಲೆದ ಮೋನಿನ ತೂತು ಮನಸ್ಸಿಗೆ ಸಂತೋಷ ಆದ ಇತ್ತನಿ ಆನ ದಾನೆ ಮಲ್ಪುಗ ಕಾಲಚಕ್ರ ತಿರ್ಗಿಲಕನಿ ಈ ಬಾಲೆ ಇಲ್ಲದು ಬಿದಾಯ ಬಿದಡಿಯಲ್ಲಿ ನನ್ನ ಬಾಲದ ಗತಿ ದಾದಾ ಅಂದೆ ಅನಿ ಯೋಚನೆ ಮಲ್ತೆ ಅನಿ ಆಂಡ ಮುಲ್ಪಲ ದೇವೇರಿ ಕೈ ಬಿಡಿಜೇರಿ ಎಂಚ ಅಂದೆ ಪನ್ನಂದಾಂಡ ತಾಂಕಿನ ಅಪ್ಪೆಮ್ಮೆ ಇಚ್ಚಿಂದಾನಲ್ಲ ಈ ಪೊರ್ತುಗ ಪೆಜ್ಜಿನಂಚಿನ ಅಪ್ಪೆ ಈ ರೀತಿ ಕೇರತ್ತ ಮಗ ಮನಸ್ಸಿಗೆ ಬಾರಿ ಸಂತೋಷ ಪುಣ್ಯ ಎನ್ನಂದು ಎನ್ನ ತಂಗಡಿ ಈ ಸಂಧ್ಯಾ ಸತ್ಯ ಈತ ದಿನ ಎನ್ನ ಒಟ್ಟಿಗೆ ಆಟಲ ಎನ್ನನೇ ತಂಗಡಿ ಬಂದಿರಚಿನ ಸತ್ಯನಿಯಾನ ತೆರೆಯಂದಾದ ಪೋಯ್ತಿರಿಯಮ್ಮ ನಿಜ ಮಗ ಎನ್ನ ತಂಗಡಿ ಅಣ್ಣ ಎನ್ನ ತಂಗಡಿ ಅಣ್ಣ ತಂಗಡಿ ಅಪ್ಪ ಒಂಜಿ ವಿಷಯ ಪನ್ಪೆ ಮಗ ಈ ಬಾಲೆಯನ್ನು ಇರ್ನ ಕೈಗೆ ಒಪ್ಪಿಸಾದೆ ಅಲ್ಲ ಕಂಟಳ್ಳಿತ್ತರಂಚಿನ ಬಾಲೆ ನಿಕ್ಲ ಸಂಸಾರ ಒಂಜಿ ಆಡತ್ತ ತುಜಿ ಮಗ ರಾಜ ಮಗ ಈ ಬಾಲಿನ ಎನ್ನ ಕರ್ಲಗುಡಿ ಎನ್ನ ಮಟ್ಟಿಲು ಪಾಡಿಯಾರ ಪ್ರಾಯದಾರ ಇರು ನನ್ನ ಈ ಓಡ್ಲ ಪೈರ ಬಲ್ಲಿ ಎಂಕಲ ಒಟ್ಟಿಗೆ ಇರು ಬೊಚ್ಚಮ್ಮ ಕೈ ಕಾಲು ಗಟ್ಟಿ ಇತ್ತನೆ ತಾನು ಬೆನ್ನೆ ತಿನ್ಪೆ ಮುಂದೆರೆಕ್ಕಿ ಇಲ್ಲುಂಡು ದೇವರು ಎಡ್ಡೆ ಮಲ್ಪಡ ಮಗ ಮಗ ಮಾಮಿ ಮಾಮಿ ಬಾಬಾ ತಪ್ಪಾಡು ಮಾಮಿ ಅಣ್ಣ ಮಾಮಿ ಇದೆಲ್ಲ ಬರ್ತಾರ ಮಗ ನೆಲ್ಲ ತುಯರಾಜನಿக்கு ಈಡೆ ಬರಡನ್ನ ಬಲವಾಯಿನ ಕಾರಣ ಉಂಟು ನಿಖಿಲ ಪೂರ ದಿಕ್ಕು ದಿವಸ ಇದ್ದ ಓಲೋಲ ಯಾರು ಆಣ ಯಾರು ಪಟ್ಟದ ಮರಟ ಬಿಳಿದಿ ಪಣಚಿನ ಪೊರ್ತುಗು ವಿಷ ಕಂಟೆ ಅನ್ಯಾಯನೆ ಮಲ್ತೆ ಏನನ್ನ ಪಟ್ಟದ್ದು ವೈತದ ಮಾಡಿ ಬಲೆ ತರಕ ಮೈತ್ರ ನೀರು ಕಾರದಿ ಜಪ್ಪುಡು ಮಗ ಅಂದನೆ ಏಬಲ ನರಮನೆ ನೆನಪುದಿ ಓಡದಾನೆ ನಮ್ಮ ಮರಲೆ ಲೆಕ್ಕ ತಿರ್ಗೊಂದುಲ್ಲೆ ಅತ್ತ ಅವೇ ಬಂದಿ ತರಕ ಮೈತ್ರ ಪರಿಸ್ಥಿತಿ ಬತ್ತನೆ ಇದಕ್ಕೆ ದಾದ ಬಲ್ಪಣ ಮಾಮಿ ಬಲೆ ನೆಕ್ ಕಾರಣ ಒಂಜೆ ಮಗ ಆನೆ ಪಣ್ಣಂತಿರ ಪಾತ್ರ ಅಂದೆ ಸಸಿತ್ಲು ದೈವಿತ್ಲಗೆ ಹರಕೆ ನಮ್ಮ ಊಟನ ಕರ್ತವ್ಯ ನಮ್ಮ ಅಂದೆಲ್ಲ ಒಂಜೆ ವಿಚಾರ ಮಗ ಮುಲ್ತ ಅಧಿಕಾರ ಅಧಿಕಾರ ನಮಗೆ ತನಚ ಐನ ವ್ಯವಸ್ಥೆ ಮಾಡ್ಲಿ ಮಗ ಸರಿ ಸರಿ ಸನ್ಮಾನ ಅಲ್ಪ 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 ಸನ್ಮಾನ ಪುರುಷೋತ್ತು ಮಿನಿಟ್ ಒಂಜಿ ಕಡೆಗೆ ಪೋನಾಗ ಉಲ್ಲೆಪ್ಪು ಅಲ್ಪದಾಗ ಪೋನಾಗ ಉಲ್ಲೆಪ್ಪು ಓಡೆಂದು ಪೋಪುಣ ಉದ್ಘಾಟನೆ ಅಲ್ಪ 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 ಉದ್ಘಾಟನೆ ಕೆಲವುದ ಕಡೆಟ್ ಏತ್ ಜನ ಲೆತ್ತದೇರಿ ಕೆಸರು ಕಲ್ಲು ಬಾಟ್ರೆ ಕೆಸರಿಗೆ ಕೊಂದು ಕೆಸರಿಗೆ ಕೊಡೋದು ಬಾಟ್ನ ಅವು ಕೆಸರು ಕಲ್ಲು ಇಲ್ಲಿ ಘಟನೆ ತುಂಬುವ ಪುರುಷೋತ್ತಿದ್ದಿ ಓಡೆ ಪೋಪುನ ಅಂದೆ ಓ ಮೂಲೊಂಜಿ ಸಂಘಟನೆ ದಾಖಲು ಬರ್ರ ಅಂತೀರಿ ಮೋರಿ ಉದ್ಘಾಟನೆ ಮೋರಿ ಉದ್ಘಾಟನೆ ಅಗ್ಲೊಂಜಿತೆ ಎಂತಿನ ವಿಶೇಷ ಪಂಡ ಮೋರಿ ಯಾನ್ ಫೋನ್ ಹಬ್ಬ ತಗೊಂಡು ತಗೊಂಡು ವಿಶೇಷ ಗುಡಿ ಸಂಘಟನೆ ಕೈನ ಪಂಪೇರ ಗೊತ್ತು ನೋಡಪ್ಪ ಅಂಚೆ ಅಲ್ಪ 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 ಪುರ್ಸೋತು ಮಿನಿಟ್ ಮಾತಾಕಡೆಟ್ಲ ಸನ್ಮಾನ ಮಾತಾಕಡೆಟ್ಲ ಒಂದು ಅಧಿಕಾರ ಸಿಕ್ಕಿದ ಒಂದು ಸಮಾಧಾನ ಉಂಟು ಯಾರ ಬೈದರಿಗೆ ಬರ ಏರಿಯಾ. ಎನ್ನ ಪಜ್ಜ ಯಾನ್ ಏತ್ಲ ನಲಿದ್ದೆ ಅಂದೆ ಕುಲ್ದಿನಾರ್ ಏರ್ ಗೊತ್ತುಂಡ ಅಲ್ಪ ಕರವೂರಿನ ಮಹಾಪ್ರಭು ಸ್ಟೀಂಕ್ರೇಶ್ ಕುಮಾರ್ ಅಡೆ ಬತ್ತದ ಸೀದಾ ಕಾರ್ದಿಯರ ಧೈರ್ಯ ಬತ್ತನ ತನಿಗ್ಲೆ ಚೀಂಕ್ರೇಶ್ ಕುಮಾರ್ ವಿಷಗಂಟೆ ವಿಷಗಂಟೆ ಬೋತೆ ಆ ನಮಗಿಣಿ ಇತ್ತ ಯಾನೆ ಚೀಂಕ್ರೇಶ್ ಕುಮಾರ್ ಸಮಸ್ಯೆ ದಾದಾಂಡಲ ಇತ್ತನ ಪಂಪಿನ ಬುಡ್ದು ಕಾರ್ದಿಯರ ತ ಏಕೆ ಧೈರ್ಯ ನಿಗೆ ಇತ್ತ ಲೋಕ ಲೋಕನೆ ಪ್ರಚಾರ ಆತ ನೀರ್ನ ಪುದಾರ್ ಹೆಂಗೇನಂದ್ರೆ ಅಲ್ಪ ಅಲ್ಪ ಸನ್ಮಾನ ಪುರ ಅಲ್ಪ ಅಲ್ಪ ಅಂದ್ರೆ ಬೆಂದ್ರೊಟ್ಟಿಯ ಉದ್ಘಾಟನೆ ಕೊಂಚ ಬಾರಣ ಇತ್ತ ಅಂದ ಹಾ ಅವು ದುಂಬು ಎಲ್ಲಿ ಐತಿ ನಗಲ್ನ ತರ್ಟಿದ ಇತ್ತ ಮಲ್ಲ ಹೋಯ್ತ ಹೋಯ್ತ ತರ್ಟಿದೆ ರೀತಿಯಲ್ಲಿ ಇತ್ತು ತಟ್ಟಿದ ಹಾ ತಟ್ಟಿದ ಇತ್ತ ಸುರುಕ್ ಯಾನೆ ಮೀಯರ ಮೀಯರ ಪುರ್ಸೋತಿಜ್ಜಂಕ ಒಂಜರ ತಿಂಗೋಲ ಮೀಯರ ಅಂಚ ಮೀಯರ ನಡೆ ಬೋಪಿನಿ ಅಗಲ ಎನ್ನ ವಿಷಯ ಬುಡ್ಕ ನಿಕ್ಲಿ ಯಾರ್ ಪಂಡ ಎಂಕ್ ಒಂಜಿ ಸನ್ಮಾನ ಮಲ್ಪರ ಬೋಡ ಅದು ಬತ್ತನ ಅಂದ ಗೊತ್ತಾಡ ಐತೆ ಒಂದು ಪೂರ ದೆತ್ತಂಡ ಅವ ದೆಪ್ಪಲೆ ದೆಪ್ಪಲೆ ಬೇತೆನ ಸನ್ಮಾನ ಅಂಚ ಸನ್ಮಾನ ಮಲ್ಪ ನಿಕಲ್ ಪಂಡ್ರೆ ಜಾ ನಿಕಲ್ ತತ್ತದ ನಿರ್ದಾನ್ ಬೇಜಾರ ನಿಕಲ್ ಸನ್ಮಾನ ಮಲ್ಪರಂದೇ ಬತ್ತನ ಪಡ ಇಂದು ಪಡ ರಡ್ಡು ದೋಷ ಉಂಡು ಅಂದ ಒಂಜಿ ರಡ್ಡು ಒಂಜಿ ಗುಳಿಗಣ ದೋಷ ಬುಕ್ಕೊಂಜಿ ಹನುಮಂತ ದೋಷ ಬೋಡಿ ಅಂಚೆ ಎಂಗಳು ಗುಳಿಗೆಲ್ಲ ಐತೆ ಎಡ್ಡೆಡುಲ್ಲ ಎಡ್ಡೆಡು ತ್ರಿಶೂಲ ಎಂಡ ಕೊಡ್ತೀನಿ ಹನುಮಂತೆಲ್ಲ ಎಲ್ಲ ಎಡ್ಡೆಡು ಬೇಗ ಬೇಗ ದೇಪಂಡ ಎಂಕ ಅವು ಉದ್ಘಾಟನೆ ಪಾರಂಡು ಒಂಜಿ ಮೋರಿದ ಉದ್ಘಾಟನೆ ಅಂದ ಅಗಲ ಸನ್ಮಾನ ಅಲ್ಪರ ಬೈದಿನಿ ಎಂಡ ಲಡಾಯಿ ಬೈದಿನಿ ಅತ್ತು ಐಕಾಗಲೇ ಕೊಂಚ ಗೌರವ ಕೂರ್ನಿ ಶಂಕರೇಶ್ ಕುಮಾರ್ಗೆ ನನ್ನೆಲ್ಲ ಪೋತಿದ್ದೀರಿ ಶಂಕರೇಶ್ ಕುಮಾರ್ಗೆ ಚೀಂಕ್ರೇಶ್ ಕುಮಾರ್ ಸನ್ಮಾನ ಅಂದೆ ರಡ್ಡು ಬನ್ನೋಡ ರಡ್ಡು ಬಂಡ ರಡ್ಡು ರಡ್ಡು ಬನ್ನಿ ರಡ್ಡು ಬರಲುದ ಪಾತ್ರ ಬನ್ನಿ ಬಾಕಿದ ನಿಖಿಲ್ ಬನ್ನಿ ಮೂಜಿನ ಸನ್ಮಾನ ಅಂದ ಬಾಜನ ಬಂದುಲೆ ಮಹಾಜನ ಬಂದುಲೆ ಮಹಾಜನ ಬಂದುಲೆ ಇನಿ ಚೀಂಕ್ರೇಶ್ ಕುಮಾರ್ ಆಡಳಿತ ನಿಖಲ್ ಮಾತ ಉಲ್ಲಾರು ಎಲ್ಲ ಎಂಚಿನ ಸಮಸ್ಯೆ ಬತ್ತಂಡಲ್ಲ ಇನ್ನು ಪರಿಹಾರ ಮಲ್ಪರ ಚೀಂಕ್ರೇಶ್ ಕುಮಾರ್ ತಯಾರುಳ್ಳಿ ಅಂದ ನಿಖಲ ಮಾತ್ರ ಬೆಂಬುಲಿ ಬೋಡು ಸಹಕಾರ ಬೋಡು ಅಂತ ಏನಂತ ಬೆಂಬಲಯ ಬೆಂಬುಲಿ ನಿಖಲ ಅರ್ಥ ಗೊತ್ತು ಜನ ಅಂಚ ಮಾತೇರಲ್ಲ ಆಶೀರ್ವಾದ ನಟ್ಟೊಂದು ಎಂಕ್ ಈ ಪೊರ್ತು ಕೊಂಚ ಸನ್ಮಾನ ಮಲ್ತೇರು ಎಣಲೆ ಕೊಂದಗಳಿಗೆ ತಿಂಜಾನಗ ಸನ್ಮಾನ ಮಲ್ಪಲಿ ಕೇಣೊಂದು ನಿಖಲ ನಟ್ಟೊಂದಿಲ್ಲ ಚೀಂಕ್ರೇಶ್ ಕುಮಾರಿಗೆ ಇಂದು ಧಿಕ್ಕಾರಾಡ್ದ ಅಂಚೆ ಇಂಚಿ ಪೋಪುನಿ ಏನ್ ಪೊರ್ಲುದ ಪಾತ್ರ ಬಂದಿರ್ದು ಅಂದ ಈಟಿಗೆ ಮುಗಿದುಜಿ ಅಂದ ಸನ್ಮಾನ ದೆತ್ತೊನ್ನಾಯಿ ನಿರೀಕ್ಷೆ ಮಲ್ಪಂದಿನಂಜಿ ಬೇತೆರೆ ಸೊತ್ತು ಅವು ಕೆಲವುದ ನೀರು ತೂಯರ ಬಲ್ಲಿ ಸಾಧಾರಣ ಒಂಜಾರು ಸೇರು ಬಂಗಾರ ಕೊಡ್ತು ಬೊಕ್ಕ ಎಂಕಿ ತೈನಿ ಒಂಜಾರು ಸೇರು ನೀರು ತೂಯರ ಬಲ್ಲಿ ನೀರ ಕಣ್ಣು ಮುಚ್ಚೋಡು ಕಣ್ಣು ಮುಚ್ಚಿದಿಜ್ಜೆ ಎಂಕ ಜನಕುಲ್ನ ಸಮಸ್ಯೆಯನ್ನು ತೋಂದು ಪೋಡ ಕಣ್ಣು ಮುಳ್ಳದಿ ಅಂಡ ಈ ಹುಡುಗಿಯರದ ಕ್ರಮ ಇಂಚಿನ ಗೊತ್ತುಂಡ ಉಂದೆನ್ ದೆತ್ತೊನ್ನಾಗ ಕಣ್ಣು ಮುಚ್ಚಿದ್ದು ಪೋಡು ಎಡ್ಡೆ ವಿಷಯ ಅವ ಕೈ ಕೈ ಮುಗಿಡ ಕೈ ಮುಗಿದು ಕಣ್ಣು ಮುಚ್ಚು ಒಂಜಿ ರಡ್ಡು ಬರ್ಪುನ ಒಂಜಿ ರಡ್ಡು ಒಂಜಿ ಐನು ಮುಟ್ಟ ಬರ್ಪುನ ಬರ್ಪುನ ಪನ್ನದುಕ ಎಂಜಿನ ಐನು ನಾಲ್ ಮೂಜಿ ರಡ್ಡು ಅಂಚಿ ಒಂಜಿ ರಡ್ಡು ಬನ್ನಿ ಇಂಚಿ ಹಿಡ್ದ ಒಂದು ಒಂದು ಎರಡು ಎರಡು ಮೂರು ಮೂರು ಗೋವಿಂದಾನಿ ಗೋವಿಂದ ಗೋವಿಂದಾನಿ ಗೋವಿಂದ ಓ ನಿಮ್ಮೇಲೆ ಕೇರಿದ್ದಾರೆ ಅಂದು ಅಪ್ಪಂದ ಹರಕೆ ಮಾಮಿ ಮತ್ತೆ ಅಂದು ಮಾಮಿ ಹರಕೆ ಸಂದ ಮನೆ ಓ ನಂಗೆ ಬೊಬ್ಬೆಗೆ ತಯ್ಯೋ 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 ತಿಳಿದು ತಿಳಿದು ಬಂದು ಬಿಡುದಿಲ್ಲ ತಯ್ಯೋ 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 ತಿಳಿದು ಬಂದು ಬಿಡುದಿಲ್ಲ ತಯ್ಯೋ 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 ಹೋಯ್ ದಾಗೆ ಅಂಚಂದು ಮೂರೊಂದು ವಿಶೇಷ ಕಾರ್ಯಕ್ರಮ ಓಂದು ಕೇಳಿದಾಂಡ ವರ್ಷಾವಧಿ ನಡಾವಳಿ ಉತ್ಸವ ಈ ಪೊಟ್ಟುಗನಗ ಮೂಲೊಂಜಿ ಪರಕೇನು ಮಾತ ಕೊಡ್ತೀರಿ ಓಂದು ಕೇಳಿದಾಂಡ ಕಂಚಿನ ಸೇವೆ ಅವೇ ಪ್ರಕಾರವಾದ ಭೂತ ಪೂಜೆ ಅವೇ ಪ್ರಕಾರವಾದ ತುಲಾಭಾರ ಸೇವೆ ಐಟ್ಲ ವಿಶೇಷ ಸೇವೆ ಒಂದು ಕೇಳಿದಾಂಡ ಕಂಚಿನ ಸೇವೆ ಈ ಪರಕೇನು ದಾಯ ಪನ್ಪೇರಿ ಎಂದು ಕೇಳಿದಾಂಡ ಮದಿಮೆಯಾದ ಏತು ವರ್ಷ ಕರಿಣಲ ಸಂತಾನ ಭಾಗ್ಯ ಆಪುಜಿ ಅವತ್ತಂದ ಇಲ್ಲೇ ಜೋಕುಲು ಹುಷಾರದಂತರಚಿನ ಪೊರ್ತುಡು ಏತು ಮತ್ತು ಮಂತನ ಗುಣವನ್ನ ಸಿಟ್ಟಿ ಪ್ರಂಜನ ಪೊರ್ತುಡು ವಾ ಸಂಸಾರ ಭಗವತೆಪ್ಪಿಗೆ ಕಂಚಿನ ಸೇವೆ ಕೊಪ್ಪೆಂದು ಪರಕೆ ಪನ್ಪೇರ ಅವೇ ಪ್ರಕಾರವಾದ ಸಂತಾನದಾತನಕ್ಕೆ ಸಂತಾನಾಪುಂಡು ಅನಾರೋಗ್ಯ ತಂಚಿನ ಬಾಲೆ ಹುಷಾರಾದ ಬರ್ಪುಂಡು ಅಲ್ತರ ಬೊಕ್ಕ ಕಂಚಿನ ಸೇವೆಯನ್ನು ಸಂದಾಯಿತ ಮಲ್ಪೋಡು ಐಟ್ಲಂಜಿ ದಿನ ಕ್ರಮ ಪನ್ಪಂಚಿನ ಉಂಡು ಏಪ ಅಂದು ಕೇಳಿದಂಡ ಭಗವತೆಪ್ಪಿಗೆ ಅಪ್ಪಂಚಿನ ವರ್ಷಾವಧಿ ನಡಾವಳಿ ಉತ್ಸವ ಈ ಪೊರ್ತುಗನಗ ಬಯ್ಯದ ಪೊರ್ತುಡು ಬಾಲೆಲ ಬಾಲೆದಪ್ಪೆ ಮೇಲ ದೇವಸ್ಥಾನ ಬರಡು ಐಟ್ಲಂಜಿ ಕ್ರಮ ಉಂಡು ಪಂಡೆತ್ತ ಆಣ್ ಬಾಲೆಂದಾನ ಮದಿಮೇನೈತ ಮಲ್ಪಡು ಪೊಣ್ಣು ಬಾಲೆಂದಾನ ಮದಿಮೇಲೈತ ಮಲ್ತದೆ ಬಯ್ಯದ ಪೊರ್ತುಡು ದೇವಸ್ಥಾನದ ಅಂಗಣ ಕಂಚಿದ ದೀಪದೀದಿ ಉಂಜಿ ಸ್ವಸ್ತಿಕ ಉಂಜಿಪಾಲ ಪಿಂಗಾರ ಉಂಜಿ ಚೆಂಡು ಮಲ್ಲಿಗೆ ದೀದಿ ಹುಲ್ಲಕಾರಣ ಮುಟ್ಟ ಜಾಗರಣೆ ಕುಳ್ಳುಡು ಹುಲ್ಲಕಾರಣದ ಪೊರ್ತುಡು ಅಪ್ಪೆ ಭಗವತಿನ ಬಲಿಮೂರ್ತಿಲ ಅಂಚನೆ ನಾಲ್ವರು ಶಕ್ತಿಲ್ಲ ಬಲಿಮೂರ್ತಿ ದರ್ಶನ ಬಲಿಲ ಆಪ್ರಂತಿನ ಪೊರ್ತುಡು ಬಾಲ್ಯದಪ್ಪೆ ಬಾಲೆನ ಬತ್ತೊಂದು ಮೂಜಿ ಸುತ್ತು ದೇವಸ್ಥಾನಕ್ಕೂ ಬಲಿ ಬರ್ತದೆ ಬಾಲ್ಯ ಕೈಟಿ ಪುಣ್ಯಪಾನ ಪಾಣಂದಾಂಡ ಕಂಚಿಲು ಸೇವೆ ಸಂದಾಯಿತಾಪುಂಡು ಅಂಚಾದಿಪುನಗ ಈ ನಡಾವಳಿದ ಉತ್ಸಾಹದ ಪೊರ್ತುಡು ಸಂಸಾರ ಸಮೇತರಾದ ಬತ್ತದರತ್ತ ಒಲ್ತು ಬತ್ತರ ದಾನೆ ಬತ್ತರ ಮಕ್ಕಳ ವಿಚಾರ ತೇಜತ್ತಿ ಕರವೂರದ ಮಣ್ಣಿಡ್ದು ಬತ್ತಿನಯ್ಯ ಎನ್ನ ತಂಗಡಿ ಬಾಲಪ್ಪನ ಕೊರ್ತುಡು ಬಾಯಿ ಬರೊಂದಿಜ್ಜಾಂಡು ಭಗವತಿ ಅಪ್ಪನ ಕ್ಷೇತ್ರಕ್ಕೆ ಪರಕೆ ಕೊರ್ಪ ಪರಕೆನ ಪಂಡ ಆ ಪರಕೆ ನೀನು ಸಂದ ಒಂದು ಸಂಸಾರ ಒಟ್ಟು ಸೇರೊಂದು ಬರ್ತದೆ ಪರಕೆನ ಸಂದಾಯಿತ ಪರ ಬರ್ತದಾರೆ ಅಂಚಂದಾಂಡ ಆ ಬಾಲೆಗೆ ಮದಿಮೆ ತೋಜನತ್ತ ಆಣಲ ಮಲ್ಲೆತ್ತಿ ಒಂಜಿ ಕಷ್ಟಕಾಲ ಬತ್ತಿರಂಚಿನ ಪೊರ್ತುಡು ಪರಕೆ ಪನೀರ ಒಂಜಿ ಕಾಲಗೆ ಸಂದಾಯಿತ ಮಲ್ಪರ ಒಂಜಿ ಕಾಲಗೆ ಅಂಚನೆ ಕಾಸಿತ್ತನಾಗೆ ಕಾಶಿಯಾತ್ರೆ ಮಲ್ಪರ ಅಪಜತ್ತ ಅಂಚಿನ ಅಲ್ಪ ದಾದನಿಕ್ಲ ಕುಟುಂಬ ಸಂಸಾರಡು ದಾದನಂಜಿ ತಪ್ಪದ ನಡೆದ ಪೋಂಡಲ ಕಾಲ ಮೀರಿದ ಪೋಂಡಲ ಈ ಪೊರ್ತುಗಾನಗ ದೇವಸ್ಥಾನ ಬರ್ತದರಿ ಸಂತೋಷರು ಕೊರ್ನಂಚಿನ ಸೇವೆ ಆ ಕೊರ್ನಂಚಿನ ಸೇವೆನಿ ಅಪ್ಪೆ ಭಗವತಿನ ನಾರದ ದೈವೆಲ್ಲ ಸಂತೋಷರು ಸ್ವೀಕಾರ ಮಲ್ತೊಂದು ನನಮಿತ್ತಿಗೆ ಆ ಬಾಲೆಗಳ ನಿಗಲ ಕುಟುಂಬ ಸಂಸಾರ ವರ್ಪಂಚಿನ ಅವಂಜಿ ಕಷ್ಟದೋಷ ದೂರ ಮಲ್ತು ಕೊರ್ದು ನನಮಿತ್ತಿಗೆ ಆ ಭಗವತಪ್ಪೆ ಬೆರಿಸಾಯತ್ ಸಂಸಾರ ರಕ್ಷಣೆ ಮಲ್ತೊಂದು ಬರಡು ಒಂದು ಪ್ರಾರ್ಥನೆ ಮಲ್ಪುಣಿ ಅಂಚೆನೆ ಮೂಲು ಕೊರ್ಪಣಂಚಿನ ಮಂಜಲ್ಲ ಪುಡಿತ ಪ್ರಸಾದ ಐಟ್ಲಂಜಿ ವಿಶೇಷತೆಯಿಂದ ಪರ್ಪಣಂಚಿನ ಉಂಡು ಇಂಚ ಅಂದ ಕೇಳಿದಾಂಡ ಬಡವೇರಿಗೆ ಬಂಗಾರದ ಪಡಿಲ ಅಂದೆ ಆತ ಮಾತ್ರ ತಂದೆ ಏರ ಅನಾರೋಗ್ಯ ಬಂದು ಕೈ ಮುಗಿಯರ ಬರ್ಪೇರ ಅಕ್ಲೆ ಇಂದು ಮದ್ದದ ಪರಿಣಾಮನ ಕೊರ್ಪುಂಡು ಅಂಚನೆ ಅನ್ಯಾಯ ನಿಂತ ಬಚ್ಚನಕ್ಲೆಗೆ ಇಂದು ವಿಷದ ಪಡಿಯಾದ ಪರಿಣಾಮನ ಕೊರ್ಪುಂಡು ಅಂಚಾದಿಪ್ಪನಾಗ ಈ ಇಲ್ಲ ಹಿರಿಯರ ನಕ್ಲೇರಿ ಪ್ರಸಾದನಿಗೆ ತಂದೆ ತಾವಂದರೆ ಪನ್ನಿನಿಂಚಿನ ಪರಕೆನ ಸಂದಾಯಿತ ಮತ್ತು ಲೆಕ್ಕಾಂಡಿ ಅಂಚೆ ಅಂದ ಸಂಸಾರದೊಟ್ಟಿಗೆ ಆರಡ್ಡು ಪುಂಜಲಿನ ತೂನಗ ಬಾರಿ ವಿಶೇಷ ತೋಜುನತ್ತ ವಿಶೇಷ ತೋಜುನಯ್ಯ ಅದನ್ನ ತೆರಿಯಿಂದ ತಪ್ಪು ಮಲ್ತೇರೆ ಅಲ್ಲ ಈ ಸ್ಥಿತಿ ಕುಲ್ಲೇರು ಏನೊಂಜಿ ಸಾರಿ ಮಲ್ಪು ಅವು ಎಂಚ ಅಂದ ಕೇಳಿದಾಂಡ ಅಕಲ ಮೋನೆ ತೂದಾನಗನೆ ಪನ್ಪುಂಡು ಗುರು ಹಿರಿಯರೇನಿ ದೈವ ದೇವರನ್ನು ದಂಟದ ನಡತಿನಾವರ ಈ ಸ್ಥಿತಿ ಆಗ್ಲೇ ಬರ್ತದೆ ಅಂಚಂದಿ ಭಗವತೆಪ್ಪೆ ಸನ್ನಿಧಾನಕ್ಕೆ ಬಂದಾಗ ಬತ್ತಿನ ಜನ ಕಷ್ಟನ್ನು ದೂರ ಮಲ್ತ ಕೊರಲೆ ಎಂದು ಮನದಿ ಶ್ರದ್ಧಾ ಭಕ್ತರಿ ಕೈ ಮುಗಿಂದಾಂಡ ಇದೇ ಬತ್ತಿನ ವಾ ಕೆಲಸ ಇನ್ನು ಮುಟ್ಟ ಪುಟ್ಟುಲಾತಜಿ ಐಕ ಬೋಡಿತ್ತಿನ ಬೆಲೆಯನ್ನು ದೇವರು ಕೊರ್ಪೇರಿ ಅಂಚಾಜಿಪ್ನಾಗ ಈ ಕಾಲವು ಬತ್ತಿನೇದ ಬಕ್ಕ ಮುಕ್ಕಳು ಜೀವನ ಮತ್ತಿನ ತಪ್ಪು ಇಂಚಿನ ಇತ್ತನಲ್ಲ ಆ ಭಗವತಪ್ಪೆ ಅಂಚನೆ ನಾರದೇವರ ಕ್ಷಮೆಯನ್ನು ಕೊರ್ದು ನನಮಿತ್ತಿಗೆ ಮುಕ್ಕಳ ಜೀವನ ಶ್ರೇಯಸ್ಸ ಹಾಪಲೆಕ್ಕ ಆ ಭಗವತಪ್ಪೆ ಅನುಗ್ರಹ ಮಾತ್ರ ಕೊಡೊಂದು ತಿಳಿತ. ತಾವಂದರೆ ಪರಕೆನ ಮಾತ ಸಂದಾಯಿತ ಮಂತ್ರೆ ಕಾಣಿ ಅಂಚಾದಿಪ್ಪಗ ನನ್ನ ವೇಳೆ ಮೀರಿ ಒಂದು ಬರ್ಪುಡು ಅಮೃತ ಕಲೆಗಳು ಪಿದನಂಚಿನ ಸುತ್ತಬಲಿ ಅಮೃತ ಕಲೆ ಗುಂಡು ಸೇರಲಿ. ಅಮ್ಮ ಬಾವಾ ಅಂಗಡಿ ತೂಯರ ಪರಕೆ ಪನ್ಪಿನವು ಮುಖ್ಯ ನೀನು ಊಟವು ನಾವು ಮಲ್ಲ ಮನ್ಸಿನಂಚಿನ ತಪ್ಪುಗೂ ಓಡಾದು ದೇವರ ಶಿಕ್ಷೆಯನ್ನು ಕೊರಿಯರು ಪರಿಹಾರನಾರೇ ಕೊರಿಯರು ಆತು ಮಾತ್ರ ದೂರದ ಊರುಗು ಬತ್ತದು ಈ ಕಂಚಿಲ್ದ ಪರಕೆ ಪನ್ಪಿನಂಚಿನ ಪುರ್ಲುದ ಕಥಾಭಾಗನು ಗೊಬ್ಬರ ಅವಕಾಶ ಮಲ್ತು ಕೊರಿನೆಂಚಿನ ಮಾತೆರೆಗ್ಲ ಸ್ಥಳನಿಯರು ಕೊರಿಯರ ಅಕ್ಲೆಗ್ಲ ನಮ್ಮ ನಮ್ಮೊಂದು ಬತ್ತಿನಂಚಿನ ಭಗವತಿ ಅಪ್ಪೆಲ ಜಗದಂಬಾ ಮಾತೆಲ ಆಯುಷ್ಯ ಆರೋಗ್ಯ ಸುಖ ಸಂಪತ್ತು ಕೊರದು ಕಾಪಾಡಡು ಬನ್ನದು ದೇವೆರಡ ನಟ್ಟು ಒಟ್ಟಿಗೆ ಮಂಗಳನು ಪನಿಯರೆ ಭಾಗವತೆರಡ ಅಪ್ಪನೇನು ಕೇಳೊಂದ ಭದ್ರಂ ಶುಭಂ ಮಂಗಳ ಬೈದಿನ ಭಕ್ತ ಮಹಾಶಯ ವಿನಂತಿ ಅಲ್ಲೂ ಸ್ಟೇಷನ್ ದಡೆ ಪೋರೆ ಬಸ್ತ ವ್ಯವಸ್ಥೆ ಉಂಡು ಸ್ಟೇಷನ್ ದಡೆ ಮುಟ್ಟ ಪೋರೆ ದಯದೀದು ನಿಕುಲು ಆ ಬಸ್ಸನ್ನು ಉಪಯೋಗ ಮಲ್ಪೊಡು ಬಂದು ಎಂಕುಲು ಬೈದಿನ ಭಕ್ತ ಮಹಾಶಯಕ್ಕೆ ಏನೊಂದಿಲ್ಲ ಕದಂ ಟ್ರಾವೆಲ್ಸ್ ಪನ್ಪಿನ ಬಸ್ ಆ ನಮ್ಮ ಮೋರಿದೇಟೆ ಎಂಡುಡು ಉಂತುದುಂಡು ಹೊಸ ರೋಡು ಎಂಡುಡು ಉಂತುದುಂಡು ದಯದೀದು ಬೈದಿನ ಭಕ್ತ ಮಹಾಶಯರು ಈ ಒಂಜಿ ವ್ಯವಸ್ಥೆ ನಿಕಲು ಸದುಪಯೋಗ ಮಲ್ಪೊಡು ಬಂದು ಎಂಕುಲು ಮಂದಿರದ ಪರವಾದ ಅಂಚನೆ ಸಮಿತಿದ ಪರವಾದ ನಿಕಲ್ಡ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಸ್ವಯಂ ಸೇವಕಾಡ ವಿನಂತಿ ದಯದೀದು ಮಾತೆರ್ಲ ಉಂತಡು ದೇಬಂಡ ನೀ ರಂಗಸ್ಥಳ ಗಿರ್ಪುನ ಏಕಲ್ಲ ಕಾರ್ಯಕ್ರಮ ಉಂಡು ಐಕ ನಿಕಲ್ನ ಸಂಪೂರ್ಣ ಸಹಕಾರ ಕೊರಡು ಬಂದು ಏಕಲ್ಲ ಕಾರ್ಯಕರ್ತರಡ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಮಹಿಳಾ ಕಾರ್ಯಕರ್ತಿರ್ಲ ಆ ಚೇರನ್ನು ಪೂರವಂತೆ ಸೈಡು ದಿವೋಡು ಬಂದು ನಿಕಲ್ಡಕ್ಕೆ ಏನೊಂದಿಲ್ಲ. ಮಾತಾ ಕಾರ್ಯಕರ್ತರು ಸ್ವಯಂ ಸೇವಕರು ಅಕಲ್ಲಕಲ್ಲ ಬೇಲೆಯನ್ನು ಮಲ್ಪೋಡು ಬಂದೆಂಕಲು ಏನೊಂದಿಲ್ಲ. ಏರಾಂಡಲ ಅನ್ನದಾನದ ಸೇವೆನಿಗೆ ತಂತ್ರ ಬಾಕಿ ತಿಂದ ದಯದೀದಲು ಅನ್ನದಾನದ ಕೌಂಟರ್ಲ ಚಾಲುಂಡು ಆಯ್ನಾತು ಪ್ರೇಕ ಅನ್ನದಾನದ ಪ್ರಸಾದನ ಸ್ವೀಕಾರ ಮಲ್ಪುಲೆ. ಒಂಜಿ ವೇಳೆಗೂ ಒಂಜಿ ಟ್ರಿಪ್ ಪುಲ್ಲಾಂಡ ಕುಡೊಂಜಿ ಟ್ರಿಪ್ಪುಲ ಬಸ್ ಬರ್ಪುಂಡು. ಗೋವಿಂದಾನಿ ಗೋವಿಂದ ಗೋವಿಂದ. ಪರಮೇಶ್ವರ ಮುನ್ನೋರ್ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಗೋವಿಂದ. ಪರಮೇಶ್ವರ ಮುನ್ನೋರ್ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಗೋವಿಂದ. ರಾಜೇಶ್ವರ ಮುನ್ನೋರ್ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಗೋವಿಂದ. ದಾಮಿಕ ಮುನ್ನೋರ್ ಚರಣಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಗೋವಿಂದ. ದೈವ ದೇವರುಗಳ ಚರಣಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಗೋವಿಂದ. ರಮಣ ಗೋವಿಂದಾನಿ ಗೋವಿಂದ ಗೋವಿಂದ.